ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಕೈವಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟನೆ, ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಇಕ್ಲಿಕ್ಕೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟನೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಕೈವಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟನೆ, ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಇಕ್ಲಿಕ್ಕೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟನೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಕೈವಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟನೆ, ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ತುಳುವ ಜಗತ್ತದ ವಿಶ್ವರೂಪ ತುಳುವಲ್ ರೇಡಿಯೋದ ಎದುರು ಕುಲ್ಲೊಂದು ಲೇಸುಗೆ ಕೆಬಿಯಾಪಿ ನಂಚಿನ ಮಾತ ಸೋತ್ರು ಬಂದುಲೆಗೆ ಪುಡ್ಯ ಪಾಡೊಂದುಲ್ಲೆ ಯಾನು ಶ್ರೀನಿವಾಸ ಆಳ್ವ ಕಲತೂರು. ಬಂದುಲೆ, ಕರಿನ ಕೆಲವೊಂಜಿ ತಿಂಗೊಲುರ್ದು ಬಕ್ಕ ಪ್ರತಿ ತಿಂಗೊಲುಲ ಒಂಜತ್ತಿನ ಒಂಜಿ ಲೇಸುಲೆನ ಮಲ್ತೊಂದು ತುಳುವೆರೆನ ಉಡಲ್ ಗೆಂದಿನಂಚಿನ ಒಂಜೇ ಒಂಜಿ radio channel Tulu world radio channel. ನರಮಣಿಗೆ ಇಲ್ಲುಪಿದಡಿಯರ ಆಯ್ದನಲ ತನ್ಕಲೆ ಬಂಜಿದ ಉಳೈ ದೆಂಗುದಿತ್ತಿನಂಚಿನ ವಿಚಾರಲೇನು ಪತ್ತು ಜನಕುಲೆನ ಕೆಬಿಕಿ ಎತ್ತಾವು ನಂಚಿನ ಒಂಜೇ ಒಂಜಿ ಲೇಸು ಪಂಡ ಅವೇ ತುಳುವರ್ಲ್ಡ್ ರೇಡಿಯೋದ ಪೊರ್ಲ ಲೇಸು. ಬಿಸು ಪರ್ಬೊಡ್ದು ಬೊಕ್ಕ ಬೇತೆ ಬೇತೆ ಲೇಸದ ಒಟ್ಟುಗು ಊರ ಪರ ಊರ ಪಿದಯೂರ ಕಿನ್ಯ ಮಲ್ಲ ಸಾಹಿತಿ ವಿದ್ವಾಂಸರೇನು ಒಟ್ಟು ಸೇರಾದ ಮಲ್ಪುನಂಚಿನ ಇನಿತ ಈ ಆಟಿದ ಲೇಸುಗಳ ಉಮೇದು ಕೊರ್ತುಂಡು. ಆಟಿ ಆಡಂಡ ಸೋಣ ಓಡುಂಡು, ಆಟಿದ ದೊಂಬುಗು ಆನದ ಬೆರಿಪಿಡವು, ಆಟಿದ ತೆಡಿಲಿಗು ಅಟ್ಟ ಜರಿವು, ಸೋಣದ ತೆಡಿಲಿಗು ಸೊಂಟ ಪೊಲಿವು ಪನ್ಪಿನ ಹಿರಿಯಾಕ್ಲೆನ ಪಾತೆರದ ಉಳ ತೆರ್ಲಿನು ತೆರಿನಕ್ಲೆ ತೆರುವಿರು ಪಂದು ಪಂಡಲ ತಪ್ಪಾವಂದು. ಅಂಚಿತ್ತಿನ ಕೆಲವೊಂಜಿ ವಿಚಾರಲೇನು ಲೋಕಗೊರ್ಮೆ ತೆರಿಪಾನವೇ ತುಳುವಲ್ ರೇಡಿಯೋದ ಮಾಮಲ್ಲ ಪುದೆಯಾದುಂಡು ಪಂದು ನಿಗ್ಲಿಗೆ ತೆರಿಪಾವೊಂದು ಇನಿತನ್ ಲೇಸಿದ ಆಟಿದ ಅಟ್ಟಣೆನು ಶುರು ಮಲ್ತೊಂದುಲ್ಲ. ಇಕ್ಲಿಕ್ಕೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟನೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಕೈವಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟನೆ, ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಕತ್ತಲೆ ಸಾದಿಗ್ ಬೊಳ್ಪುದ ಜೀಟಿಗೆ ಪತ್ತದ ತೋಜಾಲ. ಕತ್ತಲೆ ಸಾದಿಗ್ ಬೊಳ್ಪುದ ಜೀಟಿಗೆ ಪತ್ತದ ತೋಜಾಲ. ಬೇಸ್ಯದ ಬೆಂಗೆಗ್ ಪನಿ ಬರ್ಸಾದ ಮಂದೆನ್ ತಣಿಪಾಲ. ಬೇಸ್ಯದ ಬೆಂಗೆಗ್ ಪನಿ ಬರ್ಸಾದ ಮಂದೆನ್ ತಣಿಪಾಲ, ಮಂದೆನ್ ತಣಿಪಾಲ. ಕತ್ತಲೆ ಸಾದಿಗ್ ಬೊಳ್ಪುದ ಜೀಟಿಗೆ ಪತ್ತದ ತೋಜಾಲ. ಬರೆಲುನ ಊರುಡೆ ಪರಿಪುನ ನಿರ್ಮಲ ನೀರುದ ಸುದೆಯಾಲ. ಬರೆಲುನ ಊರುಡೆ ಪರಿಪುನ ನಿರ್ಮಲ ನೀರುದ ಸುದೆಯಾಲ. ಆಸರು ಬೇಸರು ಮಾಜಾದೆ ಪಲಲೇಸನೆ ಒದಗಾಲ. ಆಸರು ಬೇಸರು ಮಾಜಾದೆ ಪಲಲೇಸನೆ ಒದಗಾಲ, ಲೇಸನೆ ಒದಗಾಲ. ಕತ್ತಲೆ ಸಾದಿಗು ಬೊಳ್ಪುದ ಜೀಟಿಗೆ ಪತ್ತದು ತೋಜಾಲ. ಬೇಸ್ಯದ ಬೇಂಗೆಗು ಪನಿ ಬರಸಾದು ಮಂದೆನು ತಣಿಪಾಲ, ಮಂದೆನು ತಣಿಪಾಲ. ಕತ್ತಲೆ ಸಾದಿಗು ಬೊಳ್ಪುದ ಜೀಟಿಗೆ ಪತ್ತದು ತೋಜಾಲ. ಪಯಣದ ಪಾಪುಗು ಕೈ ಸಾಂಗಾದು ಕೈ ಕೊರು ನಡಪಾಲ. ಪಯಣದ ಪಾಪುಗು ಕೈ ಸಾಂಗಾದು ಕೈ ಕೊರು ನಡಪಾಲ. ವಾಮದ ಅಭಯೋ ಉಪ್ಪಡು ಭಕ್ತರೆ ನೆತ್ತಿಡು ಏ ಪಾಲ. ವಾಮದ ಅಭಯೋ ಉಪ್ಪಡು ಭಕ್ತರೆ ನೆತ್ತಿಡು ಏ ಪಾಲ. ಮಂದೆನು ತಣಿಪಾಲ. ಕತ್ತಲೆ ಸಾದಿಗು ಬೊಳ್ಪುದ ಜೀಟಿಗೆ ಪತ್ತದು ತೋಜಾಲ. ಶಬ್ದೊಳೆ ನಡುಟು ಓಂಕಾರಾದ ಶಾಂತಿನು ಒದಗಾಲ. ಶಬ್ದೊಳೆ ನಡುಟು ಓಂಕಾರಾದ ಶಾಂತಿನು ಒದಗಾಲ. ಧರ್ಮದ ಮರಟು ಪುಣ್ಯದ ಪರಂದನು ನಿತ್ಯೊಲ ಒದಗಾಲ. ಧರ್ಮದ ಮರಟು ಪುಣ್ಯದ ಪರಂದನು ನಿತ್ಯೊಲ ಒದಗಾಲ, ನಿತ್ಯೊಲ ಒದಗಾಲ. ಕತ್ತಲೆ ಸಾದಿಗು ಬೊಳ್ಪುದ ಜೀಟಿಗೆ ಪತ್ತದು ತೋಜಾಲ. ಬೇಸ್ಯದ ಬೇಂಗೆಗು ಪನಿ ಬರಸಾದು ಮಂದೆನು ತಣಿಪಾಲ, ಮಂದೆನು ತಣಿಪಾಲ. ಕತ್ತಲೆ ಸಾದಿಗು ಬೊಳ್ಪುದ ಜೀಟಿಗೆ ಪತ್ತದು ತೋಜಾಲ. ಆಪಿನ ಪೋಪಿನ ತಪ್ಪುಲ ಒಪ್ಪುಲ ಅರ್ಪಿತ ಸನ್ನಿಧಿಗ್. ಆಪಿನ ಪೋಪಿನ ತಪ್ಪುಲ ಒಪ್ಪುಲ ಅರ್ಪಿತ ಸನ್ನಿಧಿಗ್. ತೂಪಿನ ಮಾಯೊದ ದಿಟ್ಟಿಗ್ ಸರ್ವೊಲ ಗೋಚರೊಡಿತ್ತಿನವು. ತೂಪಿನ ಮಾಯೊದ ದಿಟ್ಟಿಗ್ ಸರ್ವೊಲ ಗೋಚರೊಡಿತ್ತಿನವು, ಗೋಚರೊಡಿತ್ತಿನವು. ಕತ್ತಲೆ ಸಾದಿಗು ಬೊಳ್ಪುದ ಜೀಟಿಗೆ ಪತ್ತದು ತೋಜಾಲ. ಕತ್ತಲೆ ಸಾದಿಗು ಬೊಳ್ಪುದ ಜೀಟಿಗೆ ಪತ್ತದು ತೋಜಾಲ. ಬೇಸ್ಯದ ಬೇಂಗೆಗು ಪನಿ ಬರಸಾದು ಮಂದೆನು ತಣಿಪಾಲ. ಕತ್ತಲೆ ಸಾದಿಗು ಬೊಳ್ಪುದ ಜೀಟಿಗೆ ಪತ್ತದು ತೋಜಾಲ. ಬೇಸ್ಯದ ಬೇಂಗೆಗು ಪನಿ ಬರಸಾದು ಮಂದೆನು ತಣಿಪಾಲ, ಮಂದೆನು ತಣಿಪಾಲ. ಕತ್ತಲೆ ಸಾದಿಗು ಬೊಳ್ಪುದ ಜೀಟಿಗೆ ಪತ್ತದು ತೋಜಾಲ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ದೈವೊಲು ಗಟ್ಟೊಣ ಏರುನ ಪೊಟ್ಟುಗೆ, ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಸೋತ್ರಳೆ ಇನಿತ ಲೇಸುದ ಗುರಿಕಾರ್ ಮೆದ ಸಿರಿ ಗದ್ದಿಗೆಡುಕುಳ್ಳೊಂದು ಲೇಸುಗು ಪೊರ್ಲು ತೋಜಾವುನಾರು ಪೂವರಿ ತುಳು ಪತ್ರಿಕೆದ ಸಂಪಳಿಕೆದಾರ ಐನಂಚಿನ ವಿಜಯಕುಮಾರ್ ಹೆಬ್ಬಾರ್ ಬೈಲ್ ಅವೇ ರೀತಿ ಲೇಸದ ಉದಿಪನನು ಮಲ್ಪುನಂಚಿನ ಕನರಾಡಿ ವಾದಿರಾಜ ಭಟ್ಟ ಮೇರೆನ್ಲ ಅತ್ತಂದೆ ಲೇಸರು ಪಾಲ್ಪಡೆಪಿನಂಚಿನ ಕಿನ್ಯ ಮಲ್ಲ ಪರ ಊರ ಪಿದಯೂರ ಮಾತ ಸಾಹಿತಿ ವಿದ್ವಾಂಸರೇನು ಮೋಕೆಡು ಎದುಕೊಣೊಂದು ಇನಿ ಎನ್ನ ಒಟ್ಟುಗು ಲೇಸದ ಸುಧಾರಿಕೆಡು ಪಾಲ್ಪಡೆಪಿನಂಚಿನ ರಾಜಶ್ರೀ ಟಿ ರೈ ಪೆರ್ಲಾ ಮೇರೆನ್ಲ ಮೋಕೆಡು ಎದುಕೊಣೊಂದುಲ್ಲೆ. ಪುಡ್ಯೊಂಡೆ ರಾಜಶ್ರೀ ರೈ ಕುಲೆ. ಸುಲ್ಮೆಲು ಶ್ರೀನಿವಾಸನ್ನ ಪೊರ್ಲ ಕಜ್ಜದ ಚಾವಡಿ ಕುಲ್ದಿನ ಮಲ್ಲ ಬಿನ್ನೆರೆ ಅಂಚೆನೆ ಅಕುಲೆ ಪಾತೆರಕ್ಕೆ ನೀರೆ ಕೊಂಡೆಕೆ ಬಿಮಲ್ತುದು ಕಾಪುನ ಮಾತ ತುಳು ವರ್ಲ್ಡ್ ರೇಡಿಯೋದ ಶ್ರೋತೃ ಬಂದುಲೆಗ್ ಸೊಲ್ಮೆಲು. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ದೈವಲು ಗಟ್ಟುನ ಏರುನ ಪೊಟ್ಟುಗೆ, ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ರಾಜಶ್ರೀ ರೈಕುಳೆ, ಇನಿತ ನಮ್ಮ ಈ ಲೇಸದ ಆಟಿದ ಅಟ್ಟಣೆದ ಉಲತಿರ್ಲು ದಾದ ಪಂಡದು ಆಟಿ ತಿಂಗಳೋಡು ನಮ್ಮ ಪೆರಿಯಾಕ್ಲು ವಾ ರೀತಿದ ಕಷ್ಟ ನಷ್ಟಲೇನು ಅನುಭವಿಸೊಂದುಲ್ಲೇರು. ಆ ಕಷ್ಟ ನಷ್ಟಲೆಗ್ ಆ ತಿಂಗೊಳುದ ಬರ್ಪಿನಂಚಿನ ಸಿರ್ಕಿ ಸಂಕಟಲೆಗ್ ವಾ ರೀತಿದ ಮರ್ದಲೇನು ಮಲ್ತೊಂದಿತ್ತೇರು, ಸರ್ರದ ಬಡವು ಬಾಜಲೇನು ಎಂಚ ತಗ್ಗವೊಂದಿತ್ತೇರು ಪಂದು ಕೆಲವೊಂಜಿ ಉರತಿರ್ಲದ ಪಾತೆರನು ನಮ್ಮ ಸೋತ್ರಲೆಗ್ ತೆರಿಪಾಗತ್ತೆ. ಶ್ರೀನಿವಾಸನ, ನಮ್ಮ ಇತ್ತೆ ಆಚರಣೆ ಬಂದು ದಾದೇನು ಪನ್ಪನ ಅವು ಈ ಪ್ರದೇಶದ ಪ್ರಾಕೃತಿಕ ಅದನ್ನ ಪ್ರಕೃತಿನ ಆಧಾರಿತ ಜೀವನ ಪದ್ಧತಿ. ಆಯಾಯ ಕಾಲಗ್ ಒಪ್ಪು ನಂಚಿನ ಆಚಾರ ವಿಚಾರಲಿನ ನಮ್ಮ ಹಿರಿಯಕ್ಲು ಅನುಸರಿಸಾವೊಂದು ನಮಕ್ ಪಾಡ್ದು ಕೊರಿನ ಪಾವಡೆದ ತಾದಿ ಮೂಲು ಪುಸ್ಕಟೆ ಪಂಪಿನವು ದಾಲ ಇಜ್ಜತೆ. ನಮ್ಮ ನಡುಟು ಇತ್ತೆ ದಾದಾತನ ಪಂಡ ಆಚರಣೆ ಬುಕ್ಕ ಹಬ್ಬ ತನ್ನ ಪರ್ಬೋಗ್ಲು ಮುದೆತ ನಡುತ್ತ ವ್ಯತ್ಯಾಸನೇ ಗೊತ್ತಾವೊಂದಿಜ್ಜಿ. ಮಾತ ಆಚರಣೆಗುಳ್ಳ ಹಬ್ಬ ಅತ್ತತೆ, ಆಡ ಮಾತ ಹಬ್ಬಗುಳ್ಳ ಒಂಜಿ ಆಚರಣೆ ಐತಿ. ಈ ಸೂಕ್ಷ್ಮನ ನಮ್ಮ ಮನಸ್ಸಿಗೆ ಗೆತ್ತ ನೋಡು. ಒಂಜಿ ಎಲ್ಲಿ ಉದಾಹರಣೆ ಪನ್ಪೆಕೇನ್ಲಿ, ನಮ್ಮ ಸೀರ್ತೊಮೀಪ ಅವು ಒಂಜಿ ಭಕ್ತಿ ಭಕ್ತಿ ಸೇರಿನಂಚಿನ ಆಚರಣೆ. ಅವೇ ದಿನಾಲ ನಮ್ಮ ಮೀಪು ಜನ, ಅವು ನಮ್ಮ ದಿನತ್ತ ಕೆರ್ಮ ಮೀಪುನೆ ಮೀಪುನೇನೆ ಅತೆ ವ್ಯತ್ಯಾಸ ಉಂಡು. ನಮ್ಮ ಐನು ತೆರಿಯ ನೋಡು. ಅಂಚ ತೂಂಡ ಈ ಸರ್ತಿ ನಮ್ಮ ನಮ್ಮ ಹಿರಿಯಕುಲೆನ ಆಟಿದ ಬಂಗದಾದ ಪಂದು ಸಮೋಟೆ ತೆರಿಯ ತುಲೆ. ಏಪ ಕೊರೋನಾ ಪನ್ಪಿನ ಮಾರಿ ಸೀಕ್ ನಮ್ಮ ನಡುಕ್ಕು ಜತ್ತಂಡ ನಮಕ್ ಆಟಿ ಅತ್ತಂಡಲ ಆಟಿ ತಲೆಕನೇ ಅದು ಪೋಂಡು. ಬರ್ಸ ಕೀರಿಗುಟ್ಟದು ಬರಡು ಬರಂದೆ ಪಡು ನಮನು ಈ ಸೀಕ್ ಇಲ್ಲದೊಲೈ ಕಟ್ಟುಪಾಡ್ದಂಡು. ಪಿದಾಯಿದ ತೆನಸು ಕೈದಾಂಡು ಬೆರ್ತೆಕ್ ಬಿತ್ತಲದ ಬುಳೆಯಿನ ತಪ್ಪು ತಜಂಕ್ ತಿನಿಯರೆ ಸುರು ಮಲ್ತ. ಪಾಪತ್ತು ಬಡಪತ್ತು ಪಂಡ ದಾದಂದು ನಮಕ್ ಇತ್ತೆ ಸರೀಟೆ ತೆರಿಂಡು. ಆಟಿ ಪಂಡ ಅಜ್ಪತ್ನಾಲು ಬಗೆತ್ತ ಅಟಿಲು ಮಲ್ತದು ಒಂಜಿ ಉದ್ದ ಭಾಷಣ ಮಲ್ತದು ಮುಗಿಪ್ಪುನೇನಂದು ಎನ್ನದಿತ್ತ. ಇತ್ತೆ ನಮಕ್ ನಿಜವಾಯಿನ ಆಟಿದ ಬೇನೆ ಇಂಚಿನ ನಂದು ಗೊತ್ತಾಂಡ ಅವು ಮುಟ್ಟನಿಲ್ಲ ತಟ್ಟನಿಲ್ಲ. ಆಟಿ ತಿಂಗಳದ ಕೆಲವೊಂಜಿ ವಿಚಾರಲೇನು ನಮ್ಮ ಸೋತ್ರಲೆಗ್ ತೆರಿಪಾಯಿ ನಂಚಿನ ಇರೇಗ್ಲ ಸೊಲ್ಮೇಲು. ಸೋತ್ರಲೆ, ಲೇಸದ ಎಡೆ ಎಡೆಟ್ ನನ್ನಲಾತ್ ಆಟಿ ತಿಂಗಳುದ ಬಗ್ಗೆ ನಿಕ್ಲೆಗ್ ಪೊಲಬು ಪುಟ್ಟ ಒಂದು ಇತ್ತೆ ಇನಿತ ಈ ಲೇಸನು ಸುರು ಮಲ್ತೊಂದುಲ್ಲ. ಮಾತೆರೆಗ್ಲ ಕುಡರ ಪುಡ್ಯೊಂದು ಲೇಸುಗ್ ಕೆಬಿಯಾಲೆ ಪಂಡ್ದು ನಿಕ್ಲೆಡ ಮೋಕೆಡು ಭಿನ್ನೈತೊಂದುಲ್ಲ. ತುಳುವೆರೆ ಬಂಗೊದ ತಿಂಗೊಳು. ಇಕ್ಲಿಕ್ಕೇನಂದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ದೈವಲು ಗಟ್ಟುನ ಏರುನ ಪೊಟ್ಟುಗೆ, ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಮೋಕೆದ ಬಂಧುಲೆ, ಇನಿ ನಮ್ಮ ಈ ಪೊರ್ಲ ಲೇಸಿನ ಉದೀಪನ ಮಲ್ತ್ ಕೊರ್ರೆ ಉಪ್ಪುನಾರ್ ಮಾಮಲ್ಲ ತೆರಿವು ಅರಿವು ಇತ್ತಿನ ವಿದ್ವಾಂಸರಾಯಿನ ಕನರಾಡಿ ವಾದಿರಾಜ ಭಟ್ಟ ಅಂಬೇರು. ಕಮಲಮ್ಮ ಬುಕ್ಕ ಲಕ್ಷ್ಮೀನಾರಾಯಣ ಭಟ್ಟರ್ನ ಮಗೆ ಆಯ್ನ ಅಂಬೇರು ಉಡುಪಿ ಜಿಲ್ಲೆದ ಮಣಿಪುರ ಗ್ರಾಮದಾರು. ಅಂಬೇರು ಕನ್ನಡ ಎಂಎ ಅಂಚನೆ ಮೈಸೂರು ವಿಶ್ವವಿದ್ಯಾನಿಲಯಡ್ ತತ್ವಶಾಸ್ತ್ರಡ್ ಪಿಎಚ್ಡಿ ಪದವಿ ಪಡೆವೊಂದಿನಾರು. ಶ್ರೀ ಶಾರದಾ ಕಾಲೇಜಿಡ್ 34 ವರ್ಷ ಕನ್ನಡ ವಿಭಾಗದ ಮುಖ್ಯಸ್ಥರಾದ ಅಂಚನೆ 3 ವರ್ಷ ಪ್ರಾಂಶುಪಾಲರಾದ ಕೆಲಸ ಮಲ್ತಿನಾರು. ಪಾಡ್ದನಲು, ಜೋಕುಲೆ ಪದಕುಲು, ತುಳು ಜನಪದ ಕತೆಕುಲು, ಮಗೆ ಬರವು ಕಲ್ತೆ ಒಂದು ಅಕಾಡೆಮಿದ ಪ್ರಕಟಣೆ ಬೊಕ್ಕ ಕನ್ನಡಡು 15 ಹೆಚ್ಚಿಗೆ ಗ್ರಂಥಗಳು, ಪತ್ರಿಕೆದು 150 ಹೆಚ್ಚಿಗೆ ಲೇಖನ ಬರೆದಿನಾರು. ಆಕಾಶವಾಣಿ, ಡಿಡಿ ಚಂದನ ಅಂಚನೆ ಬೇತೆ ಬೇತೆ ತಿಕ್ಕಿಡು ನಮೂನೆ ನಮೂನೆದ ಕಾರ್ಯಕ್ರಮಗಳನ್ನು ಕೊರೆನಾರು. ಬೇತೆ ಬೇತೆ ಸ್ಮರಣ ಸಂಚಿಕೆಗಳಿಡು ಸಂಶೋಧನಾ ಪ್ರಬಂಧ ಬರೆತಿನಾರು. ಸಂದಿಂಜಿ ಮಾನಾದಿಗೆಗಳು ಪಂಡನಾದ ಜಾನಪದ ಲೋಕ ಪ್ರಶಸ್ತಿ, ಕನ್ನಡ ರತ್ನ, ಒಡಿಯೂರು ತುಳುಸಿರಿ ಅಕಾಡೆಮಿ ಗೌರವ, ಕುಂದಾಪುರ ತಾಲೂಕುದ ಕನ್ನಡ ಸಾಹಿತ್ಯ ಸಮ್ಮೇಳನ ಕೊಲ್ಲೂರುದ ಸರ್ವಾಧ್ಯಕ್ಷತೆ ಅಂಚನೆ ನಮ್ಮ ಸರ್ವ ತುಲ್ವೆರೆ ಒತ್ತೊರ್ಮೇಡು ನಡೆದಿನ ವಿಶ್ವ ತುಲ್ವೆರೆ ಆಯನದ ಪ್ರಶಸ್ತಿಗಳು. ಆಡೊಂದು ಆಡೊಂದು ಬತ್ತಂಡು ಆಟಿ. ಓಂ ಶಾಂತಿ. ಮಾಂತ ತುಳು ಬಂಧುಲಿಗು ಸೊಲ್ಲೊಯ್ತದು ಆತ್ಮೀಯ ಸೊಲ್ಮೆಲು. ಈ ಆಟಿದ ಅಟ್ಟಣೆ ಕಾರ್ಯಕ್ರಮದು ಗುರ್ಕಾರ್ಮೆ ವಹಿಸೊಂದಿನ ಪೂವರಿ ಪತ್ರಿಕೆದ ಸಂಪೊಲಿಗೆದಾರಾಯಿನ ವಿಜಯಕುಮಾರ್ ಭಂಡಾರಿ ಹೆಬ್ಬಾರ ಬೈಲ್ದಾರೆ, ಅಂಚನೆ ತಿರ್ಲು ಬುಡಂದೆ ಪೊರ್ಲುಡು ಸಂಯೋಜನೆ ಮಲ್ತೊಂದುಪ್ಪುನ ಡಾಕ್ಟರ್ ರಾಜೇಶ ಆಳ್ವೆರೆ, ಅಂಚನೆ ಮಾತ ಸೇರ್ದಿನ ಮಾನ್ಯರು ತುಳು ಬಂಧುಲ. ಈ ಆಟಿದ ಅಟ್ಟಣೆ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ಪರಿಗೆ ಯಾನ್ ಮಸ್ತ್ ಸಂತೋಷಡು ಉಲ್ದ ಉದ್ಘಾಟನೆ ಮಲ್ಪ. ಈ ಆಟಿದ ಮಾಸ ಬದುಕನೆ ಸುಖ ದುಃಖದ ಬದುಕನು ಸಮಸಮ ಮಲ್ತೊಂದು ಪೋಪಿನ ಸಂದೇಶ ಕೊರೊಂದು. ಕಾಂಡಲಕ್ಕೆ ಕೂಡ್ಲೆ ಪಾಲಕೆತ್ತದ ಕೈಪೆ ಕಷಾಯ ಅಂಚನೆ ಮಧ್ಯಾಹ್ನ ಅನಗ ಪೇರಡ್ಯ ತಾರಾಯಿದ ಬೆಲ್ಲ ಪಾಡ್ದಿನ ಪೇರು ಬೊಕ್ಕ ಅಡ್ಯದ ತೀಪೆ ಒಣಸು ಒಂದು ನಮ್ಮ ಬದುಕಿಡು ನಮ್ಮ ಸುಖನ್ಲ ದುಃಖನ್ಲ ಸಮಸಮಾದ ಸ್ವೀಕಾರ ಮಲ್ಪಡು ಪನ್ಪಿನ ಸಂದೇಶನ ಈ ಆಟಿದ ಅಟ್ಟಣದ ಆಟಿದ ಅಮಾವಾಸ್ಯದ ಈ ಪರ್ಬ ನಂಗೆ ಕೊರಪುಂಡು. ತುಳುವೆರು ಇಂಚ ಈ ಪರಿಸ್ಥಿತಿ ಇಡ್ಲ ಇಂಚಿ ಪರಿಸ್ಥಿತಿ ಇಡ್ಲ ಪರ್ಬ ಮಲ್ತೊಂದಿತ್ತೆರ್. ಆಟಿದ ಆಟಿದ ಮಾಸ ಬಣ್ಣಗ ಅವು ಮಲ್ಲ ಪರ್ಬ. ಇತ್ತೆ ತುಲೆ ಒಂಜಿ ಕಡಿಟ್ ಅರೆಮೆಡಲ್ಡ್ ದರ್ತಿ ಲೆಕ್ಕ ಬರ್ಪಿನ ಆರ್ದ್ರ ಬರ್ಸ ದಾನಿ ಬಾನನೇ ದೊರೆಯುಂಡಾದ ಅನಿ ಪನ್ಪಿ ಲೆಕ್ಕ ಬರ್ಸ ಬರೊಂದುಂಡು. ಬೊಕ್ಕ ಪುನಪಿದಯರೆ ಪಿದಾಯಿ ದೀವರೆಗ್ ಬುಡಂದಿನ ಪನಿ ಕಡ್ಯಂದಿ ಪುನರಸು ಬರ್ಸ ಅಂಚನೆ ಬೊಲ್ಲದ ಬೀರ್ದು ಉಂದೆತ್ತ ನಡುಟು ನಮ್ಮ ಬದುಕು ಬಾರಿ ಬಂಗ ಆಂಡಲ. ಈ ಬಂಗದ ಬದುಕಿಡ್ಲ ಒಂಜಿ ಪರ್ಬದ ಸಂಭ್ರಮನ ಆಚರಣೆ ಮಲ್ಪುನ ಈ ಆಟಿದ ಅಟ್ಟಣೆದ ವಿಶೇಷತೆ ಆತುಂಡು. ಆಟಿ ತಿಂಗಳು ಬಂದಾಗ ಅಮಂಗಳದ ಸಮಯ. ಮುಲ್ಪ ರೋಗ ರುಜಿನ, ಕಾಯಿಲೆ ಕಸಾಲೆ, ಸಾವು ನೋವು, ಬೇನೆ ಬೇಸರ ಉಂದು ಮಾತ ಒಂಜೆಡ್ತು ಬೆರಿಟು ಒಂಜಿ ಬರೊಂದುಪ್ಪುನ ತಿಂಗಳು. ಅಂಚನೆ ಈ ವರ್ಷಂತೂ ಕೋವಿಡ್-19 ಮಹಾಮಾರಿದ ಚೀನಿ ವೈರಸ್ದ ಪ್ರಭಾವಗಳು ನಮ್ಮ ಮಾತ ಕಂಗಾಲಾದ ಬೋತ ಮಾತಿರ್ಲ ಇಲ್ಲ ಉಲಾಯಿಡೆ ಕುಲ್ಲುನ ಪರಿಸ್ಥಿತಿ ಬೈದಿಂಡು. ಆಂಡ ಈ ಆಟಿ ತಿಂಗಳು ಮಾತೆರೆಗ್ಲ ಒಂಜಿ ರೀತಿಡ್ ಇಲ್ಲಡೆ ಇಪ್ಪುನ ಸಮಯ. ಐಕೊಂಜಿ ಗಾದೆ ಉಂಡು, ಪೆಲತರಿ ಇತ್ತಿನಾಯೆ ಈ ಬರ್ಸುಡು ಪಿದಾಯಿ ಪೋವಾಯೆ ಎಂದು ಬಂಡದು. ಅಂಚ ಇಂಚಿ ವರ್ಷಾಕಾಲೊಡ್ಲ ಇಂಚಿನ ಒಂಜಿ ಜಡ ಜಾಪತ್ತು ಉಪ್ಪುನ ಸಮಯೊಡ್ಲ ನಮ್ಮ ಕ್ರಿಯಾಶೀಲ ಅವರಿಗೆ ಇಂಚಿಯ ಕಾರ್ಯಕ್ರಮ ಭಾರಿ ಅಗತ್ಯ ಉಂಡು. ದುಂಬುದಗುಲು ದುಂಬುದಗುಲು ಮಾತ ಬೇತೆ ಬೇತೆ ಕಾರ್ಯಕ್ರಮ ತುಂಬಿರ್ತಾರೆ. ಒಂದು ರೀತಿ ನಮ್ಮ ಅಮಂಗಳ ನಿಪಿದಾಯಿ ಪಾಡುವ ಅಂದು ಪಂಡದು ಆಟಿ ಕಳೆಂಜಿ ಬರೊಂದಿತ್ತೆ. ಅಂಚನೆ ಊರ್ದ ಮಾರಿಗಿಡ್ಪುನ ಕಾರ್ಯಕ್ರಮ ಇತ್ತುಂಡು. ಮಾತರಿಗೆ ಒಂಜಿ ಮನಸ್ಸುಗೆ ಒಂಜಿ ಸಮಾಧಾನ ಇತ್ತುಂಡು. ಅಂಚನೆ ಚೆನ್ನಗುಬ್ಬುನು ಬೊಕ್ಕ ಭಾರತ ವಾಚನ, ಯಕ್ಷಗಾನ ಕೂಟ, ಪದ ಒಂದು ಭಾಗವತಿಗೆ ಪನ್ಪಿನ ಇಂಚಿನ ಮಾತ ನಡತೊಂದಿತ್ತುಂಡು. ಒಂಜಿ ಎಡ್ಡೆ ಮಾತ ಕ್ರಿಯಾಶೀಲ ಒಂದಿತ್ತೇರು. ಆಂಡ ಇನ್ನಿತ ಕಾಲವೂ ಸರಿಯಾದ ತಂತ್ರಜ್ಞಾನ ಉಪಯೋಗ ಮಲ್ತೊಂದು ಡಾಕ್ಟರ್ ರಾಜೇಶ ಆಳ್ವೆರು ಬೊಕ್ಕ ಅಗಲ್ನ ಬಳಗದ ಬಳಗದಕುಲು ಒಂಜಿ ಎಡ್ಡೆ ಈ ಕಾರ್ಯಕ್ರಮ ಮಲ್ತೊಂದುಪ್ಪುನು ನಿಜವಾದ ಭಾರಿ ವಿಶೇಷ. ಮೊಕಲಿಗೆ ಮಾತ ಯಾನು ಈ ಸಂದರ್ಭಡು ಅಭಿನಂದನೆ ಸಲ್ಲಾದು. ಈ ಆಟಿದ ಅಟ್ಟಣಿಗೆ ಬೇತೆ ಬೇತೆ ನಮ್ಮ ಊರುಡು ಬೇತೆ ಬೇತೆ ಕಾರ್ಯಕ್ರಮ ಮತ್ತು ತೂಪ. ಒಂಜಿ ಕಡೆಟ್ ಇಂಚಿನ ಕೆಲವು ಕಾರ್ಯಕ್ರಮಗಳಾಂಡ ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಬೊತ್ತೊಂಜಿ ಕಡೆಟ್ ಇಲ್ಲ ಉಲಾಯಿಡ್ ಅಟ್ಟಿಲ್ದ ಒಂಜಿ ಬೇತೆ ಬೇತೆ ಬಗೆ ಬಗೆದ ಅಟ್ಟಿಲ್ ಮಲ್ತೊಂದಿತ್ತೆರ್. ಅವೆನ್ ಮಾತ ನಮ್ಮ ಅನುಭವ ಮಲ್ತೊಂದು ನಮ್ಮ ಜಾಡ್ಯನು ದೂರ ಮಲ್ತೊಂದಿತ್ತ. ಆಂಡ ಇನಿಕ್ ಡಾಕ್ಟರ್ ರಾಜೇಶ್ ಆಳ್ವೆರ್ ಇಂಚ ಒಂಜಿ ಕಾರ್ಯಕ್ರಮ ಮಲ್ಪುನ ಮೂಲಕ ಕ್ರಿಯಾಶೀಲತೆನು ತೋಜಾದೆರ್. ಮಾತೆರೆಗಳ ಒಂಜಿ ಈ ಉತ್ಸಾಹ ಬರ್ಪಿಲೆಕ್ಕ ಮಲ್ತೊಂದುಲ್ಲೆರ್. ಅಕಲ್ನ ಇಂಚಿನ ಕಾರ್ಯಕ್ರಮ ಯಶಸ್ವಿ ಆವಡು ಎಂದು ಪಂಡದು, ಮಾತೆರೆಗಳ ಎಡ್ಡ ಪ್ರೇರಣೆ ಕೊರಡು ಪಂಡದು ನಾನು ಈ ಸಂದರ್ಭಡು ನಂಬುದಿ ದೈವ ದೇವರನ್ನು ಪ್ರಾರ್ಥನೆ ಮಲ್ಪ. ಓಂ ಶಾಂತಿ. ಇಕ್ಲಿಕೇನೊಂದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟನೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ದೈವಲು ಗಟ್ಟುನ ಏರುನ ಪೊತ್ತುಗೆ, ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕೇನೊಂದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟನೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಶ್ರೋತೃ ಬಂಧುಳೆ, ತುಳುವ ಜಗತ್ತದ ವಿಶ್ವರೂಪ ತುಳುವಲ್ ರೇಡಿಯೋದ ಇನಿತ ಲೇಸದ ಗುರಿ ಕರ್ಮೇನು ವಯಸ್ಸು ನೆರೆಗಾತ್ರ ಶ್ರೀ ವಿಜಯ್ ಕುಮಾರ್ ಹೆಬ್ಬಾರ ಬೈಲು ಮೇರಡ ಅರ್ತಿ ಪಿರ್ತಿಡು ಮೋಕೆಡು ಬಿನ್ನೈತಂದು ಇತೆ ಅರೆನ ಒಂಜಿ ಕಿನ್ಯ ಪೊಲಬುನು ನಿಕ್ಲಿನ ದುಂಬುಡು ದೀವೊಂದುಳ್ಳೆ. ಕವಿ, ಲೇಖಕೆ, ಪತ್ರಕರ್ತೆ, ಸಂಘಟಕ ಆಯಿನ ವಿಜಯ್ ಕುಮಾರ್ ಹೆಬ್ಬಾರ ಬೈಲು ಮೇರು ವಿಕುಬಾ ಹೆಬ್ಬಾರ ಬೈಲು, ಪ್ರಿಯಾ ಹೆಬ್ಬಾರ ಬೈಲು ಕಾವ್ಯನಾಮಡು ಬರೆವೊಂದು ಬರೆ ಬರೊಂದುಲ್ಲೇರು. ಇಟ್ಟೆಲದ ಉದ್ಯಮದ ಒಟ್ಟುಗು ಬರವಣಿಗೆದ ಅಭ್ಯಾಸನು ಬುಳೆಪ ಒಂದು ಪತ್ರಿಕೋದ್ಯಮದ ಬೇಲೆನು ಮಲ್ತಿನಾರು. ಅಖಿಲ ಭಾರತ ತುಳು ಒಕ್ಕೂಟದ ಒತ್ತು ಗುರಿಕಾರೆ, ಪುತ್ತೂರು ತುಳು ಕೂಟದ ಗುರಿಕಾರೆ ಆದಿತ್ತದು ತಾಲೂಕುದ ಕೋಡಿ ಕೋಡಿಲಿಡು ಲೇಸಿನ ನಡಪಾಯರೆ ಗಾತ್ರ ಎಡೇನ ಸಾಧನೆ ಮಲ್ತಿನಾರು. ಇಟ್ಟೆಲಿದ ಬಂಟ್ವಾಳ ತಾಲೂಕುದ ತುಳು ಸಾಹಿತ್ಯ ಪರಿಷತ್ತದ ಗುರಿಕಾರೆ ಆದು ಪರಿಷತ್ತಿನ ಬೊಲ್ಪುಗು ಕನತಿನಾರು. ಮೆರೆನ ಬೆನ್ನಿದ ಸುರುತ ಪಸಲು ಅಪ್ಪೆಗ್ ಬಾಳೆದ ಓಲೆ ಬೂಕು ತುಳು ಸಾಹಿತ್ಯ ಅಕಾಡೆಮಿದ ಪುರಸ್ಕಾರನು ಪಡೆತಿಂಡು. ಕೆಲಿಂಜ ಸೀತಾರಾಮ ಆಳ್ವೆನ ಬಗೆಟ್ಟು ಬೊಕ್ಕ ಅನಂತರಾಮ ಬಂಗಾಡಿ ಮೆರೆನ ಬಗೆಟ್ಟು ಬದುಕು ಬರವುದ ಬೂಕುಲೆನು ಬರೆತಿನಾರು. ಮೆರೆನ ದಂಡಿಗೆ ತುಳು ಕವಿತೆದ ಜೊಂಕೆಲು ಅಚ್ಚಿ ಆತಂಡು. ಎಸ್ ಎಸ್ ಪ್ರಕಾಶನ ಸ್ಥಾಪನೆ ಮಲ್ತದು ಮಸ್ತ್ ಬೂಕುಲೆನು ಅಚ್ಚಿಗೆ ಪಾಡ್ದಿನಾರು. ತುಳುನು ಎನ್ಮನೆ ಪರಿಚ್ಛೇದಗು ಸೇರ್ಪಡೆಗಾತ್ರ ತುಳು ನಿಯೋಗಡು ಡೆಲ್ಲಿಗೆ ಪೋತಿನಾರು. ಮಸ್ತ್ ಕವಿ ಗೋಷ್ಠಿಡು ಆಕಾಶವಾಣಿಡು ಕಾರ್ಯಕ್ರಮನು ಪಾಲ್ಪಡೆತಿನಾರು. ಸಿನಿಮಾಡು ಪಾಲ್ಪಡೆದು ಕೆನರಾ ಟೈಮ್ಸ್ ಪತ್ರಿಕೆ ಬಲಗಡು ಕಾರವಲ್ ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆದ ಸಂಪಾದಕರಾದ ಕರಿನ ನಾಲೈನು ವರ್ಷಡು ಪೂವರಿ ಮಾಸ ಪತ್ರಿಕೆದ ಸಂಪಾದಕರಾದ ಬೇಲೆ ಮಲ್ತೊಂದು ಬರೊಂದುಳ್ಳೇರು. ರಾಜ್ಯ ಬೆಲದಿಂಗಳ ಸಮ್ಮೇಳನದ ಸಾಧನಾ ರತ್ನ ಪ್ರಶಸ್ತಿ, ಶ್ರೀ ಅಗ್ನಿದುರ್ಗ ಪುರಸ್ಕಾರ, ಗಡಿನಾಡ ಧ್ವನಿ ರಾಜ್ಯ ಮಟ್ಟದ ಮಾಧ್ಯಮ ಪ್ರಶಸ್ತಿಲು ಬತ್ತದು. ಮಸ್ತ್ ಸಂಘ ಸಂಸ್ಥೆಲು ಮೇರೆಗ್ ಮಾನಾದಿಗೆನು ಮಲ್ತದುಂಡು. ಇಂಚಿಪ ಕರ್ನಾಟಕ ಪತ್ರಕರ್ತರ ಕ್ಷೇಮಾಭಿವೃದ್ಧಿ ಸಂಘದ ಪುತ್ತೂರು ತಾಲೂಕು ಘಟಕದ ಗುರಿಕರೆ ಐನ ಮೇರೆ ಮಸ್ತ್ ಸಂಘಟನೆಡ್ ಸಕ್ರಿಯವಾದುಲ್ಲೇರು. ಮೇರೆಡ್ದು ಇತ್ತೆ ಗುರಿಕಾರ್ಮೆದ ಪಾತೆರಕೇನ್ಗತೆ. ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ದುಂಬತ್ತ ಎನ್ನ ತುಳು ಅಪ್ಪೆನ ಅಡ್ಡಿ ಪುಡ್ಡಿ ಅಡ್ಡೊಂದು ಈ ಕಜ್ಜೊಗು ಕೆಬಿಯಾದ್ ಉಪ್ಪುನ ಶ್ರೋತೃಲೆಗ್ ಇಷ್ಟೆರೆಗ್ ಇನಿತ ನಾಟ್ಯ ಅಮಾಸೆದ ಎಡ್ಡೆಪ್ಪು ಪಂಡೊಂದು ಮೋಕೆಡು ಎದುಕೊನುವೆ. ಬದಿಯಡ್ಕ ತುಳು ಆಯನ ಕೂಟದ ಗುರ್ಕಾರ್ ಆದ್ ಕರಿಣ ಕೆಲವು ವರ್ಷಲೆಡು ತುಳುವೆರೆ ಆಯನ ಪುದರ್ಡು ಮಾಮಲ್ಲ ಲೇಸು ಸಂಘಟನೆ ಮಲ್ತದು ದೇಶ ಪರದೇಶದ ತುಳುವೆರೆಗ್ ಮನೆ ಪಾರ್ದು ತಮ್ಮನ ಬಲ್ಮನ ಮಲ್ತನ ಪೆರ್ಮೆ ಡಾಕ್ಟರ್ ರಾಜೇಶ ಆಳ್ವ ಬದಿಯಡ್ಕ ಮೆರೆಣವು. ಮೆರಣ ತುಳುವೆರೆ ಆಯನ ಲೇಸು ಕೇರಳಡು ತುಳು ಅಕಾಡೆಮಿದ ತಾಪನೆಗೆ ಕಾರಣ ಆದ್ ಕೇರಳ ರಾಜ್ಯಡು ಹೊಸ ಇತಿಹಾಸ ಬರೆಂಡು. ರಾಜೇಶ್ ಆಲ್ವೇರನ ಮುತಾಲಿಕೆಡು ಇಂಚಿಪ ಪುಟ್ಟಿನನೆ ತುಳು ವರ್ಲ್ಡ್ ರೇಡಿಯೋ ತುಳುನಾಡದ ಕಮ್ಮೆನನು ದಾಖಲಿಸಾವಂದು ನಾಲೂರುಗು ತೆರಿಪಾವುಡು ಪನ್ಪಿನ ಉದ್ದೇಶಡು ಹೊಸ ದೇಕಿದ ಕಜ್ಜೊಲೆನು ಪಟ್ಟೊನುನ ಮುಖಾಂತರ ಹಿರಿಯ ಕಿರಿಯ ಹೊಸ ಪ್ರತಿಭೆಲೆಗೆ ಅವಕಾಶ ಕೊರೊಂದುಂಡು. ಬಿಸು ಒಂಜಿ ನೆಂಪು, ಪಗ್ಗು ಪದ್ಮನ್ಮ ಸಿರಿದಿನ, ಪತ್ತನಾಜೆ ಬಕ ಅಜೆ, ತುಳುವೆರೆ ಬದುಕುದ ನಡಕೆ ಇಂಚ ನಾಲು ಕಜ್ಜೋಲು ನಡತದು. ಇನಿ ನಡಪುನ ಆಟಿ ಅಟ್ಟನೆ ತುಳು ವರ್ಲ್ಡ್ ರೇಡಿಯೋ ಕೇಂದ್ರದ ಐನೇ ಕಜ್ಜ ಆದುಂಡು. ಸೌರಮಾನ ಲೆಕ್ಕಾಚಾರಡು ತುಳುವೆರೆ ದಿನ ಪಟ್ಟಿಡು ಬರಪುನ ನಾಲ್ನೇ ತಿಂಗೊಲೆ ಆಟಿ. ಈ ತಿಂಗಳು ನೇಸರೆ ತೆನ್ಕಾಯಿ ಮೇಯ್ಕ್ ಬದಲಾಪಿನ ಕಾಲ. ಆಟಿಡು ಕೃಪೆ ಕೈಪೆ ಮರ್ದು ಪರ್ಪುನೆ, ಆಟಿದ ತೀರ್ಥ ಮೀಪುನೆ, ಆಟಿದ ಅಗೆಲು ಪಾಡುನೆ, ಆಟಿಡು ಮಾರಿದೇರುನ ಕಲಂಜೆ ಬರ್ಪುನೆ, ಆಟಿಡು ಕುಲೆ ಕುಲೆ ಮದಿಮೆ, ಹೊಸ ಮದಿಮಾಲು ಆಟಿ ಕುಲ್ಯರ ಪೋಪುನೆ, ಆಟಿದ ಗೊಬ್ಬುಲು, ಆಟಿದ ತಿನ್ಪು ತೆನಸಲು, ಆಟಿಡು ಇಲ್ಲು ಬಿದೈ ಪಾಡುನೆ, ಆಟಿದ ಪುನ್ನಮೆಡು ಕಡಲಗು ಪೂಜೆ ಇಂಚ ಆಟಿದ ಒಂಜಾತ್ ಮೈಮೇನು ತೆರಿಪಾದ ಕೊರುಪುನ ನಿಲೆಟು ಇನಿತ ಆಟಿ ಅಮಾಸೆದಾನಿ ಆಟಿ ಅಟ್ಟನೆ ಕಜ್ಜೋನು ಪಟ್ಟೊಂದ ಪನಿಯರೆ ಎಂಕ್ ದಿಂಜ ಖುಷಿ ಆವೊಂದುಂಡು. ಈ ಕಜ್ಜೋನು ಉದಿಪನ ಮಲ್ಪನಾರು ಹಿರಿಯ ವಿದ್ವಾಂಸೆ ಡಾಕ್ಟರ್ ಕನರಾಡಿ ವಾದಿರಾಜ ಭಟ್ರು ಮೇರನ ಮಾನಾದಿಗಡು ಎದುಕೊನುವೆ. ಈ ಕಜ್ಜೋಡು ಪಾಲ್ ಪಡೆಪಿನ ವಿದ್ವಾಂಸರು ಕವಿಕುಲು ಆಯನ ಶ್ರೀ ಕುಂಬ್ರ ದುರ್ಗಪ್ರಸಾದ ರೈ, ಶ್ರೀ ರಘು ಇಡ್ಕಿದು, ಶ್ರೀ ಪಿ ಚೆನ್ನಪ್ಪ ಅಳಿಕೆ, ಶ್ರೀ ವಿಷ್ಣುಗುಪ್ತ ಪುಣಚ, ಶ್ರೀ ಮಹೇಂದ್ರನಾಥ ಸಾಳೆತ್ತೂರು, ಶ್ರೀ ಡಿ ಜಯರಾಮ ಪಡ್ರೆ, ಶ್ರೀ ಪುರುಷೋತ್ತಮ ಬಲ್ಯಾಯ ಬಸರೂರು, ಶ್ರೀ ಸಂತಮುದ್ರಾಡಿ ಮುಂಬಾಯಿ, ಶ್ರೀಮತಿ ಶಾರದಾ ಎ ಅಂಚನ್ ಮುಂಬಾಯಿ, ಶ್ರೀಮತಿ ರೇಣುಕಾ ಕನಿಯೂರು, ಶ್ರೀಮತಿ ಶಾರದಾ ತೆಂಕ ಕಾರಂದೂರು, ಶ್ರೀಮತಿ ಮಮತಾ ಅಂಜನ್ ಪೂಣೆ, ಶ್ರೀಮತಿ ಸುಮ ಭಂಡಾರಿ ಸುರತ್ಕಲ್, ಶ್ರೀಮತಿ ಕುಸುಮಾ ಸಾಲಿಯನ್ ಪೂಣೆ, ಕುಮಾರಿ ಅಕ್ಷಯ ಆರ್ ಶೆಟ್ಟಿ ಕುಡ್ಲ, ಶ್ರೀಮತಿ ರಮ್ಯಾಶ್ರೀ ಮರೋಡಿ, ಶ್ರೀಮತಿ ನಳಿನಿ ಭಾಸ್ಕರ ರೈ ಮಂಚಿ, ಶ್ರೀಮತಿ ಪವಿತ್ರಾ ಸತೀಶ್ ರಾಮಕುಂಜ, ಶ್ರೀಮತಿ ಶೋಭಾ ನಾಗಿನಿ ವಾಲ್ತಾಜೆ ಬೊಕ್ಕ ಕುಮಾರಿ ಪ್ರತ್ಯೂಷ ಪುತ್ತೂರು ಮುಕ್ಲಿನ ಮಾತ ಈ ಕಜ್ಜೋಗು ಪ್ರೀತಿಡು ಎದಕೊನುವೆ. ಇನಿತ ಆಟಿದ ಅಟ್ಟನೆ ಕಜ್ಜೋನು ಪಟ್ಟೊಂದಿನ ಶ್ರೀಯುತ ರಾಜೇಶ್ ಆಲ್ವೇರನು ಪಿರ್ತಿ ಪಿರ್ತಿಡು ಎದಕೊನುವೆ. ಈ ಕಜ್ಜೋಗುನು ಕಜ್ಜೋನು ಪುರ್ಲುಡು ಸುರಿದು ಜೋಡಣೆ ಮಲ್ತದು ಸುಧಾರಿಗೆ ಮಲ್ಪುನ ಶ್ರೀ ಶ್ರೀನಿವಾಸ ಆಳ್ವ ಕಲತ್ತೂರು ಬೊಕ್ಕ ಶ್ರೀಮತಿ ರಾಜಶ್ರೀ ರೈ ಪೆರ್ಲ ಮುಕ್ಲೇನೆಲ ಮೋಕೆ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ. ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ. ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ದೈವಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟನೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆ ಆ ಆ ಆ ಆ ಆ. ಆಡೊಂದು ಬತ್ತುಂಡು ಆಟಿ ಆನೇಡು ಕುಲ್ಲುದುಂಡು ಆಟಿ ಆಡೊಂದು ಬತ್ತುಂಡು ಆಟಿ ಆನೇಡು ಕುಲ್ಲುದುಂಡು ಆಟಿ ಆಡೊಂದು ಬತ್ತುಂಡು ಆಟಿ ಆನೇಡು ಕುಲ್ಲುದುಂಡು ಆಟಿ ಆನೇಡು ಕುಲ್ಲುದುಂಡು ಆಟಿ. ಗೊಂಕೂರು ಕಪ್ಪೆದ ಸೊರದೆಂಗು ಗಾಂಡು ಕಡಲದ ಅರಬಾಯಿ ಕೆಬಿನಿಲ್ಕೆ ಕೇಂಡು ಬೀಜುನ ಗಾಳಿ ಊರುನ ಮಡಲು ಬೀಜುನ ಗಾಳಿ ಊರುನ ಮಡಲು ಕರಿಮುಗಲ ಪಾವಡೆ ಭೂಮೆಪ್ಪೆ ಗಾಂಡು ಆಡೊಂದು ಬತ್ತುಂಡು ಆಟಿ ಆನೇಡು ಕುದುಕೊಂಡು ಆಟಿ ಆಟಿ ಆನೇಡು ಕುದುಕೊಂಡು ಆಟಿ. ಪಾಲೇದ ಕೆತ್ತೆ ಮೆಂತೇದ ಗಂಜಿ ಸಿಮರದ ಚಟ್ನಿ ನುಂಗೇಲು ಸಾರು ತೊಜಂಕದ ಕಜುಪು ಪೆಲಕಾಯಿ ದಡ್ಡೆ ತೊಜಂಕದ ಕಜುಪು ಪೆಲಕಾಯಿ ದಡ್ಡೆ ಎರಿಂಗದ ಹಪ್ಪಳ ಕೈತಿನ ಉಪ್ಪಡು ಆಡೊಂದು ಬತ್ತುಂಡು ಆಟಿ ಆನೇಡು ಕುಲ್ಲುದುಂಡು ಆಟಿ ಬತ್ತುಂಡು ಆಟಿ ಆನೇಡು ಕುಲ್ಲುದುಂಡು ಆಟಿ. ಅಟ್ಟೋದ ಮುಡಿ ಅರಿ ಭೂಮಿಗೆ ಜತುಂಡು ಮಂಗೂಲ ಗಂಟೆಲ ಅಟ್ಟೋಡಿ ಜತುಂಡು ಬರುಣಿದ ಉಪ್ಪಡು ಗದ್ದ ಉಡಾಡು ಬರುಣಿದ ಉಪ್ಪಡು ಗದ್ದ ಉಡಾಂಡು ಏಟಾಲ ಸೌತೆಲ ಒಂಜಾಂಡು ಬಿಸಲೆಡು ಆಡೊಂದು ಬತ್ತುಂಡು ಆಟಿ ಆನೇಡು ಕುಲ್ಲುದುಂಡು ಆಟಿ ಆಟಿ ಆನೇಡು ಕುಲ್ಲುದುಂಡು ಆಟಿ. ಪಟ ಪಟ ಬರ್ಸ ದಡಬಾಡ ಸಿಡಿಲು ಕುರುಕೂರು ಪುಲ್ ಕಡೆ ಸಿಟಿ ಪೀಟಿ ಸಂತರಿ ಗರಿಗಾರಿ ಗಾರ್ಯ ದಡಬೂರು ಸಾಂತನಿ ಗರಿಗಾರಿ ಗಾರ್ಯ ದಡಬೂರು ಸಾಂತನಿ ಗುರುಗೂರು ದೊಂಡೆಡು ಪರಪಾರ ಕುಬಲಡು ಆಡೊಂದು ಬತ್ತುಂಡು ಆಟಿ ಆನೇಡು ಕುಲ್ಲುದುಂಡು ಆಟಿ ಮೂಕೂಡು ಸೊರಳೆ ಒಮ್ಮೆಲ ರಗಳೆ ಸೀಕು ತಂತೊಡಗು ಓಡುವುದ ಕಸಾಯ ಕುಲೆ ಕೂಲೆ ಮದಿಮೆ ತಮ್ಮನ ಪಲ್ಮನ ಕುಲೆ ಕೂಲೆ ಮದಿಮೆ ತಮ್ಮನ ಬಲ್ಮನ ಕಂಬೋಳಿ ಪೊದೆಪು ಪರಬೇರೆ ಮದಿಪು ಆಡೊಂದೆ ಪೋವಡು ಆಟಿ ಆಡವಂದೆ ಪೋವಡು ಆಟಿ ಪೋವಡು ಆಟಿ ಆಡವಂದೆ ಪೋವಡು ಆಟಿ ಲಾಗಿ ಲಾಗೆಂದು ಪೋವಡು ಆಟಿ ಲಾಗೆ ಒಂದು ಪೋವಡು ಆಟಿ ಲಾಗಿ ಲಾಗೆಂದು ಪೋವಡು ಆಟಿ ಲಾಗೆ ಒಂದು ಪೋವಡು ಆಟಿ ಲಾಗೆ ಒಂದು ಪೋವಡು ಆಟಿ ಲಾಗೆ ಒಂದು ಪೋವಡು ಆಟಿ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಪೊರ್ಲುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟನೆ, ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನನದುಂಬುಗು ಬೊಳ್ತೇರು ನಾರಾವಿ ಶಾಲೆದ ಶಿಕ್ಷಕಿ ಶಾರದಾ ಮೇರೆಡ್ದು ಆಟಿದ ಪೊಲಬುಕೇನ್ ಗತಿ. ಮಾತೆರೆಗ್ಲ ಸೊಲ್ಮೆಲು. ಎನ್ನ ಪುದರ್ ಶಾರದಾ, ಬೋಲ್ತೇರ್ದ ನಾರಾವಿ ಸರಕಾರಿ ಶಾಲೆಡ್ ಶಿಕ್ಷಕಿಯಾದುಲ್ಲೆ. ಎನ್ನ ಪಾತ್ರದ ವಿಷಯ ಆಟಿ ತಿಂಗೊಲ್ದ ಆಟಿ ಕಳಂಜೆ. ಸತ್ಯ ಧರ್ಮದ ಬೂಡು, ನಾಗ ನಿರಲದ ಕಾಡು, ಪಡ್ಡಾಯಿದ ಕಡಲು, ಮೂಡಾಯಿದ ಗಟ್ಟ, ತುದೆ ತೋಡು ಕಂಡ ಕುದುರು ಗುಡ್ಡೆ ಕಣಿ ಪಚ್ಚೆ ಪಜಿರು ದಿಂಜಿನ ಪರಶುರಾಮೆರ ಸೃಷ್ಟಿದ ತುಡರು ಈ ನಮ್ಮ ತುಳುನಾಡು. ಭೂತ ಕೋಲ ಅಂಕ ಆಯನೋ ನೇಮ ನಡಕೆ ದಿಂಜಿನ ತರಾವಲಿ ಕಟ್ಟು ಕಟ್ಟಳೆದ ಪೆರ್ಮೆದ ಮಣ್ಣು ಉಂದು. ಇಂಚಿತ್ತಿನ ತುಳು ಜನಮಾನಿಲಿನ ಸುರೂತ ತಿಂಗಳು ಪಗ್ಗುರ್ದು ಅಕೇರಿದ ತಿಂಗಳು ಸುಗ್ಗಿ ಮುಟ್ಟಲ ಒಂಜತ್ತಂಡ ಒಂಜಿ ಗೌಜಿ ಗಮ್ಮತ್ತು ಇಪ್ಪುಂಡೆ. ಈ ಮಾತ ತಿಂಗೊಳ್ದ ವಿಶೇಷಡು ವಿಶೇಷ ಆದಿಪ್ಪುನ ತಿಂಗಳು ಪಂಡ ಅವು ಆಟಿ ತಿಂಗಳು. ಅಂಚಂದ್ ಒಂದು ಜನಮಾನಿಲಿನ ಬದುಕದ ಕುಸಿತ ಗರ್ದು ಗಮ್ಮತ್ತದ ತಿಂಗೊಳುಲ ಅತ್ತು. ಆಂಡಲ ಆಟಿ ತಿಂಗಳು ತುಳುವೆರೆಗ್ ಭಾರಿ ವಿಶೇಷ ತಿಂಗಳು. ತುಳುವೆರೆ ಬದುಕದ ರಡ್ಡು ಕಾಲ ಪಂಡ ಅರೆಗಾಲ ಬೊಕ್ಕ ಮರಿಯಾಲ. ಈ ರಡ್ಡೆತ ಸಂಕ್ರಮಣದ ಕಾಲ ಉಂದು. ಮದಿಮೆ ಸೋಬಾನೆ ಪಂಪಿನ ವಾ ಗೌಜಿ ಗಮ್ಮತ್ತುಲ ಆಟಿಡ್ ನಳಪಂದು. ಪೊಣ್ಣುಲು ಅಪ್ಪೆ ಇಲ್ಲಡೆ ಆಟಿ ಕುಲ್ಲರೆ ಬರ್ಪಿನ ಕಾಲೋ ಅಮಾಸೆ ಪಾಲೆದ ಕೆತ್ತದ ಕಸಾಯ ಪರ್ಪಿನ ವಿಶೇಷ ಕಾಲ. ದುಂಬುದ ಕಾಲಡು ಒಂದು ಮಸ್ತ್ ಬಡಪತ್ತದ ಕಾಲು, ಸೀಕ್ ಸಿರ್ಕಟೆದ ಕಾಲು. ಸುಗ್ಗಿದ ಅರೆ ಮುಗಿದುಂಡು ಪೊಸ ಬುಳೆ ಬುಳೆತಿಜ್ಜಿ. ಇಂಚಿತ್ತಿನ ಸಂಕಟದ ಕಾಲೆಡು ತಿನರ ನುಪ್ಪುಲ ಇಜ್ಜಂದಿ ಪೊರ್ತುಗು ಅರಿತ ಬದಲ ಪೆಲಕಾಯಿ ಸಾಂತನಿ ಬೈಪಾದು ತಿನೊಂದಿತ್ತನ ಅನಿಷ್ಟದ ಕಾಲು. ಅಂಚಂದೆ ಆಟಿ ತಿಂಗೊಳುನು ರಕ್ಕಸೆರೆ ತಿಂಗೊಳುಂದು ಪಂತೆರಿಗೆ. ಇಂಚಿನ ಕಷ್ಟ ಕಾಲುಡು ವಾ ಎಡ್ಡೆ ಕಾರ್ಯ ನಡಪಾವಲಿ ನಿಕುಲೆ ಪನ್ನೆ. ಅವೆ ತೊಟ್ಟುಗು ಬರ್ಸ ದೊಂಬುದ ಅಬ್ಬರು. ಒಂಜಿ ದಿನ ಆಟಿದ ತಿಂಗೊಲ್ದ ಬರ್ಸಗು ಪುಚ್ಚದ ಪುಣಲ್ಲ ಪಿದೈದೀವರೆ ಆವಂದಿ ಲೆಕ್ಕ ಬರ್ಸ ಇತ್ತಂಡ, ಬೊಕ್ಕೊಂಜಿ ದಿನೊಟ್ಟು ಬೊಕ್ಕೊಂಜಿ ಗಳಿಗೆಡು ಆಟಿದ ದೊಂಬುಗು ಆನದ ಬೆರಿ ಪುಡವು ಪನ್ಪಿ ಲೆಕ್ಕ ದೊಂಬು. ಆಟಿದ ತೆಡಲುಗು ಅಟ್ಟಲ ಪೊಲಿಪು ಪನ್ಪಿನ ರೀತಿದ ತೆಡಲು ದಬ್ಬರದ ಬರ್ಸದೊಟ್ಟುಗು ರಣದೊಂಬುದ ತಾಪು. ಇಂಚ ಒರ ದೊಂಬು ಒರ ಬರ್ಸ ಪನ್ಪಿನ ಹವೆರ್ದು ಜನಕುಲೆಗು ಶೀತ ಉಷ್ಣದ ಸೀಕಲ ಜಾಸ್ತಿ. ಬರ್ಸದ ನೀರು ಉಂತುದು ಕ್ರಿಮಿ ಕೀಟದ ಬಾಧೆಲ ಹೆಚ್ಚಾಪುಂಡು. ಸೀಕದ ಮಿತ್ತು ಸೀಕ್, ಮಂಡೆ ಮಾರಿ, ಬಡವುದ ಉರಿ, ನನ ಎಂಕ್ ಏರು ಉಲ್ಲೇರು, ಬದುಕು ಎಂಚು ಸಾಗುನ ಪನ್ಪಿನ ಬೇನೆ ಬೆಸರದ ಸಮಯಡು ಕಷ್ಟನು ಕರೆದು ಸೀಕ್ ಸಂಕಟಲೆನು ದೂರ ಮಲ್ಪಿನಾಯೆ ಬರ್ಪೆ ಆಟಿಕಳಂಜೆ ಬರ್ಪೆ ಪನ್ಪಿನ ನಂಬೊಲಿಗೆ ತುಳುವೆರಡ ಬಲವಾದುಂಡು. ಬಹುಶಃ ಹವಾಮಾನ ವೈಪರೀತ್ಯಳು ಉಂಡಾಪಿನ ಸೀಕುಲೆನ್ ನಾಶ ಮಲ್ಪರೆ ಮಂತ್ರವಾದಿನ ಕುರಡೆ ಪೋಪೆದು ನಾಕ ಜನಕುಲೆನ ಸಂತೃಪ್ತಿಗಾದ ಈ ಆಟಿಕಳಂಜೆ ಪನ್ಪಿನ ಪರಿಕಲ್ಪನೆ ಪುಟ್ಟುದಿಪ್ಪು. ಆಟಿಕಳಂಜೆ ಏರು ಪಂಡು ಪಾಡ್ದೊಲೆನ್ ಅಧ್ಯಯನ ಮಲ್ತೊಂದು ಪೋನಗ ಆಯೆ ಮಾಯದ್ದು ಪುಟ್ಟಿನಾಯೆ ಮಾಯದ ಬಿರ್ಮೆರೆ ಮಗೆ ಪಂದು ಒಂಜಿ ಕಡೆಟು ಇತ್ತಂಡ, ಬೊಕ್ಕೊಂಜಿ ಪಾಡ್ದನದ ಪ್ರಕಾರ ಆಟಿಕಳಂಜೆ ಪಂಡ ಬಂಗಾಡಿ ಘಟ್ಟದ ಬಂಗರಸುನ ಮಾಯದ ಮಗೆ ಅಪ್ಪೆ ಕೊಡಗುದ ಕಾವೇರಮ್ಮ ಪಂದ ತೆರೆದು ಬರ್ಪುಂಡು. 10 ವರ್ಷ ಆನಗನೆ ಆಯಗ್ ಕೆಂಪು ಮೀಸೆ ಬತ್ತಂಡಿಗೆ ಗಣಪತಿನ ಲೆಕ್ಕೊನೆ ಮಾಮಲ್ಲ ಬಂಜಿಗೆ. ಗಣಪತಿ ಎಂಚ ವಿಘ್ನ ನಿವಾರಕನೆ ಅಂಚನೆ ಕಳಂಜೆಲ ಸೀಮೆದ ಜನಕುಲೆನ ಕಷ್ಟನು ದೂರ ಮಲ್ಪನ ಶಕ್ತಿ ಪಂಡ್ ನಂಬೊಲಿಗೆ ಉಂಡು. ಕಳಂಜ ಪಂಡ ಎಲ್ಯ ಮಾಣಿ ಆನುಮಗೆ ಪಂದ ಅರ್ಥ ಉಂಡು. ಅಂಚನೆ ದುಷ್ಟ ಶಕ್ತಿನು ನೀಗಿಸವನ ಮಾಂತ್ರಿಕೆ ಪಂಪಿನ ಅರ್ಥಲ ಉಂಡು. ಅಂಚಂದ್ ತುಳುನಾರ್ದ ಜನಕುಲು ಆಟಿಡು ಬರ್ಪಿನ ಈ ಕಳಂಜನ ಮಾಯೋದ ರಾಜಕುಮಾರೆಂದೇ ನಂಬುವಿರು. ತುಳುನಾಡು ಸೀಮೆಡು ನರಮಾನಿಗು ಪ್ರಾಣಿಲೆಗು ಬುಳೆಸೆಳೆಕ್ ಬರ್ಪಿನ ಮಾರೆನು ದೂರ ಮಲ್ತದ ಕಾಪುನ ಮಾಯದ ಶಕ್ತಿಯೇ ಆಟಿಕಳಂಜೆ. ತುಳುನಾಡ್ದ ಬೇತೆ ಬೇತೆ ಜನಪದ ನಲಿಕೆಡು ಮಾಂತ್ರಿಕ ನಲಿಕೆದ ಲೆಕ್ಕ ತೋಜಿದು ಬರ್ಪಿನ ಒಂಜಿ ವಿಶಿಷ್ಟ ಕಲಾ ಪ್ರಕಾರ ಆಟಿಕಳಂಜ. ಹೆಚ್ಚಾದ ನಲಿಕೆ ಜನಾಂಗದ ಜನಕೊಲ್ನ ಈ ಜನಪದ ಆಚರಣೆ ಬೆಳ್ತಂಗಡಿ ತಾಲೂಕುಡು ಮಾತ್ರ ಮುಗೇರ ಅತನ ಮೇರ ಜನಕೊಲ್ನ ಬದುಕದ ಸಂಪ್ರದಾಯ ಆದುಂಡು. ಒಂದೆತ್ತ ಆಶಯ ಒಂದೇ ಆದಿತ್ತಂಡಲ ಕಳಂಜನ ತುತ್ತೈಸಿರೋ ಏಸೊಲು ಜಾಗೆರ್ದು ಜಾಗೆಗು ವ್ಯತ್ಯಾಸೊಡಿಪ್ಪುನೆನ್ನು ತೂವೊಲಿ. ಎಂಕುಲ್ನ ಬೆಳ್ತಂಗಡಿಡು ಮುಗೇರರ ನಡಪಾವುನ ಆಟಿ ಕಳಂಜ ನಲಿಕೆಡು ರಡ್ಡು ಜನ ಕಳಂಜ ಏಸದಕುಲು ಇಪ್ಪುವೇರು. ಮೊಕ್ಲೆಗ್ ಬಿರ್ಮೆರೆ ಮಾಣಿಲು ಪಂಪಿನ ಪುದರುಂಡು. ಸೊಂಟಗು ಬೊಲ್ದು ಕುಂಟುದ ಕಚ್ಚೆ ಕಟ್ಟದು ಅವೆ ತಮಿತ್ ತಾರದ ಸಿರಿತ ಬೊಳೊಳಿನ ಸುತ್ತೊನ್ವೇರು. ತಿಗಲೆ ಬೆರಿಕ್ ಸೇಡಿ ಮಣ್ಣರ್ದು ಅಡ್ಡ ನೀಟೋದ ಕತ್ತರಿನಾಮ ಪಾಡೊನ್ವೇರು. ಮೋನೆಗ್ ಮೀಸೆ ಕಟ್ಟೊನ್ವೇರು. ಕೇಪುಳ ಪೂ ಇಪ್ಪಿನ ಕೋಲುನು ಬಗ್ಗಾದ್ ಟೊಪ್ಪಿಗೆ ದಲೆಕ್ಕ ತರೆಟುದೀದ್ ಅವೆ ತಮಿತ್ ಕೇದಾಯಿ ಕೇಪುಳ ರಥ ಪುರ್ಪೊಲೆನು ದೀವೋನ್ವೇರು. ಕೈಟ್ ಪನೋಲಿ ಮರತ ಸೋಗಿರ್ದು ಮಲ್ತು ದಿನ ಕೊಡೆ ಪತ್ತೊನ್ವೇರು. ಉಂದೆಕ್ ಹತ್ರ ಪಂದ್ ಪನ್ಪೆರ್. ಅವೆ ತೊಟ್ಟುಗು ಕೈಟ್ ಚರ್ಮದ ದುಡಿನ ಪತ್ತೊಂದು ಅವೆನ್ ಕಳೆಂಜನೆ ಬಾರಿಸವೊಂದು ನಲಿಪುವೆ. ಉಂದೆನು ಮಾತ ತೂನಗ ಒವ್ವಾ ಮಾಯಕದ ಶಕ್ತಿ ಅಭಯ ಕೊರ್ಲೆಕ ತೋಜಿದು ಜನಮಾನಿಲೆನ ಮೈ ಮನಸ್ಸಿಡು ಭಕ್ತಿ ಭಾವದ ಒಸರು ಊರ್ಕರುಂಡು. ನನ ಪುತ್ತೂರು ಬಂಟ್ವಾಳ ಪರಿಸರಡು ನಲಿಕೆ ಜನಾಂಗದಕಲು ನಡಪಾವನ ಈ ಆಟಿಕಳಂಜನ ತುತ್ತೈಸಿರದ ಪೊರ್ಲೇ ಬೇತೆ. ತಾರದ ಸಿರಿತ ಸಿರಿಲಂಗನ ಕಟ್ಟೋನ್ವೇರು, ಮೈಕ್ ಕೆಂಪು ಅತ್ತಂಡ ಕಪ್ಪು ಬಣ್ಣದ ಉದ್ದ ಕೈತ ಅಂಗಿ ಪಾಡುವೆರು, ನಾಲಿಗು ತಾರದ ತಿರುತ ತಿಗಲೆ ಚವರಿ ಪಾ ಕಟ್ಟೋನ್ವೇರು, ಕೆಬಿಕ್ ತಾರದ ತಿರುತ ಕೆಬಿಯಣಿ, ಕೈಕ್ ಪುಂಡಯ್ಯ, ಮಣಿಗಂಟು ಕೈನಾಗ ಪಾಡುವೆರು. ತರತ ಮುಂಡಾಸುಗ ತಾರದ ಗರಿತ ಶಂಕುದ ರೀತಿದ ರಚನೆ, ಪಿರ ಭಾಗಗ್ ಮುಡಿರ್ದು ತಿರ್ತು ಜತಿಲೇಕ ತಾರದ ಗರಿತ ಚವುರಿ, ಕಂಟೆಲಿಗ ಕೇಪುಳು ಪೂತ ದಂಡೆ, ಮೋನೆಗ್ ಅರ್ಧಲದ ಲೇಪನ, ಅವೆತ ಮಿತ್ತ ಕೆಂಪು ಬೊಲ್ದು ಕಪ್ಪು ಬೊಟ್ಟು ಗೀಟುಲೆದ ಚಿತ್ತಾರೋ. ಈ ಪೊರ್ಲೈಸಿರೆನು ತೂನಗ ನಮ್ಮ ಹಿರಿಯ ಕುಲಿನ ರೀತಿ ರಿವಾಜಿತ ಮಿತ್ತು ನಿಜವಾದ ಅಭಿಮಾನ ಗೌರವ ಪುಟ್ಟೋಡು. ಕಣ್ಣದ ಸುತ್ತ ಮೈ ಪಾಡದು ಮಜ್ಜಿರ್ದು ಮೀಸೆ ಮಲ್ತದು ಕಾರಗ್ ಕಿರುಗೆಜ್ಜೆ ಪಾಡದು ಕೈಟ್ ಹತ್ರ ಅತ್ತಂಡ ಪನೆ ತತ್ರ ಪತ್ತೊಂದು ಬರ್ಪಿನ ಪೊರ್ಲೇ ಪೊರ್ಲು. ಕಲೆಂಜನೊಟ್ಟುಗು ಒರಿ ಆಂಜವು ಅತ್ತಂಡ ಒತ್ತಿ ಪೊಂಜವು ತೆಂಬರೆ ಪತ್ತೊಂದು ಪದ ಪಂತೆರು. ಅವೆತ್ತ ತಾಳಗು ಸರಿಯಾದ ಎಲ್ಲಿಯ ಪಜ್ಜದಿ ಒಂದು ಉರುಟುರುಟಾದ ಕಳೆಂಜೆ ನಲಿಪುನ ಪೊರ್ಲು ತೂವರ ರಡ್ಡು ಕಣ್ಣು ಅತ್ತು ಸಾರ ಕಣ್ಣು ಇತ್ತುಂಡಲ ಯಾವಂದಿಗೆ. ಅಂಚನೆ ಸುಳ್ಳಿದಂಚಿದ ಆಟೆ ಕಳೆಂಜನ ರೀತಿಯೇ ಬೇತೆ ಉಂಡು. ಮುಲ್ಪ ಕಳೆಂಜನೊಟ್ಟುಗು ಒಂಜಿ ಪೊಣ್ಣು ಏಸಲ ಇಪ್ಪು ನೆರ್ದು ಕನ್ನಿ ಕಳೆಂಜ ಪಂದು ಪನ್ಪೇರು. ನಲಿಕೆ ಜನಾಂಗದಕುಲು ನಡಪಾವುನ ಈ ಆಟಿ ಕಳೆಂಜನ ತುತ್ತೈಸಿರ ಬೇತೆ ಮಾತ ಕೋಡಿರ್ದು ಭಿನ್ನವಾದುಂಡು. ಒರಿ ಜವನೆ ಆಟಿ ಕಳೆಂಜನ ಏಸ ಪಾಡುವೆ, ಆನೊರಿ ಕನ್ನಿ ಕನ್ನಿ ಪೊನ್ನನ ಏಸ ಪಾಡುವೆ. ಮುಲ್ಪದ ಕಳೆಂಜೆ ಸೊಂಟಗ್ ಇಜಾರು ಮೈಕ್ ಅಂಗಿ ಪಾಡದು ತಾರದ ಸಿರಿತ ಗರಿನ ಇಡೀ ಶರೀರೋಗೆ ಸುತ್ತೊನ್ವೇರು. ಮುಲ್ಪ ತಾರದ ತಿರಿತ ಅಲಂಕಾರ ಇಜ್ಜಿ ತರಕ್ ಮಜ್ಜಿ ಸುಣ್ಣದ ಚುಕ್ಕೆದ ಗೋಂಪರ್ ಮುಟ್ಟಾಳೆ ಮುಟ್ಟಾಳೆ ದೀದು ಅವೆಕ್ ಬೇತೆ ಬೇತೆ ಜಾತಿದ ಕೆಂಪು ಬೊಲ್ದು ಪೂ ದೀಪೆರು. ಕೆಲವೆಡೆ ಒಂಟೆ ಬೆದುರುಡು ಮಲ್ತುನ ತೊಪ್ಪಿ ಪಾಡುದು ಅವೆತ ಮಿತ್ತು ಅಂಬಳದ ಪೂ ಕಾಕಜಿ ಪೂ ದೀಪುನ ಪದ್ಧತಿಲಾ ಉಂಡು. ಕಣ್ಣುಗು ಪಾಲೆದ ಕಣ್ಣಂದಕ ಪಾಲೆದ ಗಡ್ಡ ಪಾಲೆದ ಕೂಲಿ ಕಟ್ಟೊನ್ವೇರು. ಒಂಜಿ ಕೈಟ್ ಹತ್ರೋ ಬೊಕ್ಕೊಂಜಿ ಕೈಟ್ ಒಂಜಿ ದೊಣ್ಣೆ ಇಪ್ಪುಂಡು. ಮುಲ್ಪ ಕಳಂಜೆ ಪಾದೊಲೆನು ದೆರ್ತದು ದಿನ್ನೋದ ಪಜ್ಜದಿ ಒಂದು ಉರುಟುಂಟಾದು ನಲಿಪುನ ಪೊರ್ಲೇ ಪೊರ್ಲು. ಕನ್ನಿ ಪೊಣ್ಣನ ವೇಷಧಾರಿ ಸೊಂಟಗ್ ನೆರಿಗೆ ಪತ್ತದು ಸೀರೆ ತುತ್ತೊನ್ವೇರು. ಮೈಕ್ ರವಿಕೆ ಕೈಕ್ ಕಾಜಿ ಕಂಟೆಲ್ಗ ಮಣೆಮಾಲೆ ಪಾಡೊನ್ವೇರು. ತರೆ ಬರ್ಚಿದು ಪಾಡದನ ಸೂಡಿಗು ತಾರದ ತಿರುತ ರಾಕುಟಿ ಪೂದು ದೀವೊನ್ವೇರು. ಮೋನೆಗ್ ಅರದಾಲದ ಲೇಪನ ಅವೆತ ಮಿತ್ತು ಒಂಜೊಂಜಿ ಸುಣ್ಣದ ಬೊಟ್ಟು ಮುಂಡೋಗು ಕೆಂಪು ಬೊಟ್ಟು ಕೈಕ್ ತಿರುತ್ತ ಕೈದಂಡೆ ದೀವೊನ್ವೇರು. ರಡ್ಡು ಕೈಟಲ ನೆಕ್ಕಿ ತಪ್ಪುದ ಸೂಡು ಇಪ್ಪುಂಡು. ಮುಲ್ಪ ಕನ್ನಿ ಏಸ ನಲಿತು ಬೊಕ್ಕ ಕಳೆಂಜೆ ನಲಿಪುವೆ. ಕನ್ನಿ ಕಳೆಂಜರ ನೊಟ್ಟುಗು ತೆಂಬರೆ ಬೊಟ್ಟುದು ಪದ ಪನ್ಪುನ ಕುಲ್ಲ ಇಪ್ಪುವೇರು. ಅಂಚನೆ ಕಾಸರಗೋಡು ಕಳೆಂಜ ನಲಿಕೆನು ಕೋಪಾಳೆರು ನಡಪಾವೆರೆಂದು ತೆರೆದು ಬರ್ಪುಂಡು. ಆಟಿ ಕಳೆಂಜದ ನಲಿಕೆನು ಆಟಿದ ಸಂಕ್ರಾಂತಿದ ಮನದ ನೆರೆದು ಸೋಣ ಸಂಕ್ರಾಂತಿ ಮುಟ್ಟಲ ಏತು ದಿನ ಅಂಡಲ ನಡಪಾವಲಿ. ಸಾಮಾನ್ಯವಾದ ಆಟಿ ತಿಂಗೊಳ್ದ ಸುರೂತ ಮೂಜಿ ಅತ್ತಂಡ 7 ದಿನ ಪಗೆಲದ ಪೊರ್ತುಡು ಇಲ್ಲಿ ಇಲ್ಲಾಗ ಪೋದು ಆಟಿ ಕಳೆಂಜ ನಲಿಕೆನ ನಡಪಾವೆರು. ಆಂಡ ಬೂತೊಲೆದ ನಲಿಕೆ ದಕಲು ಮಾತ್ರ ಈ ಆಟಿ ಕಳೆಂಜ ಏಸನು ಪಾಡುಜೆರು. ಆನು ಜೋಕುಲು ಎಲ್ಲಿಯ ಜವನೆರು ಏಸ ಪಾಡದ ನಲಿಪುನ ಈ ಆಟಿ ಕಳೆಂಜ ನಲಿಕೆ ಸುರು ಮಲ್ಪಿನೆರ್ದು ದುಂಬು ದೈವ ದೇವರೆಗ ಅಡ್ಡ ಬೂರೊಂದು ಗ್ರಾಮದ ಬೂಡುಗು ಅತ್ತಂಡ ಗುತ್ತುದ ಇಲ್ಲಲು ಸುರೂತ ನಲಿಕೆ ನಡಪಾವೇರು. ಇಲ್ಲಿ ಇಲ್ಲಡೆ ಪೋದು ಕಳೆಂಜ ನಲಿಪುನಗ ಇಲ್ಲದ ಕುಲು ಅರಿ ಬಾರು ತಾರಾಯಿ ಮುಂಚಿ ಪುಳಿ ಉಪ್ಪು ಮಂಜಲ್ದ ಕೊಂಬು ಮಜ್ಜಿದ ತುಂಡು ಸಾಂತನಿನ ತಡ್ಪೆಡು ಪಾಡದು ಕೊರ್ಪೇರು. ಸುಳ್ಳುಡು ಕಳೆಂಜ ನಲಿತು ಬೊಕ್ಕ ಬಲ್ತೊಂದು ಚೇವು ದೈಟಿತ್ತಿನ ಬಾರೆದ ಕೈ ಕಾಯಿನ ಒಯ್ತೊಂದು ಪೋಪುನ ಕ್ರಮ ಉಂಡಿಗೆ. ಅಪಗ ಇಲ್ಲದಕ್ಕಲು ಆಯನ ಮಿತ್ತು ಬೊನ್ಯದ ಉಂಡೆ ಅತ್ತಂಡ ಬೊನ್ಯ ಕಲತನ ನೀರು ಅತ್ತಂಡ ಮಂಜಲ್ ಸುಣ್ಣದ ಕುರ್ದಿ ನೀರನ್ನು ಪಾರಾವೆರು. ಆಟಿಕಳಂಜೆ ಇಲ್ಲಿಲ್ಲೆಡೆ ಪೋದು ಮಾರಿನ ದೇರುವೆ. ನರಮಾನಿ ಪ್ರಾಣಿಲೆಗ್ ಬರ್ಪಿನ ಸೀಕಲೆನು ಮಾಯ ಮಲ್ಪಿನ ಮಾಯ್ಕಾರ ಲೆಕ್ಕ ತೋಜಿವೆ. ಆಟಿಕಳಂಜನ ಪದೋ ಪಾರ್ದಲೆನು ಕೇನಗ ಅವೆಟ್ಟು ಬಡಪತ್ತು ಬಡವು ಸೀಕ್ ಸಿರ್ಕಟಲೆದ ಸಂಕಟಲು ತೋಜಿದು ಬರ್ಪ. ಕಳೆಂಜೆ ಬಂಜಿದ ಬಡವುಗು ಚೇವು ಬಾರೆ ಕೂವೆದ ಗೆಡ್ಡೆ ತಿಂಪೆಗೆ ಅಂಚಾದ ಆಯನ ಕೂಲಿ ಎದುರು ಬರ್ಪುಂಡುಗೆ. ಬಂಜಿ ಮಲ್ಲಾಪುಂಡು ಗಡ್ಡ ಕೇಸರಿ ಆಪುಂಡು ಮೀಸೆ ಕೆಂಚಿ ಆಪುಂಡು ಕಣ್ಣು ಕೆಂಪಾಪುಂಡು ಆನೆದ ಕುರ್ತೆತ್ತಂಡ ಬೈನೆ ಮರತ ಗಂಟಡು ಕೈ ಕಂಜಿದ ಬೇನೆ ಬೆಸರನು ಪಜಿರುಡು ಎರ್ಮೆದ ಸೀಕನು ತೋಡುಡು ನಾಯಿದ ಕುರ್ತೆ ತಂಡ ಬೊഞ്ഞಾಡು, ಪುಚ್ಚೆದ ಕುರ್ತೆನು ಪೇರಡು, ಕೋರಿದ ಕುರ್ತೆ ತಂಡ ಗೂಟಡು, ಪಂಜಿದ ಕುರ್ತೆ ತಂಡ ಟೌಡುಡು ಕಳೆವಡು, ನರಮಾನಿನ ಸೀಕು ಸಿರುಕಟ್ಲೇನು ನುಪ್ಪುಡೇ ಪರಿಹಾರ ಮಲ್ತು ಕೊರ್ಲ ಪನೊಂದು ಮಂಡೆ ಮಾರಿ ಬತ್ತಂಡ ಮೂಡಾಯಿ ದಿಕ್ಕಡು, ಕುಂಟೆ ರೋಗ ಬತ್ತಂಡ ಪಡ್ಡಾಯಿ ದಿಕ್ಕಡು ನಾಶ ಮಲ್ತದ ಪರಿಹಾರ ಕೊರ್ಲ ಪನ್ಪಿನ ಪದಕುಲೆನು ತೂನಗ ವಾ ಪ್ರಾಣಿಗೂ ಒವು ಇಷ್ಟನ ಅವೆತ ಮೂಲಕನೆ ಸಂಕಟ ಕರಿಯಡು ಬಡಪತ್ತು ಸೀಕು ರಟ್ಟುದು ಪಾಡು ಪನ್ಪಿನ ಮನಸ್ಸುದ ಆಸೆ ಆಶಯ ಈ ಪಾಡ್ದನರೆಡು ತೋಜಿದು ಬರ್ಪುಂಡು. ಆಟಿದ ಬಡಪತ್ತು ಬಂಜಿದ ಬಡವು ಸೀಕ್ ಸಿರ್ಕಟ್ ಬರ್ಸ ಬೊಕ್ಕ ಸೆಕೆ ಸೇರ್ದು ಬರ್ಪಿನ ಚಳಿ ಜ್ವರ ಮಂಡೆಮಾರಿ ಮಲೇರಿಯಾದಂಚಿನ ಸೀಕ್ ತೆಡಿಲು ಬರ್ಸದ ಅಬ್ಬರಗು ಪಿದೆಯಿ ಕಾರು ದೀವರೆ ಆವಂದಿನ ಗಳಿಗೆಡು ವನಸು ತಿನಸುಗು ಬಡಪತ್ತು ಬನ್ನಾಗ ರೋಗ ರುಜಕ್ಕುಲೆನ ಪೋಡಿಗೆದ ಸಂಕ್ರಮಣದ ಸ್ಥಿತಿಟು ಸಂಕಟಲೆನು ದೂರ ಮಲ್ತದು ಮಾನಸಿಕ ಸ್ಥಿರತೆ ಧೈರ್ಯನು ಉಂಡು ಮಲ್ಪಿನ ಉದ್ದೇಶನೆ ಆಟಿ ಕಳಂಜ ಪನ್ಪಿನ ಜನಪದ ಕಲೆತ ಉದ್ದೇಶಂದು ಪನೊಲಿ. ಅವೆಕ್ಕಾಂದೆ ತುಳುನಾಡ್ದ ಒವ್ವೆ ಆಚರಣೆ ನಂಬಿಕೆಲು ಪೊಟ್ಟತ್ತು ಅವೆಕ್ ವೈಜ್ಞಾನಿಕ ವೈಚಾರಿಕ ಹಿನ್ನೆಲೆ ಉಂಡೊಂದು ಪನೊಲಿ. ಆಟಿಕಳಂಜೆ ನಲಿಕೆದ ಸಂದರ್ಭಡು ಪೊಂಜುವು ಆವನ್ನಿನ ಪೊಣ್ಣುಲಿನ ತರೆಕ್, ಬಂಜಿನಾಳ ಆವನ್ನಿನ ಪೊಂಜುವಿನ ತರೆಕ್, ಕಂಜಿ ಆವನ್ನಿನ ಪೆತ್ತದ ತರೆಕ್, ಫಲ ಕೊರಂದ ತಾರದ ಮುದೆಲುಗು ನೀರು ಪಾಡುನ ಪದ್ಧತಿಲ ಉಂಡು. ಸೃಷ್ಟಿಕ್ರಿಯೆಡು ಪೂರಕವಾದಿಪ್ಪುನ ಸ್ತ್ರೀತ್ವ ಬರಡಾವರ ಬಲ್ಲಿ ನಿರಂತರವಾದ ಸೃಷ್ಟಿಕ್ರಿಯೆ ನಡಪಾಡು ಪಂಪಿನ ಮಲ್ಲ ಆಶಯ ಆಶಯ ಮುಲ್ಪ ಉಂಡು. ಕಳಂಜೆ ಪನ್ಪಿನವು ಕೇವಲ ಒಂಜಿ ನಲಿಕೆ ಆದಿತ್ತುಂಡ ಈ ಆಚರಣೆ ಇಪ್ಪರ ಸಾಧ್ಯ ಇಜ್ಜಾಂಡು. ಆಟಿ ಕಳಂಜಗ್ ಇಪ್ಪಿನ ಅಲೌಕಿಕ ಅತಿಮಾನುಷ ಶಕ್ತಿ ಮಾಂತ್ರಿಕತೆ ಫಲವಾದ ಕಳಂಜೆ ಸೃಷ್ಟಿಕ್ರಿಯೆನ ನಡಪಾವೆ ಪನ್ಪಿನ ನಂಬಿಕೆ ಮೂಲುಂಡು. ಬುಳೆಚಿಲು ಎಚ್ಚಾವಡು ಬಾರು ಮುಂಗೆ ಬರ್ಪಿನ ಗರ್ಭ ಧರಿಸವನ ಈ ಕಾಲಡು ಅವೆ ಕಾಪುನ ಅನಿಷ್ಟನು ಮಾರಿ ಬೀರಿನ ನಾಶ ಮಲ್ತದು ಫಲವಂತಿಗೆ ದಿಂಜಾವುನ ಬಡವು ಬಡಪತ್ತದ ಪೋಡಿಗೆನು ದೂರ ಮಲ್ತದು ಜನಕುಲೆನ ಮನಸ್ಸುಡು ವಿಶ್ವಾಸ ನಂಬಿಕೆಲೆನು ಬುಳೆಪಾವನ ಶಕ್ತಿಯಾದ ಆಟಿಕಳಂಜೆ ತುಳುನಾಡು ಪುದರು ಪಡೆತಂಡು. ಆಂಡ ಇನಿ ಆಟಿಕಳಂಜೆ ನಲಿಕೆ ಅಪರೂಪನೇ ಆದಿತ್ತಂಡಲ ಕೆಲವು ಕಡೆಟ್ ಈ ಸಂಪ್ರದಾಯ ಇತ್ತೆಲ್ಲ ನಡತೊಂದುಂಡು. ತುಳು ಮಣ್ಣದ ಗೇನದ ನಡಕೆಗ್ ಸಂಪ್ರದಾಯ ನಂಬುಲಿಕೆಗ್ ಸಾಕ್ಷಿಯಾದಿಪ್ಪುನ ಈ ಆಟಿಕಳಂಜೆ ಇನ್ನಿತ್ತ ದಿನೊಟ್ಟು ಭತ್ತಿಪ್ಪುನ ಕೊರೋನಾ ಮಾರಿನು ಗೆರ್ತದು ಲೋಕೊರ್ಮೆ ಶಾಂತಿ ನೆಮ್ಮದಿನು ಒದಗಾದು ಕೊರಡು ಪಂಪಿನ ಎಡ್ಡೆ ಮದಿಪುನು ನಟ್ಟೊಂದು ಮಾತೆರೆಗಳ ಉಡಲದಿಂಜಿನ ಸೊಲ್ಮೆ ಸಂದ ಒಂದು ಎನ್ನ ರಡ್ಡು ಪಾತೆರಗ ಮುಗಿತಲದ ಚುಕ್ಕಿದೀಪೆ ಸೊಲ್ವೆಲು. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ದೈವಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕೇನದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನಮ್ಮೊಟ್ಟಿಗೆ ಆಟಿದ ಪುಲುಬುನು ಪಟೊನೆರೆ ಉಲ್ಲೆರೆ ಕುಂಬ್ರ ದುರ್ಗಪ್ರಸಾದ್ ರೈ. ಸ್ವಾತಿದ ಪರಸ, ಮುಗುರು ತಿಲಿಕೆ, ಕಾಕಜಿ ಬತ್ತಂಡು, ಮುಂಡಾಸು ಮುಂಡಪ್ಪಿ, ಡೊಂಬರಾಟ ಇಂಚಿನ ಮಾತ ಜನ ಮೆಚ್ಚಿನ ಕೃತಿಕುಲಿನು ಬರೆಯಿನ ಕುಂಬ್ರ ದುರ್ಗಾಪ್ರಸಾದ್ ರೈಕುಲು ವೃತ್ತಿಡು ವಕೀಲರಾದಿತ್ತೊಂದು ತುಳುಕೂಟ ಪುತ್ತೂರುದ ಮಾಜಿ ಅಧ್ಯಕ್ಷರ್ಲ ಆದ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಪದುಕೆರಾದ ವಕೀಲರ ಸಂಘ ಪುತ್ತೂರುದ ಮಾಜಿ ಅಧ್ಯಕ್ಷರ್ಲಾದ ಶ್ರೀರಾಮ ಭಜನಾ ಮಂದಿರ ಕುಂಬ್ರದ ಅಧ್ಯಕ್ಷರಾದ ಒಲಮುಗುರು ಪಂಚಾಯತ್ದ ಮಾಜಿ ಸದಸ್ಯರಾದ ತುಳುವಪ್ಪೆ ಸೇವೆ ಮಲ್ತಿನ ಪೆರ್ಮೆದ ತುಳುವ ಮಗೆ. ಬೇರೆ ನಟನೆ ನಿರ್ದೇಶನಗೂ ಪ್ರಶಸ್ತಿ ಪಡೆಯಿನ ಬಿರ್ಸೆ ಅಂಚನೆ ಬೇರೆಗ್ ರತ್ನವರ್ಮ ಹೆಗಡೆ ನಾಟಕ ಪುರಸ್ಕಾರ ತಿಕ್ಕುದುಂಡು. ಅರೆ ಪಾತೆರಗು ಕಿಬಿಯ ಕಾತೆ. ತುಳುವೆರೆ ಬಂಗೊದ ತಿಂಗಳು ಆಟಿ. ನಮಸ್ಕಾರ, ಯಾನ್ ಕುಂಬ್ರ ದುರ್ಗಾಪ್ರಸಾದ್ ರೈ. ಇನಿ ಆಟಿದ ಆಚರಣೆದ ಬಗ್ಗೆ, ಆಟಿದ ತಿಂಗಳು ತುಳುನಾಡು ಓ ಆಚರಣೆ ಇತ್ತ ಬಗ್ಗೆ ನಮ್ಮ ಬೇತೆ ಬೇತೆ ವಿಚಾರಡು ಪಾತ್ರೊಂದುಲ್ಲ. ಎಂಕ್ ಇತ್ತದ ನಮ್ಮ ಪ್ರಸ್ತುತ ಒಂಜಿ ಪರಿಸ್ಥಿತಿ ಬುಕ್ಕ ದುಂಬುದಕ್ಲು ಆಟಿದ ತಿಂಗೊಳ್ಡು ಅಕ್ಲು ಬದುಕೊಂದಿತ್ತಿನ ರೀತಿ ನೀನು ರಡ್ಡೆನ ತೂನಗ ನಮ್ಮ ನಿಜವಾದ್ಲ ಪಿರಾಕ್ ಪೋವೊಂದುಲ್ಲ ಅಂದ್ ಪನ್ಪುನ ಅತನ ಪಿರಾಕದ ಅವು ಆಚರಣೆಲುಂಡ ಅವು ಇನಿ ನಮ್ಮ ಬದುಕುಡು ನಿಜವಾತನಂದು ಪನ್ನುಂಡ ತಪ್ಪಾವಂದು. ಸುರುಕಾದ ನಮ್ಮ ಈ ಆಟಿದ ಆಚರಣೆ ಅಂದ್ ಪನ್ಪುನ ಒಂಜಿ ವಿಚಾರನೆ ಅವು ಎಂಕ್ ಒಂಜಿ ರೀತಿದ ಸರಿನ್ ತೋಜ್ಜಿ. ದಾಯೆಂದ್ ಪಂಡ ಒವ್ವೇ ಆಚರಣೆ ಇದ್ದಂದೆ, ಒವ್ವೇ ರೀತಿದ ಒಂಜಿ ಬದುಕುಡು ಸಂತೋಷ ಇದ್ದಂದೆ, ಬಾರಿ ಕಷ್ಟೋಡು ಬಂಜಿದ ಬಡವಡು ಬರ್ಪುನಂಚಿನ ರೋಗ ರುಜಿನಲೆಗ್ ಪೋಡಿತೊಂದು ಬದುಕುನಂಚಿನ ತಿಂಗೋಲು ಆಟಿ ಆದಿತ್ತನು. ಎಂಕ್ ಈ ಆಚರಣೆದ ಪುದರ್ ದಾಯ ಬತ್ತಂದು ಯೋಚನೆ ಮನ್ಪುನಗ ನಮ್ಮ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯರು ತುಳು ಅಕಾಡೆಮಿದ ಸದಸ್ಯರಾದಿಪ್ಪುನಗ ಆಟಿದ ತಿಂಗೊಲ್ದ ಆಚರಣೆಗೆ ಒಂಜಾತ್ ಅನುದಾನನ ಬೇತೆ ಬೇತೆ ಸಂಘ ಸಂಸ್ಥೆಲೆ ಕೊರಿಯರು. ಆ ಪೊರ್ತುಡು ಈ ಒಂಜಿ ವ್ಯಾಪಕವಾದ ನಮ್ಮ ತುಳುನಾಡದ ಬೇತೆ ಬೇತೆ ಕಡೆಟ್ ಆಟಿದ ತಿಂಗೊಲ್ದ ತಿನಸನು ಆಟಿದ ಆಟಿಕೆಲೆ ಎಂಜಿ ಬರ್ಪುನು ಇಂಚಿನ ಬೇತೆ ಬೇತೆ ಆಚರಣೆ ಮಲ್ತೊಂದಿತ್ತ. ಐದು ಬುಕ್ಕದ ಅಕಾಡೆಮಿದ ಕಾರ್ಯಕ್ರಮಲಿಡು ಕೆಲವೊಂಜಿ ಬದಲಾವಣೆ ಲಾಂಡು ನಮ್ಮ ಆಟಿದ ಆಚರಣೆ ಕೊರ್ಪುನವು ದಾಯಿ ಸರಿಯ ತಪ್ಪ ಇಂಚ ಪೂರ ಬತ್ತದು. ಐದು ಬುಕ್ಕ ಈ ಅನುದಾನಲೊಂಜಿರು ಚೂರು ಕಡಿಮೆ ಆನಗ ನಮ್ಮ ಐನು ಬುಡಿ ಆಂಡ್ಲ ಆರು ಪುಟ್ಟುಪಾಡಿನಂಚಿನ ಆಚರಣೆದ ವಿಚಾರಲು ಬೇತೆ ಬೇತೆ ಸಂಘ ಸಂಸ್ಥೆಲೆಡು ಜಾತಿ ಸಂಘಟನೆಡು ಆಟಿದ ಆಚರಣೆ ಪಂಡ ಒಂಜಿ ಬೋಡಾದೆ ಬೋಡೊಂದು ಪನ್ಪುನಂಚಿನ ಒಂಜಿ ವಿಚಾರಡು ಕಾರ್ಯಕ್ರಮ ಆವೊಂದಿತ್ತಿನಿ ತಿಂಗೊಲ್ಡು. ದಯಪಂಡ ಈ ತಿಂಗೊಲ್ಡು ಬೇತೆ ನಂಗೆ ಕಾರ್ಯಕ್ರಮ ಇಜ್ಜೆ ಅಂದ್ ಆಟಿದ ಆಚರಣೆ ಪನ್ಪುನಂಚಿ ವಿಚಾರನು ನಮ್ಮ ಮಲ್ತೊಂದಿತ್ತ. ಎಂಕ್ ಕುಡ್ಲಾಡು ಎಂಕ್ಲು ತುಳು ಅಕಾಡೆಮಿದ ಸದಸ್ಯರ ಆದಿಪ್ಪುನಗ ಬೆಂಗಳೂರುಡು ಅಪಗದ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಒಂಜಿ ಮಂತ್ರಿನೊಟ್ಟಿಗೆ ಒಂಜಿ ಸಭೆಟ್ಟು ಭಾಗವಹಿಸನಾಗ ಅಲ್ಪ ಕೊಡವ ಅಕಾಡೆಮಿದ ಅಕ್ಲೆ ಇತ್ತೀರ ಅಕ್ಲೆಲ ಆಟಿದ ಆಚರಣೆದ ಬಗ್ಗೆ ಅಲ್ಪ ಪಾತ್ರನಂಚಿನ ಅವಕಾಶ ತುಯ್ಯಾನ. ಅಪಗಡ ಆಟಿದ ತಿಂಗೊಲ್ಡು ನಮ್ಮ ಮಲ್ಪುನಂಚಿನ ಆಚರಣೆಲು ಅವು ತುಳುನಾಡದ ಬಂಗದ ಬದುಕಿಗೆ ಹಿರಿಯಕ್ಲು ನಾಡು ಪತ್ನ ಮರ್ದು ಐನು ತಿಂದದು ಬದುಕೊಂದಿತ್ತಿನ ರೀತಿ ರಿವಾಜಿ ಇನಿ ನಮ್ಮ ಇನ್ನ ಆಚರಣೆಯನ್ನು ಮಲ್ತೊಂದಿತ್ತನ್ಲ. ಈ ವರ್ಷ ಕೊರೋನಾ ಒಂದು ಪನ್ಪುನ ಮಹಾಮಾರಿ ನಮ್ಮನ್ನು ಇಡೀ ವರ್ಷ ಆಟಿದ ತಿಂಗೊಲ್ದಲ್ಲೇ ಕೊನೆ ಮಲ್ತು ಪಾಡ್ದದು. ಮುಳು ಒವ್ವೇ ರೀತಿದ ಉತ್ಪತ್ತಿದ ಆ ಒಂದಿಜ್ಜಿ ಬಂಜಿದ ಬಡವು ಜಾಸ್ತಿ ಆನಗ ಬುಕ್ಕೋರಿ ಏಪ ಕುರ್ಪೆ ಏರ್ನ ಕೈ ಎಡ್ಡೆ ಏರ್ನ ಬಾಯಿ ಎಡ್ಡೆ ಅಂದ್ ಅಂಗಾವನಂಚಿನ ಪರಿಸ್ಥಿತಿ ಬಡವರಿಗೆಲ್ಲ ಮಧ್ಯಮ ವರ್ಗದಕ್ಕೆಲ್ಲ ಬತ್ತು ನಾವು ತಪ್ಪತ್ತು. ಇನಿ ನಮ್ಮ ಆಟಿಡ ಬೇತೆ ಬೇತೆ ವಿಚಾರಲಿತ್ತ ಹಳ್ಳಿದ ಮರ್ದು ತಿನ್ನೋಡು. ಇನಿ ಇಡೀ ವರ್ಷ ಹಳ್ಳಿದ ಮರ್ದು ತಿನ್ಲೇಂದೆ ನಮ್ಮನ್ನು ಪಣ್ಣೊಂದಿಪ್ಪುನಂಚಿನ ಪರಿಸ್ಥಿತಿ ಇಲ್ಲ. ನಂಗೆ ದೇಹಗೂ ಒಂಜಿ ರೋಗ ನಿರೋಧಕ ಶಕ್ತಿ ಬರೋಡುಂದಾಂಡ ಹಳ್ಳಿದ ಮರ್ದೇ ತಿನ್ನೋಡು, ಅವು ತುಳುನಾಡದ ಮಣ್ಣಡು ಬುಲೆಯಿನ ಮರ್ದನೆ ತಿನ್ನೋಡು ಬರ್ಪುನ ಒಂಜಿ ವಿಚಾರಲು ವ್ಯಾಪಕವಾದ ನಂಗೆ ಇನ್ನಿಕೇನೊಂದುಂಡು. ಅಂಚಾದ ಇಡೀ ವರ್ಷ ನಮ್ಮ ಇನಿ ಆಟಿದ ಆಚರಣೆ ಈ ವರ್ಷ ಕಲೆ ಒಂದುಲ್ಲ ಅಂದ್ ಪಂಡ ತಪ್ಪಾವಂದು. ನಮ್ಮ ಯೋಚನೆ ಮಲ್ಪೊಡಾಯ್ನೆ ನಮ್ಮ ದುಂಬುದಕ್ಲ ಬದುಕು ಏತು ದುಸ್ತರ ಆದಿಪ್ಪು ಏತು ಬಂಗೋಡಕ್ಲ ಬದುಕು ದಿಪ್ಪಿರು ಆ ವಿಚಾರ ನಂಗೆ ಇತ್ತೆ ಕಣ್ಣು ಬುಲ ತೋಜಾಂಡು. ಕೊರೋನಾ ಒಂಜಿ ಲೆಕ್ಕೊಡು ನಮ್ಮ ಊರುಗು ಬತ್ತನ ಮಾರಿ ಒಂಜಿ ಲೆಕ್ಕೊಡು ಅವು ನಂಗೆ ಬದುಕಿನ ಕಲ್ಪಾಯಿನ ಒಂಜಿ ಗುರುಂದು ಪಂಡ್ಲ ತಪ್ಪವಂದು. ಇನಿ ನಮ್ಮ ಹಳ್ಳಿದ ಮಣ್ಣದ ವಾಸನೆಡು ಬದುಕೆರೆ ಮಣ್ಣದೊಟ್ಟಿಗೆ ಮಣ್ಣು ಪುಂಚಿದ ಬದುಕೆರೆ ಒಂಜಿ ರೀತಿ ನಮ್ಮ ಮಾನಸಿಕವಾದ ಸಿದ್ಧರಾತ. ಬೇತೆ ಬೇತೆ ಊರುಡು ಕೆಲಸ ಮಲ್ತೊಂದಿತ್ತಕ್ಲ ಇನ್ನು ಒಯ್ಯಿನ ಪನ್ಪೇರಂದು ಪಂಡ ಎಂಕ್ಲ ಊರುಗು ಪೋಯಿ ಊರುಡು ಬೆನ್ನು ಬೇಸಾಯ ಮಲ್ಪುಗ ಅನ್ನೋ ವಿಚಾರದಂಚಿ ನಮ್ಮ ತರೆ ಪಾಡೊಂದಿಲ್ಲ. ಒಟ್ಟುಗಾದ ಯಾನ್ ಪನ್ಪುಂಡು ಈ ಬದುಕು ನಮ್ಮನ್ನು ಒಂಜಿ ರೀತಿದ ಭಾರಿ ಕಷ್ಟಗೂ ನಮ್ಮ ಪೋಂದಿತ್ತೊಂಡ್ಲ ನಂಗೆ ಇತ್ತೆದ ಒಂಜಿ ವಾತಾವರಣ ನಂಗೆ ಆ ಬಂಗದ ಬದುಕುಡು ನಮ್ಮ ಎಂಚ ಬದುಕೋಡು ಪಂಡು ತೆರಿಪ ಒಂದೊಂದು. ಈ ನಮ್ಮ ಹಳ್ಳಿ ಮರ್ದಿಪ್ಪು ನಮ್ಮ ಹಿರಿಯಕ್ಳಿಗೆ ಬಳಸುನೆಪ್ಪು ಅತನ ಆಟಿಕೆಲಿಂಜಿ ಬರ್ಪುನೆಪ್ಪು ಒಂದು ಪೂರ ಆ ಪೊಣ್ಣು ಮಗಲ ಆಟಿ ಕುಳ್ಳ್ಯರ ಪೋಪುನೆಪ್ಪು ಆಟಿದ ತಪ್ಪು ತಿನ್ಪುನೆಪ್ಪು ಒಂದು ಪೂರ ನಂಕ್ ಇನಿ ನಮ್ಮ ಜೀವನಡು ನಿಜವಾ ಒಂದುಂಡು. ಇಡೀ ವರ್ಷನೇ ನಂಕ್ ಆಟಿದ ಆಚರಣೆದ ನೆಂಪುನು ಮಲ್ತೊಂದುಂಡು. ಇಂಚ ಬದುಕುಗ ನಮ್ಮ ಬದುಕುಡು ಎಡ್ಡೆ ನಮ್ಮ ಮಣ್ಣದೊಟ್ಟಿಗೆ ಬದುಕ ತುಳುನಾಡದ ಒವ್ವೆ ಆಚರಣೆ ಉಂಡಣ ಐನು ಒರಿಪವನಂಚಿನ ಅಂಚಿ ಮನಸ್ಸು ಮಲ್ಪುಗ ಪನ್ನೊಂದು ಏನ ರಡ್ಡು ಪಾತ್ರೆ ನಮಗಿಪ್ಪೆ. ನಮಸ್ತೆ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ ದೈವಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನಮ್ಮ ತುಳುವರ್ಲ್ಡ್ ರೇಡಿಯೋದ ಕರಿನ ಲೇಸದ ಗುರ್ಕಾರ್ಮೆನ್ ವಹಿಸೊಂದಿನ ತುಳುವಪ್ಪೆನ ಮೋಕೆದ ಮಗೆ ವಾಗ್ಮಿ ಸಾಹಿತಿ ಕವಿ ಮಹೇಂದ್ರನಾಥ ಸಾಲೆತ್ತೂರು ಮೇರೆಡ್ದು ಇತ್ತೆ ಒಂಜಿ ಕವಿತೆ ಬರುಂದುಲೆ ಆಟಿಕಲಂಜಿ. ದುಲ್ಲೆ ಜಾಲಗ್ ಆಟಿ ಕಳೆಂಜೆ ಬಿರ್ಮಾರು ಮಾಂಕಾಳಿ ಬಾಲೆ ಪಂಡೊಂಡೆ. ಭಸ್ಮಾಗುರಾಣಿಗೆ ಪೂಂಜಾ ಕತ್ತಿಗೆ ಗಿರಗಿರ ತಿರ್ಗಾವೆ ಕೈಪಣೆ ಕಡೆಂಜೆ. ಬರಂದುಲ್ಲೆ ಜಾಲಗ್ ಆಟಿ ಕಲೆಂಜೆ ಬಿರ್ಮಾರು ಮಾಂಕಾಳಿ ಬಾಲೆ ಪಂಡೊಂಡೆ. ಪೊಸ ಪೋಡಿಗೆಡು ಪರತ್ ಪೋಡಿಗೆನ ಗಿಡತೆ ನಂಜಿಪುರಿ ಕೈಕಾರ ಪುಲಮರ್ದು ಕುರುದೆ ಕಣ್ಣಿನ ಒಟ್ಟುಗು ಬತ್ತೆ ಕಳೆಂಜೆ ಸಿರ್ಕು ಕಡಪ ರಾಜ್ಯ ತಟ್ಟು ಪಾರಾದೆ. ಬರಂದುಲ್ಲೆ ಜಾಲಗು ಆಟಿ ಕಳೆಂಜೆ ಬಿರ್ಮಾರು ಮಾಂಕಾಳಿ ಬಾಲೆ ಪಂಡೊಂಡೆ. ತಾರೆದ ತಿರಿತಿಗಿತ್ ಬೆದೆಕ್ ಕಟ್ಟೊಂದೆ ತರೆಮಣಿ ಪತ್ಯೊಗೆ ತರೆ ಕುಂಟು ಸುತ್ಯೆ ಕೈಕ್ ಕೈ ದಂಡೆಗೆ ಕೆಬಿಕ್ ಕೆಬಿಯಣಿಗೆ ಕೈನಾಗೆ ಬೆರಿಚವರಿ ಗೆಜ್ಜೆ ಕಿಣಿ ಕಿಣಿಗೆ. ಬರಂದುಲ್ಲೆ ಜಾಲಗ್ ಆಟಿ ಕಲಿಂಜೆ ಬಿರ್ಮಾರು ಮಾಂಕಾಳಿ ಬಾಲೆ ಪಂಡೊಂದೆ. ಜಾಲುಡೆಡಬಲ ಎದುರು ಪಿರವು ಪೋಬೊಂಡೆ ಪಜ್ಜೆ ಮೆತ್ತನ ಮಾರಿ ವೀರಿ ಮಾಜಾಯೆ ಮಂಡಲದ ಸುತ್ತುಗು ಗೆಜ್ಜೆ ಸೊರಪೊರುಲು ನರ್ತನಗು ತೆಂಬರೆದಲಯ ಬದ್ಧ ಸೊರುಲು. ಬರಂದುಲ್ಲೆ ಜಾಲಗು ಆಟಿ ಕಳೆಂಜೆ ಬಿರ್ಮಾರು ಮಾಂಕಾಳಿ ಬಾಲೆ ಪಂಡೊಂಡೆ. ಕಣ್ಣಿನ ನಲಿಪುಗು ತಪ್ಪುದ ಸೂಡಿ ಕಲೆಂಜನ ತಂತುರುಡು ಮದಿಪುದ ಮೋಡಿ ಅರಿದಲ ಮೋನೆಗು ಕೆಂಪುದುತ್ತೈತ ದೈವದ ನೆಂಪಾಂಡು ಸೊಂಟ ತಿರಿತೈತ. ಬರಂದುಲ್ಲೆ ಜಾಲಗು ಆಟಿ ಕಲೆಂಜೆ ಬಿರ್ಮಾರು ಮಾಂಕಾಳಿ ಬಾಲೆ ಪಂಡೊಂಡೆ. ಕಿದೆಕ್ ನೆಕ್ಕಿ ತಪ್ಪು ಕನತದು ದೀಪೆ ತಾರೆ ಮುದೆಲುಗು ನೀರು ಪಾಡುದು ಪೋಪೆ ಪೊಣ್ಣು ಪೊಂಜಾಯರೆ ತರೆ ನೀರು ಪಾಡಿ ಜೋಕುಲೆನ ಸಿರ್ಕುನು ಕಳೆದು ಬುಡಿಯೇ. ಬರಂದುಲ್ಲೆ ಜಾಲಗು ಆಟಿ ಕಲೆಂಜೆ ಬಿರ್ಮಾರು ಮಾಂಕಾಳಿ ಬಾಲೆ ಪಂಡೊಂಡೆ. ಪತ್ತು ಪಿರಯೊಗು ಪದಿ ನಾಜಿ ಬುಳೆಚಿಲುಗೆ ಕೈ ಕಂಜಿ ಜನ ಮಂದೆ ಸಿರ್ಕು ದೇರಿಯಗೆ ತಿಕ್ಕು ನೆನು ತಿಂದೆಗೆ ಬಂಜಿ ಮಲ್ಲಾಂಡು ಕಣ್ಣು ಕೆಂಪಾಂಡುಗೆ ದೊಂಡೆ ಕಿರುಂಬುಂಡು. ಕೇಮರಿ ಗಡ್ಡಗೆ ಕೆಂಚಿ ಮೀಸೆಗೆ ಮಾಮಿನ ಕತ್ತಲೆಡು ಪೊರ್ಲು ಕಾತೆಗೆ ಮಗಳೆನು ಪಗೆಲೆಡು ಒರ್ತು ಕರ್ತೇಗೆ ತಾಂಕಿ ಜೂವದ ಸಿರ್ಕು ದೂರ ಮಲ್ತೇಗೆ. ಬರಂದುಲ್ಲೆ ಜಾಲಗು ಆಟಿ ಕಳೆಂಜೆ ಬಿರ್ಮಾರು ಮಾಂಕಾಳಿ ಬಾಲೆ ಪಂಡೊಂದೆ. ಬತ್ತೆ ಕಳೆಂಜೆ ಇಲ್ಲ ಜಾಲಗ್ ಕಳೆಂಜನ ಗಿರಿಯ ಪೋ ಪನ್ಪಿ ಪಾತೆರಗು ಮೂವರ್ದ ಸಾಂತನಿ ಈ ಒರ್ದ ಪೆಲತರಿ ಮುಂಚಿದ ಚೋಳಿಗೆ ತೆಪ್ಪು ತಾರಾಯಿ ಪುಳಿ ಪೊಡಿ ನಿಂಗಲು ಪುಗೆರೆದ ಎಸಳು ಚೆಟ್ಟು ಬಾರು ಕೊರ್ಲೆ ಒರುಂಬ ಸೇರು ಪರಿನಾ ಕುಂಟುಂಡೆ ಬಚ್ಚಿರೇ ಪೂಳು ಇಲ್ಲದ ಉಳ್ಳಾಲ್ದಿ ಪಿದೈಗು ಕನಲೆ ಇಲ್ಲದ ಎದುರಿಪ್ಪಿ ಕಳೆಂಜನ ತೋಲೆ. ಬರಂದುಲ್ಲೆ ಜಾಲಗು ಆಟಿ ಕಳೆಂಜೆ ಬಿರ್ಮಾರು ಮಾಂಕಾಳಿ ಬಾಲೆ ಪಂಡೊಂಡೆ. ಬೋಲ್ತೇರು ಕಾರ್ಲ ಕುಡಲ ಬಂಟಾಲ ಸುಳ್ಯ ಪುತ್ತೂರು ಒರ್ಮೆಲ ತೂಲ ಬರೊಂದುಲ್ಲೆ ಕಳೆಂಜೆ ಮಾರಿದೇರೊಂದು ತುಳುವ ನಾಡದ ನಂಬಿಕೆನ ಒರಿತೊಂದು. ಬರೊಂದುಲ್ಲೆ ಜಾಲಗು ಆಟಿ ಕಳೆಂಜೆ ಬಿರ್ಮಾರು ಮಾಂಕಾಳಿ ಬಾಲೆ ಪಂಡೊಂಡೆ. ಭಸ್ಮಾಗುರಾಣಿಗೆ ಪೂಂಜಾ ಕತ್ತಿಗೆ ಗಿರಗಿರ ತಿರ್ಗಾವೆ ಕೈ ಪಣಿ ಕಡೆಂಜೆ ಬರಂದುಲ್ಲೆ ಜಾಲಗು ಆಟಿ ಕಲೆಂಜೆ ಬಿರ್ಮಾರು ಮಾಂಕಾಳಿ ಬಾಲೆ ಪಂಡೊಂಡೆ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ. ದೈವಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕೇನದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಮೋಕೆದ ಶ್ರೋತೃಲೆ. ಪೇತು ಸುಲ್ಲಾಂಡಲ ಗಾದೆ ಸುಲ್ಲಾವಂದು ಪನ್ಪಿನ ಪಾತೆರ ನಿಕುಲು ಮಾತ ಕೇಂದಿ ಪರದ. ನಮ್ಮ ತುಳುವ ಬದುಕಿಡು ಹಿರಿಯ ಕುಲೆ ಬದುಕದ ನಿಚ್ಚ ಅನುಭವದ ತುಳಿಪುಡು ಪಾಂಬದ ಬತ್ತಿನ ಬೊಲ್ನೆಗೆ ತುಳುವ ಗಾದೆ ಪಾತೆರಲು. ಮುಂದಿನ ಬಗೆಟ್ ನಮಕ್ ಪೊಲುಪು ಕೊರಿಯರೆ ಇಪ್ಪುನಾರು ಕುಡ್ಲದ ಪದವಿ ಪೂರ್ವ ಕಾಲೇಜಿದ ಉಪನ್ಯಾಸಕರಾಯಿನ ರಘು ಇಡ್ಕಿದು. ಬೇರು ದಕ್ಷಿಣ ಕನ್ನಡದ ಬಂಟ್ವಾಳ ತಾಲೂಕುದ ಮಿತ್ತೂರುದಾರು. ಮೇರೆ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯರು, ಅಂಚನೆ ಮಂಗಳೂರು ಚುಟುಕು ಸಾಹಿತ್ಯ ಪರಿಷತ್ತದ ಮಾಜಿ ಅಧ್ಯಕ್ಷರು. ಬೇರೆನ 17 ಬೂಕುಲು ಪ್ರಕಟ ಆತಂಡು. ಎಸ್ಎಸ್ಎಲ್ಸಿ ಬುಕ್ಕ ತುಳು ಡಿಪ್ಲೊಮಾ ಪ್ರಥಮ ಪದವಿಗೆ ಬೇರೆನ ಕತೆ ಕವನ ಪಠ್ಯ ಆದುಂಡು. ಬೇರೆ ಪುಚ್ಚೆ ಪನ್ಪಿ ಕವನ ಕನ್ನಡ, ಇಂಗ್ಲಿಷ್, ಮಲಯಾಳ ಭಾಷೆಗೆ ತರ್ಜಮೆ ಆದುಂಡು. ಆಕಾಶವಾಣಿಡ್ ಇಂಬೆರೆನ ನಾಟಕ, ಕತೆ, ಕವನ, ರೂಪಕ, ಭಾವಗೀತೆ ಪ್ರಸಾರ ಆತಂಡು. ಬೆರ್ನ ಬರವುಲು ಪ್ರಜಾವಾಣಿ, ಅಮೃತ ಪ್ರಕಾಶ, ನಮ್ಮ ಬಂಟ್ವಾಳ, ಪೂವರಿ ಇಂಚಿತ್ತಿ ಪತ್ರಿಕೆಲಿಡ್ ಪ್ರಕಟ ಒಂದೇ ಉಂಡು. ಶಾಲೆ ಕಾಲೇಜಿದ ಜೋಕುಲೆಗಾದ ನಡಪುನಂಚಿನ ಸಾಹಿತ್ಯ ರಚನಾ ಕಮ್ಮಟಲಿನ ಆಯೋಜನೆ ಮಲ್ತೊಂದು ಸಂಪನ್ಮೂಲ ವ್ಯಕ್ತಿಯಾದಲ ತನ್ನ ಮಲ್ಲ ಮಟ್ಟದ ತೆರಿವುದ ಬಾಜನುಡ್ದು ಯುವ ಜನಕುಲೆಗ್ ತೆರಿವುದ ಅಟಿಲನ್ನು ಬಲಸೊಂದು ಉಪ್ಪಿನ ಪೆರ್ಮೆದ ತುಳುವ ಪೆಮಗೆ ಅರೆ ಪಾತೆರಗ್ ಕೊಂಡೆ ಕಿವಿ ಪತ್ತುಗಾತೆ. ಸೊಲ್ಮೆಲು ರಘು ಇಡ್ಕಿದು. ಯಾನ್ ಆಟಿಗೆ ಸಂಬಂಧಪಟ್ಟಿನ ಕೆಲವು ಗಾದೆಲೆನ್ ಪೊಲಬು ಮಲ್ತು ಕೊರ್ಪೆ. ಉಂದು ದಾಲ ಗಾದೆಲೆ ವಿಮರ್ಶೆ ವಿಶ್ಲೇಷಣೆ ಆತ್, ಬಜಿ ಒಂಜಿ ಪೊಲಬು ಆತಿ. ಗಾದೆಲು ಸಮಾಜದ ಜನಕ್ಲೆನ ಬಾಯ್ಡ್ದು ಬತ್ತಿನ ಅನುಭವದ ನುಡಿಗಟ್ಟುಲು. ಐಟ್ ಬದುಕದ ಸಾರನೇ ದಿಂಜಿದಿಪ್ಪುಂಡು. ಎಲ್ಲೆಲ್ಲೆ ಸಾಲುಲೆಡ್ ಮಲಮಲ್ಲ ಅರ್ಥದಿಂಜದ ಕೊರ್ಪಿನ ಗಾದೆ ಪನ್ಪಿನ ಪಾತರದ ಮುತ್ತಲು ನರಮಾನ್ಯ ಬದುಕಿಗೆ ಒಂಜಾತ ಸ್ಫೂರ್ತಿ ಕೂರ್ಪುಂಡು. ಉಂದೆಟ್ ಬದುಕದ ಒಂಜಾತ ಮೌಲ್ಯಲು, ಎಡ್ಡೆಪ್ಪುಡು ನಡಪಡಾಯಿನ ಸಾದಿಲು ಅಡೆಂಗದು ಉಂಡು. ಗಾದೆಲೆಡ್ ಹಾಸ್ಯ, ವಿಡಂಬನೆ, ವಿಮರ್ಶೆ, ಚಮತ್ಕಾರ ಇಂಚ ನಮೂನೆ ನಮೂನೆಡು ಬದುಕನ್ನು ಕಟ್ಟದ ಕುರ್ಪಿನ ಸತ್ಯಾಂಶದ ಸಾಲುಲು ತೋಜದ ಬರ್ಪುಂಡು. ಗಾದೆದ ಒಂಜೊಂಜಿ ಪಾತೆರದ ಪಿರಾವುಡುಲ ಒಂಜೊಂಜಿ ಚಿಂತನೆಲು ಉಂಡು. ಗಾದೆಲೆನು ಗಾಂಧಾರಿ ಮುಂಚಿದ ಲೆಕ್ಕ ಪನ್ಪೇರು. ಇತ್ತೆ ಕೆಲವು ಗಾದೆಲೆನು ಕೇನಗ ಸುರೂಟು. ಆಟಿ ತಿಂಗೊಳ್ಡು ಒರ್ಲ ಜಡ್ಡು ಇತ್ತಿನಾಯಿ ಪಿದಾಯಿ ಪೋವೈ. ಒಂದೊಂಜಿ ಗಾದೆ. ಆಟಿ ಪಂಡ ಬಾರಿ ಬರ್ಸದ ದಿನಕ್ಲು, ಅವು ಅತ್ತಾಂದೆ ಬಂಗದ ದಿನಕ್ಲು. ಆಟಿದ ಬರ್ಸ, ಗಾಳಿ, ನೀರದ ಪರಿಪು, ತುದೆ, ತೋಡು, ಕೆದು, ಕಂಡ ಪೂರ ದಿಂಜಿದು ಚಳಿ ಪತ್ತು ಪೋದು ಇಲ್ಲಲ್ದು ಪಿದಾಯಿ ಕಾರ್ದಿಯರ್ನೆ ಬೊಡ್ಚಿಂದು ಆಪುಂಡು. ಬೇಲೆಗೆ ಪೋಪ್ನಲ್ಲ ಬಂಗನೆ. ಅಂಚಾದ್ ಬಂಜಿಗೆಂದು ತಿನಿಯರೆ ಒಂಜಿ ಚೂರು ಇಲ್ಲಲ್ ದಾಲ ಇತ್ತಂಡ ಬೆಚ್ಚಡು ಇಲ್ಲದ ಉಲಯ್ಯೇ ಉಪ್ಪುಗಂದು ಆಪುಂಡು. ಐಕೆ ಪನ್ಪುನು, ಆಟಿ ತಿಂಗೊಳ್ಡು ಒರ್ಲ ಜಡ್ಡು ಇತ್ತಿನಾಯೆ ಪಿದಾಯಿ ಪೋಯೆಂದು. ಪಂಡ ಒಂಜಿ ಬಳ್ಳ ಪೊಟ್ಟು ಬಾರು ಇತ್ತಿನಾಯೆ ಕೂಡ ಪಿದಾಯಿ ಜಪ್ಪ ಎಂದು ಅರ್ಥ. ಆ ಪೊಟ್ಟು ಬಾರುಡೆ ತೃಪ್ತಿ ಪಡೆವೊಂದು ಇಲ್ಲುದುಲೈ ಕುಲ್ಲರೆ ಬಯಕುವೆನೆ ಅತ್ತಂದೆ ಪಿದಾಯಿ ಪೋವೆರೆ ಇಷ್ಟ ಪಡೆಪುಜೇ ಪಂದು. ಒಂದು ಆಟಿ ತಿಂಗೊಲ್ದ ಬೀಕರೆತನು ಪನ್ಪುಂಡು. ನನೊಂಜಿ ಗಾದೆ. ಆಟಿ ಆಡೊಂದು ಪೋಪುಂಡು, ಸೋಣ ಓಡೊಂದು ಪೋಪುಂಡು. ಕೆಲವರು ಉಂದೆನು ಆಟಿ ಆಡ ಆಡ, ಸೋಣ ಓಡ ಓಡ ಅಂದು ಪನ್ಪೇರು. ಆಟಿದ ತಿಂಗಳು ಕರಿಪುನನೇ ಬಾರಿ ಬಂಗ. ಆಟಿಡು ಪಿದಾಯಿ ಒವ್ವೇ ಕಾರ್ಯಲಿಗೆ ಪೋಪಿಲಕ್ಕಲ ಇಜ್ಜಿ. ಉನ್ಯರ ತಿನ್ಯರೆಲ ಅಂಗ್ ಕೊದಿ ಪತ್ತು ಪೋದಿಪ್ಪುಂಡು. ಇಂಚಾದ್ ಆಟಿ ತಿಂಗೊಳ್ಡು ಮಸ್ತ್ ದಿನಕ್ಲು ಇತ್ತಿಲೆಕ್ಕ ಆಪುಂಡು. ಇಡೀ ತಿಂಗೊಳೆ ದೀರ್ಘವಾಯಿನಂಚ ಆಪುಂಡು. ಸೋಣ ತಿಂಗೊಳ್ಡು ಬರ್ಸವಂತೆ ಕಡಿಮೆ ಆದ್ ನಟ್ಟಿಕಾಯಿ, ಕಾಯಿ ಕಜಿಪುದ ಫಲಲ ತಿಕ್ಕೆರೆ ಶುರು ಆಪುಂಡು. ಒಂತೆ ದೊಂಬುಲ ಕಾಯರೆ ಶುರು ಆಪುಂಡು. ಇಲ್ಲಲ್ದು ಪಿದಾಯಿ ಜಪ್ಪೆರಲ ಉರುಲ ಆಪುಜಿ. ಅಂಚಾದ್ ಸೋಣ ತಿಂಗೊಲ್ದ ದಿನಕ್ಲು ಬೇಗ ಬೇಗ ಕರಿನಂಚ ಆಪುಂಡು. ಅಂಚ ಆಟಿ ಆಡೊಂದು ಪೋಪುಂಡು, ಸೋಣ ಓಡೊಂದು ಪೋಪುಂಡು ಪನ್ಪೇರು. ನನೊಂಜಿ ಗಾದೆ. ಆಟಿಡ್ ಅಪ್ಪೆ ಇಲ್ಲಲು ಕೊಳ್ಳಿ ಲೆಕ್ಕ. ಆಟಿ ತಿಂಗಳು ಪಂಡ ಬಂಗದ ದಿನಕ್ಲೊಂದು ಆ ವರ್ಷ ಮದ್ಮೆ ಮಲ್ತ್ ಕೊರಿನ ಮಗಳೆನು ಆಟಿ ಕುಲ್ಲಾವು ನಿಂದು ಒಂಜಿ ಕ್ರಮ ಉಂಡು. ಕಂಡನಿಲ್ಲಲು ಬಂಗದಾಲ ಇತ್ತಂಡ ಅಪ್ಪೆ ಇಲ್ಲಲು ಬತ್ತದು ಮಗಲು ಸುಕೊಟ್ಟಿಪ್ಪಡು ಪಂದು ಈ ಕ್ರಮಗೆ. ಮಗಲು ಪನ್ಪಿ ಮೋಕೆಡು ಅಪ್ಪೆ ಇಲ್ಲಲು ಅಲೆಗ್ ವಾ ಕುಂದು ಕೊರತೆಲ ಬರಂದೆ ಲೆಕ್ಕ ತೂವನುವೇರು. ಮಗಲು ಆಟಿ ಕುಲ್ದಾದ ಬೊಕ್ಕ ಪೆರಪ ಆಲು ಕಂಡನೆಲ್ಲಡೆ ಬರೋಡೆ. ಅಪ್ಪೆ ಇಲ್ಲದ ಲೆಕ್ಕ ಕಣ್ಣು ನಿಲ್ಲಲು ಉಪ್ಪೆರೆ ಆಪುಂಡ? ಅವು ಒಂದೊಂದು ಬೇಲೆ ಮಲ್ಪೊಡಾಪುಂಡು. ಆಂಡ ಈ ಕೆಲವು ಬೇಲೆ ಕಂಡು ಮರ್ಮಲಲ್ಲು ಅಪ್ಪೆ ಇಲ್ಲಲು ಮಲ್ತಿಲಕನೆ ದಾಲ ಬೇಲೆ ಮಲ್ಪಂದೆ ಕಂಡನಿಲ್ಲಲ್ಲ ಆರಾಮಡು ಪೆರತೂಪ. ಉಂದೆನು ತೂದು ತೂದು ಬೊಡಿ ಪೋಯಿ ಮಾಮಿ ಮರ್ಮಲನ ಮಿತ್ತು ಪೀಸುರು ಏರಾ ಒಂದು ಆಟಿಡು ಅಪ್ಪೆ ಇಲ್ಲಾಲು ಕೊಳ್ಳುಲಕ್ಕ ಪಂದು ಪರೆಂಚುವಲ್ಲು. ನನೊಂಜಿ ಗಾದೆ, ಆಟಿ ಕುಲ್ಲರೆ ಪೋದು ನಾಟಿ ಮಲ್ತೆರಿಗೆ. ಉಂದು ಯಾನೆ ಸೃಷ್ಟಿ ಮಲ್ತನ ಒಂಜಿ ಪೊಸ ಗಾದೆ. ಆಟಿ ತಿಂಗೊಳ್ಡು ಆ ವರ್ಷದ ಪೊಸ ಮದಿಮಾಲೆನು ಅಪ್ಪೆ ಇಲ್ಲಾಗ ಆಟಿ ಕುಲ್ಲರೆ ಕಡಪಾವನ ಕ್ರಮ ಉಂಡು. ಆಟಿ ಪಂಡ ಬಂಗದ ದಿನಕುಲು. ಕಂಡ ನಿಲ್ಲಲು ಪೊಸ ಮದಿಮೆಯಾಯಿ ಪೊಣ್ಣಗ್ ಬಂಗ ಇತ್ತಂಡ ಅಪ್ಪೆ ಇಲ್ಲಲು ಒಂತೆ ಸುಕ್ಕಟ್ಟಿಪ್ಪಡು ಪಂದು ಒಂಜಿ ಆಲೋಚನೆ ಆಂಡ ಆಟಿ ದಿನಕ್ಲು ಎಡ್ಡೆ ದಿನಕ್ಲತ್ ಪನ್ಪಿ ಒಂಜಿ ನಂಬಿಕೆಲಾ ಉಂಡು. ಇಂಚಿ ಕಾಲೊಡು ಆನು ಪೊಣ್ಣು ಸೇರ್ಯರ ಬಲ್ಲಿ ಪನ್ಪಿ ನಿಲೆಟ್ಟುಲ ಆಟಿ ಕುಲ್ಲುನ ಕ್ರಮ ಉಂಡೊಂದು ಹಿರಿಯಾಕ್ಲು ಪನ್ಪೆರು. ದಾಯ ಪಂಡ ಆಟಿ ತಿಂಗೊಳ್ಡು ಗರ್ಭ ಉಂತುಂಡ ದುಂಬುಗು ಆ ಬಾಲೆ ಪುಟ್ಟುನ ಕಾಲ ಕಡ್ಪ ಅರೆಗಾಲ ಆದಿಪ್ಪುಂಡು. ಇಂಚಿ ಕಡ್ಪ ಅರೆಗಾಲದ ಉರಿ ಉರ್ದಲದ ವಾತಾವರಣದ ಪೊರ್ತುಡು ಬಾಲೆಗೆ ಎಡ್ಡೆ ಅತ್ತಂದು ದುಂಬುನಕ್ಲೆನ ನಂಬಿಕೆ. ಅಂಚ ಕಣ್ಣ ನಡೆದು ಒಂಜಿ ತಿಂಗಳು ಬುಡೆದಿ ದೂರ ಉಪ್ಪುಲೆಕ್ಕ ಮಲ್ಪುನಿಗೆ. ಇತ್ತೆ ಕಾಲ ಬದಲಾತಂಡು. ಕಾಲ ಬದಲಾತಂಡ ನರ್ಮಾನಿ ಬದಲಾತೆರ ಒವ್ವ ಒಂಜಿ. ಅಂಚ ಪೊಸ ಜನಮಾನಿಗೆ ಪೊಸ ಗಾದನೆ ಅವಡತ್ತ. ಅಂಚ ಆಟಿ ಕುಲ್ಲರೆ ಪೋದು ನಾಟಿ ಮಲ್ತೆರಿಗೆ ಎಂದು ಬರೆಯೆ. ಇತ್ತಿತ್ತೆ ಆಟಿ ಕುಲ್ಲರೆ ಅಪ್ಪ ಇಲ್ಲಡೆ ಪೊಣ್ಣನು ಕಡುಪುಡುಂಡ ಒಂಜಿ ರಡ್ಡ ದಿನ ಆನಗ ಮೂಲು ಕಂಡನೆಗ್ ಪೊಸ ಬೊಡೆದಿ ಇಜ್ಜಂದೆ ಊರು ಪತ್ತೆರೆ ಶುರುವಾದ ರಡ್ಡ ದಿನ ಕರಿಮನೆ ಮೆಲ್ಲ ಬೊಡೆದಿ ಇಲ್ಲಡೆ ಚಾಮುಬೆ. ಏತಾಂಡಲ ಮಾಮು ಮಾಮಿಗ್ ಮರ್ಮಾಯನ ಪೋಲಂದು ಮೂಕೆರಾಪುಂಡ. ಅಂಚ ಬೊಡೆದಿ ನೊಟ್ಟುಗು ಕಂಡನಿಲ ಮಾಮಿ ಇಲ್ಲಲು ಗಟ್ಟಿ ಕುಲ್ಲುಬೆ. ಸಾಮಾನ್ಯ ಅರ್ಥೋಡು ಆಟಿ ಕುಲ್ಲರೆ ಪೋದು ಕಂಡನಿಲ ಬುಡೆದಿಲ ಅಲ್ಪ ಬೆನ್ನಿ ಬೇಲೆ ಬೆಂದೆರಂದು ಪಂಡುಂಡ ಉಳಾರ್ತೊಡು ಆನು ಪೊಣ್ಣು ಓ ಮಲ್ಪೆರೆ ಬಲ್ಲಿಂದು ಹಿರಿಯಾಕ್ಲು ಪಂತೆರ. ಉಂದು ಆಟಿ ಕುಲ್ಲರೆ ಪೋದು ಆಟಿದ ಬರ್ಸಗೆ ಚಳಿ ಚಳಿಯಾದ ದುಂಬುದ ಸಂಸಾರದ ಕೊಡಿಪುಗು ಕಂಡನಿ ಬುಡೆದಿ ಇರುವೆಲ್ಲ ಬಿತ್ತು ಪಾಡಿಯಂದ್ಲ ಪಂಪುಂಡು. ನನೊಂಜಿ ಗಾದೆ, ಆಟಿದ ಪೆಲಕಾಯಿ ನಂಜಿ ಮಗ ಅಮ್ಮೆ ಬತ್ತೆನ ತೂಲ ಮಗ ಪಂದು. ಆಟಿದ ಪೆಲಕಾಯಿ ಪಂಡ ನೀರು ಪೂರ ಒಯ್ತದು ಸೀತ ಸೀತ ಉಪ್ಪುಂಡು. ಪೆದ್ದೊಲ್ದಿಯಲ್ಲು ಸೀತದ ವಸ್ತುಲೇನು ನಂಜಿದ ಸೊತ್ತುಲೇನು ತಿನೇರ ಬಲ್ಲಿ ಪನ್ಪೇರು. ಇಂಚ ಒರ ಪೆದ್ದೊಲ್ದಿ ಇತ್ತಿನ ಒಂಜಿ ಇಲ್ಲಲು ಆಟಿಡು ಪೆಲಕಾಯಿ ಕನತದು ಮಾಮಿ ಮಗೆ ಜೋಕ್ಲು ತಿಂದೇರು. ಇಂಚಿ ಪೆದ್ದದಿಗೆ ಒಂಜಿ ಪಚಿಲ್ಲ ಕೊರುಜೇರು. ಮಾತೆರ್ಲ ತಿಂದದಾದು ಅರ್ಧ ಪೆಲಕಾಯಿನ ಎಲ್ಲೆಗಿಂದು ದಿಯೇರು. ಪೆದ್ಮೆದಿ ಮರ್ಮಲ್ ಆಸೆಡು ಬಾಯಿಡು ನೀರು ಅರಿಂಡು. ಅಂಚ ಆಲು ಮನದಾನಿ ಕಂಡನು ಬೊಕ್ಕ ಮಾಮಿ ಬೇಲೆಗೆ ಪೋದಾಯಿ ಬೊಕ್ಕ ಬಾಲೆನು ಮೀಪದ್ ತಾಳ್ನ ಮೀದು ಆ ಅರ್ಧ ಪೆಲಕಾಯಿನ ಎದುರು ದೀವೊಂದು ಪಚ್ಚಿಲು ತೋಡು ತೋಡುದು ತಿನೆರೆ ಸುರು ಮಲ್ತಲು. ಅಪಗ ಮಗೆ ಬತ್ತೆ. ಏತಂಡಲ ಮಗೆ ಅತ್ತ ಮಗೆ ಪನ ಎಂದು ಧೈರ್ಯ. ಓಲಾ ಅಂಡಲ ಕಂಡನಿ ಬತ್ತಂಡ ಪಜೀತಿ ಆ ಒಂದು ಮಗಟ ಪನ್ಪಲ್, ಆಟಿದ ಪಲಕಾಯಿ ನಂಜಿ ಮಗ ಅಮ್ಮೆ ಬತ್ತೆನ ತೂಲ ಮಗ ಅಂದು. ನಾನೊಂಜಿ ಆಟಿದ ಗಾದೆ, ಆಟಿದ ದೊಂಬುಗು ಆನೆದ ಬೆರಿ ಪುಡಾವು. ಒಂದು ಆಟಿದ ಜನಪ್ರಿಯ ಗಾದೆ. ಆಟಿ ಪಂಡ ಒಂದೇ ಸಮ ಬರ್ಸ ಬರ್ಪುನ ಕಾಲ. ರುಮುರು ಮುಂದು ಬರ್ಪಿ ಬರ್ಸ ಬೀಜು ಗಾಳಿಡ್ದಾದ್ ಇಡೀ ಪ್ರಕೃತಿಯೇ ಚಳಿ ಪತ್ತಿಲಕ್ಕ ಉಪ್ಪುಂಡು. ಇಂಚಿ ಸಂದರ್ಭಡ್ ಬರ್ಸ ಒಂಜಿ ಚೂರು ಬುಡಂದೆ ಒರೊರ ದೊಂಬು ಕಾಯಿಂಡ ಮುಗಲ್ದ ಇಡೇಡ್ದು ಬರ್ಪಿ ದೊಂಬುದ ಗಾರು ಚುಟಿ ತಡೆಯರ ತಿರುಜಿ ಆತ ಬೆಪ್ಪು ಉಪ್ಪುಂಡು. ಐಕಾದು ಆಟಿದ ದೊಂಬುಗು ಆನೆದ ಬೆರಿ ಪುಡಾವು ಪನ್ಪೇರು. ಆನೆದ ಬೆರಿ ಪಂಡ ಬಾರಿ ಗಟ್ಟಿ ದಪ್ಪ ಚರ್ಮ. ಅಂಚಿನ ಆನೆದ ಬೆರಿಯೇ ದೊಂಬುಗು ಪುಡಾವು ಪಂಡ ಆಟಿದ ದೊಂಬುದ ಕಡ್ಪ ಏತುಂಡು ಪನ್ಪಿನೇನು ಈ ಗಾದೆಡ್ದು ತೆರಿಯೊಲಿ. ನನೊಂಜಿ ಆಟಿದ ಗಾದೆ, ಆಟಿಡು 14 ಪೌಂಡು ಓಡುಡು 1 ಪೌಂಡು. ಒಂದೊಂಜಿ ತಮಾಸದ ಮಕ್ಕರದ ಪಾತೆರಂದು ಪನೊಲಿ. ಆಟಿದ ಮರಿಯಲದಪಗ ಆಯೆರಡ್ದು ಈಯರೆಗ್ ಓಡದಾಯೆ ಓಡ ಒಚ್ಚೊಂದಿಪ್ಪುನಗ ಓಡೊಡಿತ್ತಿನ ಜನಕ್ಲು ಬೆನ್ನಿ ಸಾಗೊಳಿದ ಬಗೆಟ್ಟು ಪಾತರೊಂದಿಪ್ಪುವೆರು. ಇಂಚ ಪಾತೆರೊಂದಿತ್ತಿಲಕ್ಕನೆ ಒರಿ ಗಾಟ್ಟಿಡ್ ಪಿಂಕಂಡೆ ಗರ್ನಲ್ ಬುಡಿ ಅವೇ ಪೊರ್ತು ಪಾತೆರೊಂದಿತ್ತಿನ ಕುಡೋರಿ ಕೇಂಡೆಗೆ ಆಟಿಡ್ ಏತ್ ಪೋಂಡು ಒಂದು ಐಕ್ ನನುಡಿ ಪಂಡೆ ಆಟಿಡ್ 14 ಪೋಂಡು ಓಡೋಡು ಒಂಜಿ ಪೋಂಡೊಂದು ಪಂಡೆ. ನಾನೊಂಜಿ ಆಟಿದ ಗಾದೆ. ಆಟಿಡ್ದು ಬುಕ್ಕ ಅರೆಗಾಲ, ಮಾಯಿಡ್ದು ಬುಕ್ಕ ಮರಿಯಾಲ. ಮಾಯ ತಿಂಗಳು ಕರಿಂಡ ಸುಗ್ಗಿ ಪಗ್ಗು ತಿಂಗಳು ಉಂಡು. ಆಂಡ ಈ ತಿಂಗೊಳ್ಡು ಮರಿಯಾಲದ ಅಟ್ಟನೆ ಪೂರ ಆದಿಪ್ಪೊಡು. ಮಾಯ ತಿಂಗಳು ಕರಿಂಡ ಮರಿಯಾಲದಂಚಿ ದಿನಕ್ಲು ಕೈತಾಲ ಒಂದಿಪ್ಪುಂಡು. ಅಂಚ ಮಾಯಡ್ದು ಬುಕ್ಕ ಮರಿಯಾಲಂದು ಲೆಕ್ಕೊಗೆ. ಅಂಚನೆ ಆಟಿ ವರ ಕರಿಯಡಪ್ಪ ಪನ್ಪಿ ನಿರೀಕ್ಷೆಡು ಜನ ಇಪ್ಪುವೇರು. ಆಟಿ ತಿಂಗಳೊಂಜಿ ಕರಿಂಡ ಬಂಗದ ದಿನಕ್ಲು ಮುಗಿಂಡೊಂದೇ ತೆರಿಪೇರು. ಐಕಾದು ಆಟಿಯೊಂಜಿ ಕರಿಂಡ ಬೊಕ್ಕ ಅರೆಗಾಲಂದು ಪನ್ಪೇರು. ಇಂಚ ಆಟಿದ ಗಾದೆಲು ಆಟಿದ ಬದುಕನು ನಮಕ್ ತೆರಿಪಾದ ಕೊರ್ಪುಂಡು. ಕೇಳದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ರಾಯಿ ಶಾಲೆಡ್ ಮುಖ್ಯೋಪಾಧ್ಯಾಯರಾದ ಕೆಲಸ ಮಲ್ತೊಂದಿತ್ತಿನಂಚಿನ ಡಿ ಜಯರಾಮ ಪಡ್ರೆ ಮೇರು ಯಕ್ಷಗಾನದ ಹವ್ಯಾಸಿ ಭಾಗವತೇರು ಅಂಚನೆ ಕಲಾವಿದೇರ್ಲ ಆದುಲ್ಲೇರು. ಕನ್ನಡ ಬೊಕ್ಕ ತುಳುಟು ಬರೆಪಿನಂಚಿನ ಮೇರು ಮಸ್ತ್ ಕವಿ ಕೂಟೊಲ್ಲೆಡು ಪಾಲನ್ನು ಪಡೆತೇರು. ಅತ್ತಂದೆ ತುಳು ಅಕಾಡೆಮಿದ ಕವಿತೆ ರಚನಾ ಪಂತಡು ಇನಾಮುಲ್ಲ ಪಡೆಯಿನ ಮೇರು ಆಕಾಶವಾಣಿದ ಕಲಾವಿದೇರ್ಲ ಅಂದು ಮೆರನ ಬಾಯಿಡ್ದು ಇತ್ತೆ ಆಟಿದ ಬಗ್ಗೆ ಒಂಜಾತ್ ಪಾತೆರಣಿಕೆನ್ಗತ್ತೆ. ತುಳುವೆರೆ ಪಾಲುಗು ಆಟಿ ತಿಂಗಳು ಪಂಡ ಭಾರಿ ವಿಶೇಷವಾಯಿನ ತಿಂಗಳು. ಪ್ರತಿಯೊಂಜಿ ತಿಂಗಳುಡ್ಲ ಒಂಜತ್ತು ಒಂಜಿ ಆಚರಣೆಲು ಉಂಡು. ದುಂಬುದ ಕಾಲುಡು ಆಟಿ ತಿಂಗಳು ಭಾರಿ ಬಂಗದ ಸಮಯ. ಕಂಡ ಸಾಗುವಲಿಡು ಜೀವನದ ತೊಂದಿತ್ತಿ ಆ ಪೊರ್ತುಡು ತಿನಿಯರೆ ಪರಿಯರೆಗಳ ಕಷ್ಟ ಆದಿತ್ತುಂಡು. ಆಟಿ ತಿಂಗಳು ಆನೆ ಲೆಕ್ಕ ಅಂಡ ಸೋಣ ತಿಂಗಳು ಕುದುರೆದ ಲೆಕ್ಕ. ಆಟಿ ಆಡುಂಡು ಸೋಣ ಓಡುಂಡು ಪಂಪಿ ಪಾತರ್ಲ ಇತ್ತುಂಡು. ಸರಿಕಟ್ಟು ಕೆಲಸಲ ಇಜ್ಜಿ ಮಾರಿ ಬರ್ಸೊಗು ಪಿದೈ ಪೋಪಿ ಲೆಕ್ಕಲ ಇಜ್ಜಾಂಡು. ಆಂಡ ಇತ್ತೆ ಕಾಲ ಬದಲಾದಂಡು. ವಾತಾವರಣ ಪರಿಸರ ಬದಲಾಯಿ ಲೆಕ್ಕನೆ ವಾ ಕಾಲ ಒಂದು ನಿರ್ಣಯ ಮಲ್ಪನ ಸ್ಥಿತಿಟ್ಟು ನಮ್ಮ ಇಜ್ಜಿ. ಮರಿಯಲೋಡು ಬರ್ಸ ಇಜ್ಜಿ, ಚಳಿಕಾಲ ಏಪ ಉಂಡುಂದು ಪನ್ನೀರ್ ಆಪುಜ್ಜಿ, ನಟ್ಟ ಅರೆಗಾಲದ ಪೊರ್ತುಡ್ಲ ಬರ್ಸ ದೊರಿನ ಸ್ಥಿತಿ ಬೈದಂಡು. ಸುಮಾರು 40 ವರ್ಷದ ಪಿರಾಕದ ತಿಥಿನ ನೆನೆತಂಡ ಆಟಿ ಏತ್ ಕಷ್ಟದ ಸಮಯನು ಗೊತ್ತಾವು. ಕೀರಿ ಕುಟ್ಟುದು ಬರ್ಸ ದೊರಿಯೊಂದು ಇತ್ತಂಡು. ಕಂಡ ಬೈಲು ಪಚ್ಚೆ ಪಚ್ಚೆ ಅದು ನಲಿತೊಂದು ಇತ್ತಂಡು. ತೋಡುಡು ಬೊಲ್ಲ ಪರಿತೊಂದು ಇತ್ತಂಡು. ಕೆಲವು ದಿನ ಆನೆದ ಬೆರಿ ಪುಡವನಂಚಿನ ದೊಂಬುಲ ಕಾಯೊಂದಿತ್ತಂಡು. ಸೀಕ್ ಸಂಕಟ ಎಂಚಿನವು ಇತ್ತಂಡಲ ಪುಲ ಮರ್ದು ಮಂತ್ರ ತಂತ್ರಲೆಡೆ ಕಡಿಮೆ ಆವೊಂದಿತ್ತಂಡು. ಪ್ರಕೃತಿದ ಆರಾಧಕರಾಯಿನ ತುಳಿಯರು ದೈವ ದೇವರೇ ನಂಬಲಿಕೆಡೆ ಜೀವನದ ತೊಂದಿತ್ತೀರು. ಇತ್ತೆಲ್ಲ ಐನು ಪೂರ್ತಿ ಮದತ್ತು ಬಿಡ್ತಿದ್ದೀರು. ಆಟಿದ ಅಮಾಸೆ ದಾನಿ ಪಾಲೆದ ಮರತ ಕೆತ್ತದ ಕಷಾಯ ಪರಂಡ ಒಂಜಿ ವರ್ಷ ವಾ ಸೀಕಲ ಬರ್ಪುಜಿ ಪನ್ಪಿ ನಂಬಿಕೆ ಇತ್ತಂಡು. ಇತ್ತೆಲ್ಲ ಐನು ಪಾಲಿತೊಂದು ಬೈದಿರು. ಆಟಿ ತಿಂಗೊಳ್ಡು ಇಲ್ಲು ಇಲ್ಲು ಬತ್ತದು ನಲಿತು ಮಾರಿನ ಕಳಿಪನ ಮಾಮಲ್ಲ ಶಕ್ತಿ ಆಟಿ ಕಳಂಜೆ ಎಂದು ನಂಬುದಿರು. ಕಳಂಜನ ವೇಷಭೂಷಣ ಪ್ರಾದೇಶಿಕವಾದ ಬೇತೆ ಬೇತೆ ರೂಪಡು ಉಂಟು. ಕಾಸರಗೋಡು ಕುಂಬಳೆ ಸೀಮೆಡ್ ಬರ್ಪಿನ ಕಳಂಜನ ದುತ್ತೈತ ಒಂಜಿ ರೀತಿ ಆಂಡ, ಸುಳ್ಯ ಪುತ್ತೂರು ಬಾಗೊಡೆ ಬೇತೆ ರೀತಿ ಉಂಟು. ಆಂಡ ನಂಬಿಕೆ ಮಾತ್ರ ಒಂಜಿ. ಕಲಾವಿದರು ತಾರೆದ ಸಿರಿತ ಬೇತೆ ಬೇತೆ ಅಲಂಕಾರಿಕ ವಸ್ತುಲೇನು ತಯಾರು ಮಲ್ತದು ಕಳಂಜನ ದುತ್ತೈತ ಮಲ್ಪೆರು. ಚಲ್ಲನ ಪಾಡ್ದು ಸಿರಿ ತುತ್ತುದು ಕೈನಗ ಕಟ್ಟುದು ತಿಗಲೆ ಜೌರಿ ಪಾಡ್ದು ತರೆಕ್ ತರೆಪಟ್ಟ ಕಟ್ಟುದು ಕೈಟ್ ಪನೊಲಿದ ಛತ್ರ ಪತೊಂದು ಕಳಂಜಿ ಊರು ಜಪ್ಪಿ. ಗೆಜ್ಜೆದ ಶಬ್ದೊಡಿ ಕಳಂಜಿ ಬತ್ತೆಂದು ಇಲ್ಲದಕ್ಲೆ ಗೊತ್ತಾಪುಂಡು. ಕಳಂಜನ್ ನಲಿಪವನಕ್ಲು ಪೊರ್ಲ ಕಂಟಡು ಪಾರ್ದನ ಪನ್ಪೇರು. ಆ ಪಾರ್ದನಡು ಬರ್ಪಿನ ಕೆಲವು ಸಾಲುಲು ಬಾರಿ ಮಹತ್ವವಾಯಿನ ಒಂದು ತೆರಿಯಲಿ. ಕಳಂಜನ ಪುಟ್ಟು ಬಳಕಿನ ವರ್ಣನೆ ಮಲ್ತಿನ ಕವಿ ತನ್ನ ಅನುಭವದ ಮೂಲಕ ಜೀವನ ಸಂದೇಶಲೆನು ಕೊರ್ಪಿ. ಪುಚ್ಚದ ಕುತ್ತ ಇತ್ತಂಡ ಪೇರಿಡು ಪೋವಡು, ನಾಯಿದ ಕುತ್ತ ಇತ್ತಂಡ ಬೊನ್ನೆಡು ಪೋವಡು, ಕೈಕಂಜಿ ಕುತ್ತ ಇತ್ತಂಡ ಕಡಲ್ ಪಾಯೊಡು, ನರಮಾನಿ ಕುತ್ತ ಇತ್ತಂಡ ದೂರ ಪೋವಡು. ಪ್ರತಿಯೊಂಜಿ ಜೀವಿಲೆಗ್ ಬರ್ಪಿನ ರೋಗ ರುಜಿನಿಲೆಗ್ ಪ್ರಕೃತಿ ದತ್ತವಾಯಿನ ಮರ್ದ್ ಪರಿಹಾರಲು ಉಂಡುಂದು ತೆರಿನಕುಲು ಪನ್ಪೆರ್. ಪುಚ್ಚೆಗ್ ಸೀಕ್ ಬತ್ತಂಡ ಅವು ಪೇರ್ ಪರ್ಪಾಂಡ ಕಮ್ಮಿ ಆಪುಂಡು. ಪುಚ್ಚೆನೇ ಬಿತ್ತಿಲಿಗ್ ಪೋದು ಪಜಿರದ ಕೊಡಿನ ತಿನ್ಪನೆ ತೂದು ಪೆರೆಯಾವು. ನಾಯಿಗ್ ಸೀಕ್ ಸಂಕಟ ಬತ್ತಂಡ ಅವು ಪೋದು ಬೊನ್ಯೊಡು ಪುರೆಲುಂಡು. ಹೆಚ್ಚಾದ್ ಬೆಂದರದ ದಿಕ್ಕೆಲ್ ದಲ್ಪ ಜೆತ್ತೊಂದಿಪ್ಪುಂಡು. ಇತ್ತೆ ದಿಕ್ಕೆಲ್ಡ್ ಅಡಿಗೆ ಮಲ್ಪನ ಕಮ್ಮಿ ಆಯಿನಾಡ್ದವರ ಬೊನ್ಯಲ ತಿಕ್ಕುಜಿ. ಕೈಕಂಜಿಲೇನು ಕಿದೆಟ್ಟು ಕಟ್ಟು ಪಾಡ್ದು ಸಾಂಕಂಡ ಐಕ್ ಸೀಕ್ ಸಂಕಟ ಬರ್ಪುಂಡು. ಅವೇನು ಗುಡ್ಡೆಗೆ ಮೇಯರ ಬುಡೋಡು. ಸಾಧ್ಯಾಂಡ ಕಡದ ಲೆಕ್ಕ ಎರ್ಕದಿತ್ತಿ ನೀರ್ಡ್ ಮೀಂದಾವೋಡು. ಅಪಗ ಅವೇಕ್ ಬರ್ಪನ ರೋಗಲು ದೂರ ಆಪುಂಡು. ಅಂಚನೆ ಇಲ್ಲಲೇ ನರಮಾನಿ ಇತ್ತಂಡ ಆಗ ಮಾನಸಿಕ ಸಂಕಟ ಶುರು ಆವು. ಅಂಚಾದ ಲೋಕ ತಿರುಗೋಡು, ಲೋಕದ ಅನುಭವನು ಪಡೆಯೋಡು. ಆಗ ಬರ್ಪಿನ ಕುತ್ತಲು ದೂರ ಆಪುಂಡು. ಪಾರದನೋಡು ಬರ್ಪಿ ಕುಡರಡ್ಡು ಸಾಲು ಕೊರೋನಾದ ಈ ಸಂದರ್ಭಡು ಬಾರಿ ಮಹತ್ವ ಪಡೆದುಂಡು ಪನೊಲಿ. ಮಾರಿಗದಾನೆಯ ಕಳಿಂಜ ಮಾಯದ ಮಂಜಲ್, ಉಪ್ಪು ಮುಂಚಾಂಡೆ ಕಳಿಂಜ ಮಜಿ ಮಂಜಲ್ ಇಂಚ ಪನ್ಪೆರು. ಊರುಗ್ ಬತ್ತಿನ ಮಾರಿನ ಗಿಡಪೆರೆ ಮಂಜಲ್ ಬೊಡೊಂದು ಕವಿ ಪನ್ಪಿ. ಕೆಲವು ಕಡೆಟ್ ಮಾಯಂತ ಮಂಜಲ್ ಪನ್ಪಿ ಶಬ್ದ ಬಳಕೆ ಎಲ್ಲ ಉಂಟು, ಮಾಯಿದ ಮಂಜಲ್ ಪನ್ಪಿ ಬಳಕೆ ಎಲ್ಲ ಉಂಟು. ಉಪ್ಪು ಮುಂಚಿ ಮಜಿ ಮಂಜಲ್ ಅನ್ನು ಮಾತ ಪುಲಮರ್ದ್ ಧಾರ್ಮಿಕ ಲೇಸಡ್ ಗಳಸುನ ವಸ್ತುಲು. ಅವೇತ ರೋಗ ರುಜಿನಲೇನು ನೆಟ್ಟು ಕಡಿಮೆ ಮಲ್ಪೆರೆ ಖಂಡಿತ ಸಹಾಯ ಆಪುಂಡು. ಇಂಚ ಪ್ರತಿಯೊಂಜಿ ಪಾರ್ದನ ಕವಿತೆ ಕಟ್ಟುಕಟ್ಟಲೇಡು ನಮ್ಮ ತೆರಿಯೊಡೈನ ವಿಚಾರಲು ಮಸ್ತ್ ಉಂಡು. ಇಂದು ನಮ್ಮ ಹಿರಿಯಕ್ಲೆನ ಅನುಭವಡು ಬತ್ತಿನ ಸಾರಲು ಐನು ನಮ್ಮ ಮಾತ್ರ ಒರಿಪನ ಕೆಲಸ ಮಲ್ಪ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ದೈವಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕೇನಂದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಇದ್ದಕ್ಕೆ ಲೇಸದ ಗುರಿಕಾರೆ ವಿಜಯ್ ಕುಮಾರ್ ಹೆಬ್ಬಾರ ಬೈಲು ಮೇರೆಡ್ತು ಪಾತೆರ. ಆಟಿದ ಬಗೆಟ್ ಉಲ್ಲೇಖ ಮಲ್ತದು ದಿವಂಗತ ಎನ್ ಎಸ್ ಕಿಲ್ಲೆ, ದಿವಂಗತ ಕೆಲಿಂಜ ಸೀತಾರಾಮ ಆಲ್ವೇರು, ದಿವಂಗತ ಆ ಬಾಲಕೃಷ್ಣ ಶೆಟ್ಟಿ ಪೊಲಲಿ, ಜಾನಪದ ವಿದ್ವಾಂಸರಾಯನ professor Amrutha Someshwara, doctor Paltadi Ramakrishna Achar, doctor Sunita M Shetty Mumbai ಇಂಚ ಮಸ್ತ್ ಹಿರಿಯ ಕಿರಿಯ ಕವಿಕುಲು ಪದ್ಯ ಕವಿತೆ ಕತೆ ಗಾದೆಲೆನ ಹೊರಟು ಪರತಿ ನಾವು ಅಲ್ಪ ಅಲ್ಪ ತೂವರ ತಿಕ್ಕುವ. ಕರಿನ 4-5 ವರ್ಷೋಡು ಪೂವರಿ ಪತ್ರಿಕೆಲ ಆಟಿ ಆಚರಣೆ ಸಮೇತ ತುಳುನಾಡ್ದ ಪರ್ಬ ಆಚರಣೆల ಬಗೆಟ್ ವಿದ್ವಾಂಸರಡ ವಿಶೇಷ ಲೇಖನಲೆನು ಬರೆಪಾದು ಬುಲ್ಪುಗು ಪಾಡೊಂದು ಬತ್ತದುಂಡು. ಸುಮಾರು 18 ವರ್ಷದ ಪಿರಾವು ಆಟಿ ಆಚರಣೆದ ಬಗೆಟ್ ನಡತಿನ ಒಂಜಿ ವಿಚಾರನು ಇನಿ ನಿಕುಲೆ ದುಂಬು ದೀವೊಂದುಲ್ಲೆ. ಯಾನ್ ಬಂಟ್ವಾಳ ತಾಲೂಕು ತುಳು ಸಾಹಿತ್ಯ ಪರಿಷತ್ತು ಇಟ್ಟೆಳುದ ಗುರಿಕಾರೆ ಆಯಿ ಪೊರ್ತವು ಪರಿಷತ್ತು ಆಟಿದ ಪೊರ್ಲು ಪೊಲಿಕೆ ಪೊಲಬು ಮಲ್ತು ಕೊರ್ಪುನ ದೇಶೋಡು ಕಲ್ಲಡ್ಕ ಸರ್ಕಾರಿ ಶಾಲೆಡು ಆಟಿದ ಆಯನ ಕಾರ್ಯಕ್ರಮ ಅಟ್ಟನೆ ಮಲ್ತ. ಮಾನಿಲ ಶ್ರೀಧಾಮ ಧಾಮದ ಶ್ರೀ ಮೋಹನದಾಸ ಸ್ವಾಮಿಲು, ತುಳು ಭಾಷಾ ವಿಜ್ಞಾನಿ ಡಾಕ್ಟರ್ UP ಉಪಾಧ್ಯಾಯರು, ವಿದ್ವಾಂಸೆ ಡಾಕ್ಟರ್ ವಾಮನ ನಂದಾವರ, ಜನಪ್ರತಿನಿಧಿಲು, ಇಂಚಿನ ಮಸ್ತು ಗಣ್ಯರನ್ನು ಮಲ್ಲ ಬಿನ್ನೆರಾದು ಇರುವೇರು ಸಾಧಕರಿಗೆ ಬಿರ್ದು ಬಾವಲಿಡು ಮಾನಾದಿಗೆ, ಅಪ್ಪೆಗೆ ಬಾಳೆದ ಓಲೆ ಬೂಕು ಬುಡುಗಡೆ, ಉರಳುಕೂಟ, ಚೆನ್ನಮನೆ ಗುಬ್ಬು, ನಟ್ಟಿಕಾಯಿ ತೂಪರಿಕೆ, ಪ್ರಾಕದ ಸೊತ್ತುಲೆನ ತೂಪರಿಕೆ, ಕಲ್ಲಡ್ಕ ಶಿಲ್ಪ ಗೊಂಬೆ ಬಲಗದ ನಲಿಕೆ, ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇಂಚ ಪಂಜಾತ್ ಕಾರ್ಯಕ್ರಮಲೇನು ಹಿಂದೆಟ್ಟು ಜೋಡಾದಿತ್ತ. ಆಂಡ ಆಟಿದ ಆಯನ ಲೇಸುಗು ಏಲಿಕೆ ಕೊರಿಯರೆ ಪೋದು ಲೆಪ್ಪೋಲೆ ಪಟ್ಟೆರೆ ಪೋನಗ ಕೆಲವೇರು ಆಟಿ ಪಂಡ ಬಜಿ ಪೊಕ್ಕಡೆ ಅತ್ತ ಆಟಿಡಿ ಏರಾಂಡಲ ಲೇಸು ಮಲ್ಪುವೆರ ನಿಕ್ಲಗು ಬೇತೆದಾಲ ಕಸುಬಿ ಇಜ್ಜ ಪಂಡದು ಸವಾಲು ಪಾಡಿಯರು. ನೇನು ಕೇನ್ನಗ ನಮ್ಮ ಮನಸ್ಸುಡು ಆಟಿ ಪಂಡ ಆತು ಅನಿಷ್ಟದ ದಿನನ ಅಪಗದಾಂಡ ಎಂಕ್ಲೆನ ಈ ಲೇಸುಗು ಜನ ಸೇರಾಯರ ಪನ್ಪಿನ ಬಗೆಟ್ ಓಡಿಗೆ ಸುರುವಾಂಡು. ಆಂಡ ಎಂಕುಲು ಪಾಡಿ ಪಜ್ಜೆ ಪಿದದೆಪ್ಪೆರೆ ಇಜ್ಜಿಂದು ಕಾರ್ಯಕ್ರಮ ನಡಪಾಯ ಅವು ಎಂಕುಲು ಎನ್ನಿ ನಡೆದಲ ಪೊರ್ಲುಡೆ ನಡತ್ತುಂಡು. ಆಂಡ ಆನಿದ ಲೇಸು ಭಾರಿ ಪ್ರಚಾರ ಪಡೈನೆಟ್ಟು ಮಗನ ವರ್ಷ ನಮನು ಚಲ್ಲೆ ಮಲ್ತಿನ ಕುಲೆ ಆಟಿದ ಆಚರಣೆ ಕಾರ್ಯಕ್ರಮಗಳನ್ನು ಪಟ್ಟೊಂಡೇರು. ದುಂಬುಗು ಅಲ್ಪಲ್ಪ ಇಂಚಿನ ಕಾರ್ಯಕ್ರಮಗಳು ನಡತದು ಆಟಿದ ಆಚರಣೆಗೆ ಕಲೆ ಬತ್ತುಂಡು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಲ ಇಂದಕ್ಕೆ ಬೆರಿಸಾಯ ಕೊರೊಂದಿತ್ತ. ಆಂಡ ಕಾಲಕ್ರಮೇಣ ಆಟಿದ ಆಚರಣೆಯನ್ನು ಮಾತೆಲ್ಲ ಮಲ್ಪೆರೆ ಪಿದಾಡ್ದು ಸುಮಾರು ಅಜ್ಪೆ ಅಲ್ಪ ಬಗೆತ ತಿನ್ಪು ತೆನಸಲೇನ ಆಡಂಬರೋಡು ಗೌಜಿಡು ಮಲ್ಪೆರೆ ಸುರು ಮಲ್ತೇರು. ಈ ಗೌಜಿನ ತುಯಿನ ಜೋಕುಲು ಆಟಿ ಪಂಡ ಈತಲ ಗೌಜಿದ ಪರ್ಬನ ಇಂಚಿನ ಆಟಿ ಎಂಕ್ಲೆಗೆ ಏಪಲ ಪರಡಪ್ಪ ಪನ್ಪಿಲಕ ಆಂಡು. ಇಂಚ ಆಟಿ ಆಚರಣೆದ ಉದ್ದೇಶ ಬದಲಾದ ನಂಕ್ ಹಿರಿಯರು ಪಂಡಿ ಕೊರಿನ ಸಾದಿಡು ನಮ್ಮ ನಮ್ಮ ಅಜ್ಜ ತತ್ತಂದುಲ್ಲ ಇಲ್ಲ ಜಾಲುಡು ನಲಿಪಡಾಯಿನ ಆಟಿ ಕಲಂಜೆ ಇನಿ ಕಂಡೋಗು ಜತ್ತದೆ. ಮೂಲ ಪಿರ್ಕಾರೋಡು ಕಲಂಜ ಕಟ್ಟಂದೆ ಆಟಿಡು ಅಂಗಡಿಡು ತಿಕ್ಕುನ ವಸ್ತುಲೇನು ಗಲಸನೆಯರ ಸುರುಮಂತೆ. ಉದಾಹರಣೆಗೆ ಇನಿ ನೇಮದಲ್ಪ ಕಟ್ಟುನ ಕಲ್ಲುಟ್ಟಿ ದೈವಗು ಇನಿ ನೇಮದಲ್ಪ ಕಲ್ಲುಟ್ಟಿ ದೈವಗು ಕಟ್ಟೇರಂಡ ಅವು ನೇಮದಲ್ಪ ಕಲ್ಲುಟ್ಟಿ ಆಂಡ ಮಂಟಮೇಗು ಬರ್ತುಂಡ ಅವು ಆಟೋದ ಏಸದ ದೇವಿ ದೈವದ ವೇಷಭೂಷಣ ಇನಿ ಯಕ್ಷಗಾನದಂಚಿಗು ತಿರುಗುದುಂಡು. ಒವ್ವೇ ಆಚರಣೆಡು ಆಡಂಬರ ಸರಿಯತ್ತು ಆಚರಣೆಲು ಮೂಲ ಸುರ್ಪೋಣು ಹೊರಿತೋನೋಡು. ಊರುಡೆ ಬತ್ತನ ಕಲೆಂಜೆ ಕರೋನಾ ಮಹಾಮಾರಿ ಸೀಕುನುಲ ಬೆರಿ ಬತ್ತೊಂದು ಪೋವಡು. ತುಳುನಾಡುದ ಪರತಿರಿ ಮಸ್ತು ಕಾಲ ಪೊರ್ಲುಡು ಒರಿಯಡು. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಳು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನಿಕ್ಲಿಕ್ಕೇನೊಂದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಳು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನೊಂದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಶ್ರೋತೃಗಳೇ, ಇತ್ತನೇ ನಿಕ್ಳು ಬೇತೆ ಬೇತೆ ವಿದ್ವಾಂಸರೇನ ಬಾಯಿಡ್ದು ಈ ಆಟಿ ತಿಂಗಳದ ಮಹತ್ವ ದಾದ ಪಂಡದು ನಿಕ್ಲೆಗ್ ಬೇತೆ ಬೇತೆ ರೀತಿದ ಒಂಜಿ ಪೊಲಬುಲೇನು ಅಕ್ಲು ಪುಟ್ಟಯಿರು. ಅವೇ ರೀತಿ ನನಲಾತ್ ಪೊಲಬುಲೇನು ನಿಕ್ಲೆಗ್ ಪುಟ್ಟವುನವೇ ಎಂಕ್ಲೇನ ಒಂಜಿ ಮಾಮಲ್ಲ ಪುದೆಯಾದುಂಡು. ಆಟಿ ತಿಂಗಳು ಪಂಡ ನಮ್ಮ ದುಂಬುದಕ್ಲೆಗ್ ವಾ ರೀತಿದ ಕಷ್ಟ ನಷ್ಟಲು ಬರೊಂದಿತ್ತನು ಪನ್ಪಿನೇನು ನನೋರಿಯಗ್ ಅತ್ತನಾಂಡ ಆ ಇಲ್ಲಗ್ ಪೊಸತಾದ ಬತ್ತಿನಂಚಿನ ಪೊಣ್ಣು ಮಗಲೆಗ್ ತೆರಿಪಾಯರ ಬಲ್ಲಿ ಪನ್ಪಿನಂಚಿನ ಕೆಲವೊಂಜಿ ವಾಡಿಕೆಲೇನು ಕಟ್ಟಪಾಡಲೇನು ದೀವೊಂದು ಆಟಿ ತಿಂಗಳುಡು ಪೊನ್ನನು ಅಪ್ಪೆ ಇಲ್ಲಗ್ ಕಡಪುಡು ನಂಚಿನ ಒಂಜಿ ಪದ್ಧತಿಲ್ಲ ಮಲ್ತೊಂದಿತ್ತೀರಿ. ನಮ್ಮ ದುಂಬುದ ಹಿರಿಯಾಕ್ಲೆಗ್ ತಿನ್ಪಿನೇಕ್ ಉನ್ಪಿನೇಕ್ ಬಾರಿ ಬಡಪತ್ತು ಇತ್ತಿಂಡು ಪಂಡದು ನಮ್ಮ ಪೆರಿಯಾಕ್ಲೆನ ಬಾಯಿಡ್ದು ನಮ್ಮ ಪನ್ಪಿನೇನು ಕೇನೊಂದಿತ್ತ. ದುಂಬುದ ಕಾಲೋಡು ಕಂಡ ಸಾಗೋಳಿ ಮಲ್ತದೆ ದಿನದೆಪ್ಪೋಡು. ಅವೇ ರೀತಿ ಧನಧಾನ್ಯಲೇನು ಅತ್ತಂದೆ ಬೇತೆ ಒವುಳ ತಿನ್ಪುನಂಚಿನ ಒಂಜಿ ತುಳುವೇರೆಗ್ ಬಾರಿ ಬಂಗಾದಿತ್ತುಂಡು. ಅಂಚಿನ ಪೊರ್ತುಡು ಆ ತುಳುವೇರು ಆಟಿ ತಿಂಗಳೋಡು ಒವ್ವೇ ರೀತಿದ ಒಂಜಿ ತಿನ್ನಿಯರ ತೆನಸು ತಿಕ್ಕಂದು ನಂಚಿನ ಪೊರ್ತುಡು ನಮ್ಮ ಇಲ್ಲದ ಕಷ್ಟ ನನ್ನೊಂಜಿ ಇಲ್ಲಗ ತೆರಿಯರ ಬಳ್ಳಿಯಿಂದ ಪನ್ಪುನಂಚಿನ ಒಂಜಿ ಕೆಲವೊಂಜಿ ವಿಚಾರಗಳನ್ನು ತೆರಿಪಾಯರೆ ಗಾತ್ರ ಆ ತೆರಿಯಂದೆ ಉಪ್ಪೆರೆ ಗಾತ್ರ ನಮ್ಮ ಇಲ್ಲಗ ಬತ್ತಿನಂಚಿನ ಆ ಪೊಣ್ಣು ಮಗಳೇನು ಆಟಿ ತಿಂಗಳೋಡು ಅಪ್ಪೆ ಇಲ್ಲಗ ಕಡಪುಡೊಂದಿತ್ತೇರೆಂದು ಪಂಡದು ಕೆಲವೊಂಜಿ ಪೆರಿಯಾಕ್ಲು ಪಂಡೇರು ನಾಂಡ ನನ್ನೊಂಜಿ ಅರ್ಥದ ಪ್ರಕಾರ ಆಟಿ ತಿಂಗಳೋಡು ಹೊಸತಾದ ಮದಿಮೈನಂಚಿನ ಆಣು ಪೊಣ್ಣು ಅತ್ತು ನಾಂಡ ಕಂಡನೆ ಬಡೆದಿ ಸೇರಿಯರೆ ಬಲ್ಲಿ ಸೇರಿನ ನಾಂಡ ಆ ತಿಂಗಳೋಡು ಆಳು ಬಂಜಿನಾಳು ಆಯರೆ ಬಲ್ಲಿ ಬಂಜಿನಾಳು ಆಂಡ ಅಕ್ಲೆಗ್ ಪುಟ್ಟುನಂಚಿನ ಆ ಬಾಳೆ ನಮ್ಮ ಸಾಧಾರಣ ಪಗ್ಗು ತಿಂಗಳು ಅತ್ತು ನಾಂಡ ಬೇಷ ಇಂಚಿತ್ತಿನ ಕೆಲವೊಂಜಿ ಸುಗ್ಗಿ ಇಂಚಿತ್ತಿನ ಕೆಲವು ನಮ್ಮ ಬೇಂಕೆದ ಆ ಭೂಮಿಯಪ್ಪೆ ಸೂರ್ಯನ ದುಂಬುಗು ಮಸ್ತ್ ಬೇಂಕೆಡುಪ್ಪುನಂಚಿನ ಅರೆಗಾಲದ ಕಡು ಆ ಬೇಂಕೆದ ಪೊರ್ತುಡು ಬಾಳೆ ಪುಟ್ಟುಂಡ ಬಾಳೆನ ಸಾಂಕೆರೆ ಬಂಗಾಪುಡು ಪನ್ಪಿನಂಚಿನ ಉದ್ದೇಶಲ್ಲ ಕೆಲವೊಂಜಿ ನಮ್ಮ ಹಿರಿಯಕ್ಲು ಪಣೊಂದಿತ್ತೀರಿ. ಅಂಚಾದು ಆಟಿ ತಿಂಗಳೋಡು ಪೊಣ್ಣು ಮಗಳೇನು ಅಪ್ಪೆ ಇಲ್ಲಗ ಕಡಪುಡೊಂದಿತ್ತೆರಿಂದು ಪನ್ಪುನಂಚಿನ ಕೆಲವೊಂಜಿ ವಾಡಿಕೆಲ ನಮ್ಮ ಪೆರಿಯಾಕ್ಲೆಡ ಇತ್ತುಂಡು. ಅಂದುಲ ನಮಕ್ ಕೆಲವೊಂಜಿ ಹಿರಿಯಾಕ್ಲೆನ ಬಾಯಿಡ್ದು ತೆರಿನ ಒತ್ತಂದೆ ನಮ್ಮ ಸ್ವಂತದ ಒೌಲಾತು. ಶ್ರೀನಿವಾಸಣ್ಣ, ಆಟಿ ಅಮಾಸೆದನಿ ಪಾಲೆದ ಪೇರು ಪರೋಡು ಐನು ಪಾಲೆದ ಕೆತ್ತೆ ಗೆಪ್ಪುವರ ಪೋಡು ನಾಂಡ ಉರ್ಪುಳಿ ಪೋಡು ಪನ್ಪಿನೊಂಜಿ ನಂಬಾನಿಕೆ ಉಂಡು. ಅವು ಬಹುಶಃ ಮಾತೆರ್ಲ ಹಿರಿಯಕ್ಲು ಪಣ್ಣ ಕೇಳ್ನವೇ ವಿಷಯ ಹೆಚ್ಚಿನಕ್ಲೆಗೆ ಅವು ಗೊತ್ತುಂಡು. ನಮಕ್ ಅವೇ ರೀತಿದ ನನೊಂಜಿ ನಂಬಾಣಿಗೆ ಉಂಡು. ಅವು ಐನ ಬಗ್ಗೆ ಮಾತೆರೆಗ್ಲ ಆತ ಪೊಲು ಬಿಪ್ಪಂದು ಪುಲ್ಯ ಕಾಡೆ ಬೊರ್ತು ದಿಪ್ಪುನೆಗೆ ದುಂಬೆ ಲಕ್ಕದ ಪೋದು ಆಚಾರಿ ಕೊಟ್ಟಿರ್ದು ಕರ್ಬದ ನೀರು ಕಣಪಿನ ಅಪಗಲ ದಾಲ ಕುಂಟಂಗಿ ಪಾಡ್ರ ಬಲ್ಲಿ ಪನ್ಪೆದೇರು ಮೂಲು ರಡ್ಡಿಲ ಮರ್ದು ಕಣಪಿನ ಸಾ ಮರ್ದುಗಂದು ಕಣಪಿನಂಚಿನ ಸಾಮಾನುಗಳು ಒಂಜಿ ರೀತಿಡು ಒಂದು ಎಂಚ ಪಂಡ ಪ್ರಕೃತಿನ ನಮ್ಮ ನಮ್ಮ ಪ್ರಕೃತಿದ ಒಂಜಿ ಭಾಗ ಪನ್ಪುನೇನು ಸೂಚಿಸಾವನೆ. ಪಾಲೆದ ಮರತ್ತ ಕೆತ್ತೇನು ಕತ್ತಿಡು ಕೆತ್ತದು ಪೊಳಿಂಕೆ ಲಕ್ಕಾವರ ಬಲ್ಲಿ ಕಲ್ಲುಡು ಗುದ್ದುಡು ಗುದ್ದುದು ಗೆಪ್ಪೊಡುಗೆ ಇಜಾಂಡ ಕೂಲಿಡು ತುಚ್ಚಿದು ಕೆಪ್ಪೊಡುಗೆ ಅಡ ಅಣ್ಣ ಇತ್ತದ ವಾ ನರಮನಿನ ಕೂಲಿ ಮರಕ್ಕೆ ತುಚ್ಚಿದು ಕೆತ್ತೆ ಲಕ್ಕಾಪುನದು ಗಟ್ಟಿ ಉಂಡು ಮಲ್ಲೆ. ಇಕ್ಲಿಕ್ಕೇನೊಂದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಳು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನೊಂದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟನೆ. ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಚೆನ್ನಪ್ಪ ಅಲಿಕೆ ತುಳು ಕವಿ ಸಾಹಿತಿ, ಇಟ್ಟೇಲು ತುಳುಕೂಟದ ಪ್ರಧಾನ ಕಾರ್ಯಂತೆರ್ಲ ಅದು ಮೇರನ ಬೂಲ್ಯ ಪನ್ಪಿನಂಚಿನ ಬೂಕುಗು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಇನಾಮುಲ ಬೈದಂಡು. ಇತ್ತೆ ಮೇರೆಡ್ದು ಪಾತೆರದ ಪೊಲಬುನುಕೇನ್ಗತ್ತೆ. ತುಳುವೆರೆ ಬದುಕದ ನಂಬುಲಿಗೆಡು ಆಟಿ ತಿಂಗಳಿಗೂ ವಿಶೇಷವಾಯಿನ ಸ್ಥಾನಮಾನ ಉಂಟು. ಬೆನ್ನಿದ ಕಸುಬುಡು ಮಣ್ಣುದೊಟ್ಟುಗು ಪೊರ್ಂಬುದು ಪುಣೆಯೊಂದು ಬದುಕು ಕಟ್ಟಿನ ಈ ನಾಡ ತುಳು ಜನಕುಲು ಆಟಿ ತಿಂಗಳನ್ನು ಬಾಕಿ ತಿಂಗಳುದು ಬೇತೆ ಬೇತೆನೆ ದಿಟ್ಟಿಡು ತೂಯಿನವು ಚೋದ್ಯಾತು. ಸುಗ್ಗಿ ಪಗ್ಗು ಬೇಷ ಕಾರ್ತೆಲ್ಡು ಕಂಡ ಸಾಗೋಲಿ ಮಲ್ತದ್ದು ಬಚ್ಚಿನ ಈ ಜೋಲೆಗು ಕೈಟಿತ್ತಿ ಕಾಸು ಮರಿಯಾಳುಗು ಕಟ್ಟದಿತ್ತಿನ ಒಂಜಾತ ಅರಿಬಾರು ಮುಗ್ಗಿಯೊಂದು ಬನ್ನಗ ಗೀದಿಕೂಟ ಬರ್ಸಗು ಸೀಕು ಸಂಕಡ ಪೊರ್ದುನಗ ಆಟಿ ರಕ್ಕಸ ಲೆಕ್ಕ ತೋಜಿನವು ಮಲ್ಲ ಇಸೈನತ್ತು. ಅಂಚದು ಆಟಿ ಬತ್ತಂಡಿಗೆ ಆಟಿ ಇಲ್ಲೆದು ಸುರುಗೆ ಎಂದು ಬನ್ನಗ ಗರ್ಭೋಡು ಚಲಿ ಕುಲಿನವು ಸುಳ್ಳತ್ತು. ಇನಿತ್ತ ಆಟಿಗಳ ಸುಮಾರು 15 ವರ್ಷಗು ದುಂಬುದ ಆಟಿಗಳ ಎತ್ತೋ ಎತ್ವಾಸಿ ಏರಮೇರ ಉಂಡು. ಆನಿ ಆಟಿ ತಿಂಗುಳ್ನು ಬಡೆ ಪತ್ತುಡು ಎದುರು ತೋಂದಿತ್ತೆಂಡ ಇನಿ ಆಟಿ ಬಣ್ಣಗ ಬಗೆ ಬಗೆತ್ತ ತಿಂಡಿ ತೆನಸ ಮಲ್ತದು ಒಂಜಾತ ಸಂಘ ಸಂಸ್ಥೆಲಿಡ್ಡು ಕೂಟಲಿಟ್ಟು ಆಟಿ ಆಚರಣೆ ಎಂದು ಗಡ್ದುಡು ಬಿರ್ಸಾತಿಗೆಡು ಮಲ್ಪನೇನು ನಮ್ಮ ತೂವಲಿ. ಅಂಡ ಇಂದು ಆಟಿ ಅತ್ತು ಆಟಿ ಅಪಗದವು. ಆಟಿ ಬಂಡ ಬಡೆಪತ್ತಲಾಂದು ಬಂಜಿ ಸೂಲಾಂದು ಪಲ್ಲೈ ನೆಲ್ಕೆ ತೆಲಿಮೈತದ್ದು ಉಪ್ಪುಂಚಿನ ಉರ್ತದ್ದು ಗಂಜಿದ ಪರಿಲು ಓಳುಂಡುಂದು ನಾಡುಂದಿತ್ತನವು ಆಟಿ. ಚೇವು ತಜಂಕ್ ಕಣ್ಣಿಲೆ ನುರ್ಗೆಲೆಡು ಮರ್ದದ ಸತ್ತ ಉಂಡು ಐನ ಆಟಿಡು ತಿಂದಿಂದ ಎಡ್ಡೆ ಎಂದು ಪಂಡೊಂದು ಬೈದಿನಿ ಬಹುಶಃ ಇತ್ತೆ. ಅಪಗ ಅವು ಮರ್ದದ ಬಡ ತಿಂತಿನತ್ತು ಬಂಜಿದ ಬಡವುಗು ಬಂಜಿಸು. ನಮ್ಮ ಬಯ್ಯ ಮುಟ್ಟ ನಟ್ಟಿಗೆ ಕೊಂಡ ಎಡ್ಡೆ ಅರಿ ಬುಡ್ಲೆ ಬೈತಾರಿನ ಕಣತ್ತದು ಬೈಪಾದು ಗಂಜಿ ತೈಲಿ ಪರ್ತಿನ ನೆಂಪು ಎಂಕಿ ನಿಕ್ಕಲ ಉಂಡು. ಓಲೋ ಇಂದು ಕಡ್ತೇರಿಗೆ ಐತು ಈಂದದ ಪೊಡಿ ತಿಕ್ಕೊಂಡು ಇಂದು ಎನ್ನಮ್ಮೇರು ಪೋತು ಈಂದು ಭಾಗ ಮಲ್ತದ್ದು ಬೊಂಡು ಬೆತ್ತದು ಕಣತ್ತದು ಬೆಂಗಡದಿದ್ದು ನುಂಗಾದು ಎಡ್ತದು ಪೊಡಿ ಮಲ್ತದು ಮಣ್ಣಿ ಮಲ್ತದು ಜೋಕ್ಲೆ ಕೊರ್ದು ತಿಂತಿನ ನೆನಪು ಇಂದೇ ಆಟಿಡು. ಅವು ಮರ್ದಗತ್ತು ಬಂಜಿಸು ಪಣೆತ್ತ ಒಲಿ ಕಡ್ತದ್ದು ಕೊರಂಬೆ ಅಥವಾ ಪನೊಲಿ ಮಲ್ತದು ಮಾರ್ದು ರಡ್ಡು ಸೇರು ಬಾರು ಕಣತ್ತಂಡ ಐನು ಬೇಪಾದ ನುಂಗಾದು ಅರಿ ಮಲ್ಪೆರೆ ಈ ಆಟಿದ ದುಂಬು ಒಲುಂಡು. ಐನ್ಲಾ ದೆಂಗಡ್ದಿದ್ದು ನುಂಗಾದು ಎಡ್ತದು ಅರಿ ಮಲ್ತದು ಗಂಜಿ ಬೇಪಾಯಿನ ದಿನ ಇಂದುವೆ ಆಟಿಡು. ಇಂಚಿತ್ತಿ ಬರಗಾಲ ದಿನತ್ತ ನೆಂಪುದ ಆಚರಣೆ ಇನಿ ಅಲ್ಪ ಅಲ್ಪ ಭಾರಿ ಉಮ್ಮೆದುಡು ಕೆಸರಡೊಂಜಿ ದಿನ ಆಟಿಡೊಂಜಿ ದಿನ ಅಂದು ರೈಸೊಂದುಂಟು. ಕೊರೋನಾದಂಚಿತ್ತಿ ಮಹಾಮಾರಿ ಇನಿ ಊರುಗು ಬತ್ತಿನೆಡ್ಡವರ ಈ ಸರ್ತಿದ ಆಟಿ ದುಂಬುದ ಪಂಡ ಪಿರಾಕದ ಆಟಿದ ನೆಂಪುನು ಪನೀತು ಮಲ್ತದನು. ಆನಿದಕ್ಲು ಬರಗಾಲುಡು ಇಲ್ಲು ಪಿದಾಡ್ದು ಜಾಲಿ ಜತ್ತಿ ಜಂಡ ಇನಿ ಈ ಸರ್ತಿ ಕೊರೋನಾಗ ಪೋಡ್ತಿದ್ದು ಇಲ್ಲು ಪಿದಾಡ್ದಿಗೆ ಊರುಗು ಬರ್ಪಿ ಮಾರಿ ಬೀರಿನ ಆಟಿ ಕಲಿಂಜೆ ಕಡಪ ರಾಜ್ಯಗು ತಟ್ಟುಪಾರವೆಂದು ಪನ್ಪಿನ ನಂಬಿಕೆಡು ಆಟಿ ಆನಿ ಕಲಿಂಜನ ಇಲ್ಲು ಜಾಲ್ಡು ನಲ್ಪವನ ಕೆರಮ ಇತ್ತು. ಆಂಡ ಆಟಿ ಕಲಿಂಜನ ದಯಿಟ್ಟೋ ಅತ್ತ ಆನಿದ ನಮ್ಮ ಹಿರಿಯಾಕಲಿ ಧರ್ಮಡೋ ಅಂತೂ ತುಳುನಾಡು ಸುಭಿಕ್ಷವಾದಿತ್ತು. ಇನಿ ಆಟಿ ಕಲಿಂಜನ ಸುದ್ದಿ ಜನಕ್ಲೆಡ ಇನಿ ಆ ನಂಬಿಕೆ ನಂಬಿಕೆ ಲಜ್ಜಿ ಎಂಚಿನ ಅವಡು ನನ್ನ ಮಾತ್ರ ಆನಿ ಕರಿಪೋಯಿನ ಆಟಿ ದುಂಬುದ ಕುಡ ಬರ್ಪುನ ಬೊಡ್ಚಿಂದಿ ಅಂಗಳ ಸೊಲ್ಮೆಲ್. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟನೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ. ಕೈವಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟನೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನನದುಂಬುಗು ಶ್ರೀ ಶಾರದಾ ಕಾಲೇಜ್ ಬಸ್ರೂರು ನೆತ ವಾಣಿಶಾಸ್ತ್ರದ ಸಹ ಪ್ರಾಧ್ಯಾಪಕಿ ಬೊಕ್ಕ ವಿಭಾಗದ ಮುಖ್ಯಸ್ಥೆಯನಂಚಿನ ಪುರುಷೋತ್ತಮ ಬಲ್ಯಾಯ ಮೇರೆಡ್ದು ಪಾತೆರಕೇನ್ಗತಿ. ನಮಸ್ಕಾರ, ಯಾನು ಪುರುಷೋತ್ತಮ ಬಲ್ಲೆ, ಶ್ರೀ ಶಾರದಾ ಕಾಲೇಜು ಬಸ್ರೂರು ವಾಣಿಜ್ಯಶಾಸ್ತ್ರದ ಸಹ ಪ್ರಾಧ್ಯಾಪಕಲ ಬೊಕ್ಕ ವಿಭಾಗದ ಮುಖ್ಯಸ್ಥ ಆದಲ ಕೆಲಸ ಮತ್ತೊಂದಿಲ್ಲ. ಆಟಿ ತಿಂಗಳು ಮರಿಯಾಲದ ಭಾರಿ ಮುಖ್ಯವಾಯಿನ ಒಂಜಿ ತಿಂಗಳು. ಈ ತಿಂಗಳು ಅರೆಗಾಲ ಬೊಕ್ಕ ಮರಿಯಾಲದ ನಡು ಬರ್ಪಿನ ತಿಂಗಳು. ಕಾರ್ತೆಲ್ದು ಮರಿಯಾಲ ಶುರುವಾದ ಆಟಿಡವು ಜೋರಾದ ಮನುಷ್ಯಗ ರೋಗ ರುಜಿನ ಬರ್ಪಿನ ತಿಂಗಳು. ಆಟಿ ಬನ್ನಗ ಬೆನ್ನಿದ ಕೆಲಸಗು ಪೂರ್ಣ ವಿರಾಮ ದೀಪಿನ ತಿಂಗೊಲ್ಲ ಅಂದ್. ತುಳುನಾಡದ ಬಡಕಾಯಿ ಕೊಡಿಯಿಟ್ಟು ಉಪ್ಪುನ ಕುಂದಾಪುರದ ಪರಿಸರಡು ಆಟಿ ಬನ್ನಗ ಒಂಜಿ ಪರ್ಬ ಮಲ್ಪುವೇರು. ಇಂದೆನು ಆಸಾಡಿ ಹಬ್ಬ ಎಂದು ಪನ್ಪೇರು. ಈ ದಿನ ಕಂಡದ ಪೂರ ಕೆಲಸ ಮುಗಿತದು ದನಿಕುಲ್ನ ಇಲ್ಲಾಡು ಕೋರಿದ ಕೈಪುಲ ఒక ಇಡ್ಲಿಲ ಪಾಯಸದ ಒಣಸಲ ಮಲ್ಪುವೇರು. ಅವೇನು ಪೂರ ಮಲ್ತದ ಕೆಲಸದಕ್ಲಿಗೆ ಪಟ್ಟುವೇರು. ಕೆಸರಡು ಬೆಂದಿನ ಕೈಕಾರ್ಲೆಗ್ ಪೂಜಾರೆ ಎಣ್ಣೆಲ ಕೊಲ್ಪೇರು. ಆಟಿ ಬೈದಿನಕ್ಕೆ ದುಂಬು ಬೇಚೆ ಬೊಕ್ಕ ಕಾರ್ತಿಲ್ ತಿಂಗಳು ಬರ್ಪುಂಡು. ಬೇಚೆ ಬೊಕ್ಕ ಕಾರ್ತಿಲ್ ತಿಂಗಳು ಕುಲೆ ಕುಲೆಗ್ ಒಂಜಿ ಮದ್ಮೆ ಮಲ್ಪುನ ಒಂಜಿ ಸಂಪ್ರದಾಯಲ ಈ ಭಾಗಡು ಉಂಡು. ಆಟಿಡು ಸೈತಿನಕುಲು ಇಲ್ಲಗ ಬರ್ಪೇರು ಬೊಕ್ಕ ಅಕ್ಲೆಗ್ ಬಳಸುನ ಪದ್ಧತಿಲಾ ಉಂಡು. ಅಂಚಾದ್ ಆಟಿ ಬರ್ಪುನೇಕೆ ದುಂಬು ಈ ಕುಲಕುಲ್ನ ಮದ್ಮೆ ಮಲ್ಪುಡು ಪಂಡದು ಪನ್ಪೇರು. ದುರ್ಮಾರನೋಡು ಸೈತಿನ ಮದ್ಮೆ ಅವಾಂದಿನ ಆನು ಬೊಕ ಪೊಣ್ಣುಲೆಗ್ ಮದ್ಮೆ ಮಲ್ಪುನ ಈ ಸಂಪ್ರದಾಯ ಕುಲಕೊಲ್ಲ ಮದ್ಮೆ ಎಂದು ಪನ್ಪೇರು. ಜೋಯಿಸೇರುಡ ನಿಮಿತ್ತಕ್ಕೆಂದು ಆ ಪ್ರಕಾರನೇ ರಡ್ಡು ಕಡೆದಕ್ಕೆಲ್ಲಾ ಸೇರ್ದು ಈ ಮದ್ಮೆ ಮಲ್ಪುವೇರು. ಜೀವ ಇತ್ತಿನಕ್ಲೆಗ್ ಒಂಜಿ 2 ವರ್ಷ ತಡಾಂಡಲ ಮಲ್ಲೆಜ್ಜಿ ಆಂಡ ಸೈತಿನಕ್ಲೆಗ್ ಮದ್ಮೆ ತಡ ಅವರ ಬಲ್ಲಿ ಪನ್ಪನ ಕಟ್ಟಳೆ ಉಂಡು. ಪೊಜ್ಜ ಮಲ್ತಿ ಬೊಕ್ಕನೆ ಕುಲಕಲೆಗ್ ಮದ್ಮೆ ಮಲ್ಪೊಡು ಎಂದು ಪನ್ಪೇರು. ಮಂಕವಾದ ನಕಲಡ ಕೆತೊಂಗಿನ ತಾರಾಯಿನ್ 3 ದಿನ ಕಡಲ ಬರಿಟ್ ಆವಾಹನೆ ಮಲ್ತದು ಎಕ್ಕಮಾಲೆದ ತುಂಡುಡು ಪಾಪೆ ಮಲ್ತದು ಪಣ್ಣ ಪಾಪೆಗ್ ಕರಿಯಣಿ ತಾರೆ ಸೀರೆ ಬಳೆ ಪೂ ಊರಾದೀದು ಮದ್ಮೆ ಮಲ್ಪುವೇರು. ಕುಟುಂಬದಕಲು ಮದ್ಮೆಗ್ ಮುಯಿಲ ದೀಪನ ಸಂಪ್ರದಾಯ ಉಂಡು. ಮದ್ಮೆ ಆಯ್ಬೊಕ ಇಲ್ಲಾಡು ಒಣಸನು ಮೀದ್ದೀದು ಕಕ್ಕೆ ಮುಟ್ಟಿ ಬೊಕ್ಕ ಒಣಸು ಮಲ್ಪುವೇರು. ಈ ಪೂರ ಸಂಪ್ರದಾಯ ಆಟಿ ಬರ್ಪಿನ ದೊಂಬೆ ಆವಡು. ಆಟಿಡು ಸೈತಿನಕುಲು ಕುಟುಂಬದ ಇಲ್ಲಗ ಬರ್ಪೇರು. ಅಂಚಾದ ಆಟಿ ಬಳಸುನ ಸಂಪ್ರದಾಯ ತುಳುನಾಡು ಉಂಡು. ಆಟಿದ ಒಂಜಿ ದಿನ ಕುಟುಂಬದಗಳು ಪೂರಾ ಸೇರ್ದು ತರವಾಡದ ಇಲ್ಲಾಡು ಸೈತನಕಲಿಗೆ ಬಳಸುವೇರು. ಇಲ್ಲದ ಪೊಂಜೋನಕುಲು ತರೆಕ್ ಮೇಕ್ ಮೀದು ಶುದ್ಧಡು ನುಪ್ಪುಗ ಅರಿಪಾಡುವೇರು. ಆಟಿ ಬಳಸುನ ಪದ್ಧತಿ ಬೇತೆ ಬೇತೆ ಪ್ರದೇಶಡು ಬೇತೆ ಬೇತೆ ಕ್ರಮ ಉಂಡು. ನೆಕ್ ನುಪ್ಪು, ತೌತೆದ ಕೈಪು, ಕೋರಿ ಆಜಾದಿನ, ಮೀಂದ ಕೈಪು, ಬೊಕ್ಕ ಅರಿತ ಪಾಯಸ ಮಲ್ಪಡಾಪುಂಡು. ಇಂದನು ಪೂರ ಮಲ್ತಿ ಬೊಕ್ಕ ಇಲ್ಲದ ನಡುರ್ ಚಾವಡಿಡು ಬೊಲ್ಪುದೀದು ಬೊಲ್ತು ಕುಂಟದ ದಲ್ಯ ಪಾಡದು 14 ಕೊಡಿ ಇರನ್ ಪಾಡ್ದು ಕುಟುಂಬದ ಹಿರಿಯ ವ್ಯಕ್ತಿ ಬಳಸರೆ ಸುರು ಮಲ್ಪುವೇರು. ಸೈತನಕ್ಲೆಗ್ ಬಳಸುನಾಗ ಎಂಕುಲು ಏಪಲ ಬಳಸುನ ಕ್ರಮದ ವಿರುದ್ಧ ಕ್ರಮದ ಬಳಸೋಡು. ಇಂದು ಪೂರ ಆಯ್ಬೊಕ್ಕ ಸೈತನಕ್ಲೆಗ್ ಭಸ್ಮಲ, ಗಂಧಲ, ಬಚ್ಚಿರ ಪುಲ್ಲ ಬೊಕ ಗಿಂಡೆಡು ನೀರ್ಲ ದೀಪೇರು. ಈ ವಸ್ತುలను ಪೂರ ಮಣಿತ ಮಿತ್ತ ದೀಪಿನ ಪದ್ಧತಿ ಉಂಡು. ಕಡೆಗೆ ಪ್ರತಿ ಒಂಜಿ ಇರೆಕಲ ಬತ್ತಿದ ನೀನೇನು ಪೊತ್ತಾದ ದೀಪೇರು. ಕಲಿಲ ಬೊಂಡಲ ದೀಪನ ಕ್ರಮಲ ಉಂಡು. ಧೂಪದ ಆರತಿ ಮಲ್ತಿ ಬೊಕ್ಕ ಕಡೆಕ್ ಪೂರ ಹಿರಿಯಕುಲ್ಲ ಕುಟುಂಬದ ಕುಲ್ಲ ಸೇರ್ದು ಕುಟುಂಬದ ಪೂರ ಸದಸ್ಯರುಗಳ ಕೈಕಾರು ಸುಖ ಕೊರಡು ಪಂಡದು ನಟ್ಟದು ಅರಿ ದೇಶ ಪಾಡ್ದು ಅಡ್ಡ ಬರುವೇರು. ಬಾಗಿಲು ಪಾಡ್ದು ಸುಮಾರು ಪೊರ್ತಾಯಿ ಬೊಕ್ಕ ಬಾಗಿಲು ಗೆಪ್ಪುವೇರು. ಅದಾಗ ದೀತಿನ ನೀನೆ ತೆಕ್ಕದು ಒಣಸು ಪೂರ ಚಪ್ಪೆ ಅದು ಉಪ್ಪುಂಡು ಪನ್ಪೇರು. ಇಂದು ಕುಲು ಕುಲು ಬರ್ಪಿನ ಸಂಕೇತ ಪಂಡದು ಎಣ್ಣುವೇರು. ದುಂಬದ ಕಾಲೋಡು ಆಟಿ ತಿಂಗಳು ಪಂಡ ಬಾರಿ ಬಂಗದ ತಿಂಗಳು. ಆಟಿ ಬನ್ನಗನೆ ಕೊಕ್ಕು ಪೆಲಕಾಯಿ ಮುಗಿಯುಂಡು, ಕುತ್ತಟ್ಟದ ಅರಿಲಾ ಮುಗಿಯುಂಡು. ಆ ಕಾಲೋಡು ಪೊಲಿಗ್ ಅರಿ ಕೊರ್ಪುನ ಸಂಪ್ರದಾಯ ಇತ್ತಂಡು. ಒಂಜಿ ಕಳಸೆ ಅರಿಗ್ 2 ಕಳಸೆ ಅರಿ ಪಿರಕೊರುಡು ಪನ್ಪೇರು. ಕೆಲವೇರು ಪೊಲಿ ಕೊರ್ದೆ ಮಲ್ಲ ಜನ ಕೊಲ್ಲಾತೇರು. ಆ ಕೋಲೋಡು ಆಟಿ ಬನ್ನಗ ಅಟ್ಟೋಡು ಉಪ್ಪಿನಂಚಿನ ಹಪ್ಪಳ, ಸಾಂತಾಣಿ, ಕಿರಂಗಿದ ಪೂಲು ಪೂರ ಖಾಲಿ ಒಂದು ಬರ್ಪುಂಡು. ಕೈಪುಗು ಸೇವುಲ, ಅಂಬಡೆಲ, ನೀರುಪ್ಪಡ ಪಾಡ್ದಿನ ಕುಕ್ಕುಲ, ಪೆಜಕಾಯಿಲ, ಉಪ್ಪಡ ಬಚ್ಚೇರ್ಲ ಬೋಡಾಪುಂಡು. ಆಟಿ ತಮಾಸದಾನಿ ನುರ್ಗೆ ಸೊಪ್ಪುದ ಕೈಪು ಕಡ್ಡಾಯವಾದ ಮಲ್ಪಡು ಅನ್ಪುನ ಸಂಪ್ರದಾಯಲ ಉಂಡು. ತೇವುದ ಪತ್ರುಡೆಲ ಕಾಡು ಕೇನದ ಪುಂಡಿಲ ಬೇಪುನ ಕಾಲ ಆಟಿ. ಆಟಿ ತಿಂಗಳು ಬರ್ಪಿನ ರೋಗ ರುಜಿನನ್ನು ಕಳವೆರೆ ಆಟಿ ಕಳೆಂಜೆ ಬರ್ಪಿನ ಒಂಜಿ ಸಂಪ್ರದಾಯ ಉಂಡು. ನಲಿಕದ ಕೊಲು ಅತ್ತಂಡ ಮೇರ ಜನಾಂಗದ ಕೊಲು ಆಟಿ ಕಳೆಂಜನ ವೇಷ ಪಾಡ್ದು ನಲ್ತೊಂದು ಇಲ್ಲಿಲ್ಲ ಬರ್ಪೇರು. ಆಟಿ 30 ದಿನ ಕಳೆಂಜೆ ಮಾಮಿನಿಲ್ಲಾಡೆ ಪನ್ಪಿನ ನುಡಿ ಕಟ್ಲ ಉಂಡು. ಆಟಿ 30 ದಿನ ಕಳೆಂಜೆ ಈ ಊರ್ಗ್ ಕಳೆಂಜಗ ಈ ಊರ್ದ ಅಧಿಕಾರ. ಸೋನ ಸಂಕ್ರಾಂತಿ ಮುಟ್ಟ ಆಟಿ ಕಳೆಂಜನ ಕಟ್ಟಳೆಂದೇ ತುಳುನಾಡ್ದ ಕುಲು ಪನ್ಪೇರು. ಹೊಸ ಮದ್ಮಾಲು ಆಟಿ ಕುಲ್ಲಾರೆ ಒಂಜಿ ತಿಂಗಳ ಅಪ್ಪೆಲ್ಲಗ ಪೋಪುನಲ ಉಂಡು. ಹಿರಿಯಕುಲು ಆಟಿ ಆಡ ಆಡ ಸೋನ ಓಡ ಓಡ ಪನ್ಪಿನ ಗಾಡೆ ಪನೊಂದಿತ್ತೇರು. ಆಟಿ ಬಾರಿ ಮೆಲ್ಲ ಪೋಪಿನಿಗೆ ಬಂಗದ ತಿಂಗಳಾದುಪ್ಪನಾಗ ಆಟಿ ಮೆಲ್ಲನ ಪೋಪಿಲ ಕೆಂಕಲ ತೂಜಿನಲ ಸಾಮಾನ್ಯ. ಸಾಲದಾರಿ ಗಾಳದ ಮೀನು ಪಂಡದು ಬಾರಿ ಬಂಗೋಡು ಇತ್ತಿನ ಜನಕುಲು ಆಟಿಡು ಭಾರಿ ಜಾಗೃತಿ ಇತ್ತೇರು. ನಮ್ಮ ಈ ಆಟಿ ತಿಂಗಳು ಭಾರಿ ಜಾಗೃತಿ ಉಪ್ಪೋಡು. ಎಂಕ್ಲೆಗ್ ಜೋಕ್ಲೆಗ್ ಪೆತ್ತ ಕೈಕಂಜಿಲೆಗ್ ದಾಲ ಸೀಕ್ ಬ್ರಾಂದಿಲಕ್ಕ ಎಂಕುಲು ತೂವಡ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಲು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನನದುಂಬುಗು ಅಕ್ಷಯ ಆರ್ ಶೆಟ್ಟಿ ಕುಡ್ಲ ಮೇರೆಡ್ದು ಒಂಜಿ ತುಳು ಕವಿತೆ ಕೆನ್ಗತೆ. ಮಾತೆರೆಗ್ಲ ನಮಸ್ಕಾರ. ಯಾನ ಅಕ್ಷಯ ಆರ್ ಶೆಟ್ಟಿ ಕುಡ್ಲರ್ದು ತುಳು ವರ್ಲ್ಡ್ ರೇಡಿಯೋಗೋಸ್ಕರ ಆಟಿದ ಬಗೆಟ್ ಎನ್ನ ಕವಿತೆ ಆಟಿ ಬತ್ತಂಡ. ಊರೊರ್ಮೆ ತೇವು ಸುರ್ಕುದುಂಡು ತಜಂಕ್ ಪರಡ್ಡುದುಂಡು ಕಾರ್ತೆಲು ಮಗಿರ್ದು ಆಟಿ ಬತ್ತಂಡ. ಲಾಂಬು ಬುಡಿಯರೆ ತೆಡಿಲು ಮೊರೆಸುಂಡು ತರೆ ಪಿದೈ ದೀಯರೆ ಪುಚ್ಚೆ ಪರೆಂಚುಂಡು ಕಾರ್ತೆಲು ಪೋದು ಆಟಿ ಬೈದಂಡ. ಮಂಜಲ್ ದಿರೆತ ಗಟ್ಟಿ ನುರ್ಗೆದ ಸೊಪ್ಪು ಕಣಿಲೆ ಆಜದಿನ ಪಗರು ಪಗರ್ದು ಕನ ಕಟ್ಟೊಂದುಂಡು ಪಲ್ಲೆಕ ಆಟಿ ಬೈದಂಡ. ಮುರನಿ ಮುರನಿ ಪೊಣ್ಣೊಚ್ಚಿದು ಕೊರಿನ ಮದಿಮಾಲು ಸುಮನ ಬೈದಲ್ಗೆ ಅಪ್ಪೆರಿಲ್ಲಡೆ ಅಂದೇ ಆಟಿ ಬೈದಂಡ. ಪತ್ರುಡದ ಕಮ್ಮೆನ ನೆಗೆತ್ತು ಬರೊಂದುಂಡು ಪಾಲೆದ ಕೆತ್ತೆ ಬಂಜಿನ ಕರೆಂಚಾದಂಡು ಮೆತ್ತದ ಗಂಜಿ ಬೆಯ್ಯೊಂದುಂಡು ತೇಟ್ಲದಂಚಿ ಮನಸ್ಸು ಅರ್ಲುದಂಡು ಕಾರ್ತೆಲ್ ಮಗಿರ್ದು ಆಟಿ ಬತ್ತಂಡ. ಒಟ್ಟುಗು ಬಡಪತ್ತದ ನೆಂಪು ಕೊನತಂಡ. ಕಾರ್ತೆಲ್ ಮಗಿರ್ದು ಆಟಿ ಬತ್ತಂಡ ಒಟ್ಟುಗು ಬಡಪತ್ತದ ನೆಂಪು ಕೊನತಂಡ. ಆಟಿದ ಬಗೆಟ್ ಎನ್ನ ಕವಿತೆ ಆಟಿ ದಂಗಿನ ಪೊರ್ತುಡು. ಕೊಕ್ಕರ ಕುಲ್ದು ಬಾಜನೊಲೆನು ಉರ ಉರ ಉರ್ದುದು ಪಿತ್ತಲೆದ ಪಗಡೊಲೆನು ಪಲೆಂಚಾದು ಕಂಕನೆ ಪಾಡಿಯೆ ಕೋಡೆ ಮುರಣಿದ ಗೌಜಿನು ತೊರತಿ ನೀರಿಡು ಬುಡಿಯೆ. ಕೋಡೆ ಅಟಿಲ್ದಲ್ತು ಗಮೆಸೊಂತುಂಡು ಅಡಿಬೂರ್ದಿ ಅರೆಪು ಒಂಜಪ್ಪೆ ಬಾಲೆಲ್ನ ಕೈಬಾಯ್ದ ಕೆಲೆಪು ಒರಿಯ ಬೆರಿತಂಚಿ ಬೊಕ್ಕೊರಿಯ ಸೊರ್ಪ ಅಟ್ಟಣೆ ಗೌಜಿಡೇ ಇತ್ತಂಡು ಸೈತಿನಕ್ಲೆ ನೆಂಪುಡು ಪಿರಾಕ್ದ ಕಟ್ಟದ ಸೋಗಲೆ ಒಟ್ಟಿಗೆನೇ ನಡತಂಡು ಪಾಲುದಲ ಬೇಲೆ. ಉಪ್ಪು ತುವಂದಿ ನುಪ್ಪು ಕಜಿಪು ಬಲಸಿದಿ ಇರೆ ಸಂಪೊತ್ತುನು ಮೆರೆತಂಡು ಜೀವಬುಡಿ ಆತ್ಮೊಲಿಗು ತಮ್ಮನದ ಲೇಸು ನಡತಂಡು. ಬಂಜಿಡು ಬತ್ತಿನೇನು ಬೆರಿಟು ತುಂಬುದು ವಿದ್ಯೆ ಕಲ್ಪಾದು ಸಾದಿ ತೋಜಾದು ಕಡೆಕ್ ಸಾದಿ ಕಾತದೆ ಔಸ ಕರಿತೆರು ಜೋಕುಲೆ ನೆಂಪುಡು ನುಪ್ಪು ನೀರಿನೇ ಬುಡಿಯೇರು ಜೋಕುಲೆ ನೆಂಪುಡು ನುಪ್ಪು ನೀರಿನೇ ಬುಡಿಯೇರು. ಪೆದ್ದಿ ಗುರ್ತನು ಸಾಂಕಿ ನೆಂಪುನು ಮನಸ್ಸು ಜಿಂಜಿ ಮೋಕೆನು ಒಪ್ಪೊತ್ತು ಎನ್ನಿದು ಪಿಜಿರಿಯರು ಜೋಕುಲು ಪರಕೆ ಸಂದಾದ ಪೋಯೇರು. ಇಲ್ಲು ಬಿತ್ತಲು ಅಡ್ತದು ಸರಕು ಒಪ್ಪ ಮಲ್ತದು ತರ್ಕೊಲು ಪತೊಂದು ಬತ್ತೆ ಎನ್ನ ಕಿರ್ಪಿಲುಗು. ಇಲ್ಲು ಬಿತ್ತಲು ಅಡ್ತದು ಸರಕು ಒಪ್ಪ ಮಲ್ತದು ತರ್ಕೊಲು ಪತೊಂದು ಬತ್ತೆ ಎನ್ನ ಕಿರ್ಪಿಲುಗು. ಬರ್ಪಿ ಆಟಿಗು ತೂಕ ಬರ್ಪಿ ಆಟಿಗು ತೂಕ ಪಂಡಿ ಅಕಲೆ ನೆಂಪುಡು ತೂಂಕಂದಿ ಎನ್ನ ತೊಟ್ಟಿಲು ಕಿಸ್ಕ ತೆಲ್ತೆಂಡು ತೂಂಕಂದಿ ಎನ್ನ ತೊಟ್ಟಿಲು ಕಿಸ್ಕ ತೆಲ್ತೆಂಡು ಏನನ್ನು ತೂದು ಅವ್ವರ ತೆಲ್ತೆಂಡು ಏನನ್ನು ತೂದು ಅವ್ವರ ತೆಲ್ತೆಂಡು. ಸೊಲ್ಮೆ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ ಕೈವಲು ಗಟ್ಟೊಣ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಖಿಲಿಕ್ಕೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟನೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಬಗ್ಗೆ ನಮನೊಟ್ಟಿಗೂ ಪೊಲುಬು ಪಟ್ಟುನರೆ ಒಪ್ಪಿನಾರು ಶ್ರೀಮತಿ ಶಾರದಾ ಎ ಅಂಚನ್ ಬಿರು ಮೂಲತಃ ಉಡುಪಿದ ಕೊಡವೂರುದರಾಯಿನ ತುಳುವಪ್ಪೆ ಮಗಲು ಇತ್ತೆ ದೂರದ ಮುಂಬೈಡು ಉಪ್ಪುನಾರು. ಪರವೂರುಡು ಪೊರ್ಲ ಸಂಸಾರದೊಟ್ಟುಗು ಕರಿಯೊಂದು ನವಿ ಮುಂಬೈದ ಎಂಜಿಎಂ ಮೆಡಿಕಲ್ ಕಾಲೇಜಿದ ನೆತ್ತಿರದ ಬ್ಯಾಂಕ್ಡ್ ಟೆಕ್ನಾಲಜಿಸ್ಟ್ ಆದ್ ಬೇನೊಂದುಲ್ಲೇರು. ಪರವೂರು ಸೇರ್ದಿಲ್ಲ ಅಪ್ಪೆ ಬಾಸೆದ ಮಿತ್ತ ಅಭಿಮಾನ ಮೋಕೆ ಮದಪಂದೆ ಸಾಹಿತಿಯಾದ ಎಡೇನ ಪುಗರ್ತೆ ಪಡವಂದಿನಾರು. ಇಡೆಮುಟ್ಟ ಎಂಬೆರನ 16 ಬೂಕುಲು ಬೊಲ್ಪುಗು ಬೈದ ಅವೆಟ್ಲ ಮೂಜಿ ತುಳು ಬೂಕುಲು. ಬೆರನ ತುಳು ಕೃತಿ ಪಾಡ್ದನೊಗ್ಗು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪುಸ್ತಕ ಮಾನಾದಿಗೆಲ ತಿಗುದಂಡು. ಅವು ಅತ್ತಂದೆ ಎಂಬರೆ ಬುಕ್ಕುಲೆಗ್ ಮಾತೃಶ್ರೀ ರತ್ನಮ್ಮ ಹೆಗಡೆ ಮಾನಾದಿಗೆ, ವಿಶ್ವೇಶ್ವರಯ್ಯ ಇಂಜಿನಿಯರಿಂಗ್ ಪ್ರತಿಷ್ಠಾನದ ಮಾನಾದಿಗೆ, ಕನ್ನಡ ಸಾಹಿತ್ಯ ಪರಿಷತ್ತದ ಮಾನಾದಿಗೆ ಬೈದಂಡು. ಇಂಚ ಮಸ್ತ್ ಸಮ್ಮನ ಬಲ್ಮನ ಗೆಟುನಿನ ಪೆರ್ಮೆದ ತುಳುವಿದಿ. ಅಪ್ಪೆ ಬಾಸೆದ ಪೊರುಂಬಾಟೊಡು ಮಲ್ಲ ಮಟ್ಟದ ಪಾಲು ಗೆತೊಂದಿರು ಆರೆ ಪಾತೆರಗ್ ಕಿಬಿಯಾಕ. ನಮಸ್ಕಾರ, ಯಾನು ಶಾರದಾ ಎ ಅಂಚನ್ ಬೊಂಬಾಯಿ. ವರ್ಷೊಡು 12 ತಿಂಗೊಲು ಐಟ್ ಒಂಜಿ ತಿಂಗೊಲು ಆಟಿ. ಆಟಿ ಆಡೊಂದು ಪೋಪುನೆ ಸೋಣ ಓಡೊಂದು ಬರ್ಪುನೆ ಪನ್ಪಿನ ಒಂಜಿ ಗಾದೆ ಉಂಡು. ದಾಯಿನ್ನಗ ನಮ್ಮ ಹಿರಿಯರನ ದುಂಬುದ ಬದುಕನ್ನು ತೆರಿನಗ ಆಟಿ ಪಂಡ ಬಾರಿ ಕಷ್ಟದ ತಿಂಗೊಲು. ಈ ತಿಂಗೊಲಿಡೀ ಬಾರಿ ಬರ್ಸ ಬರ್ರೆ ಪೋದು ದಾಲ ಎಡ್ಡೆ ಬೇಲೆ ಇಜ್ಜಿ, ನರಮಾನಿ ಮಂಡೆ ಪಿದಾಯಿ ಪಾಡು ಲೆಕ್ಕಲ ಇಜ್ಜಿ, ಇಲ್ಲದ ಕೊಟ್ಟೆಡು ಒಟ್ಟು ಪಾಡುದಿನ ಕಣಕುಲ ಸಿಮ ಏರ್ರೆ ಪೋದು ತೂ ಪೊತ್ತಾದು ರಡ್ಡು ಗಂಜಿ ಬೇಪಾವಿರಲ ಬಂಗ. ದೊಂಬು ಪನ್ಪಿನ ಇಜ್ಜಿ, ಒಂಜು ವೇಳೆ ದೊಂಬು ಬತ್ತುಂಡಲ ಅವು ತಡೆಯರಾವಂದಿನವು. ಆಟಿದ ದೊಂಬುಗು ಆನೆದಲ ಬೆರಿಪುಡಾವು ಪಂದು ಹಿರಿಯರೇ ಪಂತೇರು. ಇಲ್ಲದ ಎದುರುಡು ಜಾಲ್ಡು ಬೂರ್ದಿನ ಇರೆ ಬಿಜಿಕ್ರೆ ಪೂರಾ ಕುರಿದು ಕ್ರಿಮಿ ಕೀಡ ನಕ್ಕುರು ತೇರಂಟೆ ಪೂರಾ ಪರತೊಂದು ಇಲ್ಲದ ಉಲಯಿ ನೂರನ ಪ್ರಯತ್ನ ಮಲ್ತೊಂದುಪ್ಪುವ. ನಿಲ ಸಿಮ ಏರ್ರೆ ಪೋದು ಸೀಕ್ ಸಂಕಡ ಜಾಸ್ತಿ. ಆಟಿಗು ದೈವಲು ಗಟ್ಟುಗು ಪೋಪಗೆ ಅಂಚಾದು ತುಳುನಾಡದ ಜನಕುಲೆನ ಸೀಕ್ ಸಂಕಡ ಪರಿಹಾರ ಮಲ್ಪೆರೆ ಆಟಿ ಕಳಂಜೆ ಬರ್ಪೆ ಪನ್ಪಿನ ಗಟ್ಟಿ ನಂಬಿಕೆ ನಮ್ಮ ತುಳುವೆರೆನ. ಇಂಬೆಗ್ ಮಾಯಂತರಸು ಪಂಡದ್ಲ ಲೆಪ್ಪುವೆರು. ಕಳೆಂಜ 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 ಕಳಂಜ ಬೆರ್ಮೇರ ಮೂವೋಡು ಪೋತಾನೋ ಕಳಂಜ ಇಯೋಡು ಬತ್ತಾನೋ, ಆಟಿಡಾತೆ ಕಳಂಜ ಸೂದೆ ಕಡೆತೊಂಡೆ ಸೂದೆ ಕಡೆತನೆ ಕಳಂಜ ಬೊಲ್ಲ ಪೋವಂಡೆ ಇಂಚ ಆಟಿ ಕಳಂಜನ ಪಾರ್ದನಲ ದುಂಪೋಪುಂಡು. ಆಟಿದ ಅಮಾಸೆದಾನಿ ಆಟಿ ಕಳಂಜೆ 1001 ಬಗೆತ್ತ ಮರ್ದಿಲೆನ್ ಪಾಲೆದ ಮರಟ್ಟು ದೀಪೆಗೆ. ಆಟಿದ ಅಮಾಸೆದಾನಿ ಆ ಪಾಲೆದ ಕೆತ್ತದ ಕಷಾಯ ಪರಂಡ ವರ್ಷ ಇಡೀ ದಾಲ ಸೀಕ ಸಂಕಡ ಬರ್ಪುಜಿಂದು ಹಿರಿಯರಿನ ನಂಬಿಕೆ. ವೈದಿಕ ಸಂಪ್ರದಾಯದ ಪಿರ್ಕಾರ ಆಟಿ ಅನಿಷ್ಟ ತಿಂಗೋಲು. ಈ ತಿಂಗೊಳ್ಡು ಪುಟ್ಟೆರೆಲ ಬಲ್ಲಿ ಸೈಯರೆಲ ಬಲ್ಲಿ ಪನ್ಪಿನ ನಂಬಿಕೆ. ಆಟಿ ದಕ್ಷಿಣಾಯನ ಆವಿರೆ ಪೋದು ಸ್ವರ್ಗದ ಬಾಕಿಲು ಮುಚ್ಚಿದುಪ್ಪುಣ್ಗೆ. ನಿಜ ಪನುಡಂಡ ದೊರಿನೊ ಬರ್ಸೋಡ್ದಾತ್ರ ಸೈತಂಡ ಪುಣ ಪೊತ್ತಾರೆಲ ಬಂಗ. ಬಾಲೆ ಪುಟುಂಡಲ ಸಿಮ ಜಾಸ್ತಿ ಆವಿರಪೋದು ಬಾಲದ ಆರೋಗ್ಯ ಹಾಳಾಪಿನ ಸಂದರ್ಭ ಉಪ್ಪುಂಡು. ಅವತ್ತಂದೆ ಬಾಲೆದ ಮಡೆಕುಂಟು ನುಂಗಾವನು ಒಲ್ಪ ಪನ್ಪಿನ ಒಂಜಿ ಪ್ರಶ್ನೆಲ ಬರ್ಪುಂಡು. ಈ ಮಾತಾ ಕಾರಣೋಡ್ದಾತ್ರ ಪಿರಾಕ್ ದಕಲ್ ಆಟಿನ ಅನಿಷ್ಟ ತಿಂಗೊಲೊಂದು ಪಂದಿಪ್ಪೆರ ಪಂದು ಎನ್ನ ಅಭಿಪ್ರಾಯ. ಆಟಿ ತಿಂಗೊಲು ಆರೋಗ್ಯದ ದಿಟ್ಟಿಡು ಹಾಳಾಂಡಲ ಬೇತೆ ಇಚಾರೊಲೆಡು ಎಡ್ಡೆ ತಿಂಗೊಲು. ದಾಯಿನ್ನಗ ಆಟಿಡು ಪ್ರಕೃತಿಡು ಮಸ್ತ್ ಬದಲಾವಣೆ ಆಪುಂಡು. ನಮಕ್ ಬೋಡಾಪಿನ ಗಿಡ ಮೂಲಿಕೆ ಮರ್ದು ಮಸನ ಪೂರಾ ತಿಕ್ಕುನು ಈ ತಿಂಗೊಳ್ಡೆ. ಪೂರಾ ಗಿಡ ಮರ ಬಳ್ಳಿಡ್ಲ ಚಿಗುರು ಬತ್ತದು ವರ್ಷ ಇಡೀಕ್ ಬೋಡಾಪಿನ ಕಸಯ ಮರ್ದದ ಸೊತ್ತುಲು ಪೂರಾ ತಿಕ್ಕುನು ಈ ದಿನ ಕುಲೆಡೆ. ಅವತ್ತಂದೆ ಆಟಿಡು ತಿಕ್ಕುನ ಬಗೆ ಬಗೆತ ತೊಪ್ಪು ತರಕಾರಿ ಗಡ್ಡೆ ಗಿರೆಂಗಲೆನು ಪೂರ ನಮ ತಿಂಡ ನಮಕ್ ಬೋಡಾಪಿನ ರೋಗ ನಿರೋಧಕ ಶಕ್ತಿ ಪಂಡ ಇಮ್ಯುನಿಟಿ ಪವರ್ ನಮ್ಮ ಜೀವಗೂ ತಿಕ್ಕೊಂಡು. ಆಟಿಡು ಪತ್ತಡ ತಿನೊಡ್ಗೆ ಬಂಜಿ ಸುದ್ದ ಆಪುಣ್ಗೆ. ಬಾರೆದ ಬೊಂಬೆ ದಂಡ್ ಆಜಾಯ್ನ ತಿಂಡ ಕಲ್ಲಸನ ಕರ ಉಣ್ಗೆ. ತೇವುದ ಕಾರು ತಿಂಡ ಬಂಜಿಡಿತ್ತಿ ತರೆ ಕೂಜಲು ಕರ ಉಣ್ಗೆ. ಆಟಿಡು ಅಡ್ಕ ಬಾರೆ ಆಡದು ತಿಂದಂಡ ಆರೋಗ್ಯಗೂ ಎಡ್ಡೆಂದು ಹಿರಿಯರೇ ಪಂತೇರು. ಆಟಿಡು ಪ್ರಕೃತಿನ ಸಮತೋಲನ ಮಲ್ಪುನ ನಕ್ಕುರು ಕ್ರಿಮಿ ಕೀಟೊಲು ಪುಟುದು ಬರ್ಪ. ಐಕಸ್ರಾದ್ ಆಟಿಡು ಬೆನ್ನಿದ ಬೇಲೆ ಇಜ್ಜಿ. ಕೊಟ್ರೆ ಪಿಕ್ಕಾಸು ಉಪಯೋಗ ಮಲ್ತುಂಡ ನಕ್ಕುರುದ ಸಂತತಿ ಕಡಿಮೆ ಆಪುಣು ಪನ್ಪಿನ ನಮ್ಮ ಹಿರಿಯರನ ನಂಬಿಕೆ. ಆಟಿ ತಿಂಗೊಳ್ಳು ಬಿನ್ಪಿ ಜೀವೊಲೆಗ್ ಆರಾಮ. ದೈವ ಚಾವಡಿಗ್ಲ ಬೀಗ ಮುದ್ರೆ. ಅಂಚಾದ್ ದುಂಬುದಕಲು ದೇವಸ್ಥಾನದ ಚಾವಡಿಡ್ ಗಮಕ ಕಾರ್ಯಕ್ರಮ ದೀವೊಂದಿತ್ತೇರು. ನೆಟ್ಟಾತ್ರ ಆಟಿ ತಿಂಗೊಲು ಧಾರ್ಮಿಕ ಭಾವನೆಲೆನ್ ಬುಲೆಪಾವನ ತಿಂಗೊಲು ಪಂಡುದ್ಲ ಲೆಪ್ಪೊಲಿ. ಆಟಿಡ್ ಆಟಿ ಪಿದಾಯಿ ಪಾಡುನ ಕ್ರಮ ಉಂಡು. ಸುರುಟೆ ಸಿಮ ಏರ್ದು ಗರಕ್ಕಿನ ದಾಂತೆ ಪೋದು ಸೀಕ್ ಸಂಕಡ ಜಾಸ್ತಿ. ನನ್ನ ಇಲ್ಲದುಲ ಇಡ್ಲ ಕರಿಧೂಳು ದಿಂಜಿಂಡ ಆರೋಗ್ಯಗು ಕುಡಾತ್ ಹಾಳು ಪನ್ಪಿನ ನೆಪೊಟ್ಟು ನಮ್ಮ ಹಿರಿಯರು ಆಟಿ ಪಿದಾಯಿ ಪಾಡುನ ಪುದರ್ಡ್ ಇಲ್ಲನು ಸ್ವಚ್ಛ ಮಲ್ತೊಂದಿತ್ತೆರಂದು ಪನೊಲಿ. ನಮ್ಮ ಹಿರಿಯರನ ಪಾತೆರದ ಪಿರ್ಕಾರ ನಮ್ಮ ತುಳುನಾಡ್ದ ಅರಸು ಬಲಿ ಚಕ್ರವರ್ತಿ ಆಟಿಡು ತನ್ನ ಕೆಲಸದಯನ್ ತುಳುನಾಡನು ತೂದುಬಲ ಪಂದು ಭೂಮಿಗೆ ಕಡಪುಡುವೆಗೆ, ಸೋಣೊಡು ತನ್ನ ಅಪ್ಪೆನ ಕಡಪುಡುವೆಗೆ. ಅಂಚನೆ ದೀಪೊಲಿ ಪರ್ಬದ ಅಮಾಸೆದಾನಿ ತಾನೇ ಸ್ವತಃ ಭೂಮಿಗೆ ಬರ್ಪೆಗೆ. ಇಂಚ ಆಟಿ ತಿಂಗೊಲುಗು ಮಸ್ತ್ ಇತಿಹಾಸ ಉಂಡು. ದಾದನೆ ಆವಡು ಆಟಿ ತಿಂಗೊಲುಡು ಭೂಮ್ಯಪ್ಪೆ ಮದಿಮನೆ ಲೆಕ್ಕ ಐತೆ ಆದ್ ಪಚ್ಚ ಪಚ್ಚನದ ಪೊರ್ಲುಡು ತೋಜಿದು ಬತ್ತದು. ಸುರುಟೆ ಪಂಡಿಲಕ್ಕ ನಮಕ್ ಬೋಡಾಪಿನ ವರ್ಷ ಇಡೀತ ಮರ್ದದ ಅಂಸೊಲೆನ್ ಕೊರ್ರೆ ಪೋದು ಆಟಿ ತಿಂಗೊಲು ಬಾರಿ ಶ್ರೇಷ್ಠ ಪಂಡ್ ಯಾನ್ ಎನ್ನುವೆ. ನಮ್ಮ ಉಡಲು ಪನ್ಪಿ ಕರತುಲಾಯ್ಡು ಅನುಭವದ ಗಂಜಿನುಪ್ಪುನು ಪಟದು ಕೊರ್ರೆಗಾದು ಆಚಾರ ಇಚಾರನ್ಪಿನ ಅಡ್ಯರ ಒಡಮರೈದ ಮಿತ್ತು ಪರಪೋಕುದ ಪೆರ್ಮೆ ಪನ್ಪಿ ತಟ್ಟಿ ಕುಡ್ಪುನುದೀದು ಬಾವುಡಿದು ಬಾಸೆ ದೇಕಿನ ನಾಲೊರ್ಬಡಿ ಪಟ್ಟು ಲೆಕ್ಕ ಆಟಿದ ಬಗ್ಗೆ ಎಂಕು ತೆರೆದಿನ ರಡ್ಡು ಪಾತೆರನು ನಿಕಲಿಗು ಬಲಸೆರೆ ಅವಕಾಶ ಕೊರಿನಕ್ ಯಾನು ತರೆ ತಗ್ಗಾದು ಸೊಲ್ಮೆ ಸಂದಾವೆ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಕೈವೊಲು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಸೋಣ ಓಡ ಓಡ ಪಂಪಿನ ಪಾತ್ರ ದುಟ್ಟಿಗೆ ಆಟಿದ ಪೊಲುಬುನು ನಮ್ಮೆದುರು ಇತ್ತೆ ಪಡ್ತರ ಬರೊಂದುಲ್ಲೆರ್ ವಿಜಯ ಕರ್ನಾಟಕ ಪತ್ರಿಕೆದ ಪತ್ರಕರ್ತೆರಾಯಿನಂಚಿನ ವಿಷ್ಣುಗುಪ್ತ ಪುಣಚ ಅಂಬೇರು. ಬಿರು ತುಳು ಕನ್ನಡಡು ಕರಿನ ಇರುವ ವರ್ಷದಿಂಚಿ ಲೇಖನ ಕಥೆ ಕವಿತೆದಂಚಿನ ಸಾವಿರಡ್ದಲ ಹೆಚ್ಚಿಗೆ ಸಂಖ್ಯೆದ ಬರವು ಬರೆದು ಸಾಹಿತ್ಯ ಲೋಕಡು ಪುಗರ್ತೆ ಪಡೆಯೊಂದನಾರು. ಅತ್ತಂದೆ ಅಂಕನ ಬರವುಲ ಬರೆಯಿನ ಅನುಭವ ಇತ್ತಿನಾರು. ಆತೆ ಆರೆನ ಪಾತೆರಗು ಕಿವಿಯಾಕಾತೆ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ. ಯಾನ್ ಪನ್ಪುನಿ ಅಂದ ಆಟಿ ಆಡ ಆಡ ತುಳುವೆರ್ ಆಟೆ ತಿಂಗೊಳು ಬತ್ತಿ ಸಾತುಗು ಆಟಿ ಬತ್ತನಪ್ಪ ಎಂದು ಒರಾಣೆ ಅಲ್ಕದ ಬುರುವಿರು. ದಾಯಪಂಡ ನಮ್ಮ ತುಳುನಾಡು ಬಾರಿಯಾತ ಪಿರಾಕೃದಿ ಆಟಿ ತಿಂಗೊಳ್ಳ ಬಗೆಟ್ಟು ಧೈರ್ಯ ಸಿಟ್ಟಿದಿರು. ಆಟಿ ತಿಂಗಳು ತುಳುವೆರಿನ ವರ್ಷದ ನಾಲ್ನೇ ತಿಂಗಳಾದ ಬರ್ಪಿನ ಪೊರ್ತು ಅವು ಅಂಚನೆ ಆದುಂಡು. ಆಟಿ ಬಣ್ಣಗ ಭೂಮಿಯಪ್ಪೆ ಅರೆಗಾಲದ ಸುಡು ದುಂಬುರ್ದು ಬಿಡುಗಡೆ ಅದು ವರುಣದೇವಿಯರಿನ ಉಡಂದಿ ಬರ್ಪಿನ ಬರ್ಸದಾರ ತನು ಏರ್ದುಪ್ಪನು. ಅಡಿಕಡಿಕ್ ಬಾನುಡು ಗುಡ್ಡುನ ಮುಗಲ್ಲು ದಿಂಜಾವಣ ಬರ್ಪಿನ ಜಲರಾಶಿದ್ದಾರೋ ಇಲ್ಲಿ ಪಿದಡಿಯನ್ನೇ ಉರುವ ಪಿಂಚಿ ದಿನೋ ಚನೋ ಆಟೆ ತಿಂಗೊಲ್ದವು. ಇಲ್ಲದುಲೈ ಬೆಚ್ಚಗ್ ಕುಲೊಣುಗೋ ಇನ್ಪಿ ಮನಸ್ಸು ಮಾತೇರ್ನಲ ಅದುಪುಂಡು. ಐನೆದಾರ ಆಟಿ ತಿಂಗಳು ಪಂಡ ಮಾತೆರೆಗಳ ಆತಾತಿ ಆಟಿ ಒಂಜಿ ಕರಿಂಡ ಯಾವಪ್ಪ ಉಂಪಿನ ಅಮಸರ ತುಳುವೆರೆಗಾದುಪ್ಪುಂಡು. ಮಾತೆರ್ಲ ಆಟಿ ತಿಂಗಳು ದೂರೊಂದು ಉಪ್ಪಿನಕುಲೇ ಹೆಚ್ಚ ಅಂಚಾದು ಆಟಿ ತಿಂಗಳು ತುಳುವೆರಿನ ಪಾಲಗು ಬಂಗದ ತಿಂಗಳು ಅದು ಮನಸ್ಸಿಗೆ ಮೂಡುಂಡು. ಬರ್ತಿ 31 ದಿನೊತ್ತ ಆಟಿದ ಪೊರ್ತುಡು ಪಗೆಲುವಂತ ಹೆಚ್ಚನೆ ಆದುಂಡು. ಅಂಚಾದು ದಿನೊನೇ ಕರಿಯೊಂದಿ ಇಜ್ಜಪ್ಪ ಎನ್ಪಿ ಭಾವನೆ ಮನಸ್ಸಿಗೆ ಮೂಡುಂಡು. ಆಟಿಡು ಒವ್ವೇ ರೀತಿದ ಅಂಕೋ ಆಯನ ಕೋಲ ನೇಮ ಲೇಸಲು ನಡಪಂದಿತ್ತಿನ ದಾರ ದಿನೊತ್ತ ಪೊರ್ತಿ ಪೂಪುಜೋ ಎನ್ಪಿ ಭಾವನೆ ಜನಕುಲಿಗೆ ಆಪುಂಡು. ಆಟಿ ತಿಂಗೋಲೇ ಚಲ್ಲು ತಿಂಗೋಲು ಪನ್ಪಿನಕುಲ್ಲ ಉಳ್ಳೇರು. ಆಟಿದ ತಿಂಗೋಲ್ದ ದಿನೋ ಪೂಪುಣಿ ಅತ್ತು ಅವು ನೂಕುನಿ ಪನ್ಪಿನ ಜನಕುಲು ಉಳ್ಳೇರು. ಅಂಚಾದಿ ಪನ್ಪಿನಿ ಆಟಿ ಆಡಾಡೋ ಸೋಣ ಓಡೋಡೋ ಅಂದ ದಾನ್ನ ಇಡೆ ಬುಡಂದಿ ಬರ್ಪಿನ ಜಿರಿಕೂಟ ಬರ್ಸೊಗು ಭೂಮಿದ ಮಣ್ಣೆ ಪರಂದದು ಪೋದಿಪ್ಪಿನ ಆಟಿ ತಿಂಗೊಳುವುದ ಬಗೆಟ್ಟು ಜನಕುಲಿನ ಮನಸ್ಸದ ಸ್ಥಿತಿ ಇಂಚನೇ ಬೊಳೆವೊಂದು ಪೋಯಿನಿದ್ದಾರ ಆಟಿದ ತಿಂಗೊಳುನು ಕೊಸಿತು ಕರಿಯರಗೋಸ್ಕರ ಬೇತೆ ಬೇತೆ ಮರ್ಗಿಲ್ದ ಆಟಿ ತಿಂಗೊಳ್ದ ಆಚರಣೆ ಶುರು ಮಲ್ತೆರು. ದುಂಬುದ ಕಾಲುಡು ಆಟಿ ಆಚರಣೆ ಆ ಕಾಲದ ಬದುಕದ ಸ್ಥಿತಿಯೇ ಆದಿತ್ತಂಡು. ಆಟಿದ ಬಗೆಟ್ಟು ತುಳುವೆರಿಗೆ ಇತ್ತಿನ ಅಂಚಿನ ಮನೋಸ್ಥಿತಿ ಇತ್ತಿದ ದಿನಕ್ಕುಲೆಡು ಮಾತ್ರ ಕಮ್ಮಿ ಆತಂಡು. ಅಂಡಲ ಆಟಿ ತಿಂಗೊಳುದ ಬಗೆತ್ತ ಪೊಳಬು ಇತ್ತಿನಕುಲು ಮಾತ್ರ ಇತ್ತೆಲ್ಲ ಆಟಿ ತಿಂಗಳು ಬತ್ತಿ ಸಾತಗು ಅತ್ತಿ ತಿಂಗಳ ಪಂಪಿನ ಭಾವನೆ ಪುಟ್ಟುದು ಹೊರ ಒಂಜಿ ಪಾತೆರ ದಿಪ್ಪು. ಇಕ್ಲಿಕೇನದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಲು ಗಟ್ಟೊಣ ಏರುನ ಕೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿಡೊಂಜಿ ದಿನ ಪಾಳೆದ ಕೊಡೆಟು ಊರಿಡಿ ತಿರುಗುವನ ಕಳೆಂಜ ತುಳುವೆರೆ ಊರುದ ಮಾರಿನ ಗಿಡತಿದೆ ಪಾಳೆದ ಮರ್ದ ಕೊರು ಕಳೆಂಜ ಮಾಯಂದರ ಸುಮಗೆ ಮಾಯೊಡು ಪುಟ್ಟಿಯೇ ಪತ್ತೆ ಕಾಲೊಡು ಪದಿನಜಿ ಪ್ರಾಯೊಡು ಮಾರಿಗಿದಾನೆ ಒಡು ಕಳೆಂಜ ಬೀರಿಗಿದಾನೆ ಒಡು ಕಳೆಂಜ ಕಳಂಜ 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 ಆಟಿ ಕಳಂಜ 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 ಆಟಿ ಕಳಂಜ ಕಳಂಜ. ತಾರೆದ ಸಿರಿಟಿ ಬಾರಿದ ಇರೇಟಿ ಅರಿತಾರೆ ಕೇನ್ವನ ಕಳಂಜ ಕಳಂಜ ಆಟಿ ಕಳಂಜ ಕಳಂಜ ತೆಂಬರೆ ಸ್ವರಟು ಸಂಧಿದ ಪದಟು ಮಾರಿನ ಕೆಳಿಲ ಕಳಂಜ ಬಾರಿದ ಕಂಡೆ ತಿಂದೆ ಕಳಂಜೆ ಜಂಜಿ ಬಲ ತಂಡೆ ಮುಂದಿದ ಕಂಡೆ ತಿಂದೆ ಕಳಂಜೆ ತೊಂಡೆ ಮೂರೊಂಡೆ ಕುಕ್ಕುದುಪ್ಪಡು ತಿಂದೆ ಕಳಂಜೆ ಕೂಲಿ ಹುಲಿ ಬಾವುಂಡೆ. ಈ ಊರದ ನಾಯಿದ ಕುತ್ತು ಇತ್ತಂಡ ಕಳೆಂಜ ಬೊಣ್ಯಡೆ ಪೋವಡಿ, ಹುಚ್ಚದ ಕುತ್ತು ಇತ್ತಂಡ ಕಳೆಂಜ ಪೇರಡೆ ಪೋವಡಿ, ನರಮಾನಿನ ಕೇಕಂಜಿದ ಕುತ್ತು ಇತ್ತಂಡ ಕಳೆಂಜ ಬಡಕೈ ಬಾಕಿಲ್ಡಿ 27 ಕಡಲ ದಾಟದು ವಿದೈ ಪೋವಡಿ ಕಳಂಜ. ಕಳಂಜ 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 ಆಟಿ ಕಳಂಜ ಕಳಂಜ. ಆಟಿಡಿ 30 ದಿನ ಸೋಣಗು ಪೇನ ಆಟಿದ ಮಾಸ್ಯದ ಮರ್ದನ್ಲಕ್ಕೇನ್ಲ. ಆಟಿ ಕಳಂಜ ಕಳಂಜ. 16 ಕುಟ್ಟಂಬಳೆ 16 ಕೋಲ್ತೀರಿ ಕುಂಬಿಲ್ ಕೊಡಿಚಾಂಡು பூம்பில் பஞ்சாண்டு கெஞ்சி மீசித ಕಳೆಂಜ ಕೆಸರು ಗಡ್ಡದ ಕಳೆಂಜ. ಮೂಡೈ ಬಾಕಿಲ್ಡು ಕಳಂಜ ತತ್ರ ಪತ್ತುಲ, ಬಡಕೈ ಬಾಕಿಲ್ಡು ಕಳಂಜ ಕತ್ತಲೆ ಬಾರೋಲ, ಮಂದಿಗ ಮಾಳಿಗೆ ಕಳಂಜ ಮಾರಿ ಗಿಡಪುಲ, ಮಾರಿದ ಮಂಜೊಳ್ಳು ಕಳಂಜ ಮಾರಿ ಕಳೆವುಲ. ಈ ಊರದ ಮಾರಿಲು ಬೀರಿಲು ಇತ್ತಂಡ ಕಳೆಂಜ ಕಷ್ಟಲು ನಷ್ಟಲು ಇತ್ತಂಡ ಕಳೆಂಜ ದುಃಖ ದುಮ್ಮಾನುಲು ಇತ್ತಂಡ ಕಳೆಂಜ ಬಡಕೈ ಬಾಕಿಲ್ಡು 27 ಕಡಲ ದಾಟದು ಬಿದೈ ಪೋವಡು ಕಳೆಂಜ. ಕಳಂಜೆ ಕಳಂಜೇನೋ ಕಳಂಜೆ ಏರೆ ಮಗೇನೋ ಮಾಯಂದರ ಸುನ ಮಗೆ ಮಾಯಡು ಹುಟ್ಟೇನೋ, ಮೂಡೆ ಕಾಲೋಡು ಕಳಂಜೆ ಮಾಗಿ ಕಳೆವೇನೋ, ಈಮುಡೆ ಕಾಲೋಡು ಕಳಂಜೆ ಕತ್ತಲೆ ಬಾರೇನೋ, ಮಂದಿಗೆ ಮಾಣಿಗೆ ಕಳಂಜೆ ಮಾರಿ ಕಳೆವೇನೋ, ಮಾರಿದ ಮಂಜೋಡು ಕಳಂಜೆ ಮಾರಿ ಕಳೆವೇನೋ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ. ಕೈವಳು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಇದ್ದಕ್ಕೆ ಲೇಸದ ಗುರಿಕಾರೆ ವಿಜಯ್ ಕುಮಾರ್ ಹೆಬ್ಬಾರ ಬೈಲು ಮೇರೆಡ್ತು ಪಾತೆರ. ತುಳುನಾಡು ಆಚರಣೆದ ಬೂಡು ಮೂಲ ನಡಪುನ ವರ್ಷದ ಪ್ರತಿಯೊಂಜಿ ತಿಂಗಳುಗಳ ಒಂಜೊಂಜಿ ಪರ್ಬ ಆಚರಣೆಲು ಉಳ್ಳ ಅಂಚನೆ ಬೇತೆ ಬೇತೆ ನಲಿಕೆಲು ಉಳ್ಳ ಮಾತಾ ಆಚರಣೆಲ ತುಳುವೇರು ಭಾರಿ ಶ್ರದ್ಧೆ ಭಕ್ತಿಡು ಮಲ್ತೊಂದು ಬತ್ತಿನಕಲು. ಪಗ್ಗು ತಿಂಗೊಲ್ದ ಪೊರ್ತು ಕಂಗೇಲು ನಲಿಕೆ, ಬೇಸಡು ಕನ್ಯಾಪು, ಕಾರ್ತೆಲಡು ಸಿದ್ಧವೇಷ, ಆಟಿಡು ಆಟಿಕಲಂಜೆ, ಸೋನಡು ಸೋನಜೋಗಿ, ನಿರ್ನಾಲಡು ಪಿಲಿಪಂಜಿ ನಲಿಕೆ, ಬೊಂತೆಳ್ಳು ಮಾಂಕಾಲಿ, ಜಾರ್ದೆಡು ಒಡ್ಡು ನಲಿಕೆ, ತೆರಾರ್ದೆಡು ಕರಂಗೋಳು, ಪೊನ್ನಿಡು ಮಾಯಿ ಪುರುಷರು, ಮಾಯಿಡು ಚೆನ್ನು ನಲಿಕೆ, ಬೊಕ್ಕ ಸುಗ್ಗಿಡು ಗುಮ್ಟೆ ಕುಣಿತ ನಡಪ್ ಉಪ್ಪುನವು ಈ ಮಣ್ಣದ ವಿಶೇಷ. ಆಟಿದ ಅಮಾಸೆದಾನಿ ತೀರ್ಥ ಮೀಪುನ ಕ್ರಮ ನಂಕ್ ತಿನ್ನಡೆ ಅನುಭವಗು ಬತ್ತನವು. ಆನಿ ಕಾಂಡೆ ಬೇಗ ಲಕ್ಕದು ಬಂಜಿ ಕಾಲಿ ಬಂಜಿಗು ಎನ್ನ ಅಪ್ಪೆ ಮಲ್ತುಕೊರ್ನ ಆಟಿ ಆಟಿದ ಕೈಪೆದ ಮರ್ದನು ಪರೊಂದಿತ್ತೆ. ಕೈಪೆ ಮರ್ದು ಪರಿಯರೆ ಅಮರುಣ ಜೋಕುಲೆಗು ಅಮ್ಮೇರು ಪುಲಿತ ಅಡರು ಕೈತಲು ದೀದು ಒತ್ತಾಯಡು ಮರ್ದು ಪರ್ಪಾವೆದೇರು. ಮರ್ದು ಪರಜಿಂಡ ಮೆತ್ತದ ಗಂಜಿ ಇಜ್ಜಿ ಪನ್ಪೆದೇರು. ಮರ್ದು ಪರ್ದು ಆಯಿ ಬೊಕ್ಕ ಎನ್ನ ಅಪ್ಪೆ ಎಂಕ್ಲೆನ ತೋಟ ಬೈಲ್ದ ನಡುಟೆ ಪರಿಪಿನ ತೋಡ ಬರಿಕು ಲೆತ್ತೊಂದು ಪೋದು ಎಂಕ್ ತೀರ್ಥ ಮೀಪಾವೆದೇರು. ಮೀದಾದು ಬಾರದ ಕೊಡಿ ಇರೆಟ್ಟು ಬಲಂತೆ ಆರಿ ಬಚ್ಚಿರ ಬಜ್ಜೆಯಿ ಕೇಪುಳದ ಪುರ್ಪ ದೀದು ಇರೆತ್ತ ಕೊಡಿಟು ನಿನೆ ಪತ್ತಾದು ದೀಪೆದೇರು. ಆತಾಯಿ ಬೊಕ್ಕ 10 ಪೈಸೆನ 20 ಪೈಸೆದನ ಪಾವಲಿನು ಎನ್ನ ತರೆ ತೊರತದು ಆ ಇರೆಟ್ಟು ಕಾನಿಗೆ ದೀದು ನೀಡು ದಾನ ಬಿಡ್ಪೆದೇರು. ತುಳುನಾಡು ಮಸ್ತ್ ಕ್ಷೇತ್ರಲೆಡು ಆಟಿ ಅಮಾಸೆದಾನಿ ತೀರ್ಥ ಮೀಪುನ ಕ್ರಮಕ್ಕುಲು ಉಂಡು. ವಡಬಾಡೇಶ್ವರ, ಕಾರಿಂಜ, ನೆಲ್ಲಿ ತೀರ್ಥ ಪಾನೇರ್ದ ನರಹರಿ ಪರ್ವತೋಡು ತೀರ್ಥ ಮೀಪೇರು. ನೆಲ್ಲಿ ತೀರ್ಥಾಡು ನಿಚ್ಚೋಲ ತೀರ್ಥ ಮೀಪುನೆಟ್ ಅಡೆಗ್ ನೆಲ್ಲಿ ತೀರ್ಥಂದೇ ಪುದರ್ ಬತ್ತದುಂಡು. ಸೋಮೇಶ್ವರ ಉಲ್ಲಾಲ ಉಲ್ಲಾಲ ಸಮುದ್ರದ ಬರಿಟ್ ಅಮಾಸೆದಾನಿ ತೀರ್ಥ ಮೀಪುನ ಕ್ರಮ ಇನಿಕುಲ ನಡತೊಂದು ಬತ್ತದುಂಡು. ಬಲಿಯೇಂದ್ರ ಪಾರ್ದನೋಡು ಬರ್ಪಿಲಕ ಭೂಮಿ ಪುತ್ರೆ ಬಲಿಯೇಂದ್ರನ ಎದ್ಕೊನುನ ತುಡರು ಪರ್ಬದ ಅಟ್ಟನೆ ಆಟಿದ ಅಮಾಸೆದಾನಿ ಶುರುವಾಪುಂಡು. ಆಟಿದ ಅಮಾಸೆದ ದಿನ ಬಲಿಯೇಂದ್ರ ಬಲಿಯೇಂದ್ರೆ ಕಡಪುಡಿನ ಸೇವಕರು ದೇಶದ ಜನಮಾನಿ ಕಂಜಿ ಕೈಕಂಜಿ ಬುಲೆ ಸಲೆ ಆಚಾರ ವಿಚಾರನು ತುವೆರೆ ಬರ್ಪೆರಿಗೆ. ಅಂಚೆನೆ ಸೋನ ಸಂಕ್ರಾಂತಿ ದಾನಿ ತುಳುನಾಡನು ತುವೆರೆ ಬಲಿಯೇಂದ್ರನ ಅಪ್ಪೆ ಬರ್ಪನೆಗೆ. ಅಕೇರಿದ ತುಡು ಪರ್ಬದ ತುಡರು ಪರ್ಬದ ಬಲಿ ಬಲಿಪಾಡ್ಯ ದಾನಿ ಬಲೀಂದ್ರನೇ ತುಳುನಾಡಿಗೆ ಬರ್ಪೆಗೆ. ಆಟಿ ಅಮಾಸೆದಾನಿ ಬೆನ್ನಿ ಬೆನ್ಪುನಾಯೆ ಆಯನ ಬೆನ್ನಿಗೆ ಬೋಡಾಯನ ಹತ್ಯಾರು ನುಗನಾಯರು ಪಲೈ ಕೊಟ್ಟು ಪಿಕ್ಕಾಸು ಕತ್ತಿ ಮಡು ಕುಡಾರಿ ಮಾತೆನ್ಲ ದೆಕ್ಕದು ದೀಪೇರು. ಚಾವಡಿಡು ದೈವದ ಉಜ್ಜಾಲು ಇತ್ತಿನಂದಾಂಡ ಅವೆನೆಲ ಶುದ್ಧ ಮಲ್ತದು ಅವೆ ತೊಟ್ಟಿಗೆ ಮುಗ ಮೂರ್ತಿ ಕರ್ತಲೆ ಕಾಳುದೀಪ ಕೈಯಲ ಕುಲೇನ ದೆಕ್ಕದು ಉಜ್ಜಾಲುಡು ದೀದು ಧೂಪ ಕೊರ್ದು ದೀಪ ದೀಡುವೇರು. ಇಲ್ಲು ಸುತ್ತ ಅಂಬಿ ಪೂಜಿದು ಜಾಲು ತುಳಸಿ ಕಟ್ಟೆನೆಲ ಶುದ್ಧ ಮಲ್ಪುವೇರು. ಕಂಡೋಡು ಕಲ್ಲಿ ಕುತ್ತುದು ಕಾಪು ದೀಪೇರು. ಆನಿ ಮಧ್ಯಾಹ್ನಡು ಇಲ್ಲದ ಯಜಮಾನಿ ಮೀಯೊಂದು ಬತ್ತದು ಮೀಂದ ಕಜಿಪು ನುಪ್ಪುದೊಟ್ಟಿಗೆ ಕೊಡಿ ಇರೆಟ್ಟು ಬಲಸದು ಜಾಲುಡು ಕಕ್ಕೆಲಗೆ ತಿನಿಯರೆ ದೀಪೇರು. ಕಕ್ಕೆಲು ಅವೇನು ತಿಂದಿ ಬೊಕ್ಕ ವನಸು ಮಲ್ಪುವೇರು. ಅಪ್ಪೆ ಅಮ್ಮೆ ಇಜ್ಜಂದಿನಕುಲು ಆನಿ ರಾತ್ರಿಡು ಉನಿಯರೆ ಆವಂದು ಅಕ್ಲೆಗ್ ಅಡ್ಡೆದ ಅತ್ತಂಡ ತಾನ್ಯದ ಪಲಾರ ಇಪ್ಪುಂಡು. ಆನಿದ ದಿನೊಟ್ಟು ಕೋರಿಲ ಅಡೋಳಿ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಳು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಸೋತ್ರಳೆ ಆಟಿದ ದುಂಬುಗು ಆನೆದ ಬೆರಿಪುಡಾವು ಪನ್ಪಿನಂಚಿನ ನಮ್ಮ ಹಿರಿಯಾಕ್ಲೆನ ಗಾದೆ. ದಾಯಗಾತ್ರ ಈ ಗಾದೆನು ಪನ್ಪೇರಿಂದ ಪಂಡನಾಂಡ ಆಟಿ ಕೀರಿಕೂಟದ ಬರ್ಸ ಬರ್ಪುನಂಚಿನ ಒಂಜಿ ತಿಂಗೋಳು. ಈ ತಿಂಗೋಳುಡು ಒವ್ವೇ ಒಂಜಿ ಬೇಲೆನು ಮಲ್ಪೆರೆ ತುಳುವೆರೆ ಗಾಪುಜಿ ಅಕ್ಲೆಗೆ ಬೋಡಿತನಂಚಿನ ತೆನಸಲು ಇಪ್ಪುಜಿ. ತನ್ನ ಭೂಮಿಡು ಬುಳೆಯಿನಂಚಿನ ಆ ದನ ಧಾನ್ಯಗಳೇನು ಮಾರುದು ಕೈ ಕಾಲಿಯಾದುಪ್ಪುನಂಚಿನ ಪೊರ್ತು ಆಯನ ಅಂಕಲೆಗೆ ಬೋಡಿತಿನಾತ್ ಖರ್ಚಿನ ಮಲ್ತದು ಇತ್ತಿನಂಚಿನ ಆ ಪೊರ್ತು ಕೈ ಮಾತೆರ್ನಲ ಕಾಲಿಯಾದುಪ್ಪುಂಡು. ಅಕ್ಲಕ್ಲೆನ ತರವಾಡು ಕುಟುಂಬದ ನೇಮ ಅತ್ತನಾಂಡ ಆಯನಗಳಿಗೆ ಬೋಡಿತಿನಂಚಿನ ಖರ್ಚಿನ ಮಂತನಂಚಿನ ತುಳುವೇರು ಆಟಿ ತಿಂಗೊಳುಡು ಒವ್ವೇ ಒಂಜಿ ತೆನಸುನು ತಿನಿಯರೆ ಗತಿಜ್ಜಾಂದನಂಚಿನ ಪೊರ್ತುಡುಪ್ಪೇರು. ಕೀರಿ ಕುಟ್ಟುದು ಬರ್ಸ ಬತ್ತನ ನಾಂಡ ಬಾರಿ ಚಲಿ ಪತ್ತುದುಪ್ಪುಂಡು. ಆ ಚಲಿ ಪತ್ತುನಂಚಿನ ಪೊರ್ತುಡು ಅಗ್ಗಿಯರೆ ಗಾತ್ರ ಮಾಂಬಲ ಸಾಂತಾನಿ ಅತ್ತನಾಂಡ ಬೇತೆ ಬೇತೆ ರೀತಿದ ಒಂಜಿ ಕಂಡೆಗಳೇನ ಹಪ್ಪಲ ಇಂಚಿತ್ತಿನ ಬೋಡಿತಿನ ಕೆಲವೊಂಜಿ ತೆನಸುಲೇನ ಮಂತದು ಅಕ್ಲು ದಿನದೆತ್ತೊಂದಿತ್ತೀರಿ. ಈ ಆಟಿದ ತೆನಸುಗಳನ್ನ ಬಗ್ಗೆ ಪಾತೆರ್ನಗ ಶ್ರೀನಿವಾಸಣ್ಣ ಎಂಕೊಂಜಿ ಗಾದೆ ನೆನಪಾಗುದು. ಬೆಂದದು ತಿನ್ನೋಡು ತಿಂದದು ಬನ್ನೋಡು ನಂದು ನೀರ್ಲ ಕೇಂದಿಪ್ಪರು. ನಮ್ಮ ತುಳುವೆರೆ ಅಟಿಲದ ಕಮ್ಮೆನ ನಂದು ಪಂಡಿನಾಡ ಲೋಕಡು ಬೇತೆ ಓಲ್ಲ ಆ ನಮೂನೆದ ರುಚಿತ್ತ ಕಮ್ಮೆನದ ತಿನಸು ತೆನಸು ತಿಕ್ಕಂದೇ ತಿಕ್ಕಂದು. ತುಳುವೆರೆ ಒಣಸುದ ಬಗೆನು ಪಂಡ ಯಾವು ಏತು ಬಗೆ ಏತು ಬಗೆ ಪಣ್ಣು ನನ್ನನೆ ಬಾಯಿಡು ನೀರು ಇರ್ಕಂದನೇ ಇಪ್ಪೈ. ನುಪ್ಪು ಸಾರು ಕೊದ್ದಿಯಲು ಆಜದಿನ ಗಸಿ ಉಪ್ಪೇರಿ ಹಪ್ಪಳ ತೋವೆ ಪುಳಿಗಜಿಪು ಸಾಸ್ಮೆ ತೊಪ್ಪು ಚಟ್ನಿ ಸೀಕರಣೆ ತಂಬುಳಿ ಇಂಚ ಅವು ಬಿಡ್ಲೆ ಒಂಜಿ ಉಪ್ಪಡ ಪಾಡುನ ನಮ್ಮ ಕೇತು ಬಗೆ ಉಂಡು. ಕುಕ್ಕು ಅಂಬಟೆ ದಾರೆಪುಳಿ ಬೀಂಪುಳಿ ಕಂಡೆಕಾಯಿ ಚಲ್ಲಂಗಾಯಿ ಇಂಚ ಬುಕ್ಕ ನಮ್ಮ ತೇವು ತಜಂಕ್ ಗರ್ಗ ತಿಮರೆ ಪೊನ್ನೊಳಿಗೆ ಪುನರ್ಪುಳಿ the ಕೊಡಿ ಚೇರೆದ ಕೊಡಿ ಬಾರೆದ ಕೊಡಿ ಗೋಂಗು ಪೂರೆಲ್ಲ ಚಟ್ನಿ ಮಲ್ತದು ಕಮ್ಮೆನ ಕಮ್ಮೆನಡು ವನಸು ಮಲ್ಪರೆ ಕುತ್ತಿತ್ತನಕ್ಲು ಅವು ಪೂರ ಓಲ ಇಜ್ಜಂಡ ಉರುಪೆಲರಿತ ಗಂಜಿ ತೆಲಿಕ್ ಒಂಜಿ ಕಲ್ಲು ಉಪ್ಪು ಗಾಂಧಾರಿ ಮುಂಚಿ ನುರಿತದು ವಾ ಕಮ್ಮೆನದ ವನಸು ಬಲ್ಲೆ ಸತ್ಯ ಪನೋಡು ನಾಡ ನಮಕ್ ಅಬ್ಬರಡುಲ್ಲ ಪಾಪತ್ತುಡ್ಲ ಬದುಕಿರೆ ಕಲ್ಪಾಯಿನಕ್ಲು ನಮ್ಮ ಹಿರಿಯಗಳು. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಲು ಗಟ್ಟುನ ಏರುನ ಕೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿ ಪನ್ನಗ ತಿಂಡಿ ತೆನಸು ಆಚಾರ ವಿಚಾರ ಎಲ್ಲ ಸುರುಟು ನಮಕ್ ನೆನಪಾಪನೆ ಆಟಿ ಕಲೆಂಜೆ. ಇತ್ತೆ ಆಟಿ ಕಲೆಂಜೆ ಪಂಪಿನ ತುಳು ಕವಿತೆನು ನಮಕ್ ಗೇನ್ ಪಾಯರೆ ಉಲ್ಲೇರು ಐನು ಬರೆಯಿನಂಚಿನ ಕುಸುಮ ಭಂಡಾರಿ ಬೇರು ಮೇರು ಪೆರ್ನೆ ಉಪ್ಪಿನಂಗಡಿದ ಕೈತಲು ಮಲ್ಲಡ್ಕ ಪಂಪಿನ ಉರುಡು ಪ್ರಾಥಮಿಕ ಶಾಲೆದ ಟೀಚರ್ ಆದ ಸೇವೆ ಮಲ್ತೊಂದುಲ್ಲೇರು. ಇಮೇರು ಸುಮಾ ಭಂಡಾರಿ ಪಂಪಿ ಕಾವ್ಯನಾಮುಡು ತುಳು ಬೊಕ್ಕ ಕನ್ನಡಡು ಕತೆ ಕವನ ಲೇಖನಗಳು ಬರೆ ಹೊಂದುಲ್ಲೇರು. ಕೇನು ಗಾತೆ ಆಟಿ ಕಲೆಂಜ ಒಂಜಿ ತುಳು ಕವಿತೆ. ಡೆನ್ನಾನ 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 ಕಾರುಡು ಗಗ್ಗಾರ ಸೊಂಟೋಡೋ ಸಿರಿ ಸಿಂಗಾರ ನಲಿತೊಂದು ಬತ್ತೇನ ಆಟಿ ಕಳೆಂಜೆ. ಕಾರುಡು ಗಗ್ಗಾರ ಸೊಂಟೋಡು ಸಿರಿ ಸಿಂಗಾರ ನಲಿತೊಂದು ಬತ್ತೇನ ಆಟಿ ಕಲೆಂಜೆ. ಪುಲಿತಾತತ್ರೋನೋ ತರೆಮಿತ್ತು ಪತ್ತೊಂದು ಪಾಲೆದ ಮುಟ್ಟಾಲೆ ಮಂಡೇಡು ದೀವೊಂದು. ಉಲಿತಾತತ್ರೋನು ತರೆಮಿತ್ತು ಪತ್ತೊಂದು ಪಾಲೆದ ಮುಟ್ಟಾಲೆ ಮಂಡೇಡು ದೀವೊಂದು. ನಲಿತೊಂದು ಬತ್ತೇನ ಆಟಿ ಕಳೆಂಜೆ ನಲಿತೊಂದು ಬತ್ತೇನ ಆಟಿ ಕಳೆಂಜೆ. ಡೆನ್ನಾನ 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 ಮಾರಿನ ಗಿಡ ಪೇರೆ ಮಾಮಲ್ಲ ವೇಸೋಡ್ ಊರೂರು ಬತ್ತೇನ ಆಟಿ ಕರೆಂಜೆ. ಮಾರಿನ ಗಿಡ ಪೇರೆ ಮಾಮಲ್ಲ ವೇಸೋಡ್ ಊರೂರು ಬತ್ತೇನ ಆಟಿ ಕಲೆಂಜೆ. ಪಾಲೆದ ಮುಟ್ಟಲೆಗು ಪೂತ ಸಿಂಗಾರ ಮೋನೆ ನಿಲ್ಕೆ ಮಂಜಲ್ದ ಅರದಾಳ್. ಪಾಲೆದ ಮುಟ್ಟಲೆಗು ಪೂತ ಸಿಂಗಾರ ಮೋನೆ ನಿಲ್ಕೆ ಮಂಜಲ್ದ ಅರದಾಳ್. ನಲಿತೊಂದು ಬತ್ತೇನ ಆಟಿ ಕಳೆಂಜೆ ನಲಿತೊಂದು ಬತ್ತೇನ ಆಟಿ ಕಲೆಂಜೆ. ಡೆನ್ನಾನ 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 ತೆಂಬಾರೆ ಸೊರಕು ನಾಲ್ಪಜ್ಜೆ ಪಾಡೊಂದು ತಾರಿದ ಒಲಿತಾ ತತ್ರ ತಿರ್ಗೊಂದು. ತೆಂಬಾರೆ ಸೊರಕು ನಾಲ್ಪಜ್ಜೆ ಪಾಡೊಂದು ತಾರಿದ ಒಲಿತಾ ತತ್ರ ತಿರ್ಗೊಂದು. ಪಾಡ್ದಾನ ಪಾರಿಗು ಪಜ್ಜೆ ಪಾಡೊಂದು ಕೊಡಿಕಾರ ಕಡೆಕು ಗೆಜ್ಜೆ ಕಟ್ಟೊಂದು. ಪಾಡ್ದಾನ ಪಾರಿಗು ಪಜ್ಜ ಪಾಡೊಂದು ಕೊಡಿಕಾರ ಕಡೆಕು ಗೆಜ್ಜೆ ಕಟ್ಟೊಂದು. ನಲಿತೊಂದು ಬತ್ತೇನ ಆಟಿ ಕಳೆಂಜೆ ನಲಿತೊಂದು ಬತ್ತೇನ ಆಟಿ ಕಲೆಂಜೆ. ಡೆನ್ನಾನ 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 ಊರುಗು ಬೈದಿನ ಮಾರಿನ ಗಿಡ ತಂದು ಊರೂರು ತಿರ್ಗೊಂದು ಉಲ್ಲೇನಾಳ ಆಟಿ ಕಲೆಂಜೆ. ಊರುಗು ಬತ್ತಿನ ಮಾರಿನ ಗಿಡ ತಂದು ಊರೂರು ತಿರ್ಗೊಂದು ಉಲ್ಲೇನ ಆಟಿ ಕಳೆಂಜೆ ಕಂಜಿ ಕೈ ಕಂಜಿಲೆಗ್ ಬರ್ಪಿ ಸೀಕ್ ಸಂಕಡನು ಕಂಜಿ ಕೈ ಕಂಜಿಲೆಗ್ ಬರ್ಪಿ ಸೀಕ್ ಸಂಕಡನು ಕಳೆವೇರೆ ಬರುವೇನ ಇಲ್ಲದ ಬಾಕಿಲಗ್ ಕಳೆವೇರೆ ಬರುವೇನ ಇಲ್ಲದ ಬಾಕಿಲ್ ಕಳಸೆ ಅರಿಬಾರ್ ಕೊಡ್ತು ಮಾರಿ ಗಿಡತಾರ ಕಳಸೆ ಅರಿಬಾರ್ ಕೊಡ್ತು ಮಾರಿ ಗಿಡತಾರ ನಲಿತೊಂದು ಬತ್ತೇನ ಆಟಿ ಕಳಂಜೆ ನಲಿತೊಂದು ಬತ್ತೇನ ಆಟಿ ಕಳಂಜೆ ಡೆನ್ನಾನ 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 ಡೆನ್ನಾನ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನನದುಂಬಗು ಬೆಲಕು ಟೀಮ್ ಉಜಿರೆ ಬೊಕ್ಕ ಸೂಕ್ತ ನ್ಯೂಸ್ ಯೂಟ್ಯೂಬ್ ಚಾನೆಲ್ದ ರೇಣುಕಾ ಕನಿಯೂರು ಮೇರೆ ಶ್ರೀ ಸರಸ್ವತಿ ವಿದ್ಯಾಲಯ ಕನ್ಯಾನ ನೆತ್ತ ಶಿಕ್ಷಕಿಯಾದ ಬೇಲೆ ಮಲ್ತೊಂದುಲ್ಲೇರಿ ಅರೆನ ಬಾಯಿಡ್ದು ಆಟಿ ತಿಂಗೋಲ್ದ ಬಗ್ಗೆ ಪಾತರಕೇನ್ಗತ್ತೆ. ಮೂಡಾಯಿಡು ಪಚ್ಚೆ ಐಸ್ರುದ ಸಹ್ಯಾದ್ರಿ ಘಟ್ಟು, ಬಡೆಕಾಯಿಡು ಕೊಂಕಣ, ತೆನ್ಕಾಯಿಡು ಕೇರಳ, ಪಡ್ಡಾಯಿಡು ಅರಬಿ ಕಡಲಡು ಸುತ್ತು ಪಾಡದಿ ಮಟ್ಟೆಲಿಡು ಐಸಿರಡು ಓಲಗಾತಂಡು ನಮ್ಮ ತುಳುವ ನಾಡು. ತುಳುವಪ್ಪೆ ಜೋಕುಲಾಯಿನ ನಮ್ಮ ತುಳುವೇರು ತುಳುವೆರೆ ಬದುಕದ ತಿರ್ಲಾದ ತುಳುವೆರೆ ತಿಂಗಳು ಅರ್ಥದಿಂಜಿ ಆಚಾರ ಇಚಾರಲೆಗು ಮನೆ ಪಾರ್ದಂಡು. ಇತ್ತೆ ಕಾರ್ತೆಲ್ ಕರೆದು ಆಟಿ ಬೈದಂಡು. ಆಟಿದ ಬಗೆಟ್ ಎನರಟ್ಟು ಪಾತೆರನು ಆಟಿ ತಿಂಗೊಲ್ದ ಮಟ್ಟೆಲ್ಗ್ ಸಂದಾಯ್ತ ಮನ್ಪಿನ ಮನಸ್ಸು ಎನ್ನವು. ಆಟಿ ಆಡಾಡ ಪನ್ಪಿ ಪಾತೆರುಡೆ ತೆರಿವುನು ಆಟಿ ತಿಂಗಳು ಪಿರಾಕುದಕ್ಲೆನ ಬಂಗದ ದಿನಕುಲ್ಲ ಅಂದು ಆಡೊಂದೆ ಪಂಡ ಮೆಲ್ಲನೆ ದಿನ ಕರಿಯೊಂದುಂಡು ಪನ್ಪಿನ ಆಲೋಚನೆ ತುಳುವೇರಿನ. ಕಾರ್ತೆಲಿಡು ಭೂಮಿಯಪ್ಪೆಗ್ ಬುಳೆ ಬಿತ್ತು ಪಾರಾದು ಭೂಮಿಯಪ್ಪೆ ಏಪ ಐಸಿರ ದಿಂಜಾವನುವಲು ಪಂಡದು ಕಾಪುನ ಪೊರ್ತು. ಕರಿ ವರ್ಷದ ಅರಿಬಾರು ಮುಗಿತಿ ಸಮಯ ಪಿರಿ ಪಿರಿ ಬರ್ಸೋದ ಕಿರಿಕಿರಿತ ನಡುಟು ಬಂಜಿದ ಬಡವುದ ತಲ್ಮೆನಗಾದು ಇಲ್ಲ ಬರಿಟಿತ್ತಿ ಪಚ್ಚೆ ಪಜಿರಡೆ ಅಟಿಲದ ಕಮ್ಮೆನೋ ನುರ್ಗೆ ತಜಂಕ್ ತಪ್ಪುಲೆನ ಸೊಂಪು ಪತ್ರೆಡ್ಡೆದ ತಮ್ಮನೋ ಸೀಕ ಸಿದ್ದಲೆಗ್ ತುಳುವೆರು ಕೊರ್ತಿ ಮಾಮಲ್ಲ ಮರ್ದಲ ಉಂದುವೆ. ಇತ್ತೆದ ಪಿಜ್ಜಾ ಬರ್ಗರ್ದ ಮೇಲಾಟಡು ತೇವು ತಜಂಕುಲು ಪಾಡದು ಪೋತುಂಡು. ಅವತ್ತೊಂದೆ ಆಟಿಡು ಜಾಲ ನಿಲಿಕೆ ನಲಿತೊಂದು ಮಾರಿಗಿಡಪಿ ಆಟಿ ಕಡೆಂಜನ ನಲಿಕೆ ತೆಲಿಕೆದ ಸೌದಲ ಕೇನುಜಿ. ಆಟಿ ಅಮಾವಾಸ್ಯದಾನಿ ಪುಲ್ಯ ಕಾಂಡೆ ಲಕ್ಕದು ಪಾಲ್ಯದ ಕೆತ್ತಿನ ಕಡೆದು ಪರ್ಪಿ ಗೌಜಿ ಓಲುಂಡು ತೂಲೆ ಮೈ ಮನಸ್ಸದ ಮಾರಿ ಕಳಿಪಿ ಈ ಇಚಾರಲೆನು ಕುಪ್ಪಿದ ಮರ್ದಲು ಮೂಲೆಗೆ ಸೇರಾದಂಡು. ತಾರಾಯಿ ಬೆಲ್ಲ ಪಾರ್ದು ಮೆತ್ತದ ಗಂಜಿ ತಿನೊಂದು ಪುಣ್ಯ ತೀರ್ಥ ಮೀಯೊಂದು ಬನ್ನಗ ತಿಕ್ಕುನ ಉಲ್ಲಾಸಲು ಮಾತ ಅಚ್ಚರ ಕಲ್ಪಂದಿ ಜನಕುಲು ಆಧುನಿಕತೆ ಪಂಪಿ ಅಮಲಿಗೆ ಕೊರ್ತಿ ಕಾಣಿಕೆಲು. ಈ ಆಟಿದ ಅಮಾವಾಸ್ಯನೆ ಸಾಲು ಸಾಲು ಪರ್ಬಲೆಗು ಮೂಲ ದಿನ. ಅವೆರ್ದು ಬೊಕ್ಕನೆ ಶ್ರೀನಾಥ ದೇವರಿಗೆ ತನುದಾರೆ ಅರ್ಪಣೆ ಮಂತೊಂದು ಮಂಜಲ್ ದೇರತ ಗಟ್ಟಿನ ತಿನ್ಪೋ. ಅಷ್ಟಮಿ ಚೌತಿ ಮಾರ್ನೇಮಿ ತುಡರ ಪರ್ಬ ಪಂದು ಸಾಲು ಸಾಲು ಪರ್ಬೊಲೆನು ಎದುಕೊನುವ. ಬರ್ಸಗು ಉಲಾಯಿಕುಲೊಂದು ಚೆನ್ನಮಣೆ ಗೊಬ್ಬುನ ಕೈಕುಲು ಮೊಬೈಲ್ ಕಂಪ್ಯೂಟರ್ ದಂಚಿ ಚಾರ್ದು ಕಣ್ಣು ತರೆನು ಮರಳು ಕಟ್ಟ ಒಂದುಂಡು. ಸಾಂತನಿ ಹಪ್ಪಳ ಸಂಡಿಗೆದ ರುಚಿನ ಇನಿತ ಲೇಸ ಪ್ಯಾಕೆಟ್ಲು ಕೊರಿಯರೆ ಸಾಧ್ಯನಾ? ದೈವಲಗು ವಿಶೇಷ ತಂಬಿಲ ಅಗೆಲು ಕರೆದು ಪೋಯಿನ ಹಿರಿಯಾಕ್ಲಿನ ನೆಂಪು ಮನ್ಪಿ ಪೊರ್ತುಲ ಒಂದುವೆ. ಕಂಡನಿ ಇಲ್ಲರ್ದು ಅಪ್ಪಿ ಇಲ್ಲಡೆ ಪೋದು ಒಂತೆ ದಿನ ತಡೆಪುನ ಮದಿಮಾಲಿನ ಆಸೆದ ತಿಂಗೊಲ್ಲ ಅಂದು. ಆಟದ ದೊಂಬುಗು ಆನೆದ ಬೆರಿ ಪುಡಾವು ಪಂಪಿ ಪಾತಿರದ ಲೆಕ್ಕನೆ ಆತ ಉರಿದೊಂಬುಲ ಇತ್ತಂಡಿಗೆ ಐಕಾದು ಮೈತ ಉಷ್ಣನು ಕಳೆಯರೆ ರಾಗಿನ ಹೆಚ್ಚಾದ ಅಟಿಲಿಡುಗಳ ಸೊಂದಿತ್ತಿರು. ಇನಿ ಜನವರಿ ಫೆಬ್ರವರಿದ ಲೆಕ್ಕೊಡು ತುಳುವೆರೆ ಬೇಸ ಪಗ್ಗು ಮರೆತು ಪೋತುಂಡು. ಆಟಿದ ಪೊರ್ಲ ತಿರ್ಲ ಮೂಲೆ ಸೇರ್ದುಂಡು. ಆಂಡಲ ನಮ್ಮ ತುಳುವೆರು ಪನ್ಪಿನೆಲೆಟ್ ಅವೇಟೋ ಕೂಟಲು ಆಟಿ ತಿಂಗೊಳ್ಡು ಮಾತೆರೆಲ್ನ ಸೇರಿಗೆ ಮಂತೊಂದು ಆಟಿದ ಕೂಟೋ ಆಟಿಡೊಂಜಿ ದಿನೋ ಆಟಿದ ಲೇಸಿಂದು ಮಂತೊಂದು ಆಟಿದ ಅಟಿಲನ ನಾಲು ಜನ ತೊಟ್ಟಿಗೆ ಪಟ್ಟೊಂದು ತುಳುವೆರೆ ಗೊಬ್ಬು ಗೊಬ್ಬೊಂದು ಇನಾಮು ಸಂದಾಯ್ತ ಮಂತೊಂದುಂಡು. ಒಂದು ಮಾತ ಪುಗಾರ್ತದ ಇಸಯಲು ತುಳುವೆರೆ ತಿರ್ಲನ್ನು ತೆರೆಯೋನರೆ ಪರದೇಶದಕುಲು ನಮ್ಮಡೆ ಬತ್ತು ಅವೆನು ಕಲ್ಪಿನ ಪೊರ್ತು ನಮ್ಮ ಪರದೇಶದ ಇಚಾರಲೆಗೆ ಪಣೆ ಪಾಡ್ದ. ಕಾಲ ಕಾಲಗು ನಡತು ಬತ್ತಿ ತುಳುವೆರೆ ಉಡಲದ ಆಚಾರ ಇಚಾರಲೇನು ನಮ್ಮ ಗೇನದ ದೀವೊಂದು ನಮ್ಮ ಇಲ್ಲದ ಜೋಕ್ಲು ಬಾಲೆಲೆಗು ಪಟ್ಟೊಂದು ನಮ್ಮ ದುಂಬು ಪೋಯಿ ಅವೆಟ್ಲ ಆಟ ತಿಂಗೊಲ್ದ ಇಚಾರಲೇನು ನನ್ನ ದುಂಬುದ ಜೋಕ್ಲೆಗು ಪಟ್ಟೊನ್ನ ಮಾಮಲ್ಲ ಕಜ್ಜೋ ನಮ್ಮಂದು ಎನ್ನೊನ್ಗ. ಆಟಿದ ಆಚಾರ ಇಚಾರಲು ತುಳುವೆರೆ ಬದುಕಿಗೆ ಉರ್ಲು ಅತ್ತು ಅವು ತುಳುವೆರೆ ಬದುಕುದ ತಿರ್ಲು ಮಾತೆರೆಗಳ ಸೊಲ್ಮೆಲು. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ದೈವಲು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನನದುಂಬುಗು ಆಟಿ ಕಳಂಜನ ಪಾರ್ದನ ಕೇಳ್ಗತೆ. ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ಕಳಂಜೆ ಕಳಂಜೆನಾ ಕಳಂಜೆ ಏರೆ ಮಗೆನಾ ಕಳಂಜೆ ಮಾಯಂದರ ಸುಮಗೆ ಕಳಂಜೆ ಮಾಯಿಡು ಹುಟ್ಟುಂಡಿ ಪತ್ತೆ ಕಲೋಡು ಕಳಂಜ ಪದ್ನಾಜಿ ಪ್ರಯೋಡು ಕಳಂಜ ಮಾರಿ ಕಳೆಯುಳ ಮಾರಿಗೆ ದಾನೆವಡು ಕಳಂಜ ಬೀರಿಗೆ ದಾನೆವಡು ಕಳಂಜ ಪದ್ನಾಜಿ ಕೊಟ್ಟಂಬಲೆ ಕಳಂಜಗೆ ಪದ್ನಾಜಿ ಕೋಲ್ತಿರಿ ಮಂದಿಗೆ ಮಾನಿಗೆ ಕಳಂಜ ಮಾರಿ ಕಳೆಯುಳ ಮೂಡೈ ಬಾಕಿಲ್ಡಿ ಕಳಂಜ ಛತ್ರ ಪತ್ತುಳ ಕಳಂಜ ಬಡಕೈ ಬಾಕಿಲ್ಡಿ ಕಳಂಜ ಕಡ್ತಲೆ ಪಾರವುಳ ಮಂದಿಗೆ ಮಾನಿಗೆ ಕಳಂಜ ಮಾರಿ ಕಳೆಯುಳ ಕುತ್ತು ಕುತ್ತುಂಡ ಕಳಂಜ ಮಂಟೆ ಮಾರುಂಡ ಕಳಂಜ ಓರೆ ಕೊಟ್ಲುಂಡ ಕಳಂಜ ಬಡಕೈ ನಿಕ್ಲ ಮಾರಿಗೆ ದಾನವುಡು ಕಳಂಜ ಬೀರಿಗೆ ದಾನವುಡು ಕಳಂಜ ಪದ್ನಾಜಿ ಕೊಟ್ಟಂಬಲೆ ಕಳಂಜಗೆ ಪದ್ನಾಜಿ ಕೊಳ್ತೀರಿ ಪತ್ತು ಬದಿರ್ತಿ ಕಳಂಜ ಮಾರಿ ಕಳೆಯುಳ ಕುತ್ತು ಕುತ್ತುಂಡ ಕಳಂಜ ಮಂಡೆ ಮಾರುಂಡ ಕಳಂಜ ಓರೆ ಕೊಟ್ಟುಂಡ ಕಳಂಜ ಬಡಕೈ ನಿಕ್ಲ ಕೆಂಚಿ ಮೀಸಾಂಡಿ ಕಳಂಜ ಕೇಸರಿ ಗಡ್ಡಾಂಡಿ ಕಳಂಜ ಗುಂಬಿ ಕೊಡಚಾಂಡಿ ಕಳಂಜ ಪಾಂಬೆಲಿ ಬಂಚಾಂಡಿ ಮಾರಿದ ಮಂಜಾಲ್ಡಿ ಕಳಂಜ ಮಾರಿ ಕಳೆಗುಳ ಕಳಂಜ ಬೀರಿ ಕಳೆಗುಳ ಕಳಂಜ ಮಾರಿ ನಿಕುಲ ಮೂಡ ಕಲಡು ಕಳಂಜಿ ಮಾರಿ ಕಳೆವೇನ ಕಳಂಜಿ ಈವಡ ಕಲಡು ಕಳಂಜಿ ಬೀರಿ ಕಳೆಗೊಂಡಿ ಮಂದಿಗೆ ಮಾನಿಗೆ ಕಳಂಜ ಮಾರಿ ಕಳೆಗುಳ ನಾಯ್ದ ಗುತ್ತ ಉಣ್ಣುಡ ಕಳಂಜ ಬುಣ್ಯಡೆ ಪಾವಾಡಿ ಕಳಂಜ ಉಚ್ಚದ ಗುತ್ತ ಉಂಡುಡ ಕಳಂಜ ಪೇರುಡೆ ಪಾವಾಡು ಕೈಕಂಜಿದ ಗುತ್ತ ಉಂಡುಡ ಕಳಂಜ ಊರು ಬಾಗಿಂಡು ನರಮಣಿನ ಗುತ್ತ ಇತ್ತಿನ ಕಳಂಜ ಕಡ ಬಡಕಾಯಿ ಬಾಗಿಲು 27 ಕಡಲ ಪಿದೈ ದಾಂಟದು ಪಾವಾಡು. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ದೈವಲು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಇತ್ತಕೇಂಡ್ಲಿ ಮಮತಾ ಅಂಚನ್ ಮೇರೆರ್ದು ಒಂಜಿ ಕಿನ್ಯ ಪಾತೆರದ ಪೊಲಬು. ನಮಸ್ಕಾರ, ಯಾನು ಮಮತಾ ಅಂಚನ್. ಆಟಿ ತಿಂಗೊಲ್ದ ವಿಷಯಡು ಎನ್ನ ರೆಡ್ ಪಾತೆರ ನಿಕಲ್ನ ಎದುರು ಪಟ್ಟೊಂದುಲ್ಲೆ. ಈ ಪಗ್ಗು ಬೇಸ ಕಾರ್ತೆಲ್ ಆಟಿ ಸೋಣ ನಿರ್ನಾಲ, ಬೋಂತೇಲ್, ಜಾರ್ತೆ, ಪೆರಾರ್ತೆ, ಪೊನ್ನಿ, ಮಾಯಿ, ಸುಗ್ಗಿ ಇಂಚನೆ ಆಚರಣೆಡು ಬತ್ತಿನ ನಮ್ಮ ತುಳುನಾಡ್ದ ಪ್ರತಿ ಒಂಜಿ ತಿಂಗಳು ಭಾರಿ ವಿಶೇಷತೆಯನ್ನು ಪಡೆದುಂಡು. ಐಟ್ ಜೂನ್ ಜುಲೈ ತಿಂಗೊಲ್ದ ಮಧ್ಯೋಡು ಬರ್ಪಿನ ಈ ಆಟಿ ತಿಂಗಳು ನಮ್ಮ ತೆರಿನಂಚ ಆಟಿ ಕಲಂಜನ ನಲಿಕೆ ಆಟಿ ಕುಲ್ಲುನೆ ಬಾರಿ ಬಂಗ ಬತ್ತದ ಅನಿಷ್ಟದ ತಿಂಗೊಳಂದು ಈ ತಿಂಗೊಳ್ಡು ಓವೆ ಎಡ್ಡೆ ಲೇಸು ಕಾರ್ಯಲೆನು ಮಲ್ಪುಜೆರು. ಈ ಆಟಿ ತಿಂಗೊಳ್ಡು ತುಳುವೆರು ಮಲ್ಪುನ ನಾನಾ ಬಗೆತ ತಿಂಡಿ ತಿನಸು ಕಾಯಿ ಕಜುಪು ಒಂಜೆ ರಡ್ಡೆ ಅವೆನ್ ಒಂಜಿ ಮೋಕೆದ ಒಕ್ಕೂಟದ ಸಂಕೇತಲ ಆದುಂಡು. ಇತ್ತೆಲ್ಲ ಆಟಿಡೊಂಜಿ ಕೂಟ ಪನ್ಪಿನ ಈ ಒಕ್ಕಟ್ಟು ನಮ್ಮ ತುಳುವೇರು ಆಚರಣೆ ಮಲ್ತೊಂದುಲ್ಲೇರು. ಈ ಆಟಿ ತಿಂಗೊಲ್ದ ಬರ್ಸಲ ಬಾರಿ ಜೋರುಡೆ. ಯಾನ್ ದುಂಬಾ ಈ ದುಂಬಾ ಪನ್ಪಿನ ಪುನರ್ವಸದ ಪುಷ್ಯೆ ಬರ್ಸೋಡು ಪುಚ್ಚದ ಪುನಲ ಪಿದೈದಿಯರೆ ಆವಂದಿಗೆ ಪನ್ಪಿನ ಗಾದೆ ಪಾತೆರ ಉಂಡು. ಅಂಚಿನ ಜಿರಿಜಿರಿ ಬರ್ಸ ಚಲಿಟ್ಟು ಮರಕಟ್ಟಿನ ಪೊರ್ತುಡು ನಮ್ಮ ಹಿರಿಯಕ್ಲೇನ ಕಲೆ ಸಂಸ್ಕೃತಿಲೇನು ವರಿಪಾರೆಗಾದ ಈ ಆಟಿ ಕಳಂಜೆ ಮಾರಿಗಿಡ್ಡವನ ಅಮಾಸೆ ಮರೆತು ಪಾಲೆದ ಮರತ ಕೆತ್ತೆದ ಕಷಾಯ ಅಂಚನೆ ನಾನಾ ಕಾಯಿ ಕಜಿಪು ಮರ್ದು ತಿನಸುಲೆನು ಗಿಡಮೂಲಿಕೆದ ವಿಶೇಷತೆಲೆನು ನಮಕ್ ತೆರಿಪಾಯಿನ ತುಳುನಾಡ್ದ ಸಂಸ್ಕೃತಿಗೂ ನಮ್ಮ ತರೆತಗ್ಗಾದು ಒತ್ತೊನ್ನ ನಮ್ಮ ಭಾಗ್ಯಂದೇ ಎನ್ನುವೆ. ಇತ್ತೆ ಯಾನು ಪಾಣಾರ ಜನಾಂಗದ ಆಟಿ ಕಳಂಜೆ ಏಸದ ವರ್ಣನೆ ಮಲ್ತೊಂದು ಒಂಜಿ ಪದನು ನಿಕಲ್ನ ದುಂಬು ದಿವೊಂದುಲ್ಲೆ. ಆಟಿ ಕಳಂಜೆ ಆಟಿಡು ಬತ್ತೆನಾ ಕಳಂಜೆ ಮಾರಿ ಕಳೆಪೆನಾ ದೈವದ ರೂಪೊಡು ಕಳಂಜೆ ಮಾರಿ ಗಿಡಪೆನಾ ಆಟಿಡು ಬತ್ತೆನಾ ಕಳಂಜೆ ಮಾರಿ ಕಳೆಪೆನಾ ದೈವದ ರೂಪೊಡು ಕಳಂಜೆ ಮಾರಿ ಗಿಡಪೆನಾ ತಾಳೆದ ಗರಿತ ತತ್ರ ಆ ತತ್ರನು ತಿರ್ಗಾ ಒಂದು ತಾಳೆದ ಗರಿತ ತತ್ರ ಆ ತತ್ರನು ತಿರ್ಗಾ ಒಂದು ಸೊಂಟಗು ತೆಂಗುದ ಸಿರಿ ಆ ಸಿರಿನು ಸುತ್ತ ಒಂದು ಸೊಂಟಗು ತೆಂಗುದ ಸಿರಿ ಆ ಸಿರಿನು ಸುತ್ತ ಒಂದು ಹೂತ ಐತದ ಕಿರೀಟ ತರೆಟು ದೀಪ ಒಂದು ಪೂತ ಐತದ ಕಿರೀಟ ತರೆಟು ದೀಪ ಒಂದು ಮೈ ನಿಲಿಕೆ ಬಣ್ಣ ಆ ಬಣ್ಣನು ಬರೆಪ ಒಂದು ಮೈ ನಿಲಿಕೆ ಬಣ್ಣ ಆ ಬಣ್ಣನು ಬರೆಪ ಒಂದು ಪೆಜ್ಜೆ ಪಾಡೇನಾ ಕಳಂಜೆ ತೆಂಬರೆ ನಾದಗು ಪೆಜ್ಜೆ ಪಾಡೊಂದು ಕಳಂಜೆ ಪೆಂಬರೆ ನಾದುಗು ನಲಿಕೆ ನಲ್ತೆನಾ ಕಳಂಜೆ ಜಾಲಗು ಬತ್ತೆನಾ ನಲಿಕೆ ನಲ್ತೊಂದು ಕಳಂಜೆ ಜಾಲಗು ಬತ್ತೆನಾ ಜಾಲಗು ಬತ್ತೆನಾ ಕಳಂಜೆ ದೈವದ ರೂಪೊಡು ಜಾಲಗು ಬತ್ತೆನಾ ಕಳಂಜೆ ದೈವದ ರೂಪೊಡು ಆಟಿಡು ಬತ್ತೆನಾ ಕಳಂಜೆ ಮಾರಿ ಕಳೆಪೆನಾ ದೈವದ ರೂಪೊಡು ಕಳಂಜೆ ಮಾರಿ ಗಿಡಪೆನಾ ತುಳುನಾಡದ ಜೋಕುಲೆ ತುಳುನಾಡದ ಜನಕುಲೆ ತುಳುನಾಡದ ಜೋಕುಲೆ ತುಳುನಾಡದ ಜನಕುಲೆ ಸೀಕ್ ಸಂಕಟ ದೂರ ಮಲ್ಪೆರೆ ಕಳಂಜೆ ಬತ್ತೆನಾ ಸೀಕ್ ಸಂಕಟ ದೂರ ಮಲ್ಪೆರೆ ಕಳಂಜೆ ಬತ್ತೆನಾ ಜಾಲಗು ಬತ್ತೆನಾ ಕಳಂಜೆ ದೈವದ ರೂಪೊಡು ಜಾಲಗು ಬತ್ತೆನಾ ಕಳಂಜೆ ದೈವದ ರೂಪೊಡು ಮಂಜುಲು ಕರ್ಬ ಉಪ್ಪು ಮುಂಚಿ ತೊರತು ದೆಪ್ಪೆರೆ ಮಂಜುಲು ಕರ್ಬ ಉಪ್ಪು ಮುಂಚಿ ತೊರತು ದೆಪ್ಪೆರೆ ಕೈ ಕಂಜಿ ಜೋಕುಲು ಮಾತೆರ್ಲಾ ಬಲೆ ಬಲೆ ಕೈ ಕಂಜಿ ಜೋಕುಲು ಮಾತೆರ್ಲಾ ಬಲೆ ಬಲೆ ತೊರತು ದೆಪ್ಪುವೆ ಕಳಂಜೆ ಮಾರಿ ಗಿಡಪುವೆ ತೊರತು ದೆಪ್ಪುವೆ ಕಳಂಜೆ ಮಾರಿ ಗಿಡಪುವೆ ಎಡ್ಡೆಪು ಬಯಕೆರೆ ಕಳಂಜೆ ರಕ್ಷಣೆ ಮಲ್ಪೆರೆ ಎಡ್ಡೆಪು ಬಯಕೆರೆ ಕಳಂಜೆ ರಕ್ಷಣೆ ಮಲ್ಪೆರೆ ಆಟಿಡು ಬತ್ತೆನಾ ಕಳಂಜೆ ಮಾರಿ ಕಳೆಪೆನಾ ದೈವದ ರೂಪೊಡು ಕಳಂಜೆ ಮಾರಿ ಗಿಡಪೆನಾ ಆಟಿಡು ಬತ್ತೆನಾ ಕಳಂಜೆ ಮಾರಿ ಕಳೆಪೆನಾ ದೈವದ ರೂಪೊಡು ಕಳಂಜೆ ಮಾರಿ ಗಿಡಪೆನಾ ದೈವದ ರೂಪೊಡು ಕಳಂಜೆ ಮಾರಿ ಗಿಡಪೆನಾ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ದೈವಲು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಸಂತು ಮುದ್ರಾಡಿ ಯುವ ಕವಿ ಸಾಹಿತಿ ಮೆರೆನ ತುಳು ಕವಿತೆದ ಗೊಂಚಲು ಬರವುದ ತುಡರು ಬೊಕ ಭಾವತರಂಗ ಬೂಕು ಬರವುದಪ್ಪೆನ ಮಟ್ಟೆಲ್ಗ್ ಲೋಕಾರ್ಪಣೆ ಆತಂಡು. ಬೊಂಬಾಯಿಡ್ ಕೊಡಿ ಎತ್ತಿನ ತುಳು ವಿಚಾರಗೋಷ್ಠಿ ಅಂಚನೆ ಬೊಂಬಾಯಿ ಪುಣೆ ಉಡುಪಿದ ಕವಿ ಗೋಷ್ಠಿದ ಲೇಸಡು ಪಾಲ್ಪಡೆಯಿನಾರು. ಸದ್ಯಗೂ ಮೇರೆನ ತುಳು ಕತೆ ಬೋಂಟೆ ಇತ್ತೆ ಪ್ರಕಟ ಆವೊಂದುಂಡು. ಇತ್ತೆ ಇನಿತ ಲೇಸಡು ಆರು ಆಟಿ ತಿಂಗಳು ಅರ್ಕದು ಪತ್ತನಗ ಪನ್ಪಿನ ವಿಚಾರಡು ನಮಕ್ ಪೊಲಬು ಪುಟ್ಟ ಸೊಲ್ಮೆಲು ಯಾನ ಸಂತು ಮುದ್ರಾಡಿ ಮುಂಬೈ ಪುವಲೆ ತುಳು ಪತ್ರಿಕೆದ ವಿಜಯಕುಮಾರ್ ಅಣ್ಣಿ ಅಂಚನ್ ತುಳುವಲ್ ರೇಡಿಯೋ ಕೂಪದ ಮಾತ ಮೋಕೆದ ಬಂಧುಲಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಆಟಿದ ಅಟ್ಟನೆ ಲೇಸಿಡು ಆಟಿ ತಿಂಗುಲ್ ಅರ್ಕದ ಪತ್ತುನಗ ಪನ್ಪುನ ಇಸಯದ ರೂಟು ಎನ್ನ ರಡ್ಡು ಪಾತೆರನು ನಿಕಲ ಒಟ್ಟುಗು ಪಟ್ಟೊಂದುಲ್ಲೆ ಬಂದುಲೆ. ನಾಗನಡೆ ಸರ್ಪಜಡೆ ಪುಂಚದ ಪಂಚವರ್ಣುಡು ದೇವ ದೇವರ ನೆಲೆಯಾತಿನ ಮೆದು ಮೆತ್ತನದ ಪೆರ್ಮೆದ ತುಳು ಮಣ್ಣುಡು ಬೆಗರ ಸೀಂಟದ ಬೆನ್ಪುನ ನಮುನ ನಮುನದ ಬೆನ್ನಿಲು ಇತ್ತಂಡಲ ಪಾಡೆ ಗುಡ್ಡ ಜರ್ತದು ನೀರ್ದ ಒಸರ ಪುಟ್ಟಾದು ಕೆಸರ ಕಲಡಾದು ನೆತ್ತಿಗೇರಿನ ನೇಸರನ ದುಂಬುದ ಪೆಟ್ಟಿಗೆ ಬೆಗರ ನೆತ್ತೆರು ಬಚ್ಚಾದು ಕಣ್ಣು ಕಂಚುನ ಮಿಂಚು ತೆಡಿಲು ಗಾಲಿ ಬಡ್ಸದ ಬೊಲ್ಲಂಗೆನ್ಪಂದ ಬಂಜಿ ದುರುಕು ಸಂಪು ದಿಂಜಾವನ ಒರುಟ್ಟು ಬಾರಡಿತ ಗುಲಿನ ಬುಲೆ ಪಾವನ ಬೆನ್ನಿದ ಕಸುಬುದ ಕಜ್ಜೆಗು ತುಳು ಮನ್ನದ ಪಿರಿಯಕುಲು ಸಾರ ವರ್ಷ ಪಿರಾಕಡು ಪಜದಿದಿತ್ತೆರು. ತುಳುವೆರೆ ಕಾಲ ಕೊಂದೆಡು ಪಗ್ಗು ಬೇಸ ಕಾರ್ತೆಲ್ ಕರಿದಾನಗ ಆಟದ ತಿಂಗು ಬಂಗದೊಟ್ಟುಗು ಬತ್ತು ಅರ್ಕದು ಪತ್ತುಂಡು. ಆಟದ ತಿಂಗೊಳ್ಳು ಅಕ್ಕಸದಗಲಡ್ದು ಅರಬಾಯಿ ಕೊರೊಂದು ಪೊಲ್ಲ ಬಡ್ಸ ದೊರಿವುನ ಪೊರ್ತು ಇಲ್ಲಿ ಜತ್ತದು ವೇ ಬೇಲೆ ಪತ್ತದು 10 ಪೈಸ ಬೆನ್ಪುಡಕ ಪಿರಾಕದ ಕಾಲೋಡ್ ಇತ್ತಜಿ. ಅಪ್ಪಗ ತುಳುವೆರನ ಬಡಪತ್ತು ದಿಂಜಿನ ಬದುಕುಡು ಬೆಂದಿನ ಅರಬ ಅರಿಬಾರನು ಒರ್ತುದು ಒಂಜೇ ಪೊರ್ತು ತತ್ತಂಡ ರಡ್ಡು ಪೊರ್ತು ಉಂಡುದು ಪೊರ್ತು ಕಲಿಪುನ ಕರ್ಕಟ್ ಗಲಿಗೆ ಗಂಜಿದೊಟ್ಟುಗು ಬಂಜಿಗೆ ಪಾಡದೆ ಕುಕ್ಕು ಕುಡು ಕಡ್ಲೆ ಕಣಿಲೆ ಕಲಲಾಂಬು ಉಪ್ಪಡು ಪಚ್ಚಿರಿ ಪೆಲಕಾಯಿ ತೇವು ತೇಟ್ಲ ತ್ವಜಂಕ್ ಅಂಚನೆ ತಿಮರದ ಬಜ್ಜಿ ಗುದ್ದುದು ಕಜಿಬು ಬಂತೊಂದಿತ್ತೇರು. ಪುಲ್ಲೆ ಕಾಣದ ಚಾತ ಬಾಯಿಗೆ ಪತ್ರಡ್ಡೆ ಅರಗಲುಡು ಅಟ್ಟಡು ಅಟ್ಟು ಕಟ್ಟಡು ದೀದಿತ್ತಿನ ಅಪ್ಪಲ ಪೆಳಕರಿ ಪುಲ್ಕಟ್ಟೆ ಸಾಂತನಿ ಅಂಚನೆ ಮೆಂತೆ ಗಂಜಿ ಕಿರಿಂಗಿ ವೈಪಾದ ತಿನ್ನೊಂದಿತ್ತೆರು. ಬೊಲ್ಲ ಬಡಿಸಿದ ಅವತಾರಗು ಜಾಲು ಜಪ್ಪರೆ ಆವಂದ ಇಲ್ಲುದುಲಾಯ್ ಕುಲ್ಲುದು ಚನ್ನಮನೆ ಗೊಬ್ಬುನು ಗೊಬ್ಬೊಂದು ಪೊರ್ತು ಪಗತೊಂದಿತ್ತೆರು. ಆಟ ತಿಂಗುಲ್ದ ಬಂಗೋದ ಬಡಪತ್ತದ ಬೇನೆ ಪೆಸರದ ನಡುಟು ಸುರೂಕು ಬರ್ಪುನ ಪರ್ಬ ಆಟಿದ ಅಮಾಸೆ. ಪಾಲೆದ ಮರದ ಕೆತ್ತಿನ ಕಡ್ತದ್ದು ಗುದ್ದುದು ಉಂಡು ಮಲ್ತಿನ ಕೈಪೆ ರಸುಕು ಸೂಂಟಿ ಬೊಲ್ಲುಲ್ಲಿ ಜೀರಿಕೆ ಬಿರಾದು ಅರೆತ್ತದು ಆಟಿದ ಅಮಾಸದ ದಿನ ಪುಲ್ಲೆ ಕಾಣದ ಪೊರ್ತುಗು ಇಲ್ಲದ ಮಾತ ಜೋಕುಲು ಬಾಲುಲು ಜವನ ಜನ ಮಂದಿರು ಕಾಲಿ ಬಂಜಿರು ಕೈಪೆ ಮಡ್ದು ಪರ್ಪುನ ಪರತಿರಿ ತುಳು ಮನ್ನಡು ಮಸ್ತ್ ಪಿರಾಕಿಡ್ದು ನಡತೊಂದು ಬೈದಿನ. ಪಾಲೆದ ಮರತ್ತ ಕೆತ್ತಿಲು ಸಾರ ಸೀಕು ಸಿರ್ಕಟಲಿನ ಕರಂಟದ ಪುನ ಸಕ್ತಿ ಉಂಡು ಪನ್ಪುನ ಸತ್ಯ ವಿಚಾರ ಪಿರಿಯಕಳಿಗೆ ತೆರೆದಿತ್ತಂಡು. ಅಂಚಾದು ಬರ್ಸದ ಕೆಸರು ಗಾಲಿ ದೊಟ್ಟುಗು ಪಾಂತೆ ಉಮಿಲ್ ಕ್ರಿಮಿ ಕೀಟುಲೆರ್ದು ಸೀಕ್ ಸಿರ್ಕಟುಲು ಕೈತಲೆ ತಂದಿಲಕ ಅಂತರ ದೀದು ಮರ ಕಟ್ಟಾವರೆ ಪಾಲೆದ ಮರುತ ಕೈಪೆ ಮರ್ದು ಪರೊಂದಿತ್ತೆರು. ಆಟದ ತಿಂಗುವಂದ ಕರ್ಕಟು ಪೊರ್ತುಡು ತರಕ ಕೊಡೆ ಪತ್ತೊಂದು ನಡುಕು ತಾರದ ಸಿರಿ ಸಿಕ್ಕ ಒಂದು ಮೊನಲಿಕ ಏಸಪಾಡೊಂದು ತೆಮ್ಮರದ ಪೆಟ್ಟು ಕಂಡ ಪುಲ್ಟಿ ನಲಿತೊಂದು ಬರ್ಪುನ ಆಟಿ ಕಳಂಜನೊಟ್ಟುಗು ಬಡಪತ್ತು ದಿಂಜಿನ ಜನ ಮಂದಿನ ಉಡಲ್ ಇತ್ತಿನ ಪೋಡಿಗೆ ಅಂಚನೆ ಊರುಗು ಪೆತ್ತ ಕೈ ಕೆಂಜಲಿಗೆ ಬತ್ತಿನ ಮಾರಿ ಮಗಳ್ದು ಮಾಜುಂಡು ಪನ್ಪುನ ನಂಬೊಳಿಗೆ ನಮ್ಮ ಪಿರಿಯಗಳ್ಳ ಇತ್ತಂಡು. ಆಟಿ ಕಳಂಜನ ನಲಿಕೆಗೆ ತಡ್ಪೆಡು ಪಡಿ ಅರಿ ತಾರಾಯಿ ಬಜ್ಜೆ ಬಚ್ಚಿನ ಕುರಿತು ಭಕ್ತಿ ಸಕ್ತಿದ ಮಾನಾದಿಗೆ ಸಂದ ಹೊಂದಿತ್ತಿರು. ಆಟಿದ ತಿಂಗೊಳ್ಳು ಪೊಣ್ಣು ಮಗಳು ಅಪ್ಪನ ಇಲ್ಲಕ್ಕೆ ಕುಲ್ಲರೆ ಪೋಪುನ ಕಟ್ಟು ಕಟ್ಲೆ ಎಲ್ಲೆ ಮಟ್ಟಡು ಇತ್ತೆಲ್ಲ ಕೆಲವು ಜಾಗೆಡು ತೂವರ ತಿಕ್ಕೊಂಡು. ಆಟದ ತಿಂಗೊಳ್ಳು ಪಿರಿಯಕುಲು ಒವ್ವೇ ಒಂಜಿ ಎಡ್ಡೆ ಕಜ್ಜೆಗ್ ಪಜ್ಜೆ ದೀವೊಂದಿತ್ತುಜೆರ್. ಕಾಲದೊಟ್ಟುಗು ಕರಿದ್ ಪೋತಿನ ಪಿರಿಯಕಲೆಗ್ ಆಟಿ ಬಲಸುನ ಪಿರಾಕದ ಕಿರಮ ಇತ್ತೆಲ ನಡತೊಂದುಂಡು. ತುಳು ಮಣ್ಣದ ಪರಪೋಕುದ ಪೊರ್ಲು ತಿರ್ಲ್ ಒರಿಪಾವರೆ ಇತ್ತೆದ ದಿನೊಟು ಆಟಿದ ಕೂಟ, ಆಟಿದ ತಿಂಡಿ ತೆನಸ್, ಕೆಸರ್ ಕಂಡದ ಲೇಸುಲು ತುಳುನಾಡೊರ್ಮೆ ಪೊರ್ಲುಡು ಕುಡಿಯೊಂದಿಪ್ಪುನ ನಂಕ್ ಮಾತ ಮಸ್ತ್ ಪೆರ್ಮೆದ ಇಸಯ. ಆಂಡ ಕಾಲ ಪಗತೊಂದು ಪೋಯಿಲಕ ನಮ್ಮ ಪಿರಿಯಕ್ಕುಲು ನಮ್ಮ ಎಡ್ಡೆಪ್ಪುಗಾದ್ ಉಂಡು ಮಲ್ತಿನ ಕಟ್ಟು ಕಟ್ಲೆಲು ಪುದರ್ ಪನವುದ ಅಂಗಲಾಪುಡು ಅಜತತ್ತುಂದುಲ್ಲಾ ಪನ್ಪುನ ಇಸಯದುಲೈದ ತಿರ್ಲಿನ್ ನಮ ತೆರೆದು ತುಳು ಮಣ್ಣದ ಪರ ತಿರಿನು ಒರಿತೊನುಗ ಬಂದುಲೆ ಸೊಲ್ಮೆಲು. ಇಕ್ಲಿಕೇನದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ ಕೈವೊಲು ಗಟ್ಟೊನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಮಾ ಗಮದ ಮಗಸ ನೀ ಸನಿ ಧನಿ ಸಾ ಆಟಿ ಇನಿ ಅಮಾವಾಸ್ಯೆದ ನಾಟಿ ಮರ್ದ್ ಪರ್ಪರ ಚೂಟಿ ಕೈಪೆ ಕೆತೆ ಪಾಲೆದ ಸೀಪೆ ಬೆಲ್ಲ ತಿನ್ಪರ ಕಟ್ಟೆ ತುಳು ನಾಡದ ಪಟ್ಟು ನಮ ಬಲತದ ಗುಟ್ಟು ತುಳು ಮಣ್ಣದ ಒಟ್ಟು ನಮ ಪಸರದ ಮದ ಬಂದಿ ಆಚರಿಪುಗ ಆಟಿ ಇನಿ ಅಮಾವಾಸ್ಯೆದ ನಾಟಿ ಮರ್ದ್ ಪರ್ಪರ. ಆಟಿ ಕಳಂಜದ ಒಂಜಿ ಪದ ಪನ್ಪನ ಮಂಜೊಟ್ಟಿ ಮಣಿಗಂಗ್ ಚೆನ್ನಗೊಪ್ಪುಗನ ಅಚ್ಚಿ ಬೆಲ್ಲದ ಪನಿ ರುಚಿ ತೂಕನ ಮೆಂತೆದ ಕಂಜಿ ಇನಿ ಉಂಕನ ಸಂಪುದ ಮೆಂತೆದ ಗಂಜಿನ ಉಂಪಿನ ಕಟ್ಟನ ವರ್ಸಲ ಚರಿಪುಗ ಸಿಪೆ ನಮ ಪಗಪುಗ ಕೈಪೆ ನಮ ಮದಪುಗ ಸಿಟ್ಟೆ ನಮ ತಂಟುಗ ಒಟ್ಟು ನಮ ಬದುಕುಗ ಕಷ್ಟದ ಕರೀನ ನೆಂಪುನು ಗಿಡತದ ಇಷ್ಟದಾರಿಕೆನು ನಮ ಸುಗಿಪುಗ ಹಿರಿಯರ ಸುರಿತಿನ ನಿಯಮೋನು ನಿಷ್ಠೆಡ್ ಮದ ಬಂದಿ ಆಚರಿಪುಗ ಆಟಿ ಇನಿ ಅಮಾವಾಸ್ಯದ ನಾಟಿ ಮರ್ದ್ ಪರ್ಪರ ಚೂಟಿ ಕೈಪೆ ಕೆತೆ ಪಾಲೆದ ಸೀಪೆ ಬೆಲ್ಲ ತಿಂಪರ. ಇಕ್ಲಿಕ್ಕೇನದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ ಕೈವೊಲು ಗಟ್ಟೊನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಸೋತ್ರಳೆ ಸೋಣದ ತೆಡಿಲಿಗೆ ದಾಯ ಸೊಂಟ ಪೊಲಿಯು ಪಂಡದು ನಮ್ಮ ಪೆರಿಯಾಕ್ಲು ಪಂಡೇರು ಪಂಡ ಆಟಿ ಕರೀದು ಯಾನು ಎಕಡು ಪಣ್ಣಂಚನೆ ಆಟಿದ ತಿಂಗೊಳ್ಡು ಜೋರು ಗಾಳಿ ಬರ್ಸ ಬತ್ತನ ಎಂಚ ಬುಲೆ ಭಾಗ್ಯಲು ಜಾಸ್ತಿ ಆಪುಂಡ ಅವೇ ರೀತಿ ಆ ಸೋನದ ತೆಡಿಲು ಗಾಳಿ ಬರ್ಸ ಬನ್ನಗ ನಮ್ಮ ಹಿರಿಯಾಕ್ಲು ಮಲ್ತನಂಚಿನ ಆ ಕಂಡದ ಆ ಬೆನ್ನಿ ಸಾಗೋಲಿಡಿ ಕೇಯಿ ಕುರಳು ಬಿರಿದುಪ್ಪುಂಡು. ಅವೇ ರೀತಿ ಕೆಲವೊಂಜಿ ಸಮಯಡು ಕೇಯಿ ಪರಂದುನಂಚಿನ ಪೊರ್ತುಲ ಆ ದಿಪ್ಪುಂಡು. ಆ ಪೊರ್ತುಡು ಇಲ್ಲು ದಿಂಜಾದು ಕೇಯಿನು ಜಾಲಗಿ ಎತ್ತಾವು ನಂಚಿನ ಪೊರ್ತಾದಿತ್ತಿನೆಡ್ತಾವರ ಸೋನಡು ಗಾಳಿ ಬರ್ಸ ಬತ್ತಿನಿಂದಾಂಡ ಬುಳೆ ಭಾಗ್ಯಲು ನಷ್ಟ ಆದು ಪೋವು, ಬಾರು ತಿನೆರೆ ತಿಕ್ಕಂದೆ ಕಂಡೊಡೆ ಹಾಳಾದು ಪೋವು, ಉದುರ್ದು ಪೋವು, ಕಂಜಿ ಕೈಕಂಜಿಲೆಗ್ ಎರ್ಲೆಗ್ ತಿಕ್ಕಡಾಯಿ ನಂಚಿನ ಆ ಬೈ ಹುಮೇದು ಪೋದು ಕಂಡಡೆ ಬಾಕಿಯಾವು. ಅಂಚೆಪ್ಪುನಗ ನರಮಾನೆಗ್ ತಿನಿಯರ್ಲ ತೆನಸಿಜ್ಜಿ ಕೈಕಂಜಿಗಳಿಗೆ ತಿನಿಯರ್ಲ ತೆನಸಿಜ್ಜಂದ ನಂಚಿನ ಪೊರ್ತು ಆಂಡನಾಂಡ ನರಮಾನಿ ಬೆಂದು ಬೆಂದುದು ಸಯ್ಯಾಡಾವು. ದಯಪಂಡ ತಿನಿಯರೆಜ್ಜಂದ ನಂಚಿನ ಆ ಪೊರ್ತುಡು ಓವು ತಿನಿಯರ ತಿಕ್ಕೊಂಡು ಪಂಡದು ಕಾತೊಂದುಪ್ಪು ನಂಚಿನ ಆ ನರಮಾನಿಲು ವಾ ರೀತಿ ಬಂಗ ಬತ್ತು ದಾಂಡಲ ಬಂಜಿ ದಿಂಜಾವುಡು ಪಂಡದು ಎಡೇನ ಬೆಂದೊಂದಿತ್ತು ನಂಚಿನ ಆ ಪೊರ್ತುಡು ನನಲಾತ್ ಕಷ್ಟ ದಿಕ್ಕಿನ ನಾಂಡ ದಾದ ಆವು ಪಂಡದು ನಮ್ಮ ಆಲೋಚನೆ ಮಲ್ಪುನಗ ನಮ್ಮ ಬಂಜಿಗೆ ಬಿಸತ್ತಿ ಪಾಡ್ನಕ ಆಪುಂಡತೆ. ತಿರುಸಣ್ಣ ಆಟಿ ಪಂಡ ತುಳುವರಿಗೆ ನಾಲ್ನೇದ ತಿಂಗಳು ಅಂಚತುಂಡ ಕಾರ್ತಿಲ್ಡು ನಮಕ್ ಪನ್ಪುನ ಅಂಚಿನ ಆಚರಣೆಗಳು ದಾಲ ಇಜ್ಜಿ ಪನೊಲಿ. ಆಂಡ ಆಟಿ ತಿಂಗೊಳ್ಡು ಅಂಚತ್ತು ತುಲೆ ಗೌಜಿ ಗಮ್ಮತ್ತು ದಾಲ ಇಜ್ಜಿನ ಪಂಡಲ ಕೆಲವು ದೈವಲೆಗ್ ಅಗೆಲು ಬೊಕ್ಕ ಕುಲೆ ಕುಲೆಗ್ ಬಲಸುನು ಹಿರಿಯಕ್ಲೆಗ್ ಬಲಸುನು ಆಟಿ ಬಲಸುನು ಒಂದು ಮಾತ ಮಲ್ಪುನ ಕ್ರಮ ಉಂಡು. ಒಂಜಿ ಪಾತೆರ ಪನೊಂದು ಇತ್ತೀರ ಆಟಿಡು ದೈವೊಲೆನ ಗುರಿಕಾರೆ ಪಂಜುರ್ಲಿ ದೈವೊಲು ಪೂರ ಗುರಿಕಾರೆ ಪಂಜುರ್ಲಿ ನೊಟ್ಟುಗು 1001 ದೈವೊಲು ಒಟ್ಟು ಸೇರಿದು ಗಟ್ಟ ಬಡತ್ತೀರಿಗೆ ಅಂದ್ ಪೋನಗ ಗುಳಿಗೆಲ್ಲ ಕಲ್ಲುರುಟಿಲ ಬಾಕಿಗೆ ಅಂಚ ಅಕ್ಲೆಗ್ ರಡ್ಡ್ ಜನಕ್ ಆಟಿಡು ಅಗೆಲು ಪಾಡೋಡಾಪುನು ನಂದು ಬೊಕ ಬಾಕಿ ಮುಲ್ಪದ ಕಾರ್ಬಾರ್ನು ಪೂರ ಆಟಿ ಕಲಂಜಗ್ ಬುಡ್ತು ಕೊರಿಯರು ಪಂಡದು ಅಂಚ ಊರುನು ಕಾಪುನ ಊರುಗು ಮಾರಿ ಬರಂದ್ಲೆಕ ದೇರುನ ಬೇಲೆ ಆಟಿ ಕಲಂಜಗ್ ನಂದು ಪನ್ಪುನಂಚಿನ ನಂಬಣಿಕೆ ಬತ್ತಂದು. ಅಪಗ ಆಟಿಡು ಇಂಚಿನ ಮಾತ ಕೆಲವು ಆವಡಾಯಿನ ಕೆರ್ಮಗಳು ಅತನ ಮಲ್ಪುಡಾಯಿನಂಚಿನ ಕೆರ್ಮಗಳು ಆಟಿಡೇ ಮಲ್ಪುನಂಚಿನ ಕೆರ್ಮಗಳು ಮಾತ ನಡತೊಂದು ಉಂಡು. ಈ ಬಗ್ಗೆ ಪೂರ ನಮಕ್ ಎಡ್ಡೆ ತುಳಿಪು ನಡತದು ಮಲ್ಲ ಮಲ್ಲ ವಿದ್ವಾಂಸರ್ನಕ್ಲು ಇನಿ ನಮ್ಮ ಶೋತ್ರುಗಳಿಗೆ ಎಡ್ಡೆ ವಿಷಯಗಳನ್ನ ಪಟ್ಟರಲ್ಲೇರು ಅಕಲ್ನ ಪಾತೆರಗ್ ಕೆಬಿಯಾಕತೆ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ದೈವಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನನದುಂಬುಗು ಮಹೇಂದ್ರನಾಥ ಸಾಲೆತೂರು ಮೇರೆಡ್ದು ಒಂಜಾತಿ ಪೊಲಬುದ ಪಾತೆರ ಕಿನ್ಗತೆ. ತುಳುನಾಡ ಮಣ್ಣಡು ಬದುಕು ಕಟ್ಟೊಣ್ಣ ತುಳುವೆರು ತುಳುವ ನಂಬೊಳಿಗೆ ಆರಾಧನೆ ಆಚರಣೆ ದೊಟ್ಟುಗು ತುಳು ಧರ್ಮ ಆದ ಬದುಕೊಂದು ಬತ್ತೆ. ಅರೆಗಾಲ ಮರಿಯಾಲ ಬೆನೊಂದುಪ್ಪುನ ತುಳುವೆರು ಮರಿಯಾಲದ ಕುರ್ಸೆ ನಕ್ಷತ್ರದ ಉದಿಪುದ ಆಟಿಪಂಡ ಭಾರೀ ಬಂಗ ಬಡಪೊತ್ತುದ ದಟ್ಟ ದರಿದ್ರದ ಕಾಲೊಡು ಬದುಕುಂತೆ. ಅಂಡ ಆಟಿ ಆಚರಣೆನ ಇನಿ ನಮ್ಮ ಗೌಜಿ ಗಮ್ಮತ್ತಡು ಚಾವಡಿ ಲೇಸಾದು ನಡಪಾವೊಂದುಲ್ಲ. ನಮ್ಮ ಆಟಿ ನಮಕ್ ಆಟಿ ಸೌರಮಾನ ತಿಂಗೊಲ್ದ ಆಟಿ ನಮಕ್ ಚಾಂದ್ರಮಾನ ತಿಂಗೊಲ್ದ ಆಷಾಢ ಅತ್ತೇ ಅತ್ತೆ. ಚಾಂದ್ರಮಾನುಡು ಚೈತ್ರ ವೈಶಾಖ ಜ್ಯೇಷ್ಠ ಆಷಾಢ ಶ್ರಾವಣ ಭಾದ್ರಪದ ಅಶ್ವಯುಜ ಕಾರ್ತಿಕ ಮೃಗಶಿರ ಪೌಷ ಮಾಘ ಫಲ್ಗುಣ ಇಂಚ ಪತ್ತಂದ. ಕನ್ನಡಡು ಮೇಷ ವೃಷಭ ಮಿಥುನ ಕರ್ಕಾಟಕ ಸಿಂಹ ಕನ್ಯಾ ತುಲಾ ವೃಶ್ಚಿಕ ಧನು ಮಕರ ಕುಂಭ ಮೀನ ಇಂಚ ರಾಶಿ ಬರ್ತಂದ. ಸೌರಮಾನುಡು ಪಗ್ಗು ಬೇಸ ಕಾರ್ತಿಲ್ ಆಟಿ ಸೋಣ ನಿರ್ನಲ, ಬೊಂತೆಲ್, ಜಾರ್ದೆ, ಪೆರಾರ್ದೆ, ಪೊನ್ನಿ, ಮಾಯಿ, ಸುಗ್ಗಿ ಉಂದು ತುಳುವೆರೆ ತಿಂಗೊಲು. ನಿರ್ನಲನು ಕನ್ಯಾ ತಿಂಗೊಲುಂದಲ, ಪೊಯಿಂತೇಲೆನ್ ಪೊನ್ನಿ ತಿಂಗೊಲುಂದಲ ತುಳುವೆರೆ ಪನ್ಪೆರ್. ಇನಿ ನಮ್ಮ ತುಳುವ ತಿಂಗೊಲುದು ಈತ್ ಪೋಪುನಾನಿ ಆತ್ ಪೋಪುನಾನಿ ಲೇಸ್ ಕಟ್ಟಡ್ ಮದತ್ ಪೋದು ನಮಕ್ ಗ್ರೆಗೋರಿಯನ್ ಕಾಲಕೋಂದೆದ ಪಿರವು ಬೂರ್ದ. ಅಂಚಾದ್ ಪೂವೆ ಪುಣ್ಣಮೆ, ಅಮಾಸೆ, ಸಂಕ್ರಾಂತಿ, ಶಿಂಗೊಡೆ ಪೂರ ಮದತುದು ಬುಡ್ತ. ಬೆನ್ನಿ ಸಾಗೊಳಿ ನಾಶ ಆನಗ ಅವೆ ತೊಟ್ಟುಗು ಬಾಸೆ, ಸೌದೊಲು, ಸಂಸ್ಕೃತಿಯೇ ನಾಶ ಆದ್ ಪೋವು. ನಂಬೊಳಿಗೆ ಆಚರಣೆಲು ಪೊಳಿದ್ ಪೋವು. ಇನಿತ ದಿನಕುಲೆಡ್ ಆಟಿದಟ್ಟನೆದ ಕಜ್ಜ ಕೊಟ್ಟಿನು ಅವುಲವುಲು ಅಟ್ಟನೆ ಮಲ್ತೊಂದುಲ್ಲ. ಆಟಿದ ನೆಂಪು, ಆಟಿದ ಆಯನ, ಆಟಿಡೊಂಜಿ ಕೂಟ, ಆಟಿದ ಅಟಿಲರಗಣೆ, ಕೆಸರಡೊಂಜಿ ದಿನಂದು ಒರ್ಮೆಲ ಆಚರಣೆ ಮಲ್ತೊಂದುಲ್ಲ. ಅವು ಲೇಸಾಯರ ಬಲ್ಲಿ ತುಳುವೆ ಪರತಿರಿನ ಪೊಸ ಕೊಡಿಕ್ ಪೊಲಬು ಮಲ್ತು ಕೊರ್ಪುನ ಇಸಯ ಅವಡು. ಆಟಿ ಲೇಸಾವಂದೆ ಕಂಡೊಡು ದತ್ತದು ಬಿತ್ತದು ನೇಜಿ ನಡಪುನ ಕಿರಮ ಜೋಕುಲೆಗ್ ತೆರಿಪಾವುನ ಬೇಲೆ ನಡಪುಂಡು. ಕೆಸರು ಕಂಡೊಡು ಜೋಡು ಪಾಡ್ದು ಜಪ್ಪೆರೆ ಬಲ್ಲಿಂದ ಪಂಡುದು ಕೊರುಡು. ನುಗ ನಾಯಿರು ಮಯಕಾದ್ ಅವೆಕ್ ಸಂಬಂಧ ಪಟ್ಟಿನ ಸೌದಲೈನ್ ನುಗ ನಾಯಿರು ಕುಂಡಚ್ಚೆ ಪುಡುಕೆ ಉಂದು ಪೂರ ಮಯಕಾದ್ ಪೋತ. ನನಾಂಡಲ ಬೆನ್ನಿ ಸಾಗುಳಿನ ಆಟಿದ ಕಜ್ಜ ಕೊಟ್ಟುಡು ದುಂಬುದಕ್ಲೆಗ್ ತೆರಿಪಾವುನ ಬೇಲೆ ನಡಪಾವುಡು. ಆಂಡ ಆಟಿದ ಬಗ್ಗೆ ದುಂಬುದ ಪರ ನರೆ ತರೆಕುಲೆಡ ಕೇಂಡ ಅಕ್ಲು ಪನ್ಪಿ ವಿಚಾರ ಕೇನ್ನಗ ಮೈಕೊಕ್ಕೇರುಂಡು. ದಾಯೆ ಪಂಡ ಆಟಿ ತಿಂಗೊಲು ಒಂಜಿ ಪೊರ್ತುಲ ಗಂಜಿ ತಿಂದ್ರೆ ಇಜ್ಜಂದೆ ಇಡೀ ದಿನೊಟು ಒರಲ ಪುಗೆ ಪೋವಂದೆ ಇತ್ತನ ಇಲ್ಲದ ಮುಳಿ ಸೋಗೆದ ತೋರುನ ಮಾಡಾಡಿಟ್ಟು ಬದುಕೊಂತೇರು ಪಂಡ ಅಕ್ಲೆ ಬಂಗ ನಮ್ಮ ಕಣ್ಣೆದುರುಂಡು. ಆಂಡ ಇನಿ ಆ ಬಡವುದ ಬಡಪತ್ತು ನಂಕಿಜ್ಜಿ. ಬೆನ್ನಿ ಸಾಗೊಳಿದ ಕಂಡೊಡು ಪನಿ ಕಟ್ಟಾಂದೆ ಬತ್ತಿ ಬರ್ಸೊಗು ಸಿಮ ಸಿಮ ಚಳಿಟ್ ನಡುಗೊಂದು ಸಾಗೊಳಿ ಮತ್ತೊಂತೇರು. ತಾಂಗೊಂಡ್ರೆ ತೀರ್ಜಿಂಡಲ ಬಡವುದ ಬಂಜಿ ಕೇನೊಡತ್ತೆ. ತುದೆ ಬರಿಟ್ ಇಲ್ಲಿ ಇತ್ತನಕ್ಲು ನಡೀರ್ಲಿಡು ಒರಾನೆ ನೀರು ಇಲ್ಲಗ ಪೊಗ್ಗುದು ತರೆಕಂತ ನೀರು ಬನ್ನಗ ಕೇನೊಂತನ ಬೊಬ್ಬೆ ಪಜಿ ಪಜಿ ಪೆದ್ಮೆದಿ ಪುರುಬಾಲೆನು ಪರಬೆರೆನು ಓಡೋಡು ಒಂಜಿ ತಿಕ್ಕಿಡ್ದು ಕುಡೊಂಜಿ ತಿಕ್ಕಿದ ಕೊನವಂತನ ಬಂಗ ಇತ್ತದಕ್ಲಿಗೆ ನೆನಪಿರ್ಲ ಸಾಧ್ಯ ಇಜ್ಜಿ. ಪನಿ ಕಟ್ಟಾಂದೆ ಬರ್ಪಿ ಬರ್ಸೊಗು ಇರ್ಲಿಡಿ ತರೆ ಪಿದೈ ಪಾಡ್ರೆ ಆವಂದಿ ಪರಿಸ್ಥಿತಿ ಇತ್ತಂಡು. ಮಲ್ಲಕ್ಲೆ ಅಟ್ಟೊಡು ಬೊಡೈನಾತ್ ಅರಿಬಾರ ತಾರ ಇಪ್ಪೆದಿತ್ತಂಡ ಬಡವೆರಡ ಇಚ್ಛಾಟ. ದನಿ ಒಕ್ಕೆಲ್ದ ಗೇಣಿದ ಕಾಲ ಅವು. ತೋಟದ ಬಾರೆ, ನಟ್ಟಿಕಾಯಿ, ತುದೆ, ತೋಡು, ಕಡಲದ ಮೀನು ಇಲ್ಲಲು ತಾಂಕಿ ಕೋರಿಲು ಪೂರ ಮುಗಿದು ಪೋದು ಕಂಗಾಲಾದಿಪ್ಪೆದೆ. ಇನಿ ತಲೆಕ ದುಂಬು ಅಂಗಡಿಲು ಪೂರ ಇಚ್ಛಾಂಡ. ನಮ್ಮ ತುಳುವೆರೆಗೆ ವರ್ಷೋಡಿತ್ತಿನಿ ರಡ್ಡೇ ಕಾಲ. ಆಟಿರ್ದು ಬೊಕ್ಕ ಅರೆಗಾಲ, ಮಾಯಿರ್ದು ಬೊಕ್ಕ ಮರಿಯಾಲ. ಜುಲೈ ತಿಂಗೊಳ್ದ 15 ಆಗಸ್ಟ್ ತಿಂಗೊಳ್ದ 15 ಮುಟ್ಟ ಆಟಿತ್ತು. ನಮ್ಮ ಸೌರಮಾನ ಪದ್ಧತಿಡು ಆಚರಣೆ ಸಂಕ್ರಾಂತಿರ್ದು ಸಂಕ್ರಾಂತಿ, ಸಂಕ್ರಾಂತಿದ ಮನದಾನೆ ಸಿಂಗೋಡೆ. ತುಳುವ ಸೌರಮಾನ ಪದ್ಧತಿದ 4ನೇ ತಿಂಗಳು ಆಟಿ. ಆಟಿ ತಿಂಗಳು ಅರೆಗಾಲ ಮರಿಯಾಲದ ಸಂಧಿಕಾಲ, ದಟ್ಟ ದರಿದ್ರದ ಕಾಲ, ಸುಕೊನು ಕಾತುಕುಲ್ಲುನ ಕಾಲ, ಉಂದೊಂಜಿ ಎತ್ತೆ ಜಪ್ಪೆಲದ ಸ್ಥಿತ್ಯಂತರದ ಕಾಲ, ಸೊನ್ನೆ ಕಾಲಂದಲ ಪನ್ಪೆರ್. ಸಂಸ್ಕೃತದ ಪ್ರಭಾವದಾದು ಆಟಿ ಆಷಾಢ ಆದ ಪೋತು. ಆಟಿದ ಮಾಸೆ ಭೀಮನ ಮಾಸೆ ಆದ ಪೋತು. ಬೇಸದ ತನು ನಾಗರ ಪಂಚಮಿ ಆದ ಪೋತು. ಓಲು ತೂಂಡಲ ಕೆಸರು ಕುರ್ತೇನೆ ನಂಜಿ ಪುರಿ ತಿಂದನ ಕೈಕಾಲು ಕೀರಿ ಕುಟ್ಟುದು ಬರ್ಪಿ ತಾರಾಮಾರಿ ವರ್ಷ. ತುಳುವೆರಿಗೆ ಅಮೆ ತಿಂಗೊಳಂಡ ನೂಲು ಪಾಡಿ ಸಂಸಾರವು ಎಡ್ಡೆ ಕಾಲ. ತಮಿಳ್ನಾಡು ಆಟಿ 18 ಪಂಡ ಭಾರೀ ಪವಿತ್ರ. ಪಿದೈ ಪೋಯಿನ ಕಂಜಿ ಕೈ ಕಂಜಿಲು ಬರ್ಪನ ಇಜ್ಜನೋ ಪನ್ಪಿ ಅಂಗಾಲ್ಪುದ ಕಾಲ. ಪಗರುನ ಸಿರ್ಕು ಸಂಕಡಲು, ಶೀತ ಜರ, ಕಕ್ಕುನಿ, ಪಿದೈ ಪೋಪುನಿ, ನೀರ್ ಕೊಟ್ಲೆ ಇಂಚಿಪ್ಪಿ ನರಕಟದ ಕಾಲ. ಇನಿ ತಲೆಕ ನೀರೆಡು ಉದಿತಿ ಬೊಲ್ಪಿಜ್ಜಂದಿ ಕಾಲ. ಚಿಮಿಣಿ ಲ್ಯಾಂಪುಲು ಎಚ್ಚ ಪಂಡ ಗಾಳಿ ಬೊಲ್ಪು. ಬರ್ಸದ ಬಿರ್ಗಾಲಿಗೆ ಏತೋ ಇಲ್ಲದ ಮುಳಿ ಸೋಗೆದ ಮಾಡರಾದ ಪೋಣಗ ಇಲ್ಲದುಲೈದಕ್ಲೆನ ಬದುಕೆಂಚ ಉಪ್ಪುನು ಬೆನ್ನಿನಿ. ಅವೆ ತೊಟ್ಟುಗು ಲಟ ಲಟ ಹಾಕುನ ತೆಡಿಲು ಬೇಕು. ಪೆರಡದ ಕಾಪುಡು ಕಿತ್ತಿದು ಕಿನ್ನಿಯ ಬಂದೆ ಕಲ್ಕೆತ್ತಿಯಾಪುನ ಕಾಲ ಆಟಿ. ಮರಿಯಲಗು ಮಲ್ತು ದೀನ ಅಟ್ಟಣೆಲು ಪೂರ ಮುಗಿದು ಪೆಲತರಿ ಕಿರಿಂಗ್ ಗುಜ್ಜದ ಅಪ್ಪಳ ಉರ್ಪೆಲರಿ ತಾರಾಯಿ ಕೇನೆ ಕಂಡೆ ಬಿರಾದು ಕಡೆದ ಮಲ್ತಿನ ಕೇನೆದ ಪುಂಡಿ ಮಲ್ತು ತಿಂದುದು ಕುಕ್ಕು ಪೆಲಕಾಯಿ ಪೂರ ಮುಗಿದು ಅರಿ ತಾರಾಯಿಗಳ ಬಣ್ಣ ಬರ್ಪುನ ಕಾಲ ಆಟಿ ಕಾರ್ಲ ಬೆದರದಂಚಿ ಕಿರಿಂಬೆಲ್ ಕಂಡೆದ ಗಂಜಿ ಮಲ್ತುಂತೆ ಮರ ಕಿರಿಂಗದ ಕಂಡೆದ ಲೆಕ್ಕ ಉದ್ದ ಉಪ್ಪುನ ಈ ಕಂಡೆನ ಎಲ್ಲೆಲ್ಲೆ ಪೂಳು ಮಲ್ತದು ಗಂಜಿ ದೊಟ್ಟುದು ಬೇಯ್ಪಾದು ತಿನ್ನಂತೆ ಸರ್ರದುಲೈದ ಕಿರಿಂಬೆಲ್ ನಂಜಿನ ಒಂದು ಪೂರ ನಾಶ ಮಲ್ಪುಂಡು ಕೊಂಜ ನಕ್ಲು ಉದ್ದ ಕುಜಲ್ದಂಚಿ ಉದುರಿ ಬೂರದ ಸಪೂರ ಇರೇನು ಅರಿತೊಟ್ಟುಗು ಬೇಯ್ಪಾದು ಗಂಜಿ ಮಲ್ತು ತಿನ್ನಂತೆ ಬೆನ್ಪಿನಾಯಕ ಬೆನ್ನಿ ಸಾಗೋಡಿ ಇಜ್ಜಿಂದ ಗಂಜಿ ತೆಲಿ ಒಲ್ತು ಪನ್ಲೆ ಅರಿ ಮುಗಿನಾಗ ರಾಗಿದ ಗಂಜಿ ಬೇಯ್ಪಾದ ಗುಡ್ಡೆಡಿತ್ತಿನ ಕೇನೆ ಕೆರಂಗು ಕಂಡೆನ ಗರ್ತದು ಒಂತೆ ಅರಿಪಾರ್ದು ಕಡೆದು ಅರಿ ಕೂಟದು ಪುಂಡಿ ಮಲ್ತು ತಿನ್ನಂತನ ಕಾಲ ತುಂಬುದಕ್ಲು ಬಡವು ಕಲೆಯರೆ ಕಾಡು ಗುಡ್ಡೆಲೆನ ಸುತ್ತುಂದು ತೇವು ತಜಂಕ ನುಗ್ಗೆ ತಪ್ಪು ನರೆ ಈಯರು ಕಣಿಲೆ ಲಾಂಬು ಅಡ್ಕಬಾರೆ ಎದ್ರೋಳಿಕಾಯಿ ಕನತದು ಉಪ್ಪು ಬಾರ್ದು ಬೇಯ್ಪಾದು ತಿನ್ನಂತೆ ತಿಂಡ್ರದಾಲ ದಾಂತೆ ಬಾಯಿದ ಕೊದಿಕು ಬಂಜಿದ ಬಡವು ಇಲ್ಲ ಸುತ್ತ ತಿಕ್ಕೊಂತನ ತೆನಸಲಿನ ತಿನ್ನಂತೆರಡ ಆ ತೆನಸಲು ಅಕ್ಲೆಗ್ ವನಸು ತೆನಸಲ ಅಂದು ಮರ್ದಲ ಅಂದು ಅಂಬಟೆ ಪಾಡ್ದು ಪೆಲ್ತರಿ ಚೇವುದಿರತ ಭಾರೀ ಪುಲ್ಪೆನದ ತೇಟ್ಲದ ಕಜಿಪುಲ್ಲ ಮಲ್ತೊಂತಿ ಪತ್ರಡ್ಡೆ ಮಂಜಲ್ದಿರ ತಡ್ಡೆ ಮಲ್ತೊಂತನ ತುಳುವೆರು ಗುಜ್ಜದ ಕಜಿಪುನು ಮಲ್ತದ ನುಪ್ಪುದ ಬದಲಾದ ತಿನ್ನಂತೆ ಗುಜ್ಜದ ಕಜಿಪು ತಿಂದನಕ್ಲೆಗ್ ಸೀಪೆ ಪಡಿಕೆ ತಿರ್ಕು ಬರ್ತದೆ ಪೆಲತರಿ ಬೇಯ್ಪಾದು ಸಾಂತಾನಿ ಮಲ್ತದ ಕಿರೆಂಗು ಪೆಲಕಾಯ್ದ ಅಪ್ಪಳ ಕುಕ್ಕುದ ಮಾಂಬಳ ಬೀಜದ ಬೊಂಡು ಆಟಿಡಿ ಎಚ್ಚ ಕಲಸೊಂದು ಪಜ್ಜಿ ಮೀನದಾಂತೆ ನುಂಗೆಲ್ಲದಾಂತೆ ಅನಗ ಕುಬಲಗ ಕಟ್ಟನ ತೌತೆ ಮಣ್ಣದ ಮಂಡೆಡು ಉಪ್ಪು ನೀರು ಪಾಡ್ದಿನ ಪೆಜಕಾಯಿ ಬರುಣೆಡು ದಿನ ಉಪ್ಪಡು ಕಲಸೊಂತೆ ತೇವು ತಜಂಕ್ ಅಪಗದ ಪುಲ್ಪೆನದ ಮೇಲೋಗರ ದುಂಬುದ ಬಡಪತ್ತಡು ನುಪ್ಪು ತೂವಂದಿನ ಇಲ್ಲಲು ಗುಜ್ಜದ ಕಜಿಪೆ ನುಪ್ಪುದ ಬೆಲೆನು ಪಡೆದಿತ್ತು ಬಂಜಿಗಿಂಚ ಬಂಗಾಂಡ ಸೋಗೆ ಮುಳಿ ಬೇಸನ ಇಲ್ಲಲ ರಾತ್ರಿ ಇಡೀ ಚಿಮಿಣಿ ಪೊತ್ತಾದಿದೀದು ಕಣ್ಣಡು ಕಣ್ಣದೀದು ಕಣ್ಣ ಚಾಪರೊಂದು ಪುಲ್ಯ ಮಲ್ತೊಂತನ ದಿನಲ ಇತ್ತನಿಗೆ ಅನುಕೂಲದಕ್ಲು ಕೋರಿದ ಕಾರ ದೆಕ್ಕನಗ ಬಿನ್ನೆರ ಬತ್ತೆರಡ ನೀರು ಸೆಲ್ಲವು ಮಲ್ತೊಂತೆ ಅಜ್ಜಿನಕ್ಲೆಗೆ ಪುಲ್ಯಕ್ಲೆನ ಬೇನ ಕೊಟ್ಟರೆ ಪುರ್ಸೋದದ ಕಾಲ ಜಪ್ಪು ಬೇನ ಜಪ್ಪು ತಿರ್ತ ಇಲ್ಲಲ ಮೀಂದ ಗಸಿ ಮಿತ್ತ ಇಲ್ಲಲ ಕೋರ್ದ ಗಸಿ ಜಪ್ಪು ಬೇನ ಜಪ್ಪು ಓಹ್ ಜಪ್ಪು ಬೇನ ಜಪ್ಪು ಇಂಚ ಪದ ಪಣ್ಣೊಂದು ಪೇನು ಕುಟ್ಟೊಂತರಿಗೆ ದುಂಬು ತುಳುವೇರು ಒಂಜಿ ಮಾಡಾಡಿಟ್ಟು ಅಜಿಪ ಎಲ್ಪ ಜನ ಬದುಕಂತೆ ಒಂದೇನು ಕೂಡು ಕುಟುಂಬ ಅಂದು ಬಂದಂತೆ ಇಂಚಿನ ಇಲ್ಲು ಮಲಮಲ್ಲ ಇಲ್ಲು ನೆಲಪಸೆ ಆನಾಗ ಅಂಬಿ ಆಡ್ತದೆ ನೆಲಕ್ಕೆ ಸೋಗೆ ಬೈಪಾಡ್ದು ಅವೇತ ಮಿತ್ತು ಮುಂಡೈದ ಒಲಿತ ಇಜ್ಜ ಪುಲ್ಲು ಪಜೆ ಪಾಡೊಂತೇರು ರಡ್ಡು ಉಜ್ಜರ್ದ ನಡುಟು ಕಂಬೊಳಿ ಕಟ್ಟುದು ಅವೆಟ್ಟು ಬಂಜಿನಕ್ಲೇನು ಸೀಕದಕ್ಲೇನು ಪರಬೆರೆನು ತುಂಬುದು ಪುಗೆಲ್ಡು ಕೊನುವಂತೇರು ರಾತ್ರಿ ಉಣ್ಗೇಲು ತೂಟೆ ಪತೊಂದು ಪೋನಗ ಜೋರು ಬರ್ಸ ಬರ್ತಂದಲ್ಲ ಪಿಲಿ ಪಂಜಿದ ಬಾಯಿಗೆ ತಿಕ್ಕಂಡಲ ಅಕ್ಲೆ ಕತೆ ಅಡೆಗೇ ಮುಗಿಯಂತಂದು ಸುದೆ ಬರಿಯೇ ಪೋನಗ ಕಂಜಿ ಕೈ ಕಂಜಿದ ನರಮಾನ್ಯನ ಪುಣ ನೀನೊಂದು ಪುನಗ ತೂಯಿನಗಲೆ ಪರಿಸ್ಥಿತಿ ಎಂಚು ಉಪ್ಪುವಂದೆ ನೆಮ್ಮ ಪುನಗ ಕೈಕಾರ ಕುಂಬರುಣಕ್ಕೆ ಪುರ್ಸದ ಬರ್ಸಗು ಪುಚ್ಚದ ಪುಣ ಪಿರೈ ದೀವರಾವಂದೆ ಇದ್ದಾನೆ ಜೋರು ಬರ್ಸ ಬನ್ನಗ ಹುಚ್ಚುಲು ಕೇರಿ ಕಂದಡಿ ಮರಿಕುಲು ಗೋಡೆದ ಮಿತ್ತು ಪರತೊಂದು ಮುಳಿ ಸೋಗೆದೆಡಿಟ್ಟು ಎಲಿ ಪತ್ತರೆ ಬತ್ತ ಕುನ್ನಗ ಅವೆತ ಕೋಡಿಗೆಡು ರಾತ್ರೆ ಎಂಚಾಕ್ಲಿ ಜೆತ್ತೊಂತೆರೆ ಜೀವನ ಪತ್ತೊಂದು ಪಣೊಂಡು ತಿಂಗಳು ಕಟ್ಲೆ ನರಮಾನೆಗೆ ಪೋಡಿದು ಉಚ್ಚುಲ್ಲ ಮಾಡಿಪ್ಪದ ನರಮಾನೆಲ್ಲ ಪೋಡಿತದೆ ಉಚ್ಚುಗು ಪೋಡಿತು ಕುಲ್ಲಂತೆ ಆಟಿದ ಆಚರಣೆ ಆರಾಧನೆ ನಂಬೊಳಿಗೆದ ಬಗೆಟ್ಟು ನಮ್ಮ ತಿರಿಯುನು ನಾಗರ ಪಂಚಮಿ ಬರ್ಪುನ ದುಂಬೆ ನಾಗಾರಾಧನೆ ತುಳುನಾಡು ಇತ್ತಂಡು ದೇಶದ ತನು ತುಳುವೆರು ಮೈತೊಂದು ಪರಶುರಾಮೆ ತುಳುನಾಡಗ ಬರ್ಪುನ ದುಂಬೆ ತುಳುನಾಡದ ನಾಗರ ಜನಾಂಗದ ತುಳುವೆರು ಕಡಲ ಬರಿಟು ಬದುಕೊಂದಿತ್ತದು ಜೋಗಿಲಿನ ಕದಿರೆ ಮಠ ಇತ್ತು. ಮೂಡಾಯಿಘಟ್ಟದ ಮುದೆಲು ನಗ ಪಂಡ ಪರ್ವತ ನಗತ ಮುದೆಲು ಪುನಗಲು ನಾಗರ ಜನಾಂಗದ ಅಂಚನೆ ಮೂಡಾಯಿ ಘಟ್ಟದ ಪಂಡ ತಿರ್ತು ಪುನಗ್ಲೇನು ಪಾತಾಳ ಲೋಕದ ಪಂಡ ನಾಗಾರಾಧನೆ ತುಳುನಾಡಿದ್ದನ್ನು ಸ್ಪಷ್ಟವಾದ ತಿಳಿದು ಆಟಿದ ಆಚರಣೆ ಇನಿ ಜಾತಿದ ಆಚರಣೆಯ ಒಂದು ಪುನವು ತುಳು ಧರ್ಮದ ತುಳುವೇರು ಇಂಚಾದ ಪುಡವೊಂದುಲ್ಲೇರೆಂದು ಪನಲು ಒಂದು ದುಂಬುದ ಪೀಳಿಗೆಗೆ ತಪ್ಪು ಸಂದೇಶವನ್ನು ಕೊಡ್ತದೆ. ಆಟಿದ ಆಚರಣೆಯನ್ನು ಮಾತ್ರ ತುಳುಟು ಮಲ್ತದೆ ಒರಿನ ಮಾತಾ ತುಳುನಾಡ ಪರ್ಬೊಲೇನ ನಮ್ಮ ಮದತದ ಬಿಡ್ದು पिದೈಡ್ದು ಬತ್ತಿನ ಪೊಸ ಪೊಸ ಪರ್ಬೊಲೇನ ಮಲ್ಪೆರ ಸುರು ಮಲ್ತದೆ. ಕೆಲವರಿಗೆ ಮುಂತ ಪರ್ಬ ಬುಡಿ ಪರ್ಬೊಲೆದ ಪುದರೇ ಗೊತ್ತುಜ್ಜಂದಿಲೆಕ ಆಟಿದ ಅಟಿಲ್ಡ್ ಒಂಜಿ ದಿನ ಬೋಳೆನಾತ್ ಅಡ್ದ್ ಅಟಿಲ್ ಮಲ್ತುದು ಗೌಜಿ ಮಲ್ಪುವ. ಅವೆತ ಬದಲು ಅವೆನ್ ಎಂಚ ಮಲ್ಪುನು ಐತ ಗಲಸುನ ಎಂಚ ಜನಕುಲೆಗ್ ಐನ್ ತೆರಿಪಾವುನ ಬೇಲೆ ಮಲ್ಪೊಡು. ಅಂಚನೆ ಕೆಸರದ ಕಂಡೊಡು ಉರ್ಡಾಪಟ್ಟ ಬೂರುನ ಬದಲು ಪದ ಪಂಡುದು ನಲಿಪುನ ಬದಲು ನೇಜಿ ನಡ್ಪುನ ಬಗೆಟ್ ಜೋಕ್ಲೆಗ್ ತೆರಿಪಾದ್ ಕೊರ್ಪುನ ಬೇಲೆ ಆವೊಡು. ಆಟಿಡ್ ಕುಲೆಕ್ಲೆಗ್ ಬಲಸುನ ಕಿರಮ, ಸೀರ್ತ ಮೀಪುನ ಕಿರಮ, ಕಡಲೆ ಮೀಪುನ ಕಿರಮ, ಪಾಲೆ ಕೆತ್ತೆ ದೆಪ್ಪುನ ಕಸಾಯ ಮಲ್ಪುನ ಕಿರಮ, ಚೆನ್ನೆಮಣೆ ಎಂಚ ಗೊಬ್ಬುಲಿಂದ್ ಪಂಡುದು ಕೊರೊಡು. ಬನಟ್ ಬಲಸುನೆನ್, ಆಟಿ ಕಲೆಂಜಗ್ ಕೊರ್ಪುನ ಪಡಿತ ಇಚಾರೊಲೆನ್, ಆಟಿದ ಬೊಂಬೆ, ಮಾರಿ ದೇರುನೆನ್, ಅಜ್ಜಿ ಮಲ್ಪುನೆನ್, ಕುಡುಕು ಮಂಜಲ್ ಬಿರಾದ್ ಕೊಡಿಪಾದ್ ತಡ್ಡೆ ಬರೆಪುನ ಕಿರಮನ್, ಆಟಿದ ಅಮಾಸೆಗ್ ಬಲಿಯೇಂದ್ರನ್ ಲೆಪ್ಪುನ ಕಿರಮನ್, ಗಂಗೆಗ್ ಪಾಪ ಬುಡುಪುನೆನ್, ಕಂಡೊಗು ಕಾಯಿರ್ ಕಳ್ಳಿ ಊರುನೆನ್ ಇಂಚ ತುಳುನಾಡ ಮಾತ ಇಚಾರೊಲೆನ್ ಜೋಕ್ಲೆಗ್ ತೆರಿಪಾದ್ ಕೊರೊಡು. ಆತೆ ಅತ್ತ್ ಆಟಿಡ್ ಮದ್ಮಾಲ್ ಅಪ್ಪೆ ಇಲ್ಲಗ್ ಪೋಪುನ ಕಿರಮನ್ಲ ಪಂಡುದ್ ಕೊರೊಡು. ಆಂಡ ಉಂದು ತುಳುನಾಡುದ ಕಿರಮ ಅತ್ತ್ ತಮಿಳುನಾಡುರ್ದ್ ತುಳುನಾಡುಗ್ ಬತ್ತಿನ ಕಿರಮ. ಆಟಿಡ್ ಕುಲೆತ ಮದಿಮೆ ಮಲ್ಪುನ, ಆಟಿಡ್ ತಡ್ಯ ಪುಡ್ಡಾಡನಗ ಪೆಲತರಿ ದೀಪುನ, ಆಟಿಡ್ ಕೇನೆ ಪುಂಡಿ ಮಲ್ತುದ್ ಅವೆನ್ ಅಗೆಲ್ ಪಾಡುನ, ಆಟಿದ ಅಟಿಲುಲು, ಆಟಿದ ಗಾದೆಲು, ಆಟಿದ ಪದ ಪರ್ಸಂಗ, ಆಟಿ ಅಮಾಸೆದ ಬೂದೆ ಕರಿಪುನ ಕಿರಮ, ಆಟಿದ ಅಮಾಸೆಗ್ ಕುಲೆಕ್ಲೆ ಬಲಸುನ ಕಿರಮ, ಬೈರವಗ್ ಬೈರವಿ ದೇವಿಗ್ ರಾವುಗುಳಿಗಗ್ ಅಡ್ದೆ ಬಲಸುನೆನ್, ಆಟಿಡ್ ಕಂಡ ದೊಂಕುನ ಕಿರಮನು, ಕಾಯೆರ್ ಕಳ್ಳಿ ನಡಪುನ ಕಿರಮನು, ಆಟಿದ ಮಾರಿ ಪೂಜೆ ಉಂದೆನ್ ಪೂರ ತುಳುವ ಕಿನ್ನಿ ಕಿರ್ತಾಲೆಗ್ ತೆರಿಪಾವುನ ಬೇಲೆ ಮಲ್ಪೊಡು. ಆಟಿದ ಆಚರಣೆದ ದಾಖಲೀಕರಣನು ಪತ್ರಿಕಾ ಮಾಧ್ಯಮಲು, ಶ್ರಾವ್ಯ ಮಾಧ್ಯಮಲು, ದೃಶ್ಯ ಮಾಧ್ಯಮಲು ದುಂಬುದ ಪೀಳಿಗೆಗ್ ಒತ್ತುದು ಕೊರೊಡುಂದು ಯಾನ್ ಪನ್ಪೆ. ಇಡೆ ಮುಟ್ಟ ಈ ಒಂಜಿ ಕಜ್ಜೊಡು ನಂಕ್ ಪಾಲ್ ಪಡೆಯರೆ ಅವಕಾಶ ಮಲ್ತ್ ಕೊರ್ನ ಮಾತೆರೆಗ್ ಸೋಲೈತ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಕುಡೊರ ವಿಶ್ವ ತುಳು ಬಂಧುಲೆಗ್ ಸೋಲೈತ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಮುಗಿತಲದ ಚುಕ್ಕಿದಿತ್ತೆ ಸೊಲ್ಮೆ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ ದೈವೊಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕೇನದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನನದುಂಬುಗು ನಳಿನಿ ಭಾಸ್ಕರ್ ರೈ ಮಂಚಿ ಮೇರೆಡ್ದು ಪಾತೆರ ಕೇನ್ಗತೆ. ತುಳು ವರ್ಲ್ಡ್ ರೇಡಿಯೋ ಕೇನೊಂದಿಪ್ಪುನ ಮಾತೆರೆಗ್ಲ ಸೊಲ್ಮೆಲು. ಆಟಿದ ಅಟ್ಟನೆ ಪನ್ಪಿಲೇಸಿಡು ಎನ್ನ ರಡ್ಡ್ ಪಾತೆರ. ಯಾನ್ ನಳಿನಿ ಭಾಸ್ಕರ್ ರೈ ಮಂಚಿ. ಆಟಿ ಆಡ ಆಡ ಸೋನ ಓಡ ಓಡ ಅಂದ್ ಪನ್ಪೇರು ಪಿರಿನಕುಲು. ದಾಯೆ ಪಂಡ ಆಟಿದ ತಿಂಗಳು ಭಾರಿ ನಿಧಾನೊಡು ಪೋಪಿನ ತಿಂಗಳು. ನಟ್ಟ ಮರಿಯಾಲ ಬಾರಿ ಬರ್ಸಗ್ ಉಲೈ ಕುಲೊಂದು ಜೋಕ್ಲಿನ್ ಕೂಟು ಪಾಡೊಂದು ಹಪ್ಪಲ ಕಾಯ್ತದು ಪೆಲತರಿ ಪೋತುದು ಗರಂ ಕುರುಂ ತಿನ್ಪಿನ ಆ ಕಾಲದ ಮಜನೇ ಬೇತೆ. ಅವೊಂಜಿ ಬಾರಿ ಖುಷಿ. ಈ ತಿಂಗಳು ಬಾರಿ ಬಂಗದ ತಿಂಗಳು ಅಂದಲಾ ಪನೊಲಿ. ಕುಡು ಕಡ್ಲೆ ಕೆರಿಂಗ್ ಬೇಪಾದು ಅವೇತೋ ಜೀವನ ಸಾಗಿಸಾಯಿನ ಕುಟುಂಬಲಾ ಉಂಡು. ಮದಿಮೆ ಮಾಸಿರಿ ಪನ್ಪಿನ ಎಟ್ಟೆ ಕಾರ್ಯಲು ಈ ತಿಂಗೊಲುಡು ಕಮ್ಮಿ. ತೀರು ಪೋಯಿನ ನಮ್ಮ ಬಂಧುಲೆಗ್ ಬಾಯಿಗ್ ನೀರು ಕೊರ್ಪಿನಂಚಿನ ತಿಂಗೊಲು. ದೈವ ದೇವೆರೆ ತಾನುಲು ಬಂದಾಂಡ ಸೋನದ ಸಂಕ್ರಾಂತಿಗ್ ಬಾಕಿಲು ದೆಪ್ಪುನಿ. ಅಂಚೆನೆ ಆಟಿಡ್ ಚೆನ್ನೆ ಗೊಬ್ಬುನಲಾ ಒಂಜಿ ವಿಶೇಷ. ಇತ್ತೆದಕ್ಲೆಗ್ ಚೆನ್ನೆ ಮನೆ ಪಂಡ ದಾದಂದೇ ಗೊತ್ತಿಜ್ಜಿ. ಕಂಡನಿ ಬುಡೆದಿ ಮೆಗ್ದಿ ಪಲಿ ಚೆನ್ನೆ ಗೊಬ್ಬೆರೆ ಬಲ್ಲಿಂದು ಪಿರಾಕಿರ್ದು ಬತ್ತಿನೊಂಜಿ ಕ್ರಮ. ಆಟಿ ತಿಂಗಳು ಭಾರೀ ಬಂಗದ ತಿಂಗಳು ಅಂದು ಪನೊಲಿ. ತೆನಸುದಂಚಿ ಪೋಂಡ ಪತ್ರೊಡೆ ಆಟಿದ ಒಂಜಿ ವಿಶೇಷ. ದುಂಬೂಡ್ದಿಂಚಿ ಬತ್ತನ ಒಂಜಿ ಕಟ್ಟುಪಾಡು. ತಿಮರೆದ ಚಟ್ನಿ, ಉಪ್ಪಡು ಬಚ್ಚಿಲು, ಕೂಂಜಿದ ಚಟ್ನಿ, ತೇರೆದ ಕುರಿತ ಚಟ್ನಿ, ನೀರುಡು ಪಾಡಿನ ಕುಕ್ಕುದ ಚಟ್ನಿ, ನರ್ತೆ, ಚೇವುದ ತೇಟ್ಲ, ಕನಿಲೆ, ಲಾಂಬು ಒಂದು ಪೂರ ಈ ತಿಂಗೊಲ್ದ ವಿಶೇಷತೆ. ಅಂಚ ಅಂದು ಬಾಕಿ ದಿನಕೊಲೆಡು ತಿನರೆ ಬಲ್ಲಿಂದು ದಾಲ ಇಜ್ಜಿ. ಆರೋಗ್ಯಗುಲ ಭಾರೀ ಎಡ್ಡೆ ಈ ತೆನಸುಲು. ಅಂಚೆನೆ ಅಷ್ಟೆಮಿ, ನಾಗರ ಪಂಚಮಿ, ಆಟಿದ ಅಮಾಸೆ ಒಂದು ಪೂರ ವಿಶೇಷತೆ. ಅಷ್ಟೆಮಿಗೆ ಕೊಟ್ಟಿಗೆ ಪೇರು, ನಾಗರ ಪಂಚಮಿಗೆ ಮಂಜೊಲ್ದೆರತ ಗಟ್ಟಿ, ಚೌತಿಗೆ ಬೆಲ್ಲದ ಕಜ್ಜಾಯ ಒಂದು ಪೂರ ವಿಶೇಷತೆ. ಹಿರಿಯಾಕುಲು ಮಲ್ದಿನ ಆಚರಣೆದ ಬಗ್ಗೆ ಪನಡೆಪೊಂಡ ಅವೇತೋ ಕಟ್ಟುಪಾಡಲುಂಡು. ಪೊಸ ಮದ್ಮೆ ಆಯಿನ ಪೊಣ್ಣನು ಆಟಿ ಕುಲ್ಲೇರ ಲೆದೊಂದು ಬರ್ಪಿನ ಒಂಜಿ ಕ್ರಮಲಾ ಈ ತಿಂಗೊಳ್ಳ ವಿಶೇಷ. ಆಟಿಡು ಆಟಿದ ಕಲಂಜಿ ಬರ್ಪಿನ ಒಂಜಿ ಕ್ರಮಲಾ ಇತ್ತುಂಡು. ಊರುದ ಮಾರಿ ಕಲೆಯರೆ ಆಟಿ ಕೆಲೆಂಜಿ ಬರ್ಪಿಗೆ ಅಂಡ ಅವು ಪೂರ ಕರಿನ ಕಾಲುಗು ಸೀಮಿತ ಆದು ಪೋಂಡು. ಆ ಕಾಲದ ಪೀಲಿ ಈ ಕಾಲದ ಪೀಳಿಗೆಗೂ ಅವು ಪೂರ ಉಂತುದೇ ಪೋಂಡು. ಐಷಾರಾಮದ ಜೀವನಗೂ ಬೋಡಾದು ಹಿರಿಯಾಕುಲು ಮಲ್ದುನಿನ ಕಟ್ಟು ಪಾಡಲೇನು ಮದತದು ತನ್ನವೇ ಆಯಿನ ಸ್ವಂತಿಗೆದ ಬುದ್ಧಿನ ತೋಜಾದು ಮಾಮಲ್ಲ ಬುದ್ಧಿವಂತೆರಾಯರ ಪಿದಾಡಿನ ಜನಮಾನ್ಯಗು ಇನಿ ವಾ ಅವಸ್ಥೆನು ದೇವಿರು ಒದಪಡಾದಿರಂದು ನಮ್ಮ ಮಾತ ತೇರಿದುಂಡು. ಅಂಚಾಂದು ನನಾಡಲ ನಮ್ಮ ಹಿರಿಯಾಕುಲು ಮಲ್ದುನಿನ ಕಟ್ಟು ಪಾಡಲೇನು ಸರಿಯಾದ ನಡಪುಗ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ದೈವಲು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನನತುಂಬು ಆಟಿ ತಿಂಗೊಳ್ದ ಬಗ್ಗೆ ಪಾತೆರುನಾರು ಪುತ್ತೂರು ತಾಲೂಕದ ಹಳೆನೆರೆಂಕಿದ ಪವಿತ್ರ ಸತೀಶ್ ಮೇರಿ. ತುಳುವಪ್ಪೆನ ಮೋಕೆದ ಜೋಕ್ಲೆಗ್ ಉಡಲ ದಿಂಜಿನ ಸೊಲ್ಮೆಲು. ಆಟಿ ತಿಂಗೊಲ್ತ ವಿಶೇಷದ ಬಗ್ಗೆ ಎಂಕ್ ತೆರಿನ ವಿಚಾರನು ಈ ಲೇಸಿಡ್ ಉಮೇದಿಡು ಪನಂದುಲ್ಲೆ. ಪರಶುರಾಮ ದೇವೇರ್ನ ಕೊಡಲಿಡು ಉಂಡಾಯಿನ ಪಂಚವರ್ಣದ ಪುಂಚದ ಮಣ್ಣದ ನಾಡು ಕಾರ್ಣೀಕತ ದೈವ ದೇವರೆಲ ನೆಲೆಬೂಡು. ತುಳುವಪ್ಪೆನ ಜಕ್ಕೆಲ್ಟ್ ಪುಟ್ಟುದು ಬೊಳೆಯಿನ ಜೋಕುಲಾಯಿನ ನಮ ನಮ್ಮ ಆಚಾರ ವಿಚಾರಲಿನ ರೀತಿ ರಿವಾಜುಲಿನ ಕಟ್ಟು ಕಟ್ಟಳೆದ ಸಂಪ್ರದಾಯಲಿನ ಮರಪರಬಲ್ಲಿ. ನಮ್ಮ ಹಿರಿಯಕ್ಲೆನ ನಂಬಿಕೆಲೇನು ಅರ್ತಿ ಪಿರ್ತಿಡು ಉಡಲು ದಿಂಜಿದು ತೆರಿಯೊಂದು ನನ್ನ ದುಂಬುದ ಪೀಳಿಗೆಗೆ ಒರಿಪಾವೊಂದು ಪೋವೊಡು. ಪಡ್ಡಾಯಿ ಕಡಲು ಮೂಡಾಯಿ ಗಡಿ ಮುಟ್ಟದ ನಾಡು ನಮ್ಮ ತುಳುನಾಡು. ಪಚ್ಚೆ ತುತ್ತೈದದ ಸಿರಿಸಿಂಗಾರುಡು ಜನಪದ ಸಂಸ್ಕೃತಿದ ಬೆನ್ನಿ ಸಾಗೋಳಿತ ಪೊರ್ಲ ಪೊದಿಕೆಡು ಉದಿತಿನ ಬೊಲ್ನೈದಂಚನೆ ಮಿಂಚಿ ಪಾರಾವೊಂದಿಪ್ಪಿನ ನಾಡು. ಸಂಪುಲ್ಲ ಜಾಗೆ ನಾಕ ನಡೆತ ಸರ್ಪ ಜಡಿತ ಪಂಚವರ್ಣದ ಪುಂಚದ ಮಣ್ಣದು ದೈವ ದೇವೆರ್ನ ಕಾರ್ನಿಕದ ಭಕ್ತಿದ ನೆಲಟ್ಟು ಲೋಕದ ಕಣ್ಣಂದೇ ಪುದರು ಪಡೆಯಿನವು ನಮ್ಮ ಪೆರ್ಮೆದ ನಾಡು. ತುಳುವಪ್ಪೆನ ಸಿರಿಗರ್ಭಡು ಉದಿತಿ ಬತ್ತಿನ ಅವೇತೋ ಪೊರ್ಲುತ ಬಗೆ ಬಗೆತ ಆಚಾರ ವಿಚಾರಲು ಕಟ್ಟು ಕಟ್ಟಳೆಲು ಪಿರಿಯಕುಲು ಬುಡುತು ಪೋಯಿನ ಪೊರ್ಲು ಪೊಲಿಗೆತ ಪರಂಪರೆಲೆಟ್ ಆಟಿ ತಿಂಗೊಲ್ತ ಆಚರಣೆಲ ಒಂಜಿ ಬಾರಿ ವಿಶೇಷವಾದ ಪಾಲು ಪಡೆತಿಂಡು. ಆಟಿ ತಿಂಗೊಲು ಪಂಡ ಅರೆಗಾಲ ಕರಿತು ಮರಿಯಾಲ ಬರ್ಪುನ ಸಂಧಿಕಾಲ. ಒಂದು ಜುಲೈ ಮಧ್ಯ ಭಾಗೊರ್ತು ಆಗಸ್ಟ್ ಮಧ್ಯ ಮುಟ್ಟ ಬರ್ಪುನ ಸಮಯ. ಪ್ರಕೃತಿ ಆರಾಧನೆತ ಒಟ್ಟುಗು ಹಿರಿಯಕಲೆನ ನೆನಪು ಮಲ್ಪುನ ಕಾಲ. ಬೆನ್ನಿ ಬೆನಿಯರ ಬರ್ಸ ಬುಡಂತಿ ನೀರ್ತಾರ ಈ ಸಮಯಟು ಮಾತಿರ್ಲ ಇಲ್ಲುತ ಉಲಾಯಿ ಇಪ್ಪಿನಂಚಿನ ಪರಿಸ್ಥಿತಿ. ಈ ತಿಂಗೊಳ್ಟು ಮದಿಮೆ, ಆಟ, ಅಂಕ, ಕೋಲ, ನೇಮ, ಜಾತ್ರೆ, ಬಯಕೆ, ಇಲ್ಲುಕ್ಕಿಲು, ಗಾಡಿ ದೆಪ್ಪುನ, ಬಂಗಾರ ದೆಪ್ಪುನ ಇಂಚಿನ ಒವ್ವೇ ಎಡ್ಡೆ ಕಾರ್ಯಲು ನಡಪುಜಿ. ಪೊಸತ್ತು ಮದಿಮೆ ಆಯಿನ ಪೊಣ್ಣು ಅಪ್ಪೆ ಇಲ್ಲಡೆ ಬರಪುನ ಕ್ರಮ. ಈ ತಿಂಗೊಳ್ಡು ಆಟಿ ಕಳೆಂಜಿ ಇಲ್ಲು ಇಲ್ಲಡೆ ಬತ್ತದು ಮಾರಿಗೆಡತೊಂದು ಪೋಪುನ ಕ್ರಮ. ನಲಿಕೆ ಜನಾಂಗದಗಳು ಸೊಂಟುಗು ಸಿರಿ ಕಟ್ಟದು, ಕಾರ್ಗು ಗಗ್ಗರ ದೀತು, ಕೈக்கு ಮೋನಿಗೆ ರಂಗು ಪಾಡುದು, ತರೆக்கு ಮುಟ್ಟಾಲೆ ದೀತು ನಲಿತೊಂದು ಸಂಧಿ ಪಂಡೊಂದು ಇಲ್ಲು ಇಲ್ಲಡೆಗೆ ಬರ್ಪಿದಿರು. ಆಟಿ ತಿಂಗೊಳ್ಡು ಬರ್ಪಿನ ಆಟಿತ ಅಮಾವಾಸ್ಯೆ ತುಳುವೆರಿಗೆ ಬಾರಿ ವಿಶೇಷವಾಯಿನ ದಿನ. ಪಾಲೆದ ಕಿತ್ತೆದ ಕಷಾಯನು ಬಜಿ ಬಂಜಿಗೆ ಬಲ್ಪುಗು ಬೇಗ ಲಕ್ಕದ ಪಂದ ವಾರೋಗಲ ಬರ್ಪುಜಿ ಪನ್ಪುನ ನಂಬಿಕೆ. ಪಾಲೆದ ಮರತ ಕೆತ್ತೆನ ಕೊನತದು ಅವೆನು ಬಾರಿ ಸೋಕುಡು ದೆಕ್ಕದು ಗುದ್ದುದು ಅವೆತ ರಸಕ್ಕು ಕೊದ್ದಿನಂಚಿನ ಬೊಲ್ಕಲ್ತ ಗೆಂಡದ ನೆಸಲ್ ಪಾಡತು ಅವೆನು ಕಷಾಯ ಆತ ಪರ್ಪಿರು. ಪಾಲೆದ ಕಿತ್ತೆದ ಕಷಾಯ ದೇಹಗ ಉಷ್ಣ ಆಯ್ನಿರ್ತಾವರ ಉಷ್ಣ ಕಮ್ಮಿ ಮಲ್ಪರಗೋಸ್ಕರ ಮೆತ್ತೆ ಗಂಜಿ ತಿನ್ಪಿರು. ಸಂಪು ಸಂಪಾಯಿನ ಮೆತ್ತೆ ಗಂಜಿ ದೇಹಗ ಬಾರಿ ಎಡ್ಡೆ. ಪಾಲೆದ ಕಿತ್ತದ ಕಷಾಯ ನಮಕ್ ಬರ್ಪುನ ಸೀಕ್ ಸಂಕಟ ದೂರ ಮಲ್ತದು ದೇಹಗ್ ಶಕ್ತಿ ಕೊರ್ಪುಣು ಪನ್ಪುನ ನಂಬಿಕೆ. ಬೇತೆ ಬೇತೆ ದೇವಸ್ಥಾನಲೆಟ್ ತೀರ್ಥ ಮೀಪುನ ಕ್ರಮಲ ಉಂಡು. ವನಸು ತಿನಸುಗ್ ಬಾರಿ ಬಡಪತ್ತು ಇಪ್ಪಿನೇರ್ ತಾವರ ನಮ್ಮ ಭೂಮಿಯಪ್ಪನ ಜಕ್ಕೆಲ್ಡು ಬೊಲೆಯಿನ ತೇವು, ತಜಂಕ್, ಕಣಿಲೆ, ಕುಕ್ಕು, ಬೀಜ, ಪೆಲಕ್ಕಾಯಿ, ಬಾರೆದಕಾಯಿ, ಪೂಂಬೆ, ತಿಮರೆ, ಲತ್ತಂಡೆ, ತೌತೆ, ನುರ್ಗೆ, ಪದ್ಪೆ, ಸುರೆ, ಪಟ್ಲಕಾಯಿ, ಮರಕೆರೆಂಗು, ಬೂರ್ಕೆರೆಂಗು, ಪರಂಗಿ ಬೆಳಕಾಯಿ, ಜೀಗುಜ್ಜೆ, ಕೇನೆ ಇಂಚಿನ ಬಗೆತ ತರಕಾರಿಲೇತ ಕಜಿಪು ಮಲ್ಪೆದಿರು. ಆಟಿ ತಿಂಗೊಳ್ಟು ಬೇತೆ ಬೇತೆ ನಮೂನೆತ ಅಟಿಲೆಲ್ಲ ಮಲ್ತೊಂದಿತ್ತಿರು. ಗೆಂಡ ತಡ್ಡೆ, ಪುಂಡಿಗಸಿ, ಪೆಲಕಾಯಿ ತಡ್ಡೆ, ಕೊಟ್ಟಿಗೆ, ಮಂಜಲ್ ತಿರ ತಡ್ಡೆ, ನನ್ನೆರಿ, ಪತ್ರೊಡೆ, ತೆಕ್ಕರೆದ ಗಟ್ಟಿ, ಪೂಂಬೆ ಚಟ್ನಿ, ಕೇನೆಗಸಿ, ತಜಂಕ್ ಪಲ್ಯ, ಬಾರೆದಕಾಯಿತ ಸಾರು, ಕುಡು ಸಾರು, ಪುನರ್ಪುಳಿ ಸಾರು, ನುರ್ಗೆ ಸಾರು, ಉಪ್ಪಟ್ ಪಚ್ಚಿಲ್ತ ಉಪ್ಪು ಕರಿ, ತೇವುತಾ ತೇಟ್ಲ ಇಂಚಿನ ಮಾತಾ ತಿನಸು ಮಲ್ಪೆದಿರು. ಆರೋಗ್ಯ ವರ್ಧನೆಗಾತ್ ನೆನನೆಲ್ಲಿ, ತುಂಬೆ, ನೆಕ್ಕಿ, ಕೆರೆತ ಕಡ್ಡಿ, ಒಳ್ಳೆಕೊಡಿ, ಅಮೃತಬಳ್ಳಿ, ಶುಂಠಿ, ಎಡ್ಡೆಮುಂಚಿ, ತುಳಸಿಲೆನ ಕಷಾಯలను ಪರಂದಿತ್ತಿರು. ಬರ್ಸೊಡು ಪಿದೈ ಕಾರದೀವರ ಆವಂದಿನ ಸಮಯಡು ಬಡಪತ್ತದ ಬೇನೆ ಬೇಗಿನ ಮರಪರಗಾದ್ ಇಲ್ಲದ ಉಳಾಯಿ ಗೊಬ್ಬುನ ಗೊಬ್ಬುಲೆಗೆ ಉಮೇದು ಕೊರ್ಪಿದಿರು. ಚೆನ್ನೆಮಣೆ, ಪಗಡೆ, ಗಾದೆ ಪನ್ಪಿನ, ಎದುರುಗದೆ ಪನ್ಪಿನ, ಚದುರಂಗ ಗೊಬ್ಬುನ ಮೂಲಕ ಉಲ್ಲಾಸ ಉತ್ಸಾಹ ಪಡೆವಂತು ಕಷ್ಟ ಕೋಟಲೆನು ಮರಪೆದಿರು. ಇಂಚ ಆಟಿ ತಿಂಗೊಲ್ದ ಮಹಿಮೆ ಆತೀತತ್. ಬಂಗ ಮದತದು ದಿನಕರಿಪೆರಗಾತ್ ನಮ್ಮ ಹಿರಿಯಕಲ ನಡಪಾವೊಂದು ಬತ್ತಿನ ಆಚರಲೆನು ನಮ್ಮ ಒರಿತೊಂದು ನನ್ನ ದುಂಬುದ ಪೀಳಿಗೆಗೆ ತೆರಿಪಾವರೆ ಯಾನ್ ಮಲ್ತಿನ ಎಲ್ಯ ಪ್ರಯತ್ನ. ಆಟಿ ತಿಂಗೊಲ್ತ ಇಸೇಸದ ಬಗ್ಗೆ ಪಾತೆರೆ ಪಟ್ಟರೆ ಈ ಲೇಸಿಡ್ ಅವಕಾಶ ಕೊರ್ನಿಗ್ ಮಸ್ತ್ ಸೊಲ್ಮೆ ಸಂದ ಒಂದು ಉಂದೆಟ್ ತಪ್ಪಿತ್ತಿನ ಮಾಪು ಮಲ್ಪಲೆ ಪಂಡಿತ ಎನ್ನ ಪಾತೆರಗು ವಿರಾಮ ಕೊರ್ಪೆ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಕೈವಲು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನನದುಂಬುಗು ರಮ್ಯಶ್ರೀ ಮಾರೋಡಿ ಮೇರೆಡ್ದು ಪಾತೆರಕೇನ್ಗತ್ತೆ. ಆಟಿ ಆನೆದ ಲೆಕ್ಕ ಬರ್ಪುಂಡು, ಸೋನ ಕುದುರೆದ ಲೆಕ್ಕ ಬಲಿಪುಂಡು. ಒಂದು ಪಾಲ್ತಾಡಿದಾರು ಪಂಡಿನ ಗಾದೆ. ತುಳುವೆರೆನ ವರ್ಷದ 12 ತಿಂಗೊಲುಡು 4ನೇ ತಿಂಗೊಲು ಆಟಿ. ಒಂದು ಒರಿನ ತಿಂಗೊಲೆನ ಎಡೆಟ್ ಇಸೇಸ ಆದ್ ನೆಗತ್ತದು ತೋಜುಂಡು. ಉಣ್ಗುದು ಕರೆಂಚಿದು ಪೋಯಿ ಪ್ರಕೃತಿ ಮರಿಯೊಲದ ಬರ್ಸಗು ಪಿರ ತೆಗಿರುದು ಬಂಬಲಾದ ಲಕ್ಕುದುಂತುದು ಆಟಿಡು ತೂಪಿನಕ್ಲೆ ಕಣ್ಣುಗು ರಮ್ಯ ಆದ್ ತೋಜುಂಡು. ಒರ ಆನೆ ಬೆರಿ ಪುಡವನಾಚಿನ ದೊಂಬು ಕಾಯಿಂಡ ಐತ ಬೆರಿಕೆ ಪುಚ್ಚೆದ ಪುನ ಪಿದೈ ಪಾಡರ ತೀರನ್ನ ತಿರಿಕುಟ್ಟ ಬರ್ಸ. ಇಂಚ ಮಿಶ್ರ ಅವಮಾನದ ಈ ತಿಂಗೊಲುಡು ಸಾಂತನಿ ಅಗ್ಯೊಂದು ಮಂದ್ರಿ ಪಡೆತೊಂದು ಉಲಯಿ ಕುಲೊಂದಿತ್ತಿ ನರಮಾನೆನ ತೆರೆಟ್ ಬೇತೆ ಬೇತೆ ಆಲೋಚನೆಲು ಉದಿಪನ ಆಪಿಲಿಕ ಮಲ್ಪುಂಡು. ಪಿರಾಕಡ್ ಇಲ್ಲರ್ತು ಪಿದೈ ಕಾರ್ ದೀವರೆ ಆವಂದಿನಾತ ತಿರುಕುಟ ಬರ್ಸದ ಪೊರ್ತುಡು ಊರೊರ್ಮೆಲ ಕಂಡುಲಿತ್ತ. ಆಟಿ ತಿಂಗೊಲ್ದೊಲೈ ಬೈಲುಗಂಡೋ ಮಜಲು ಗಂಡಲೆಡು ಬೇಲೆ ಮುಖ್ಯಡೊಂದು ಲೆಕ್ಕ. ಬೆಣ್ಣಿದ ಬೇಲೆ ಮುಗಿಂಡ ಆಟಿ ತಿಂಗಳು ಇಡೀಕ ರಜೆ. ಅಂಕ ಆಯನ ಕೋಲ ನೇಮೊನೆರಿ ನಡಪಂದಿನ ಪೊರ್ತು ಬಂಜಿದ ಬಡವುದ ಉರಿ ಎಚ್ಚಾಪಿ ಪೊರ್ತು. ಪಚ್ಚೆ ಪಜಿರು ದೈ ಮರಕುಲು ಮೇಜಿಂಚಿ ಪೊರ್ತುಡು ಇಲ್ಲದುಲೈ ಅರಿತ ಕರ ಖಾಲಿ ಆಯಿನ ಪೊರ್ತುಡು ನರಮಾನಿ ಪ್ರಕೃತಿನೇ ನಂಬುದು ಬದುಕೊಡಾತೆ. ಒಂಜಿ ಕಡೆರ್ತು ಬಡವು, ಕುಡೊಂಜಿ ಕಡೆರ್ತು ರೋಗ, ಬೊಕ್ಕೊಂಜಿ ಕಡೆರ್ತು ತೆಡಿಲು ಮೆಂಚಿ ಬೊಲ್ಪುದ ಪೋಡಿಗೆ ಉಂದುವೆ ಆಟಿ ತಿಂಗೊಲ್ದ ಸಂಕಟಲು. ಬಂಜಿದ ಬಡವು ತಗ್ಗಾಯರೆ ಚೇವು ತಜಂಕ್ ಕಾಡ್ಕೇನೆ ಇಂಚಿನ ಪ್ರಕೃತಿಡು ತಿಕ್ಕುನ ಕಂಡೆ ತಪ್ಪು ಕಾಯಿಲೆನು ತಿಂದದು ಬಂಜಿದ ಕುಜರ್ಮೆ ತಿರ್ಸವರೆಗಾದು ಕಾಡುಗುಡ್ಡೆ ತಿರ್ಗಾಟ, ಉಡಲ್ದ ಊರು ಕಳೆಯರೆಗಾದ ಚೆನ್ನೆದ ಗೊಬ್ಬು ಇಂಚ ತುಂಬುದಕುಲು ಕಾಲ ಕಲೆ ಹೊಂದಿದ್ದಿರು. ಊರು ಒರ್ಮೆಲ ಜೋರೋ, ತೆಮ್ಮ, ಶೀತೊ, ಮಲೇರಿಯದಂಚಿನ ಕಾಯಿಲೆ ಮಾರಿಲೆನ್ ಗೆಡಪೆರೆಗಾತ್ರ ಆಟಿ ಕಲೆಂಜನ್ ಊರುಗು ಲೆಪ್ಪೆದೆರ್. ಅಮಾವಾಸ್ಯೆಗ್ ಪಾಲೆದ ಕೆತ್ತೆದ ಕಸಾಯೊ ಪರ್ಪೆದೆರ್. ಅಟ್ಟೊಡು ಅರೆಗಾಲೊಡು ಕಟುದೀತಿನ ಸಾಂತನಿ, ಬೀಜೊ, ಪುಲಿಂಕೊಟೆ, ನೋಕೊಟೆಲೆನ್ ಪೊತ್ತುದು ತಿನ್ಪೆದೆರ್. ಬಂಗದ ತಿಂಗೊಲುನು ಇಂಚ ಬೇತೆ ಬೇತೆ ವಿಧಾನೊಡು ಕಲೆಪೆದೆರ್. ಆಟಿಡ್ ಪೊಸ ಮದಿಮಲ್ ಅಪ್ಪೆ ಇಲ್ಲಡ್ ಕುಲ್ಲುನ ಕಟ್ಟ ಕಟ್ಟಲೆ ಇತ್ತೆಲ ಉಂಡು. ಮದ್ಮೆ ಆದ್ ಕಣೆನ ಇಲ್ಲ್ ಪೊಗ್ಗುದಿನ ಪೊಸ ಮದ್ಮಲ್ ಪೊಣ್ಣನ್ ಸುರು ತಿಕ್ಕುನ ಆಟಿ ತಿಂಗೊಲ್ಡು ಒಂತೆ ದಿನ ಮುಟ್ಟಾಂಡಲ ಇನಿಕ್ಲ ತಮೆರಿಗ್ ಲೆತೊಂದು ಪೋಯೆರೆ ದುಂಬುನಾನಿಯೇ ಅಲೆನ ಅಪ್ಪೆ ಅಮ್ಮೆ ಬತ್ತಿಪ್ಪುವೆರ್. ಆನಿ ಇರ್ಲ್ ಡೇ ತಮ್ಮನ ಆದ್ ಅಲೆನ್ ಅಪ್ಪೆಲ್ಲಡೆ ಕೊರ್ದು ಕಡಪುಡುನೆ ಆಟಿ ಕುಲ್ಲಾವುನೆಂದ್ ಪನ್ಪೆರ್. ಈ ಆಟಿ ತಿಂಗೊಲ್ಡು ಸಾವು ಸುದ್ದತ್ತಂದೆ ಬೇತೆ ವಾವೊಂಜಿ ಎಡ್ಡೆ ಕಜ್ಜೊಲ ನಡಪುಜಿ. ಪ್ರಕೃತಿ ಸಹಜವಾಯಿನ ಸೃಷ್ಟಿಕ್ರಿಯೆಲ ಸರಿ ಅತ್ತ್ ಪಂಡುದ್ ಈ ತಿಂಗೊಲ್ಡು ಕಂಡನಿ ಬೊಡೆದಿ ಒಟ್ಟು ಸೇರೆರೆ ಬಲ್ಲಿ ಪನ್ಪೆರ್. ಐಕಾದೆ ಮದಿಮಲ್ ಪೊನ್ನ್ ಅಪ್ಪೆಲ್ಲಡೆ ಕಡಪುಡುವೆರ್ಂದ್ ಕೆಲವೆರ್ ಪಂಡೆರ್ಂಡ ಕಂಡನಿಲ್ಲಡ್ ಬಡಪೊತ್ತು ಬತ್ತಿ ಪೊನ್ನಗ್ ತೆರಿಯೆರೆ ಬಲ್ಲಿಂದ್ ಈ ಕಟ್ಟ್ ಬೈದುಂಡುಂದ್ಲ ಕೆಲವೆರ್ ಪನ್ಪೆರ್. ನರಮಾನಿಗ್ ಬಡವು ಬೊಕ್ಕ ಬಂಗ ಎಂಚ ಉಪ್ಪುಂಡುಂದು ಗೊತ್ತು ಬೋಡುಗೆ ಈ ರಡ್ಡೆನ್ಲ ಆಟಿ ತಿಂಗೊಲು ತೆರಿಪಾದ್ ಕೊರ್ಪುಂಡು. ಆಂಡ ಪಿರಾಕ್ ದ ಕಾಲದ ಆಟಿ ತಿಂಗೊಲುಗುಲ ಇತ್ತೆದ ಕಾಲದ ಆಟಿ ತಿಂಗೊಲುಗುಲ ಬಾರಿಯಾತ್ ಎಚ್ಚಿಕಮ್ಮಿ ಉಂಡು. ಪ್ರಕೃತಿ ಒಟ್ಟು ಪೊರ್ಲುದ ಸಮ್ಮಂದ ದೀವೊನ್ನ ಪ್ರಕೃತಿನ್ ನಂಬೊನ್ನ ತುಲುವೆರ್ ಆಟಿ ತಿಂಗೊಲುನು ಬದುಕುದ ಒಂಜಿ ಎಡ್ಡೆ ಸಂದೇಸದೊಟ್ಟುಗು ಕರಿಪುವೆರ್. ಇಕ್ಲಿಕೇನದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ ಕೈವೊಲು ಗಟ್ಟುನ ಏರುನ ಪೊತ್ತುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕೇನಂದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಇಕ್ಲಿಕೇನದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಲು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಸೋತ್ರಲೆ ಕಾರ್ತಿಲ್ ಕರಿಡು ಆಟಿ ಬತ್ತಂಡು ಆಟಿದ ತೆಡಿಲಿಗೆ ಅಟ್ಟ ಜರಿವು ಸೋನದ ತೆಡಿಲಿಗೆ ಸೊಂಟ ಪೊಲಿಯು ಪಂಡ ದಾದ ಅರ್ಥ ಪಂಡದು ಕೆಲವೇರಿ ಕೇಣ್ಣಗ ಐನು ನಮ್ಮ ಪೆರಿಯಾಕ್ಲು ಇಂಚ ಬುಡುಪಾದ ಪಣೊಂದಿತ್ತೀರಿ. ಆಟಿ ತಿಂಗಳುಡು ಕೀರಿ ಕೂಟದು ಬರ್ಸ ಬತ್ತನಾಂಡ ಕೇಯ್ಕ್ ಬಾರಿ ಎಡ್ಡೆ ಅವಳ ಪಗೆಲದ ಪೊರ್ತುಡು ಬರುಡು ರಾತ್ರಿದ ಪೊರ್ತುಡು ಬರ್ಸ ಬರಿಯರ ಬಲ್ಲಿ ಆಟಿದ ತೆಡಿಲು ಬತ್ತದು ಆಟಿದ ತಿಂಗಳುಡು ಗಾಳಿ ಬರ್ಸ ಬರುಡು ತೆಡಿಲು ಬರುಡು ಗಾಳಿ ಬತ್ತದು ಕೇಯಿ ಜೋರು ಆಡಂಡ ಐತ ಬೇರು ನುಸುಲಾದು ಅಡಿ ಅಡಿக்கு போದು ಎಡ್ಡೆ ಅಡಿತ ಆ ಒಂಜಿ ಈಟದ ಮಣ್ಣಿನ ಅವು ಒಯ್ತೊಂದು ಎಡ್ಡೆ ಕುರಾಲ್ ಬರ್ಪುಂಡು ಎಡ್ಡೆ ಬುಳೆ ಭಾಗ್ಯಲು ಬರ್ಪುಂಡು ಪಂಡದು ನಮ್ಮ ಪೆರಿಯಾಕ್ಲು ತೆರಿಪಾದೇರಿ. ಅಂಚಾದು ಆಟಿ ತಿಂಗಳೋಡು ಬರ್ಸ ಬತ್ತದಾನಗ ಗಾಳಿ ಬರ್ಸ ಬಣ್ಣಗ ಈ ಒಂಜಿ ಬೇಲೆನು ಕೇಯ್ಕಲು ಮಲ್ತೊಂದುಪ್ಪ. ಅವೇ ರೀತಿ ಆಟಿದ ತಿಂಗಳೋಡು ಬತ್ತನಂಚಿನ ಆ ತೆಡಿಲಿಗೆ ಭೂಮಿ ಅದರದು ಭೂಮಿಲ ಎಡ್ಡೆ ನುಸುಲಾಪುಂಡು ಆ ನುಸುಲಾಪುನಂಚಿನ ಪೊರ್ತುಡು ಅವೇ ರೀತಿ ಆ ಬಾನಡು ಬತ್ತನಂಚಿನ ತೆಡಿಲು ಐತ ಆಕರ್ಷಣೆ ಭೂಮಿಗೆ ಅದು ಮೇವು ಜಾಸ್ತಿ ಆಪುಂಡು. ಈ ಮೇವು ಜಾಸ್ತಿ ಆನಗನೆ ನಮಕ್ ಬುಳೆ ಭಾಗ್ಯಲು ಜಾಸ್ತಿ ಆಪುಂಡು ಪಂಡ ಮೇವು ಜಾಸ್ತಿ ಆಪುಂಡು ಪಂಡದು ವೈಜ್ಞಾನಿಕವಾದಲ ನಮ್ಮ ಕೆಲವೊಂಜಿ ವಿಜ್ಞಾನಿಗಳು ಪಂತೇರು. ದಯ ಪಂಡ ತೆಡಿಲು ಬತ್ತದು ಭೂಮಿಗೆ ಕರೆಂಟ್ ವಿದ್ಯುತ್ದ ಒಂಜಿ ಸಂಪರ್ಕ ಆನಗ ವಾ ರೀತಿ ಮೇವು ಜಾಸ್ತಿ ಆಪುಂಡ ಅವೇ ರೀತಿ ನಮ್ಮ ಕೇಯ್ಕಲ ಐತ ಉಪಯೋಗ ತಿಕ್ಕೊಂಡು ಪಂಡದು ನಮ್ಮ ಪೆರಿಯಾಕ್ಲು ಆನಿದ ಸಮಯಡೆ ತೆರಿಯೊಂದಿತ್ತಿನಕಲು. ಅಂಚಾದು ಆಟಿದ ತೆಡಿಲು ಬತ್ತನ ನಾಂಡ ಆ ತೆಡಿಲಿಗೆ ಬುಳೆ ಭಾಗ್ಯ ಜಾಸ್ತಿ ಆದು ಅಟ್ಟಡು ಬಾರನು ದಿಯರ ಜಾಗ ಇಜ್ಜಂದೆ ಅಟ್ಟ ಜರಿಯವು ಪಂಪಿನಂಚಿನ ಒಂಜಿ ನಂಬಿಕೆನು ನಮ್ಮ ಪೆರಿಯಾಕ್ಲು ಮಲ್ತೊಂದಿತ್ತೆರು ಪಂಡದು ನನ್ನ ಸೋನದ ತೆಡಿಲಿಗೆ ಸೊಂಟ ಪೊಲಿಯು ಪಂಪಿನಂಚಿನ ವಿಚಾರನು ದುಂಬುಗು ತೆರಿಪಾವೆ. ಶ್ರೀನಿವಾಸನ್ನ ಈರು ಆಟಿದ ತೆಡಿಲು ದೊಂಬುದ ವಿಷಯ ಇರಲಿ ಮಾತ ಪಾತೆರಿಯಾರೆ ಅಪಗ ಬೆನ್ನಿಡೊಂಜಿ ಕಲ್ಲಿದ ಕಾಪು ಕುತ್ತುನೆ ಪನ್ಪುನೊಂಜಿ ಕೆರ್ಮ ಉಂಟು ಕೇಂದರ ದನ್ನ ಮೊದಲ ಪೇರು ಬರ್ಪುನ ದಯ್ಯಾವಡು ಭಯಂಕರ ವಿಸತ್ತೈನು ಕುತ್ತುನೆ ಕಲ್ಲಿದ ಗಿಡ ಕಣ್ಣಿಗೆ ಮಿನಿ ಬೂರ್ನಂದಾಂಡ ಕಣ್ಣು ಕೊಟ್ಟವು ಪನೊಂದಿತ್ತೇರು. ಮುಂದಿನ ದೀಪನ ಉದ್ದೇಶ ಲಾವು ಕ್ರಿಮಿ ಕೀಟಲು ಕಂಡಗು ಬರಂದೆ ಇಪ್ಪಡು ಪನ್ಪಿನವು ಕಂಡಡೊಂಜಿ ಕಾಪು ಮುಂಡಡೊಂಜಿ ಪೊಟ್ಟು ಇಂಚೊಂಜಿ ಗಾದೆ ಉಂಡತಿ. ಅಂಚನೆ ಅಮಾಸೆದಾನಿ ಈ ಕಾಪು ಕುತ್ತುನ ಕ್ರಮ ಮಲ್ಪುನೆ ಉನಿಕ್ ಕಾಯರ್ದ ಗೆಲ್ಲೆಲ್ಲ ಕಳಿಸುವೆರು ಇಟ್ಲ ಯಾನೊಂದು ಹಿರಿಯರು ಪನ್ಪುನೆ ನಿಕೆಂದೆ ಏನೆಲ್ಗ್ ಕಾಯರು ಸುಗ್ಗಿಗೆ ತರೋಳಿ ಕೊಳಕ್ಕೆಗು ಮುಂಡವು ಪಂಡದ. ಇಕ್ಲಿಕ್ಕೇನದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಲು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನನದುಂಬುಗು ಶೋಭಾ ನಾಗಿನಿ ವಾಲ್ತಾಜೆ ಸಾಲೆತ್ತೂರು ಮೆರೆಡ್ದು ಪೊಲಬುಕೇನ್ಗತ್ತೆ ಪನ್ಪೇರು ಆಟಿ ಬನ್ನಗ ಪತ್ರಡ್ಡೆ ನೆಂಪಾಪುಂಡೆಂಕಿಂದು ಸೋನೆ ತಪ್ಪು ತೇವು ತಜಂಕ್ ಬಡಪತ್ತದ ತಿಂಗೊಳ್ಡು ಭೂಮಿಯಪ್ಪೆನೇ ಮರ್ದು ದೀತೇರು ತರ ತರತ ತಪ್ಪುಳೆಡು ನಂಕ್ ಹಿರಿಯಾಕ್ಲು ಪನ್ಪುನ ಕೇನುವ ಕೆಬಿಕ್ ಕಿರಿಯಾಕ್ಲು ಮರ್ಲಾತೇರು ಪೊಸ ಪೆಸನದ ಕೊದಿಕ್ ಕಾಲೊನೇ ಸರಿ ಬುದ್ಧಿ ಕಲ್ಪಾವುಡು ನಮ್ಮ ಚದಿಕ್ ದುಂಬು ಏಪ ಬರ್ಪಕೆನ್ನಗ ಆಟಿದ ದೊಂಬು ಗಯ ಗಯ ಪನ್ನಗ ಪನ್ನೊಂತಿರ್ಗೆ ನೆಂತೊನೊಡು ಅಪಗದ ಆಟಿದ ದೊಂಬು ಇತ್ತೆ ಆ ದೊಂಬುನು ತೆಕ್ಕವು ನಂಚಿನ ಗಜಿಬಿಜಿ ಬರ್ಸ ಒಂತೆ ಸುತ್ತ ತೂಲೆ ಗೌಜಿದ ಅಟಿಲು ಸಭೆ ಸಮಾರಂಭ ಒಪ್ಪೊಡಾಯ್ನವಾ ಗೊತ್ತಾಪುಜಿ ಈ ಐಸ್ರ ಕಾಲ ಬದಲಾಯಿನೆಕ್ ಇತ್ತೆದ ಒಂಜಿ ದಿನತ ಆಟಿಯೇ ಸಾಕ್ಷಿ ಸೊಲ್ಮೆ ಯಾನ್ ಶೋಭಾ ನಾಗಿಣಿ ವಾಲ್ತಾಜೆ ಸಾಲೆ. ಇಕ್ಲಿಕ್ಕೇನೊಂದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗಳು ಆಟಿ. ದೈವಲು ಗಟ್ಟುನ ಏರುನ ಪೊಟ್ಟುಗೆ, ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನೊಂದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನಮ್ಮ ತುಳುವರ್ಲ್ಡ್ ರೇಡಿಯೋದ ಮಾತಾ ಲೇಸಡ್ಲ ತಪ್ಪಂದೆ ಪಾಲ್ ಪಡೆಪಿನಂಚಿನ ದೂರದ ಪಿದಯೂರದ ಪೂನಾದ ಕುಸುಮ ಸಾಲ್ಯಾನ್ ಮೇರೆರ್ದು ಇತ್ತೆ ಒಂಜಿ ಆಟಿ ಪನ್ಪಿನ ಕಬಿತೆ ವಾಚನ. ತೆರೆಗ್ಲ ಸೊಲ್ಮೇಲು. ಆಟಿ ಪನ್ಪಿನ ಕವನ ರಚನೆ ಬೊಕ್ಕ ವಾಚನ ಕುಸುಮ್ ಸಾಲ್ಯಾನ್, ಪುಣೆ. ಆಟಿ ಆಟಿ ತಿಂಗೊಲು ಕಂಡ ಸಾಗಲಿದ ಪೊರ್ತು, ಆಟಿ ತಿಂಗೊಲು ಕಂಡ ಸಾಗೊಲಿದ ಪೊರ್ತು, ಆಡೋಂದು ಪೋಪಿನ ಆಟಿ ಮದಮಾಲೆನ ಪೊರ್ಲು, ಆಡೋಂದು ಪೋಪಿನ ಆಟಿ ಮದಮಾಲೆನ ಪೊರ್ಲು. ಭೂಮ್ಯಪ್ಪನ ಮೈ ನಿಲ್ಕೆ ಪಚ್ಚೆ ಪಚ್ಚೆ ಕುಂಟು, ಭೂಮ್ಯಪ್ಪನ ಮೈ ನಿಲ್ಕೆ ಪಚ್ಚೆ ಪಚ್ಚೆ ಕುಂಟು. ಅಡರ್ದ ಮಿತ್ತು ದಕ್ಕಿ ಬಿತ್ತುಲಾ ಕೊಡ್ಡಿಡು, ಅಡರ್ದ ಮಿತ್ತು ದಕ್ಕಿ ಬಿತ್ತುಲಾ ಕೊಡ್ಡಿಡು. ಬಿತ್ತು ಬಾರು ಕೊಡ್ಡಿನ ಕಾಲನೇ ಆಟಿದ ಕಾಲ, ಬಿತ್ತು ಬಾರು ಕೊಡ್ಡಿನ ಕಾಲನೇ ಆಟಿದ ಕಾಲ. ಬರಗಾಲ ತಿನರಿಗೆ ಇತ್ತಿನ ದುಮ್ಮುದ ಕಾಲ, ಬರಗಾಲ ತಿನರೆಗ್ ಇತ್ತಿನ ದುಮ್ಮುದ ಕಾಲ. ಇತ್ತೆ ದಕ್ಲೆಗ್ ಅಂಚಿತ್ತಿ ಬರಗಾಲ ದಾಂತಿ ಪುಣ್ಯಕಾಲ, ಇತ್ತೆ ದಕ್ಲೆಗ್ ಅಂಚಿತ್ತಿ ಬರಗಾಲ ದಾಂತಿ ಪುಣ್ಯಕಾಲ. ಕೇನೆದ ಕಂಡೆ ಬೇಯ್ಪಾದು ದುಂಬುದ ಕುಲು ತಿಂತಿ ಕಾಲ, ಕೇನೆದ ಕಂಡೆ ಬೇಯ್ಪಾದು ದುಂಬುದ ಕುಲು ತಿಂತಿ ಕಾಲ. ಮಗಲು ಪೊಸ ಮದಮಾಲು ಬರ್ಪೊಲು ಆಟಿ ಕುಲ್ಲೆರೆ, ಮಗಲು ಪೊಸ ಮದಮಾಲು ಬರ್ಪೊಲು ಆಟಿ ಕುಲ್ಲೆರೆ. ಇರಿಯಾಕೊಲು ಮಲ್ತದಿನ ಒಂದೊಂಜಿ ಪೊರ್ಲ ಕಟ್ಟು ಕಟ್ಟಾಲೆ, ಇರಿಯಾಕೊಲು ಮಲ್ತದಿನ ಒಂದೊಂಜಿ ಪೊರ್ಲ ಕಟ್ಟು ಕಟ್ಟಾಲೆ. ತಜಂಕ್ ನೂರ್ಗೆ ತೊಪ್ಪು ತೇವು ಪತ್ರೊಡೆ ತಿನೋಡು, ತಜಂಕ್ ನೂರ್ಗೆ ತೊಪ್ಪು ತೇವು ಪತ್ರೊಡೆ ತಿನೋಡು. ನೀರುಪ್ಪಡು ಪೆಜಕಾಯಿ ಕೊಕ್ಕು ಉಪ್ಪಡಚ್ಚಿರು ದಿಂಜಿದಿಂಡು ಅಟ್ಟೋಡು, ನೀರುಪ್ಪಡು ಪೆಜಕಾಯಿ ಕೊಕ್ಕು ಉಪ್ಪಡಚ್ಚಿರು ದಿಂಜಿದಿಂಡು ಅಟ್ಟೋಡು. ಬರ್ಸ ಬತ್ತು ಪೋನೇಟ ಇಲ್ಲದೊಲೈ ಕುಲ್ಲಾವುನ ಮರಿಯಾಲ, ಬರ್ಸ ಬತ್ತು ಪೋನೇಟ ಇಲ್ಲದೊಲೈ ಕುಲ್ಲಾವುನ ಮರಿಯಾಲ. ವಾ ಕಿರಿಕಿರಿ ಜಿಟಿ ಜಿಟಿ ಬರ್ಸ ದಿಂಜಿದೆ ಬರ್ಪಿನ ಬೊಲ್ಲ, ವಾ ಕಿರಿಕಿರಿ ಜಿಟಿ ಜಿಟಿ ಬರ್ಸ ದಿಂಜಿದೆ ಬರ್ಪಿನ ಬೊಲ್ಲ. ಕೊಡೆ ಪತ್ತೊಂದು ಗಗ್ಗರ ದಿವ್ವೊಂದು ಬರ್ಪೆ ಆಟಿ ಕಳಂಜೆ, ಕೊಡೆ ಪತ್ತೊಂದು ಗಗ್ಗರ ದಿವ್ವೊಂದು ಬರ್ಪೆ ಆಟಿ ಕಳಂಜೆ. ತಿರಿತ ತುತ್ತೈತದ ಸಿಂಗಾರಡುಲ್ಲೆ ಆಟಿ ಕಳಂಜೆ, ತಿರಿತ ತುತ್ತೈತದ ಸಿಂಗಾರಡುಲ್ಲೆ ಆಟಿ ಕಳಂಜೆ. ವಾ ಒಂಜಿ ಕುಸಿ ಜೋಕ್ಲೆಗ್ ಆಯನ ತುಂಡ, ವಾ ಒಂಜಿ ಕುಸಿ ಜೋಕ್ಲೆಗ್ ಆಯನ ತುಂಡ. ಪರಬೆರೆಗ್ಲ ಸಂತೋಷ ಕೊರ್ಪೇರು ಅರಿ ತಾರೈ ತಡ್ಪೇಡು, ಪರಬೆರೆಗ್ಲ ಸಂತೋಷ ಕೊರ್ಪೇರು ಅರಿ ತಾರೈ ತಡ್ಪೇಡು. ಆಟಿದ ಅಮಸೆಗ್ ಪರುಡು ಪಾಲೆದ ಕೆತ್ತೆದ ಕಸಾಯ, ಆಟಿದ ಅಮಸೆಗ್ ಪರುಡು ಪಾಲೆದ ಕೆತ್ತೆದ ಕಸಾಯ. ಕೊರೋನಾ ಬಲ್ತದು ಪೋವೊಡು ಬುಡುದು ನಮ್ಮ ದೇಶ, ಕೊರೋನಾ ಬಲ್ತದು ಪೋವೊಡು ಬುಡುದು ನಮ್ಮ ದೇಶ. ರಾಜನ್ ದೈವಲೆ ಗಿಜ್ಜಿ ಆಟಿಡು ನೇಮ ಕೋಲ ತಂಬಿಲ, ರಾಜನ್ ದೈವಲೆ ಗಿಜ್ಜಿ ಆಟಿಡು ನೇಮ ಕೋಲ ತಂಬಿಲ. ಮಂತ್ರ ದೇವತೆಗ ಆಟಿಡ್ಲಾ ನಡಪುಡು ತಂಬಿಲ, ಮಂತ್ರ ದೇವತೆಗ ಆಟಿಡ್ಲಾ ನಡಪುಡು ತಂಬಿಲ. ಆಟಿಡೊರ ಪಾಡೋಡು ಆಟಿ ಪಿದಾಯಿ, ಆಟಿಡೊರ ಪಾಡೋಡು ಆಟಿ ಪಿದಾಯಿ. ಆತನಗ ಬರ್ಪುಂಡು ಸೋಣ ತಿಂಗೊಲು ಉಲಾಯಿ, ಆತನಗ ಬರ್ಪುಡು ಸೋಣ ತಿಂಗೊಲು ಉಲಾಯಿ. ಇಕ್ಲಿಕ್ಕೇನೊಂದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗಳು ಆಟಿ. ದೈವಲು ಗಟ್ಟುನ ಏರುನ ಪೊಟ್ಟುಗೆ, ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟನೆ. ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಶ್ರೋತೃಳೆ, ನನದುಂಬುಗು ಪುತ್ತೂರು ರಾಮಕೃಷ್ಣ ಶಾಲೆದ ಎನ್ಮನೇ ಕ್ಲಾಸದ ಕುಮಾರಿ ಪ್ರತ್ಯುಷಾ ಮೇರೆಡ್ದು ಆಟಿ ತಿಂಗೊಳದ ಬಗ್ಗೆ ಪೊಲಬುಕ್ಕೇನ್ ಗತಿ. ಗುರುಭ್ಯೋ ನಮಃ. ಮಾತಾ ಹಿರಿಯಕ್ಲೆಗ್ಲ ಎನ್ನ ಉಡಲು ದಿಂಜು ಸೊಲ್ಮೆಲು. ಎನ್ನ ಪುದರ್ ಪ್ರತ್ಯೂಷ, ಯಾನಿ ಎನ್ಮೂನೆ ಕ್ಲಾಸ್ ಓದೊಂದುಲ್ಲೆ. ಪರಶುರಾಮ ಸೃಷ್ಟಿದ ಪೊರ್ಲುದ ನಾಡು ನಮ್ಮ ತುಳುನಾಡು. ಊರೊರ್ಮೆ ಪರಪ್ಪುನ ತುದೆ, ನಾಗನೆಲೆ, ನೇಮ ತಂಬಿಲ, ಅಂಕ ಆಯಣದ ಬೂಡು, ಪುಣ್ಯಭೂಮಿ ನಮ್ಮ ಈ ಪೊರ್ಲ ಕಂಠದ ತುಳುನಾಡು. ತುಳುವೆರೆನ ಪೂರಾ ದಿನ ಒಂಜೊಂಜಿ ಬಗೆಟ್ ವಿಶೇಷ ದಿನ. ಪ್ರತಿ ತಿಂಗೊಳ್ಡು ಐತನೇ ಆಯಿನ ಆಚರಣೆ ಉಂಡು. ಪುಟ್ಟು ಬುಲೆಪುನ ಜೀವನದ ಆಚರಣೆ ಶುರು ಆಯಿನ ನರಮಾನಿ ಸೈತದ ಹಿರಿಯಕ್ಲೆ ಮಲ್ಪಿ ಕಿರಿಯ ಮುಟ್ಟಲ ಒಂಜೊಂಜಿ ನಂಬಿಕೆ, ಒಂಜೊಂಜಿ ಬಗೆತ್ತ ಆಚರಣೆ. ಅಂಚನೆಯಾನ ನಿಕಲ್ಡ ಆಟಿ ತಿಂಗೊಲು ದಾಯ ವಿಶೇಷ ಪನ್ಪಿನ ರಡ್ಡು ಸಂಗತಿಲೇನು ನಿಕಲ್ಡ ಪಟ್ಟಣಡು ಪಂದು ಉಲ್ಲೆ. ಊರೊರ್ಮೆ ಕಣ್ಣು ಬಚ್ಚುನಾತ್ ಪಚ್ಚೆ ಪಚ್ಚೆ ಪಿಚ್ಚಿ ಪಿಚ್ಚಿ ನೆಲ, ಜಾರುನ ಪಾಮಜಿ, ಕಿರಿಕಿರಿ ಬರ್ಸದ ಬರ್ಸದ್ ಜಾಲ ಜಪ್ಪೆರ್ಲ ಮನಸ್ಸಾವಂದಿನ ತಿಂಗೊಲು ಈ ಆಟಿ ತಿಂಗೊಲು. ಒಂಜಿ ವೇಳೆ ದೊಂಬುಕಾಯಿಂಡ ಎರುತ ಬೆರಿಲ ಪುಡಾವ್ ಪನ್ಪಿ ದೊಂಬು. ತುಳುನಾಡ್ದ ಜನಕುಲು ಬೆನ್ನಿ ಸಾಗೋಲಿದ ಒಟ್ಟುಗು ಪರ್ಬಗೌಜಿದ ದಿನೋಕ್ಲೆನ್ಲ ಮಲ್ತದ್ ಬತ್ತಿನಕುಲು. ಮಾತಾ ಪರ್ಬಗ್ ಗೊಬ್ಬುಗು ಬೆನ್ನಿಗ್ಲ ಸಂಬಂಧ ಉಪ್ಪುಂಡು. ಉಪ್ಪುನೇನು ತೂವೊಲಿ. ಆಟಿ ತಿಂಗೊಳ್ಡು ಬೆನ್ನಿಗು ಚೂರು ರಜಿತ ದಿನ, ಬಂಜಿಕ್ಲ ತಿನಿಯರೆ ತಿಕ್ಕುನ ಬಾರಿ ಬಂಗಡು. ಇನಿ ನಮ್ಮ ಆಟಿ ತಿಂಗೊಲುನು ಬಾರಿ ಗೌಜಿಡಿ ಕ್ಯಾಟ್ರಸ್ ಬಗೆ ಬಗೆತ್ತ ತಿನಸುಲೆನು ಮಲ್ತ್ ತಿನ್ನೊಂದುಲ್ಲ. ಬಾರಿ ಮಲ್ಲ ಅಟ್ಟನೆ ಲೇಸ್ ತಿಂದು ತಿಂದು ಬಗೆ ಬಗೆತ್ತ ತಿನಸುಲೆನು ಒರಾನೆ ತಿಂದು ಬಂಜಿ ಬೇನೆ ಆಪುನ ಪರಿಸ್ಥಿತಿಡು ಉಲ್ಲ. ಪಿರಾಕ್ ದಂಚಿ ಪೋನಗ ಎನ್ನ ದೊಡ್ಡಪ್ಪನೊಂದು ಇತ್ತೇರು ಬಂಜಿಗೆ ದಾಲ ತಿನ್ನಿಯರ ಇಜ್ಜಂದೇನಪ್ಪಗ ಬೈತರಿ ನಿಂಗಲ್ ಕುಕ್ಕು ಪೆಲ್ಲಕಾಯಿಡು ಬಂಜಿ ದಿಂಜಾವೊಂದು ಇತ್ತ ಪಂದು ಪಂದು. ಅಂಚಾದ ನಮ್ಮ ಆಟಿ ತಿಂಗೋಲು ಹಿರಿಯ ನಮ್ಮ ಹಿರಿಯಕ್ಲೇನ ಬಾರಿ ಬಡಪತ್ತದ ತಿಂಗೊಲಾದಿತ್ತನು ಪಂದು ತೆರಿಯುಂಡು. ಈ ತಿಂಗೊಲುಡು ತಿನ್ಪಿನ ತೆನಸು ಬಾರಿ ವಿಶೇಷ. ದಾಯ ಪಂಡ ಬೂರಿ ಬರ್ಸರ್ದ ತೆಗಲುನ ಮರ್ದದ ಅಂಶ ಉಪ್ಪುನ ತೆನಸು ಆಟಿ ತಿಂಗೊಳ್ಡು ಮಲ್ಪುನ ತೆನಸು ಓರ ತೂಂಡ ಪೆಲಕಾಯ್ದ ಗಟ್ಟಿ, ಉಪ್ಪಾಡು ಪಚ್ಚಿಲು, ರೆಚ್ಚದ ಚಟ್ನಿ, ಕುಕ್ಕು ಬೇಪಾಯಿನ ಚಟ್ನಿ, ನೀರುಡ ಪಾಡಿನ ದಾರಪುಳಿ, ಕುಕ್ಕು ಅರ್ತಿ, ತಜಂಕ್ ಪತ್ರೊಡ್ಡೆ, ಸಾಂತನಿ ಕನಿಲೆ, ತೇಟ್ಲ ತೇವು ಮಾಂದ್ರ ಒಂದು ಮಾತ ಆಟಿದ ವಿಶೇಷ ತೆನಸಲು. ನಮ್ಮ ಜೀವನದ ಉಷ್ಣತೆಲ ವ್ಯತ್ಯಾಸ ಆದ ಉಪ್ಪುಂಡು. ಅವೇನು ಸರಿಯಾದ ದೀಪಿನ ತೆನಸು ಆಟಿ ತೆನಸು. ಶೀತ ಸಂಕಟ ಜೀವನದ ಉಷ್ಣತೆನು ಸರಿ ಮನ್ಪುಂಡು. ಅಂಚಾದ ತೆನಸುಲ ವಿಶೇಷ. ಆಟಿ ತಿಂಗೊಲುಡು ದೈವದ ಬಲ ಉಪ್ಪುಜಿ. ಒಂಜಿ ತಿಂಗೊಲು ದೈವ ದೇವರನ ಗುಡಿಕ್ ಬಾಗಿಲು ಪಾಡುವ ಈ ಜಾಗೇನು ಜಿಂಜಾಯರ ಬರ್ಪಿನಾಯೆ ಆಟಿ ಕಳಿಂಜೆ. ಕಳಿಂಜೆ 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 ಬೆರ್ಮೇರು ಮಾಯದ ಅರಸುಮಗೆ ಕಳಿಂಜೆ ಜೋಗದ ಪುಟ್ಟಾಂಡೆ ಕಳಿಂಜೆ ಪನ್ಪಿ ಪಾರ್ದನ ಪನೊಂದು ಬರ್ಪೆ ಆಟಿ ಕಳಿಂಜೆ. ಊರುಗು ಬತ್ತಿ ಮಾರಿನ ನರಮಾನಿಗು ಕೈಕಂಜಿಗು ಬತ್ತಿನ ಸೀಕ್ ಸಂಕಟಲೆನ್ನು ಬಲಿಪಾವೆ. ಪೊಡಿ ಜೋಕುಲೇನ ಪೋಡಿಗೆ ದೆಪ್ಪಾವೆ. ಇಂಚ ಇಂಚ ಆಟಿಡು ಕಟ್ಟಪ್ಪುನಿಟ್ಟು ನಡತೊಂದು ಇಲ್ಲ ಇಲ್ಲ ಬರ್ಪಿನ ಕಳೆಂಜನ ಪೊರ್ಲು ಬಾರಿ ಖುಷಿ ಆಪುಂಡು ತುಯ್ಯರೆ. ಇತ್ತಿ ಇಲ್ಲಡು ಬಾರ ನಿಂಗಲು ಇಜ್ಜಂದ್ ಇಲ್ಲಡು ಮುಂಚಿ ತಾರಾಯಿ ಉಪ್ಪು ಮಜ್ಜಿ ತಡ್ಪೆಡು ಕೊರೊಂದು ಇತ್ತೆರು. ಆಟಿಡು ಇಲ್ಲಿ ಜತ್ತದು ಗೊಬ್ಬರ ಆಪೂಜಿ ಇಲ್ಲದ ಉಲಾಯಿ ಕುಲೊಂದು ಚೆನ್ನಮನೆ ಕಲ್ಲಾಟ ಕಡ್ಡಿ ಗೊಬ್ಬುದಂಚಿನ ಗೊಬ್ಬುಲು. ಆಟಿಡು ಅಟ್ಟಾರ್ದು ಚೆನ್ನಮನೆ ದೆಪ್ಪುನಗ ಅವು ನಿಂತಿನ ಖುಷಿ ಇತ್ತೆ ಎಂಕಲ್ನಂಚಿನ ಜೋಕುಲೆಗ್ ತಿಕ್ಕೊಂದಿಜ್ಜಿ ಪಂದು ಬಾರಿ ಬೇಜಾರಾಪುಂಡು. ಚೆನ್ನಮ್ಮನ ಗೊಬ್ಬರ ಗಳಸುನ ಮಂಜುಟ್ಟಿ ಕಾಯಿನ ಪೆಜ್ಜುರ ಖುಷಿ ಲಾ ಇಜ್ಜಿನಂಕ್. ಬೊಕ್ಕ ಆಟಿ ತಿಂಗೋಲು ಪ್ರಕೃತಿದ ಒಂಜಿ ವಿಸ್ಮಯ ತಿಂಗೊಲು. ಆಟಿ ಅಮಾವಾಸ್ಯೆರ್ದ್ ಬೊಕ್ಕ ಒಂಜೊಂಜಿ ಪರ್ಬದ ಬರ್ಸ. ನಾಗರ ಪಂಚಮಿಗ್ ಮಂಜಲ್ದ ಇರತ್ತ ಗಟ್ಟಿ ಅಮ್ಮ ನೆರ್ಪದ ಪರ್ಬ ಒಂದಿತ್ತಿನ ಪಾಲದ ಕಷಾಯ, ಮೆಂತದ ಗಂಜಿ, ಸೊರ್ಕುದಿನ ದೈಬೂರು, ತುದೆತ ನೀರದ ಜಾಗೆ ಕರಿದ ತಿಕ್ಕುನ ನಾಗ ಬನದ ಪೊರ್ಲು ಮಾತಾ ತೂಪ ನಮ್ಮ ಈ ತುಳುನಾಡಡು. ಬೆಮ್ಮೆರ ಕೊರ್ತಿನ ನಿಧಿ ಪಂದೆ ಪೋವೊಲಿ. ಇಂಚ ಮಾತ ತಿಂಗೊಲುಡುಲ ಒಂಜೊಂಜಿ ಪರ್ಬ ಉಂಡು, ಒಂಜೊಂಜಿ ನಲಿಕೆಲು ಉಲ್ಲ, ಗೊಬ್ಬುಲು ಉಲ್ಲ, ಮರ್ದದ ತೆನಸುಲು ಉಂಡು. ಬೆನ್ನಿಗ್ ನಮಕ್ ತಿನ್ಪಿ ತೆನಸು ನಮ್ಮ ಆರೋಗ್ಯಕ್ಕೆ ವೈಜ್ಞಾನಿಕವಾದ ಉಪ್ಪುನ ಸಂಬಂಧನ ನಮ ತೂವೊಲಿ. ಮಾತೆರೆಗ್ಲ ಯಾನು ಪ್ರತ್ಯೂಷ ಮನ್ಪುನ ಉಡಲ ದಿಂಜಿ ಸೊಲ್ಮೆಲು. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ, ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ದೈವಲು ಗಟ್ಟುನ ಏರುನ ಪೊಟ್ಟುಗೆ, ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕೇನಂದುಳ್ಳರು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಇದ್ದಕ್ಕೆಲ್ಲೇ ಲೇಸದ ಗುರಿಕಾರೆ ವಿಜಯ್ ಕುಮಾರ್ ಹೆಬ್ಬಾರ ಬೈಲು ಮೇರೆಡ್ತು ಪಾತೆರ. ತೌಲವ ವಿಭವದ ವಸನವನ್ನುಟ್ಟು ಬಿಂಕದಿ ನಿಂತಿದೆ ಬಾರ್ಕೂರು. ರಾಕದವರಿ ಕನ್ನಡದ ಕವಿ ತುಳುವೆರೆ ಐಸಿರದ ತುತ್ತೈತೊಡು ಸೇಲೆಡು ಮೆರೆಪಲು ಬಾರ್ಕೂರು ಪಂಡದು ತುಳುನಾಡನು ಈತು ಸೋಕುಡು ವರ್ಣನೆ ಮಲ್ಪನೆನು ತೂನಗ ಈ ತುಳುನಾಡು ಏತು ಐಸಿರೋಡು ಮೆರೆದು ಇತ್ತುಂಡು ಪನ್ಪನೆಕ್ ಬೇತೆ ಉದಾರ್ಮೆದ ಅಗತ್ಯ ಇಜ್ಜಿ. ಎಂಚೆನೆ ಉಪ್ಪಾಡು ಇನಿ ಆಟಿದ ಅಟ್ಟನೆಡು ಪತ್ತಿರುವ ವಿದ್ವಾಂಸರನ ಸೇರಿಗೆಡು ಭಾರಿ ಸೋಕುಡು ನಡತದುಂಡು. ದುಂಬುದ ನಮ್ಮ ಹಿರಿಯರು ಆಟಿದ ಕಾಲೋಡು ಬಡೆಪತ್ತಡು ಬದುಕುನು ಎಂಚ ಕಟ್ಟದು ಕೊನಪೆದೇರು. ಕೊರೋನಾ ಇನಿ ಊರುಗು ಮಾರಿಯಾದ ಬತ್ತಂಡಲ ಗುರುಸ್ಥಾನೋಡು ಉಂತುದು ಊರು ಪರ ಊರುಡು ಇತ್ತಿನಕಲೆಗ್ ಈ ಮಣ್ಣು ಪುರಿಂಚಿದಲ ಬದುಕೋಲಿ ಪನ್ಪನೆನು ನೆಂಪು ಪುಟ್ಟಾಂಡು. ತುಳುನಾಡು ಒವ್ವೇ ಆಚರಣೆಲು ಉಂಡಾಂಡ ಅವೇನು ಒರಿಪೆರೆ ಮನಸ್ಸು ಮಲ್ಪುಗಂದು ತುಳು ಸಾಹಿತ್ಯ ಅಕಾಡೆಮಿದ ದುಂಬುದ ಸದಸ್ಯೆ ಕುಮ್ರದ ದುರ್ಗನ್ನೆ ಪಂಡೇರು. ಅಂಚೆನೆ ಆಟಿಗೆ ಸಂಬಂಧಪಟ್ಟನ ಗಾದೆಲೆನು ಭಾರಿ ಪೊರ್ಲುಡು ಪೊಲಬು ಮತ್ತು ಕೊರ್ತುನ ತುಳು ಅಕಾಡೆಮಿದ ಮಾಜಿ ಸದಸ್ಯೆ ಇಡುಕಿದುದ ರಘುವನ್ನೇ ಗಾದೆಲೆಡು ಬದುಕುದ ಸಾರುಳೆ ದಿಂಜಿದುಂಡು. ಅವು ಗಾಂಧಾರಿ ಮುಂಚಿದಲಕ ನಮ್ಮ ಬದುಕುಡು ದಿಂಜ ಪ್ರಭಾವ ಕೊರ್ಪಂದು ಪಂಡೇರು. ಇಟ್ಟೆಲು ತುಳು ಪರಿಷತ್ತದ ಪ್ರಧಾನ ಕಾರ್ಯಂತೆ ಅಲಿಕೆದ ಚೆನ್ನಪಣ್ಣೆ ತುಳುವೆರೆ ಬದುಕುಡು ನಂಬಳಿಗೇಡು ಆಟಿ ತಿಂಗಳಿಗೂ ವಿಶೇಷ ಸ್ಥಾನಮಾನ ಉಂಡು. 5 ವರ್ಷ ಪಿರಾವದ ಆಟಿಗಲ ಇನಿತ ಆಟಿಗು ಏತೋ ಎತ್ವಾಸಿ ಉಂಡು. ಆನಿದ ಆಟಿನ ಬಡಪತ್ತಡು ತುಯರಂಡ ಇನಿ ಒಂಜಾತು ತೆನಸಲೇನು ಬಿಸ್ಸಾದಿಗಡು ಮಲ್ತದು ಗರ್ದಡು ತಿನ್ಪು ನಾವು ಆಟಿ ಅತ್ತು. ಆನಿ ಚೇವು ತಜಂಕ್ ಒವ್ವೆ ನಾರ್ದು ತಿಂದೆರಂಡ ಅವು ಮರ್ದುಗತ್ತು, ಅವು ಬಂಜಿದ ಬಡವು ಬಂಜಿ ಸೂಕು. ಇನಿ ಕೊರೋನಾ ಬತ್ತದು ಆಟಿದ ದಿನಕುಲೇನು ನೆಂಪು ಮಲ್ತಂಡು ಮಾತೆರ್ಲ ಇಲ್ಲಡೆ ಉಂಡ್ಲೇರು. ಅಂಡ ಆನಿದ ಕರಿದು ಪೋಯಿನ ಆಟಿದ ದಿನಕುಲು ದುಂಬುಗು ಬರ್ಪುನ ಬೊಡ್ಚಿ ಬಂಡೇರು. ಶಾರದಾ ತೆಂಕ ಕಾರಂದೂರು ಕಾವ್ಯನಾಮದ ನಾರಾವಿದ ಶಾರದಕ್ಕ ಆಟಿ ಕಲಂಜನ ಬಗೆಟ್ ಪಾರ್ದನೋಡು ಬರ್ಪುನ ಒಂಜಾತ್ ವಿಚಾರೊಳೆನು ಗೇನುವು ಕೊಣತೆರು. ನವಿ ಮುಂಬೈ the ಶಾರದಕ್ಕ, ಕನಿಯೂರು the Renuka, ಪೂನೆದ ಮಮತಾ ಕುಸುಮಕ್ಕ, ರಾಮಕುಂಜದ ಪವಿತ್ರ, ಸುಮ ಭಂಡಾರಿ ಕಾವ್ಯನಾಮದ ಸುರತ್ಕಲದ ಕುಸುಮಕ್ಕ, ಕುಡ್ಲದ ಅಕ್ಷಯ, ಮರೋಡಿದ ರಮ್ಯಶ್ರೀ, ಮಂಚಿದ ನಳಿನಿ, ನಾಗಿನಿ ವಾಲ್ತಾಜೆ ಕಾವ್ಯನಾಮದ ಸಾಲೆತೂರದ ಶೋಭಕ್ಕ ಇಂಚ ಈ ಅಕ್ಕನಕುಲು ಆಟಿ ಅಮಾಸೆ, ಆಟಿದ ತೆನಸು ಸೊಗಸುದ ಬಗೆಟ್, ಆಟಿದ ಗೊಬ್ಬುಲು ಇಂಚ ಬೇತೆ ಬೇತೆ ವಿಚಾರೋಡು ಪಾತೆರದೇರು. ಇರುವೇರು ಕವಿತೆಲ ಓದಿಯರು, ಕವಿತೆಗು ಸರಳ ಪಾಡ್ದೇರು. ಬಸ್ರೂರು the ಪುರುಷೋತ್ತಮನ್ನೆ, ಸಾಲೆತೂರದ ಮಹೇಂದ್ರಣ್ಣೆ, ಪಡ್ರೆದ ಜಯರಾಮಣ್ಣೆ, ವಿಷ್ಣುಗುಪ್ತ ಪುನಚ ಕಾವ್ಯನಾಮದ ಕೊಡಂದೂರು ರಮೇಶನ್ನೆ, ಸಂತು ಮುದ್ರಾಡಿ ಕಾವ್ಯನಾಮದ ಬೊಂಬಾಯಿದ ಸಂತೋಷನ್ನೆ ಮಕ್ಕಳು ಮಾತ ಆಟಿದ ಬಗೆಟ್ ಪೊಸ ಪೊಸ ವಿಚಾರಗಳನ್ನು ದುಂಬುದೀದು ಆಟಿದ ಕಜ್ಜೊಗು ಪೊರ್ಲುದ ದೇಕಿ ಕೊನತದೇರು. ಬಾಲೆ ಪ್ರತ್ಯೂಷ ಭಾಷಣಲ ಪೊರ್ಲುಡು ಮೂಡುದುಂಡು. ಆಟಿದ ಅಮಾಸೆ ಸುಖ ದುಃಖನು ಸರಿಯಾದ ದೆತ್ತನೋಡು ಸರಿ ಸಮಾನವಾದ ದೆತ್ತನೋಡು ಪನ್ಪುನ ಸಂದೇಶ ಕೊರ್ಪುಂಡು. ಕೊರೋನಾದಂಚಿನ ಕಷ್ಟದ ದಿನೊಟ್ಟುಲ ಇಂಚಿನ ಕಜ್ಜೋನು ಪಟ್ಟೊಂದು ಮಾತೆರೆಗ್ಲ ಉಮೇದ್ ಕೊರ್ಪುನ ರಾಜೇಶ್ ಆಲ್ವೇರನ ಬೇಲೆ ಪುಗರಡಾಯನು ಪಂಡದು ಲೇಸು ಉದಿಪನ ಮಲ್ತದು ಎಡ್ಡೆಪ್ಪುದ ಮದಿಪು ಕೊರಿನ ಕನರಾಡಿ ವಾದಿರಾಜ ಭಟ್ರೆಗ್ ತುಳುವರಡು ರೇಡಿದ ಪರವಾದ ಉಡಲದಿಂಜಿನ ಸೊಲ್ಮೆ ಸಂದಾಯ ಮಲ್ಪುವೆ. ಈ ಬಾನುಲಿ ಕೇಂದ್ರ ನಡಪಾವನ ಕಜ್ಜೋನು ದುರಡೆ ಕುಲ್ಲುದು ಸಮಾಧಾನೋಡು ಚಿತ್ತೋಡು ಕೇನೊಂದು ಬರ್ಪುನ ಎಂಕ್ಲೇನ ಸೋತ್ರುಳೆಗ್ ಪ್ರೀತಿದ ಸೊಲ್ಮೆಲು. ಈ ಕಜ್ಜೋಡು ಪಾಲಪಡೆತಿನ ಪ್ರತಿಯೊರಿಯಗ್ಲ ಈ ಪೊರ್ತುಡು ತುಳುವಲ್ರ ರೇಡಿಯೋ ಕೋಪೆದ ಸೊಲ್ಮೆ ಸಂದಾಯಿತ ಮಲ್ಪುವೆ. ಅಂಚನೆ ಎನನು ಲೆತ್ತದು ಈ ಕಜ್ಜೋಡು ಗುರ್ಕಾರ್ಮೆದ ಮನೆ ಕೊರ್ದು ಮಾನಾದಿಗೆ ಕೊರ್ನ ತುಳುವರಡು ಜಗತ್ತು ಬಾನುಲಿ ಕೇಂದ್ರದ ಮುತ್ತಲಿಕೆರಾಯಿನ ಮೋಕೆದ ರಾಜೇಶಣ್ಣಗ್ ಅಂಚನೆ ಕೋಪೆಡು ಬೇಲೆ ಮಲ್ತಿನ ಇಷ್ಟೇರಿಗು ಮಿಂಜಿ ಉಡಲದ ಸೊಲ್ಮೆಲು ಸಂದಾಯ ಮಲ್ಪುವೆ. ಇಂಚಿನ ತುಳುನಾಡದ ಪರಪೋಕು ಮೆರಪಾವನ ಕಜ್ಜೋಲು ನಿರಂತರ ನಡಪಾಡು ಮಾತೆರೆಗ್ಲ ಸೊಲ್ಮೆಲು. ಜೈ ತುಳುವಪ್ಪೆ, ಜೈ ತುಳುನಾಡ. ಅವಲ ಇಕ್ಲಿಕೇನದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಲು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಶ್ರೋತೃಳೆ, ಕರಿನ ಕೆಲವು ತಿಂಗಳಿಗೆ ದುಂಬು ನಮ್ಮ ಇಲ್ಲಗೆ ಪುರು ಬಾಳೆಯದು ಪೊಗ್ಗದಿನಂಚಿನ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಇನಿ ಬಾನೆತ್ತರಗು ಏರಿದು ತುಳುನಾಡದ ಪ್ರತಿ ಒರಿಯನ ಇಲ್ಲಡಲ ಬೆಲಗೊಂದು ಬರೊಂದುಂಡು ಪನ್ಪಿನ ಪೆರ್ಮೆದ ವಿಚಾರನು ನಿಕ್ಲಗೆ ತೆರಿಪಾಯರೆ ಎಂಕಲ ಪೆರ್ಮೆ ಆವೊಂದುಂಡು. ನಮ್ಮ ತುಳುನಾಡದ ಸಂಸ್ಕೃತಿಲು ನಮ್ಮ ತುಳುವೆರೆನ ಕಟ್ಟುಪಾಡಲು ದಾದ ಪಂಡದು ಬೇತೆ ಬೇತೆ ಊರುದ ಬೇತೆ ಬೇತೆ ಸಾಹಿತ್ಯಲೇನ ಬಾಯಿಡ್ತು ಬೇತೆ ಬೇತೆ ಲೇಸುದೊಟ್ಟುಗು ತಿರಿಪಾವೊಂದು ಈ ತುಳುನಾಡದ ಕಟ್ಟುಪಾಡನು ಒರಿತೊಂದು ಬರ್ಪುನವೇ ನಮ್ಮ ತುಳುವಲ್ ರೇಡಿಯೋದ ಒಂಜಿ ಮಾಮಲ್ಲ ಪುದೆಯಾದುಂಡು. ಇಂಚಿತ್ತಿನ ಅವೇತೋ ಲೇಸುಲೆಡು ಬೇತೆ ಬೇತೆ ರೀತಿದ ಪೊಲಬುಗಳೇನು ನಮ್ಮ ತುಳುವೆರಿಗೆ ತೆರಿಪಾಯ. ಅವೇ ರೀತಿ ಇನಿತ ಈ ಪೊರ್ಲ ಕಂಠದ ಲೇಸು ಆಟಿದ ಒಂಜಿ ಪೊರ್ಲುದ ಲೇಸುನ್ಲ ಇನ್ನಿ ಮೂಳು ನಮ್ಮ ಮಲ್ತದು ತೋಜಾದ ಕೊರಿಯ ನೆಟ್ಟಲ ಮಸ್ತ್ ಜನಕ್ಕಳು ಪಾಲ್ಪಡೆತೀರು. ನಮ್ಮ ಒಂಜಿ ಬೇಡಿಕೆಗೆ ಮಾತೆರ್ಲ ಯಾನದುಂಬು ಯಾನದುಂಬು ಪಂಡದು ತನುಕ್ಲೆನ ಉಡಲ್ಡು ದೆಂಗುದಿತ್ತಿನಂಚಿನ ಆ ಒಂಜೊಂಜಿ ವಿಚಾರಗಳೆಲ್ಲ ನಮ್ಮ ಶ್ರೋತೃಗಳಿಗೆ ತೆರಿಪಾದು ಮಾತ ಶ್ರೋತ್ರನ ಆ ಒಂಜಿ ಉಡಲು ಗೆಂದಿನಂಚಿನ ಈ ಪೊರ್ಲ ಕಂಠದ ಒಂಜಿ ಎಡ್ಡೆ ಏಲ್ಯೋಡು ನಿಕ್ಲೆ ಮಾತೆರೆಗ್ಲ ಇನಿತ ಈ ಲೇಸುಗೆ ಪಾಲ್ಪಡೆಯಿನ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲಿನ ಸಂದಾಯಿತ ಮಲ್ಪಂಡೈನವೇ ಎನ್ನ ಒಂಜಿ ಪುದೆಯಾದುಂಡು. ಬಂದುಲೆ ಇನಿತ ಈ ಲೇಸದ ಗುರಿಕಾರ್ಮದ ಸಿರಿಗದ್ದಿಗೆಡು ಕುಳ್ಳೊಂದಿತ್ತಿನಂಚಿನ ನಮ್ಮ ವಿಜಯಕುಮಾರ್ ಹೆಬ್ಬಾರ್ ಬೈಲ್ ಮೇರೆಗೆ ಉಡಲ್ ದಿಂಜಿನ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ. ಅವೇ ರೀತಿ ಇನಿತ ಈ ಲೇಸನು ಉದಿಪನ ಮಲ್ತನಂಚಿನ ಕನರಾಡಿ ವಾದಿರಾಜ ಭಟ್ ಮೇರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದು ಇನಿತ ಈ ಲೇಸಡು ಅವೇತೋ ದೂರ ದೂರದ ಪಿದಯೂರದ ಅವೇ ರೀತಿ ತುಳುನಾಡೋರ್ಮೆದ ಮಾತ ಕಿನ್ಯ ಮಲ್ಲ ಸಾಹಿತಿಲು ಯಾನದುಂಬು ಯಾನದುಂಬೊಂದು ಪೊರ್ಲುಡೆ ಪಾಲ್ ಪಡೆದು ಆಟಿದ ವಿಚಾರನು ನಮ್ಮ ಶ್ರೋತೃಗಳಿಗೆ ತೆರಿಪಾದು ಕೊರಿಯರು. ನಿಕ್ಲೆಗ್ ಮಾತೆರೆಗ್ಲ ಒಂಜೇ ಪಾತೆರಡು ಉಡಲ್ ದಿಂಜಿನ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದಲೆ. ಅವೇ ರೀತಿ ಎನ್ನ ಒಟ್ಟುಗು ಇನಿತ ಈ ಲೇಸನ್ನು ಸುಧಾರಿಕೆ ಮಲ್ತನಂಚಿನ ರಾಜಶ್ರೀ ಟಿ ರೈ ಪೆರ್ಲ ಮೇರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದು ಇನಿತ ಈ ಲೇಸನು ಇಡೆಗೆ ಮುಗಿತಲ ಮಲ್ತೊಂದುಲ್ಲ. ಜೈ ತುಳುವಪ್ಪೆ. ಇಕ್ಲಿಕ್ಕೇನಂದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಲು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನೊಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟನೆ. ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಬೊಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುತ್ತಾಪನಯನ ಬಾನು ಸಾದಿ ಸಾಗದಿ ನನ ಬಾನು ಸಾದಿ ಸಾಗದಿ ನನ ಮೇಘಲೋಕೊಗು ಕೋಪನ. ಬೊಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುತ್ತಾಪನಯನ ಬೊಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ. ಪೊರ್ತು ದೇವಿರೆ ಬೂಡು ತೂತನ ಚಂದ್ರಲೋಕೊಗು ಪೋತನ. ಪೊರ್ತು ದೇವಿರೆ ಬೂಡು ತೂತನ ಚಂದ್ರಲೋಕೊಗು ಪೋತನ. ಬೊಳ್ಳಿ ಬೊಳ್ಳಿ ಮೆನ್ಕೊಡೆಂಚನ ಬೊಳ್ಳಿ ಬೊಳ್ಳಿ ಮೆನ್ಕೊಡೆಂಚನ ಪಂಪಿ ಕತೆ ನೀ ತೆರೀದನ. ಬೊಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಬೊಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ. ಮಲ್ಲ ಕಡಲಿ ನಿನ್ನ ತಮೆರು ಬಾನನೇ ನಿನ್ನ ತೊಟ್ಟಿಲು. ಮಲ್ಲ ಕಡಲಿ ನಿನ್ನ ತಮೆರು ಬಾನನೇ ನಿನ್ನ ತೊಟ್ಟಿಲು. ಬಾನಭೂಮಿದ ಪಯಣ ನಿನ್ನ ಬಾನಭೂಮಿದ ಪಯಣ ನಿನ್ನ ಆದಿಲಂತ್ಯದಾಂತಿನ. ಬೊಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಬೊಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ. ಪೊತ್ತು ಭೂಮಿಗೆ ಪತ್ತು ಪನಿಕುಲು ನೆಲತ ಬುಲೆ ಚಿಲಿ ಗೊಪ್ಪಿ ಮುತ್ತುಲು. ಪೊತ್ತು ಭೂಮಿಗೆ ಪತ್ತು ಪನಿಕುಲು ನೆಲತ ಬುಲೆ ಚಿಲಿ ಗೊಪ್ಪಿ ಮುತ್ತುಲು. ಏತು ಪುಣ್ಯನು ಪಡೆದು ಬೈದನ ಏತು ಪುಣ್ಯನು ಪಡೆದು ಬೈದನ ಸೇವೆಗಾದಿ ನಿನ್ನ ಜನ್ಮನ. ಬೊಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಬೊಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ. ಬಾನು ಸಾದಿ ಸಾಗದಿ ನನ ಬಾನು ಸಾದಿ ಸಾಗದಿ ನನ ಮೇಘಲೋಕೊಗು ಕೋಪನ. ಬೊಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ ಬೊಳ್ಳಿ ಮುಗಲೆ ನಿನ್ನ ಪಯಣ ಓಡೆ ಮುಟ್ಟ ಪನಯನ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಆಡೊಂದು ಆಡೊಂದು ಬತ್ತುಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗೊಳು ಆಟಿ. ಕೈವಲು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ತನ್ನನ್ನ ತನ್ನನ ಊರುದ ಆಯನ ಊರುಡೆ ಸಂತಸನೇ ನಮ್ಮ ಊರುಗೆ ಪೊಸತನನೇ. ತನ್ನನ್ನ ತನ್ನನ ಊರುದ ಆಯನ ಊರುಡೆ ಸಂತಸನೇ ನಮ್ಮ ಊರುಗೆ ಪೊಸತನನೇ. ಭಕುತಿದ ಭಾವೋ ಶಕುತಿದ ಮಾಯೋ ಊರುಡೆ ಉಲ್ಲಸನೇ ತನನನ ಊರುಡೆ ಸಂತಸನೇ. ಭಕುತಿದ ಭಾವೋ ಶಕುತಿದ ಮಾಯೋ ಊರುಡೆ ಉಲ್ಲಸನೇ ತನನನ ಊರುಗೆ ಸಂತಸನೇ. ದೂರದ ಊರುದ ಬಿನ್ನೆರು ಪೂರ ಬತ್ತೆರು ಜಾತ್ರೆಗು ನಮ್ಮ ಊರುದ ಜಾತ್ರೆಗು. ದೂರದ ಊರುದ ಬಿನ್ನೆರು ಪೂರ ಬತ್ತೆರು ಜಾತ್ರೆಗು ನಮ್ಮ ಊರುದ ಜಾತ್ರೆಗು. ತುಳುನಾಡುದ ಈ ಪುಣ್ಯದ ನಡೆಟು ತುಳುವೆರೆ ಗಾಯನೊಲ ಊರುಡು ತುಳುವೆರೆ ಆಯನೊಲ. ತುಳುನಾಡುದ ಈ ಪುಣ್ಯದ ನಡೆಟು ತುಳುವೆರೆ ಗಾಯನೊಲ ಊರುಡು ತುಳುವೆರೆ ಆಯನೊಲ. ತನ್ನನ್ನ ತನ್ನನ ಊರುದ ಆಯನ ಊರುಗೆ ಸಂತಸನೇ ನಮ್ಮ ಊರುಡೆ ಪೊಸತನನೇ. ತನ್ನನ್ನ ತನ್ನನ ಊರುದ ಆಯನ ಊರುಡೆ ಸಂತಸನೇ ನಮ್ಮ ಊರುಗೆ ಪೊಸತನನೇ. ಭಕುತಿದ ಭಾವೋ ಶಕುತಿದ ಮಾಯೋ ಊರುಡೆ ಉಲ್ಲಸನೇ ನಮ್ಮ ಊರುಡೆ ಉಲ್ಲಸನೇ. ಭಕುತಿದ ಭಾವೋ ಶಕುತಿದ ಮಾಯೋ ಊರುಗೆ ಉಲ್ಲಸನೇ ತನನನ ಊರುಡೆ ಉಲ್ಲಸನೇ. ಆಟ ನಾಟಕ ನಲಿಕೆ ತೆಲಿಕೆ ಗೌಜಿ ಗದ್ದಲಲ ಪೊರ್ಲುದ ಗೌಜಿ ಗದ್ದಲಲ ಜೋಕ್ಲೆನ ತುತ್ತೂರಿ ಸಂತೆಡ್ ಗಿಜಿ ಗಿಜಿ ಆವುಲಿ ಆಯನಲ ನಮ್ಮ ಉರುದ ಆಯನಲ ತುಳುವಪ್ಪೆನೈ ಪೊರ್ಲುದ ಭೂಮಿಡು ತುಳುವೆರೆಗಾಯನಲ ನಮ್ಮ ತುಳುವೆರೆ ಆಯನಲ ತುಳುವಪ್ಪೆನೈ ಪೊರ್ಲುದ ಭೂಮಿಡು ತುಳುವೆರೆಗಾಯನಲ ನಮ್ಮ ತುಳುವೆರೆ ಆಯನಲ ತನ್ನನ್ನ ತನ್ನನ ಉರುದ ಆಯನ ಊರುಗೆ ಸಂತಸನೇ ನಮ್ಮ ಊರುಗೆ ಉಲ್ಲಸನೇ ತನ್ನನ್ನ ತನ್ನನ ಊರುದ ಆಯನ ಊರುಗೆ ಸಂತಸನೇ ನಮ್ಮ ಊರುಗೆ ಉಲ್ಲಸನೇ ಭಕುತಿದ ಭಾವೋ ಶಕುತಿದ ಮಾಯೋ ಊರುಡೆ ಉಲ್ಲಸನೇ ನಮ್ಮ ಊರುಗೆ ಸಂತಸನೇ ತನ್ನನ್ನ ತನ್ನನ ಊರುದ ಆಯನ ಊರುಗೆ ಸಂತಸನೇ ನಮ್ಮ ಊರುಗೆ ಪೊಸತನನೇ. ಇಕ್ಲಿಕೇನದುಳ್ಳರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ಆಟಿದ ಅಟ್ಟಣೆ ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ. ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಆಡೊಂದು ಆಡೊಂದು ಬತ್ತಂಡು ಆಟಿ ತುಳುವೆರೆ ಬಂಗೊದ ತಿಂಗಳು ಆಟಿ ಕೈವಲು ಗಟ್ಟುನ ಏರುನ ಪೊಟ್ಟುಗೆ ಆಟಿ ಕಳಂಜನ ಗೆಜ್ಜೆದ ಸಪ್ಪುಗೆ. ನಿಕ್ಲಿಕ್ಕೇನಂದುಳ್ಳದು ತುಳುವರ್ಲ್ಡ್ ವಿಶೇಷ ಕಾರ್ಯಕ್ರಮ ಆಟಿದ ಅಟ್ಟಣೆ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ಸಪ್ತ ಋಷಿಲ ಬನ್ನಂಚಿನ ರಾಮಾಪರ್ಣ ತಾರಕ ಮಂತ್ರ ಅವು ಆ ಚೆನ್ನಗ್ ಸುಲಭಡು ಜೀರ್ಣ ಮಲ್ತೊನೆಲ್ಲ ಸಾಧ್ಯ ಆಯಿತು. ಮನೆಯರ ಸುಲಭ ಅಂಡ ಆಯನ ಬಾಯಿದ ಮಗುರುದಿಚ್ಚಿ ಅಪಗಡ ಋಷಿಕಲಾಯ ಗೊಂಜಿ ಕಿರಿ ಬಣ್ಣದ ಕೊರಿಯರಿಗೆ ತುಲ ಹೌದಾದ ಕೌಮಾರ ಅವು ಏತು ಕೋಟಿ ಸಂಖ್ಯೆದ ಬಣ್ಣ ಎಂದು ಗೊತ್ತಿಜ್ಜಿ ಆತ ಗುರ್ತುಗು ಅಕ್ಕಸೊಡು ಬರುತ್ತಿಲ್ಲರಿಗೆ ಬ್ರಹ್ಮದೇವರು ಬರವುದಪ್ಪೆ ಸರಸತಿನ ಒಟ್ಟುಗು ಕೇನೊಂದುಂಡು ಕೆಬಿಕ್ ರಾಮ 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 ಪನ್ಪಿನ ಜಪ ಒಳ್ತುರ್ದು ದಾನೆಂದಿಜ್ಜಿ ಆ ಒಂಜಿ ಮಂತ್ರದ ಹೋಗು ಒಳಗಾದ ಪಕ್ಕಿಡು ಕುಲೊಂದು ಅಡಿಗೆ ಬರ್ಪೆರಿಗೆ ಆ ತಮಸಾನದಿದ್ದ ದಂಡಿಡು ಆ ತೋಸ್ತ ಮರತ ಎದುರಿಡು ನಿಲೆಟ್ಟು ಕುಲ್ಲು ನಂಚಿನ ಆ ಚಿನ್ನನ ಜಾಗೆಗೆ ಬತ್ತು ದೂರಗದಾದ ಬಂದಿನಿ ಬಜೀ ಮಂತ್ರ ರಾಮ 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 ಅಂತ ಬಂದ್ಬಿಡ ಕೇರುಣ ದಿಪ್ಪು ಋಷಿಕಲು ಬುಡುದು ಬೋದು ಈ ಅತ್ತೋಸ್ತ ಮರದ ಮೊದಲು ಕುಲ್ಲುದು ಅವೇತೋ ವರ್ಷಲು ಸಾವಿರ ವರ್ಷಲು ಕರಿಗುಪ್ಪೋಡು ಅಂಚಾದ ಚೆನ್ನೆ ಉಲಯಾದೆ ಆಯನ ಬಿದೈಡು ಮಾಮಲ್ಲ ಒಂಜಿ ಪುಂಚ ಬಲತದಡು ಆ ಪುಂಚದ ಉಲೈಡು ಬುಡುದು ಬಜೀ ಸಿಂಗ್ ತೀರ್ಥನು ತಿಂದದು ಅಡೆಗೆ ಪ್ರೋಕ್ಷಣೆ ಮಲ್ತೆರಿಗೆ ಅದು ಬರ್ತದು ಬೊಲ್ಲ ಜತ್ತಿನ ನರ್ತಿ ಬೈಲು ಲಕ್ಕುದುಂತಿ ಲೆಕ್ಕ ಬೊಲ್ಲ ಜತ್ತಿನಗ ನಟ್ಟಿ ಬೈಲು ಲಕ್ಕುದುಂತಿ ಲೆಕ್ಕ ಬಲತಿ ಕುಂಚದ ಮಣ್ಣು ಕಳಕರಗದು ಜಾರು ಮಗ ಮುಂಚಿದಿತ್ತಿ ಪುಣ್ಯ ರಟ್ಟಿನೆ ತೋಜು ಗುಮೆಲು ಗೆಂಡದ ಲೆಕ್ಕ ನರೆದಿತ್ತಿ ತರೆ ಕುಜಲು ಗಡ್ಡ ಮೀಸಲಿಡು ಮದೆಬಾಯಿ ಮೋನೆಡು ರಟ್ಟು ಕಣ್ಣು ಮೆಣ್ಪುನೆನು ತೀರದ ದಾರದಂಚ ಎನ್ ಪೆರೆ ಬರ್ಪಿನೆರುತ ಕೂರುಗು ಚರ್ಮ ಪೊತ್ತಿ ಲೆಕ್ಕ ಭಾರಿ ಬಚ್ಚದಿ ಮೈಟ್ ತಮೆಲು ಪುರುಷಾಸುಗ ತಮೆಲು ಪುರ್ಕಾಸುಗ ಬೆರ್ಮದೇವರೆ ನಾಲು ಮೋನೆ ಮೋಗುಣ ಪೊರ್ತುಗರುರು ತಾಮರದಂಚರ ಪೊರ್ತುಗರಲು ತಾಮರದಂಚರಲ್ದು ಕೈ ತಡೆ ಪೋದು ಋಷಿನ ತರ ಮೈ ಪೂಜಿದಿತ್ತೆ ಯಾವೀ ನಿನ್ನ ಸಾಧನೆಗೆ ಲೋಕಲೋಕೊಳು ಮೆಚ್ಚುಲೆಕ್ಕಾಂಡು ಲಕ್ಕರು ನಿನ್ನ ಸಾಧನೆಗೆ ಲೋಕ ಲೋಕಲೇ ಮೆಚ್ಚುಲೆಕ್ಕಾಂಡು ಲಕ್ಕರು ಲಕ್ಕನು ತನ್ನ ಕೈ ಕೈತ ಕಮಾಂಡರ್ ಹಿಡಿದು ಬೆರ್ಮದೇವಿರ ತೀರ್ಥದ ಜಲನು ತಳಿತನಾಡಿ ಹೆಜ್ಜಾಡ್ಕೊಂಡ ಮುಗಲ್ ಕಬಿನಲ್ಪ ಆ ಕಬಿದಿ ಮುಗಲ್ ಮಾಜಿದು ಹೆಜ್ಜ ಬಾನ ತುಡರು ಲಕ್ಕದು ತೋಜುವನ ಅಂಚ ಬೊಳ್ಳ ಮಾಮಲ್ಲ ಬೊಳ್ಳ ಜರಿದು ತಿತ್ತು ಬುರ್ನಗ ಅಲ್ಪ ಇತ್ತಿನಂಚಿನ ಬೈಲಿಡು ಆ ಬೈಲಿಡು ಪೂರ ಇತ್ತಿನಂಚಿನ ಮದೆ ಕುರೆ ಕುರ್ತಿರುವಂತ ಕರದು ಬೋದು ಎಂಚ ನಟ್ಟಿ ಲಕ್ಕದು ತೋಜುಂಡ ಬೊಳ್ಳ ಜತ್ತನಾಗ ಬೊಳ್ಳ ಬನ್ನ ಒಂಜಿಲ ತೋಜಿ ಆ ಬೊಳ್ಳ ಜತ್ತನಾಗ ಮಾತ ಸುದ್ದ ಆದ ಆ ನಟ್ಟಿ ಹೆಚ್ಚ ಪೊರ್ಲಾದ ತೋಜುಂಡೋ ಅಂಚನೆ ಪೊಣ್ಯ ಪೊಣ್ಯದವಲ ಗೆಂಡ ಉಂಡ ಇಜನ ಗೊತ್ತಾಪಜಿ ಆ ಪೊಣ್ಯನು ಉರಿತದ ದೆಪ್ಪುನಾಗ ಉಲೈದ ಗೆಂಡ ಹೆಚ್ಚವು ಬಾರಿ ಪೊರ್ಲುಡು ಮೆನುಕುಂಡ ಅವೇ ರೀತಿಡು ಒಂಜಿ ರೀತಿದ ಚರ್ಮ ಪೊತ್ತಿ ಲೆಕ್ಕ ಒಂಜಿ ಚರ್ಮದ ಎಲುತ್ತ ಗೂಡಿತ್ತು ರಡ್ಡು ಕಣ್ಣು ಮಾತ್ರ ತೋಜುಂಡು ಪೀರೆದ ದಾರೆದಂಚ ಈ ಬೆರ್ಮದೇವಿಯರ್ನ ಕಮಂಡಲದ ನೀರಿಗೆ ಇಡೀ ಪುಂಚ ಕರಾದು ಐತ ಉಲ ಇಟ್ಟು ಒಂಜಿ ನರಮಾನ್ಯ ನಾವು ಒರು ಒರುಂದೇ ಬರೋಡಂತಂದೆ ಪೂರ್ತಿ ನರಮಾನ್ಯ ಅಂತವು ಬಟ್ ಆತಲ ಆಚಾರ್ಯ ಆಯ್ನ ಸರ್ವದ ಗಡ್ಡ ಮೀಸೆ ಪೂರ ತೆತ್ತದು ತುಂಬು ಚೆನ್ನನ ತೂಯಿದಾಗಲೇ ಒಂದು ಆಯದ ಬರ್ಪನ ಪರಿಚಯನೇ ಉಪ್ಪಿನ ಸಾಧ್ಯ ಆಯ ಏಳು ಕೋಲು ತಿಗಳದಾಯ ಒಂದು ಇನ್ಯಾ ಎಲ್ಲ ಅಂಚಿನ ಜೀವ ಅಂಚಿತ್ತಿನ ಜೀವ ತುಯ್ಯರಿಗೆ ಬೆರ್ಮದೇವರು ಕಣ್ಣು ಬುಲಪೆ ಬುಲಾಯಿ ನಾಡಿಗೆ ನಾಲು ಮೊರೆದ ಬೆರ್ಮದೇವರು ಐತ ಕೈತಲೆ ಬರೆದೊಪ್ಪಿದ ಸರಸ್ವತಿ ಅವೇನ ತೂದು ಭಾರಿ ಸಂತೋಷಡು ಅಲ್ಪಟ್ಟೆ ಕೈ ಮುಗಿಪೆಗೆ ಆ ಪುಂಚೋದ ಬಾಲೆ ಮಗ ಎಂಚ ಆ ದೇವರಿನ ಸ್ತುತಿ ಮಲ್ಪೇತುಲೆ ಈ ಲೋಕನೊಡು ಮಲ್ತಿನ ಅಪ್ಪೆ ಅಮ್ಮೆನಿಗಳು ಈ ಲೋಕನೊಡು ಮಲ್ತಿನ ಅಪ್ಪೆ ಅಮ್ಮೆನಿಗಳು ಎಂಕ ಆವಡಾದಿತ್ತಿನ ತೆರಿದು ಎಂಕ ಆವಡಾದಿತ್ತಿನ ತೆರಿದು ನಿಕೊಳಾದ ದಾದ ಮೋಕೆಡು ಕೊರ್ಪರವೆನು ಪುರ್ಸರಾದ ನಿಕೊಳೊಂಜೆ ಕೈತು ಕೊರಿದೆ ನಿಖಿಲ ಕುರ್ನೇನ ಪುರುಷಾದ ಸ್ವೀಕಾರ ಮಲ್ಪೆ ನಿಕೊಳೊಂಜಿ ಕೈತು ಕೊರಿದೆನ ರಕ್ತ ಕೈತದೆತ್ತೊಣುವೆ ನಿಕೊಳೊಂಜಿ ಕೈತು ಕೊರ್ತಿನ ರಕ್ತ ಕೈತದೆತ್ತೊಣುವೆಲ್ದಿನಕ ತಾಮರ ಮಣೆ ತಾರು ಮೆಚ್ಚದ ಪಂಡಿರ ಓರುಸಿಯೇ ಓರುಸಿಯೇ ಇನಿ ಮುಟ್ಟ ಏ ಪುಂಚದುಳೈಡಿತ್ತೊಂದಿನೆ ಈ ಪಿನ್ ಈ ಪುಂಚದುಳೈ ಇಟ್ಟೊಂದಿತ್ತೆ ಹೊಸ ಜಮ್ಮನಿಕ್ಕಾಂಡು ಅಂಚಾದ ನಿನಹ ಕುಂಚದ ಬಾಲೆ ಅಳಸಾದ ನಿನನ ಕುಂಚದ ಬಾಲೆ ಕುಂಚದ ಬಾಲೆ ಪಂಡದಿ ಲೋಕಲೆಂಬಡು ನನಗೋ ಅಂಚಾದ ನಿನನ ಕುಂಚದ ಬಾಲೆ ಪಂಡುದಿ ಲೋಕಲೆಂಬಡು ನನಗೋ ವಾಲ್ಮೀಕಿ ಪಂಪಿನ ಉದಾರ ಮಂತ್ರದ ವಾಸದ ಕೊಳು ದೇವಡ ವಾಲ್ಮೀಕಿ ಪಂಪಿನ ಪುರಾರ ಬಾಸೆದ ಕೊಡು ದೇವಡ ದೇವಡ. ಬಾರಿ ಪೊರ್ಲು ಲಕ್ಷಣದ ಕವಿತೆದ ಮರತ ಗೆಲ್ಲುಲೆಡು ರಾವುದು. ಬಾರಿ ಪೊರ್ಲು ಲಕ್ಷಣದ ಕವಿತೆದ ಮರದ ಗೆಲ್ಲುಲೆಡು ರಾವೊಂದು. ತಟ್ಟಿ ದಿಂಗಿದಿ ತೊಟ್ಟೆ ನೈತಲೆಕ್ಕಂತಿ ರಿತಿ ರಿತಿಯಾಯಿ ರಾಮ ರಾಮಾಂಪಿನಕ್ಷರನೇ ಫಲ ಪುಳಿಪು ತೋಟದ ಮಂಡನೆಯಾಲ. ರಾಮ ರಾಮಾಂಪಿನಚ್ಚರಣೋ ಫಲ ಪುಳಿಪು ತೋಟ ಮಂಡನೆಯಾಲ. ನಿಕ್ಕು ಕೈ ಮುಗಿಯಡೀರೋ ನಿಕ್ಕು ಕೈ ಮುಗಿಯಡೀರೋ ಕೊಡಿತ್ತಿನ ಸಾಧು ಸಜ್ಜನೆಲ್ ನನಮಿತ್ತು ಋಷಿಕುಲೆಡು ಕವಿಯಾಲ ಕವಿಕಿಲೆಡು ಋಷಿಯಾಲ ಋಷಿಕುಲೆಡು ಕವಿಯಾಲ ಕವಿಕಿಲೆಡು ಋಷಿಯಾಲ. ರಾಮದೇವರನ್ನು ನೆನೆತು ಕೈ ಮುಗಿ ಪೆರೇರಿ ಮುಟ್ಟಾನಿ. ರಾಮದೇವರನ್ನು ನೆನೆತು ಕೈ ಮುಗಿ ಪೆರೇರಿ ಮುಟ್ಟಾನಿ ಮುಟ್ಟ ನಿನ್ನ ಪುದಾರು ಲೋಕಡುತ್ತಡು ನಿನ್ನ ಪುದಾರು ಲೋಕಡುತ್ತಡು. ಉಂಡು ಮಲ್ತಿನ ಬೆರ್ಮದೇವರು ಬರವುದಪ್ಪೆ ಸರಸ್ವತಿ ದೇವಿ ದಡ್ಡ ಜನಳ ತನ್ನ ಕಣ್ಣ ಸದೃಢ ಬಂದ ನಗ ಭಾರಿ ಸಂತೋಷಾಂಡಿಗೆ ಆ ಚೆನ್ನಾಗ ತುದಿ ಮಲ್ತೋನುವೆ. ಅಪಗ ಬ್ರಹ್ಮದೇವರು ಕೇಳುವರು ದಾದಬೋಡಪ್ಪ ನಿಕ್ ಕೇಳಲ್ಲ ಬೈಕ್ಬೋಡದ ಈ ರೀತಿದ ಒಂಜಿ ಮಂತ್ರೋಚ್ಚಾರಣೆ ಮಲ್ತೋತುಲ್ಲ ಈ ಅಪಗಾಯ ಪನ್ಪೆ ಸ್ವಾಮಿ ಅವು ಬೋಡು ಉಂದು ಬೋಡು ಬನ್ಪುನಂಚಿನ ಉದ್ದೇಶಡು ಯಾನು ಈ ಮಂತ್ರ ಜಪ ಮಲ್ತನೆ ಅರ್ಥ ಕನ್ ಜನ್ಮಾಂತರದ ಪಾಪಲೇಪ ಬೋಡು ಬನ್ಪುನ ಕಾರಣకు ಬೋಡಾದ ಈ ರೀತಿದ ಸ್ಥಿತಿಲಿ ಯಾನುಲ್ಲೆ ಈಗಲೂ ಒವೇನು ಪುರುಷಾದಂದು ಕೊರ್ಪರ ಅವೇನೇನು ಸ್ವೀಕಾರ ಮಲ್ಪುವೆ ಬರ್ಪೆ. ಅಪ್ಪಗ ಬ್ರಹ್ಮದೇವರು ಬರ್ಪೆರು ಅಂತಪ್ಪ ಭಾರಿ ಸಂತೋಷ. ಈ ಬುಕ್ಕನಿಕ್ ಹೊಸ ಜನ್ಮ ಒಂಜೇ ಜನ್ಮಡು ರಡ್ಡು ಜನ್ಮ ಪಡೆಪುನ ಒಂಜೇ ಪುಟ್ಟುಡು ರಡ್ಡು ಪುರಪು ಪಡೆಪುನ ಅಂಚಿನವು ಭಾರಿ ವಿಶೇಷ. ಈ ಒಂಜಿ ಮಲ್ಲ ಕಟುಕಿ ಆದಿತ್ತಿನಾಯಿ ಇನಿ ಕಾಣಿಕ ಪರಿವರ್ತನೆ ಅದು ಈ ರೂಪಗೂ ಈ ಬೈದ ಈ ಬರುಡ್ದಾಂಡ ಕಾರಣದಾನೆ ನಿನ್ನ ಬಿದೈಡೊಂಜಿ ಆವರಣ ಇತ್ತಂತೆ. ಈ ಕಟ್ಟಿದವತ್ತು ತಾನೇ ಉಂಡಾಯನಂಚಿನ ಗೋಡೆ ಆ ಗೋಡೆ ಜರಿದು ಇನಿ ನಿಜವಾಯನಂಚಿನ ನಿನ್ನ ಒಂಜಿ ಒರು ಪ್ರಕಟ ಆತನು. ಅಪಗಂಡ ಹುಂಚದ ಉಲೈದು ಬತ್ತಿನಂಚಿನ ನಿನ್ನ ಹೊಸ ಪುದರಡಿ ಯಾನ ಲಿಪ್ಪುವೆ ಅಂದೇ ಸ್ವಾಮಿ ನಿಂಗೆ ಹೊಸ ಪುದರು ಕೊಪ್ಪರೆ ಹೆಚ್ಚಿ ನಾವು ಬೇತೆ ದಾಲಾತು ಪುಂಚದ ಉಲೈದು ಬತ್ತಿನ ಈ ಪುಂಚದ ಬಾಲೆ ಈ ಪುಂಚದ ಬಾಲೆ ಮಂತ್ರದ ಭಾಷೆದಾಗಲ ಇನ್ನು ವಾಲ್ಮೀಕಿ ಇದು ಮನಡು ಸಂಸ್ಕೃತೋಡು ವಾಲ್ಮೀಕ ಪಟ್ಟ ಪುಂಚ ವಾಲ್ಮೀಕೋಡು ಉದಿದ್ದು ಬತ್ತಿನಾಯ ವಾಲ್ಮೀಕಿ ಮಂತ್ರದ ಭಾಷೆದಾಗಲು ದಿನ ವಾಲ್ಮೀಕಿ ಇದು ಲೆಪ್ಪಡು ತುಳುವ ನಾಡದು ಈ ಪುಂಚದ ಬಾಲೆ ಪುನಂಜನ ಪುರ ಪುನ ಪಡೆಯಲು ಪಂಡದು ಆಶೀರ್ವಾದ ಮಲ್ತೆರಿಗೆ ಆತ ಮಾತ್ರ ಅಂತ ರಾಮ ಪನ್ಪುನಂಚಿನ రెండు ಅಕ್ಷರದ ಮುಖಾಂತರವಾದ ಮರುಪುಟ್ಟು ಪಡೆಯನಂಚಿನ ನಿಕ್ಕು ಆ ರಾಮ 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 ಪನ್ಪಿನವು ಉಲಿಪು ತೋಟ ಅದು ಪೋವಡು ಉಲಿಪು ತೋಟದ ಮಂಗಣೆ ಆಲ ಹೋಗಿಲೆ ಪಕ್ಕಿ ಆಲ ಉಲಿಪು ತೋಟ ಬಂಡ ಕಾವ್ಯ ಕಾವ್ಯ ಲೋಕಡು ಈ ಒಂಜಿ ಕೋಗಿಲೆ ಲೆಕ್ಕ ಅದು ಪೋಲ ಎಂಚ ಬಂಡ ತೊಟ್ಟೆ ನೇಯ್ತ ಲೆಕ್ಕ ಈ ಬರೆಯನಂಚಿನ ಕಾವ್ಯ ಜನಕುಲೆಗೆ ರುಚಿ ಆವಡು ಅವು ರುಚಿ ಆವಡದ ಬಂಡ ಈ ದುಮ್ಮುದ ಕಾಡ ಕುಡಿ ಎದ್ದು ಈ ಎರಿ ಒರಿ ರುಸಿ ಈ ಪುಂಚದ ಬಾಲೆ ವಾಲ್ಮೀಕಿ ಋಷಿ ಅಂಚಾದ ಋಷಿಕುಲೆಡೆ ಈ ಕವಿಯಾಲ ಕವಿಕುಲೆಡೆ ಈ ಋಷಿಯಾಲ. ಋಷಿ ಆಂಡನೇ ಕಾವ್ಯ ರಚನೆ ಮಲ್ಪಿರ ಸಾಧ್ಯ ಆದ ಮಟ್ಟದ ಪಾತ್ರ ಉಂಟು. ಅಂಚಾದ ಇನಿ ನಿನ್ನ ಹುಟ್ಟು ಪುರಪುನು ಪೂರ ಮರತದು ಹೊಸದರ ಮಾನೆ ಆದ ಪುಂಚದ ಬಾಲೆ ಆದ ಲೋಕದ ಮೋನೆಗೆ ತೋಜಿನಂಚಿನ ಈ ಮಾಮಲ್ಲ ಕವಿಯಾದ ಕಾವ್ಯಲೋಕದ ಮಂಗಣೆ ಪಕ್ಕಿಯಾದ ಶ್ರೀರಾಮನ ಕಥೆನ ಬರೆಪುನಂಚಿನ ಮಮಲ್ಲ ಯೋಗಿಯಾದ ಮೂಲ ಪಂಡದು ಆಶೀರ್ವಾದ ಮಲ್ತೆರಿಗೆ ಬೆರ್ಮದೇವರು ಐಕ್ ಬೋಡಿಂತಿನಂಚಿನ ಸಂದರ್ಭನಿಗೆ ಒದಗದು ಬರ್ಪುಡು ನಾರದರು ದಿನಾಡಿಗೆ ಬರ್ಪೇರು ಬರ್ಪಿನ ಪಾತ್ರನು ಕೊಂಡದು ಆಶೀರ್ವಾದ ಮಲ್ತದು ಬೆರ್ಮೆಲ ಶಾರದಿರ ಮಾಯಾದ ಪೂಪೆರಿಗೆ ಐದು ಬುಕ್ಕ ಮೋಜಿಲ ಕೊಡು ತನಕ ಬೋಡಾಯಿ ನಡೆ ಸರಾಗಡ போது பருப்பே நாரதர எது ಕೈ ಮುಗಿದ ಮನಿ ಬಂದೆ ಎದುರೊಡೊಂದು ಕೊಂಚದ ಮಗನ ಮೋಣೆ ತೂದು ಎದುರುಡಿತ್ತೆ ಪುಂಚದ ಮಗನ ಮೋಣೆ ತೂದು ಆನಾರವೆರ ತಾನೆ ಪಣಿ ಸೌಖ್ಯನ ಶ್ರಮದ ದಾನೆ ಪಣಿ ಸೌಖ್ಯನಾಶ್ರಮದ ಮಾನಿಲೆಗ பொறிப்பினே துள்ள கை கஞ்சிருள்ளನ ಸಜ್ಜಿಡೆ ನಿನ್ನ ಮೋಣೆ ಬಾಡಂಗೆಲು ಕುನಿದಾನೆ ನಿನ್ನ ನಾಲಾಯಿಡಿ ಎಂದೆ ನಿನ್ನ ನಾಲಾಯಿಡ ಈ ಎಲ್ಡೆಲ್ದೆ ತನ್ನ ತೆಗೆನೆ ಬಂದೆ ಚುಡಿ ಮಾತೆರುಗು ಬಜೆ ಪುತ್ತವಣೋಚೆ ಲೋಕಗು ನೀತೆ ಸಾರಿರಿ ಪಂಡಿ ಪಾತೆರನೆ ಬಿರ್ಲಾ ತುಪ್ಪುನೊಲ್ಜಿ ಕವಿತೆನು ಬರಲ ಲೋಕಗು ನೀತಿ ಸಾರಿರು ಸಾರಿರೇ ಪಂಡಿ ಪಾತೆರನೆ ಬಿರ್ಲಾ ದುಪ್ಪುನೊಲ್ಜಿ ಕವಿತೆನು ಬರಲ ತನ್ನ ಗುಣ நடக்கலெடு ನರಮಾನಿ ದೇವರಾಯರೆ ತೀರು ಪಣ್ಪಿನೆನು ತನ್ನ ಬದುಕುಡು ತಾನ ನಡೆದು ಪುನಃ ರಾಮನ ಕತೆ ಬರಲ ತನ್ನ ಗುಣ நடக்கலெடு ನರಮಾನಿ ದೇವರಾಯರೆ ತೀರು ಪಣ್ಪಿನೆನು ತನ್ನ ಬದುಕುಡು ತಾನ ನಡೆದು ಪುನಃ ರಾಮ ಕತೆ ಬರಲ ರಾಮನ ಕತೆ ಬರಲ. ಆ ತಮಸಾ ಪಂಪಿನ ಸುದೆತ್ತ ಬರೀಟ್ ಈ ರೀತಿದ ಬ್ರಹ್ಮನ ವಚನ ಆಯನಿರ್ದ ಬುಕ್ಕ ಆಯನ ಬದುಕೇ ಬೇತೆ ರೂಪ ಅದು ಅಲ್ಪನೇ ಒಂಜಿ ಇರೆತ ಇಲ್ಲನು ಅಣ್ಣ ಒಂಜಿ ಆಶ್ರಮವನ್ನು ಕಟ್ಟದು ಒಂಜಾತ ಮಾಣಿಲಿನ ಅಲ್ಪ ಒಂದು ಅಕಲಿಗೆ ವೇದ ಪಾಠನ ಮಾತ ಮಲ್ತೊಂದಿದ್ದೆಗೆ ಆ ಉಚ್ಚದ ಬಾಲ್ಯ ವಾಲ್ಮೀಕಿ ಋಷಿ ಏತೋ ದಿನ ಕರೀಡು ದಿನನಿಚ್ಚಲ ಆ ಗುರುಕುಲಡು ಏತೋ ಜೋಕುಲು ಬತ್ತದು ಮಾಣಿಲು ಕಲ್ತೊಂದಿದ್ದೇರು. ತುಳುನಾಡದ ಪರಂಪರೆದ ಲೆಕ್ಕ ನಟ್ಟಿ ಬೊಕ್ಕ ಬಾಕಿ ರೀತಿದ ಮಾತ ಬೆನ್ನಿ ಕಲಾ ಒಂದು ಮಾತ ಮಲ್ತೇರು ಜೋಕ್ಲೈಟ್ ಬೆನ್ನೋದಿತ್ತೇರು ಒಂಜಿ ರೀತಿದ ಒಂಜಿ ಕೃಷಿತ ಬದುಕಲ್ಲ ಆಯ ಅಲ್ಪ ಮಲ್ತೊಂದಿತ್ತೇದು ಲೆಕ್ಕ. ಒಂಜಿ ರಾತ್ರಿ ಕಣ ಬುರುಂಡಿಗೆ ಕನಟ ಏರೋ ಒಂಜಿ ಪೊಣ್ಣನು ಏರೋವರಿ ರಟ್ಟ ಒಂದು ಪೋದು ಅಲ್ಲಿಗೆ ಅನ್ಯಾಯ ಮಲ್ತಿನಂಚಿನ ಸಂದರ್ಭಡು ಮ್ಯಾನ ಮನಸ್ಸುಡು ಎನ್ನಂದನೆ ಅಳಾದು ಪೋಲ ಅಂದ್ಕೊಂಡು ಶಾಪ ಗುರುದು ಬಿಡಿಯಗೆ ಮಂದಾರದಾರು ಈ ರೀತಿಯ ಕಣದ ರೂಪ ಕನತೇರು. ಮೂಲ ವಾಲ್ಮೀಕಿ ರಾಮಾಯಣಡು ಒರಿ ಬೇಡೆ ಕ್ರೌಂಚ ಮಿಥುನನು ಕೆರ್ನಂಚಿನ ಪುರ್ತುಡು ಶಾಪವಾಕ್ಯ ಬರ್ಬಿಡು ವಾಲ್ಮೀಕಿನ ಬಾಯಿಟ್ಟು ಮಾ ನಿಷಾದ ಪ್ರತಿಷ್ಠಾ ತ್ವಮಗಮ ಶಾಶ್ವತೀ ಸಮಃ ಯತ್ ಕ್ರೌಂಚ ಮಿಥುನಾದೇಕಮವಧಿ ಕಾಮಮೋಹಿತ. ಆ ಒಂಜಿ ಸಂಸ್ಕೃತದ ಒಂಜಿ ದಾಟಿಡು ಆ ಶಾಪವಾಕ್ಯ ಬರ್ಪುಂಡು ಅವೇ ದಾಟಿಡು ಮುಖ ವಾಲ್ಮೀಕಿ ರಾಮಾಯಣ ಬರಪೇಂದ ಲೆಕ್ಕ ಮುಲ್ಪ ಅವೇನೊಂಜಿ ಕನತ್ತ ಉರುಟು ಕನತ್ತದು ಅವೇ ರೀತಿದ ಒಂಜಿ ನಂಕ್ ಅಜನೆ ಆಪಿ ಲೆಕ್ಕ ಬಲ್ತದೇರು ಮಂದಾರದಾರು. ಎಚ್ಚರ ಅನಗ ದಾಲೈಚಿ ಅಂಚಿಂಚಿ ತೂನಗ ನಾನೂರು ತಿರುಗು ನಂಚಿನ ನಾರದಿರು ಬಂದது ಎದುರುಂತು ತೆರಿಗೆ ಭಾರಿ ಆಶ್ಚರ್ಯ ಆಪುಂಡು. ನಾರದಿರು ವಾಪುರ್ತು ಗೋಡೆ ಪೋಪೆರು ಬರ್ಪೆಂದು ಮನೆ ರಾಪುಜಿ ನಾರದಿರು ಬತ್ತಿನ ತೂದು ದಡ್ಕ ಲಕ್ಕದು ಹೋದು ಅನ್ನ ಕಾರುಗಡ್ಡ ಬುರ್ಪೆಗೆ ಕಾರುಗಡ್ಡ ಬುರ್ನ ನಾರದಿರು ಕೇಳುವೆರು ಹೆಚ್ಚ ಸೌಖ್ಯನ ಆಶ್ರಮದ ಮಾಣಿಲಿಂಗ ಮಾತ ಸೌಖ್ಯ ಉಂಡ ಬೊರಿಪಿನವು ಏತುಳ್ಳ ಇಲ್ಲಲು ಕೈ ಕಂಜರುಳ್ಳನ ಸಜ್ಜಿಡುಳ್ಳನ ದಾನೆ ನಿನ್ನ ಮೋನೆ ಬಾಡದನು ಇಂಚ ಮಾತ ಸುಖ ದುಟ್ಟ ಸುಖ ದುಃಖ ನಮ್ಮ ಪಾತ್ರ ಉಂಟಂತೆ ಇಲ್ಲ ಬಂದಾಗ ಬೊರಿಪಿನ ಏತುಂಡು ಇಂಚ ಈ ಸತ್ತಿದ ಬುಲೆ ಇಂಚ ಉಂಟು ಇಂಚ ಮಾತ ಕೇರುಣೆ ಉಂಟು ಅಂಚನೆ ಎಡ್ಡೆ ಬಡಿಕೆಯನ್ನು ಮಾತ ನಾರದರು ಕೇಂದ್ರದ ಕಡೆಗೆ ನಿನ್ನ ಮೋನೆ ದಾನೆ ಬಾಡದನು ಕೇಳುವರಿಗೆ ದಾಲ ತಪ್ಪ ಏತೋ ಸಮಯ ಆಂಡು ಒಂಜಿ ಸಪ್ತರ್ಷಿಗಳನ್ನ ಒಂಜಿ ಆಶೀರ್ವಾದಲ ಆದಿತ್ತಂಡು ಕವಿಕಡ್ ಋಷಿ ಆಲ, ಋಷಿಕರೆಡ್ ಕವಿ ಆಲ ಅಂತ ಪಂಡದು. ಅಂಚ ಪಂಡದು ಆ ರೀತಿದ ಕಾವ್ಯ ರಚನೆಗಳ ಯಾನ ತಯಾರಾದ ಜೀತನೇಟ ಅಂತ ಮನ್ಪೆಗೆ. ಇಂಕ್ ಮಾತ ಸಂದರ್ಭ ಕೂಡುದು ಬರುಡು. ಇನಿ ತುಲ ಯಾನ ನಿಕ್ಕ ಬನ್ಪೆ ಈ ಬರೆಡ ಬರೆವಡ ಏನಂಚಿನ ಕವಿತೆ, ಅವು ಅಂಚಿಂಚಿನ ಕವಿತೆ ಅಂತ ಅವು ಇಕ್ಲಿಕ್ಕೇನೊಂದುಲ್ಲರು ತುಳುವ ಜಗತ್ತು.